Thank you.
ಮಹಾಗಣಪತಿಯವರ ಪಾದರಂದಗಳಿಗೆ ಗೋವಿಂದಾನಿ ಗೋವಿಂದ, ದೇವರ ಪಾದರಂದಗಳಿಗೆ ಗೋವಿಂದಾನಿ ಗೋವಿಂದ, ಪರಮೇಶ್ವರಿ ಅಮ್ಮನವರ ಪಾದರಂದಗಳಿಗೆ ಗೋವಿಂದಾನಿ ಗೋವಿಂದ, ದೇವರ ಪಾದರಂದಗಳಿಗೆ ಗೋವಿಂದಾನಿ ಗೋವಿಂದ, ದೇವರ ಪಾದರಂದಗಳಿಗೆ ಗೋವಿಂದಾನಿ ಗೋವಿಂದ, ಉಮಾವತಿ ಕುಪ್ಪೆ ಪಂಜುರುಳಿ ಬ್ರಹ್ಮ ವೈದ್ಯಗಳ ಪಾದರಂದಗಳಿಗೆ ಗೋವಿಂದಾನಿ ಗೋವಿಂದ, ದೇವೇಂದ್ರತಿ ಅಮ್ಮನವರ ಪಾದರಂದಗಳಿಗೆ ಗೋವಿಂದಾನಿ ಗೋವಿಂದ.
ಪಾಲಿಸು ಗಜವದನ ಸುಗುಣ ವಿಶಾಲ ದಯ ಸದನ ಸುಗುಣ ವಿಶಾಲ ದಯ ಸದನ ಬಾಲಗಿರಿ ಜಯಲ ಬಾಲ ನೆನೆಸಿ ಬಾಲಗಿರಿ ಜಯಲ ಬಾಲ ನೆನೆಸಿರಿ ಜಲವ ಸವರಿದ ಶಿಲದಯಾನಿದೆ ಧರೆಯೊಳು ರಂಜಿಸುವ ಧರೆಯೊಳು ರಂಜಿಸುವ ಮದಪುರ ಪುರದೊಳು ನೆಲೆಸಿರುವ ಮದಪುರ ಪುರದೊಳು ನೆಲೆಸಿರುವ ಕರುಣದಿ ನಿಜ ಕಿಂಕರರಿಗುಳಿದು ಕರುಣದಿ ನಿಜ ಕಿಂಕರರಿಗುಳಿದು ಮನದಿನವನು ಪಾಲಿಸುತ್ತಿರುವ ವಿನಾಯಕ ಪಾಲಿಸು ಗಜವದನ ಸುಗುಣ ವಿಶಾಲ ದಯ ಸದನ ಕುಂದನ ದಿನ್ನತಿ ನದಿ ದಿನ್ನತಿ ಕುಂದನ ದಿನ್ನತಿ ಕುಂದನ ದಿನ್ನತಿ ಕುಂದನ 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 ದಿನ್ನತಿ ದಿಂದನ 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 ದಿನ್ನತಿ ತದಿ ದಿನತಿ ತದಿ ದಿನತಿ ತದಿ ದಿನತಿ
ಹಲೋ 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 ಕೈಗೊಳ್ಳುದ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪಣ ದುಂಬು ಸುಗಿಪುವ ಜಂಬುನೇರಳೆ ಕರ್ಮುನುಲ ಗುರುದು ಅಂಬೆಕಾರಿದ ಬಾಲೆ ಭಕ್ತಿಗೆ ಅಂಬೆಕಾರಿದ ಬಾಲೆ ಭಕ್ತಿಗೆ ಕಂಬ ಪುಡದಿಲ ಪತಿ ದೇವರೇ ನಂಬಿಕೆಡು ಇಣಿ ಕೊರುವ ಈ ಕಥೆಯ ನೋಡುಲ ತುಳುನಾಡ ಕುಡಿಟೊಳ್ಳಿ ಸತ್ಯದ ತುಡರಾದಿ ಕಲ್ಕುಡ ಕಲ್ಲುಲ್ಟಿ ಕಾನಿಕನೋ ಕಲ್ಕುಡ ಕಲ್ಲುಲ್ಟಿ ಕಾನಿಕನೋ ಕಾಯು ಬುಡಿಯರಿ ಮಾಯು ಸೇರಿಯರಿ ಗಡಿನಮ್ಮ ಮೂಲ್ಯನು ಕರುಪಾಯಿಲೋ ತುಳುನಾಡ ಕುಡಿಟೊಳ್ಳಿ ಸತ್ಯದ ತುಡರಾದಿ ಕಲ್ಕುಡ ಕಲ್ಲುಟಿ ಕಾರ್ಮಿಕನೋ ಕಲ್ಕುಡ ಕಲ್ಲುಟಿ ಕಾರ್ಮಿಕನೋ
ಕತ್ತು ಬೈರವೇ ಕುದರೆ ಕೀಟಿದ ಕರೆದು ಬೈರವೇ ಕುದರೆ ಕೀಟಿದ ಪಟೆಡಾಲಿ ಬೈರವೇ ಮನುಷ್ಯನ ಜೀವನ ಅಂಚನೆ ಇನಿತ್ತಲಕ ಎಲ್ಲ ಇಪ್ಪರ ಬಲ್ಲಿ ಬದಲಾವಣೆ ಬೋಡು ಸಾಧನೆ ಮಲ್ಪೋಡು ಸಾಧನದ ಮೂಲಕವಾದ ಒಂದು ವ್ಯಕ್ತಿ ಆಯ್ನಯೇ ಎತ್ತರಗು ಬೋಡಂಡಲ ಬರ ಸಾಧ್ಯ ಉಂಡು ಒಂಜಿ ಪೊರ್ತುಡು ಗಟ್ಟದ ಮಿತ್ತುಡು ಹುಮ್ಮಚ್ಚ ಬಂಪಿನ ಚಿತ್ರ ಊರು ಇತ್ತಿನ ಚಿತ್ರ ಈ ಭೈರವ ರಸ್ಸು ಇನಿ ಕಾರಣಗ ತುಳುನಾಡಿಡೆ ಪುಗರ್ತೆದ ರಸುವಾದ ಮೆರೆ ಒಂದುಲ್ಲಿ ಕೆರುವಾಶದ ಊರಿಗೂ ಬತ್ತೆ ಅವಳು ಇತ್ತಿನ ಚಿತ್ರ ಅರಸುನು ಸೋಪಾಯ ಐದಾತ್ರ ಆ ಕೆರುವಾಶದ ಊರು ಇನಿ ಕಾರಣಗ ಅರಸುವಾದ ಮೆರೆ ಒಂದುಲ್ಲೆ ಊರು ದಗಲೆಗು ಭೈರವ ರಸುನ ಆಳ್ವಿಕೆಡು ಸಂತೋಷ ಉಂಡು ಅಂಚದನ್ನ ಒಂಜಿ ಊರುಗ ಅರಸು ಬನ್ಪಿನ ದಾಯಬೋಡು ಇತ್ತಿನ ಜನಕ್ಕುಲೆ ಆಳ್ವಿಕೆ ಅಕಲಾತೆಗೆ ಬದುಕರಾಪುಜ ಸಾಧ್ಯ ಇಜ್ಜಿ ಎಲ್ಲಿಯ ಮೀನು ನೊಂಜಿ ಮಲ್ಲ ಮೀನು ತಿನ್ನುದು ಬದುಕುಡು ಅಂಚನೆ ಈ ಭೂಮಿಡಿತ್ತಿನ ಪಾಪದಯನ ಮಿತ್ತು ದಬ್ಬಾಳಿಕೆ ಮಲ್ಪುನೆತ ಮೂಲಕವಾದಿ ಒರಿ ಮಲ್ಲ ಕಾಸುದಯನ ಅಥವಾ ಒಂದು ಗಟ್ಟಿ ಶರೀರ ಇತ್ತುಂಡ ಆಯಾ ಬೋಡ್ಪಾದ ಲೆಕ್ಕ ಸೋರ್ಪಾದು ತನ್ನ ಜೀವನನ್ನು ಸಾಗಿಸಾರ ಬರ್ಪಡು ಅಂಚ ಇತ್ತನಾಡ ಏರು ತಪ್ಪು ತಾದಿನ ನಡಪೇರ ಏರು ಅನ್ಯಾಯದ ತಾದಿನ ನಡಪೇರ ಅಕಲೆನಕ್ಕೇನರ ಒರಿ ಅರಸು ಮಲ್ಪಿನಾಯ ಬೋಡು ಈ ಕಾರಣಗ ಬೋಡಾದ ದುಮ್ಮದಗಲು ಮಲ್ಪಿನ ಅಂಚಿತನ ಒಂಜಿ ಕ್ರಮ ಐಕ ಪ್ರಕಾರವಾದೆ ವಂಶವರ್ದು ಬತ್ತಿನ ಅಂಚಿತನ ಅಧಿಕಾರ ಈನಿ ಭೈರವರಸಗೂ ಬೈದಿದೆ ಕೆರುವಾಸದ ಊರುಡು ಬಾರಿ ನಿಷ್ಠೆಡು ಒಂಜಿ ಆಳ್ವಿಕೆ ಮಲ್ತೊಂದುಲ್ಲೆ ಏನನ್ನು ದೇವೇರು ಬಂದು ಊರುದಗಲು ಮಾತ ಪುಗರೊಂದುಲ್ಲೆ ಕಾರಣದಾದ ಯಾನು ಕೊರ್ಪುನ ಅಂಚಿತನ ಸಂಬಳಗ ಬೋಡದಾಗಲು ಪುಗರ್ನತ್ತವು ಎನ್ನ ಆಳ್ವಿಕೆ ಡಗಲು ಅಂಚಿತನ ಒಂಜಿ ಎಡ್ಡೆಪ್ಪುನು ತೂವೊಂದುಲ್ಲೇರಿ ಅವು ಅಂದತ್ತೆ ರಾಜ ಕಾಲಸ್ಯ ಕಾರಣಂ ರಾಜ ಐನ ಎಂಚ ಜೀವನ ಬದುಕುವೇನ ఆయన ನಡೆ ಎಂಚ ಇಪ್ಪುನ ಅಂಚನೆ ಪ್ರಜೆಕಲ್ನ ಜೀವನ ಇಪ್ಪುಡು ರಾಜೇ ಬೊಚ್ಚಾಂದನ ಬೇಲೆ ಮಲ್ತೆ ತಪ್ಪು ತಾದಿನ ನಡತ್ತೆ ಅಧರ್ಮದ ತಾದಿನ ಪತ್ಯೆ ಅದಗ ದಾದಾಪುಂಡು ಆ ಊರಿಗೂ ಕಷ್ಟ ಬರ್ಪುಡು ಐದಾತ್ರ ಪ್ರಜೆಗಳು ಕನನೀರು ಜಪಳ ಪರಿಸ್ಥಿತಿ ಬರ್ಪುಡು ಅಂಚೆನೆ ಎನ್ನ ಊರದ ಅಳ್ವಿಕೆಡು ಏಪಲ ಬರಗಾಲ ಬಂಪಿನ ಬೈದಿನೇ ಇಚ್ಚಿ ದೈವದೇವೇರನು ನಿಷ್ಠೆಡ ಭಕ್ತಿ ಭಾವಡು ತೂವೊಂದಿಲ್ಲ ಆ ಕಾರಣದ ಹತ್ರ ಏಕಲ ಊರದ ಪ್ರಜಾವರ್ಗಲ್ಲ ಆತೆ ಶಾಂತಿ ನೆಮ್ಮದಿದ ಜೀವನವನ್ನು ನಡಪ ಹೊಂದಿಲ್ಲ ಉದಯನ ಮಾದತ್ತುವನಾಗ ಸಂತೋಷ ಆಪುದು ಈ ವ್ಯಕ್ತಿನ ಜೀವನಡು ಕೇವಲ ಅರಸು ಅಂಡ ದಾನೆ ಪಲ್ಲೆಗೆ ಹಾಗೆ ಸಾಂಸಾರಿಕ ಬಂದ ಜೀವನ ಇಜ್ಜ ಖಂಡಿತವಾದಿಲ್ಲ ಉಂಡು ಎನ್ನ ಸಾಂಸಾರಿಕವಾದ ಯೋಚನೆ ಮಲ್ಪುನಾಗ ಮನಸ್ಸಿಗೆ ಬಾರಿ ಸಂತೋಷ ಜೈನ ಕಾಶಿಗೆ ಪೋದು ವರ್ಷದಕ್ಕೇನೋ ಮಾಡುತ್ತದೆ ಯಾನೆ ಬಿದಡಿದಿ ಓವೆ ಸಚ್ಚುದ ತಾನು ಯಾನೆ ಬಿದಡಿದಿ ಓವೆ ಸಚ್ಚುದ ತಾನು ಜೈನ ಕಾಶಿಗೆ ಪೋದು ವರ್ಷದಗೇನು ಮಾದ ಒಡಿದಿದೆ ಶಕ್ತಿ ಹತ್ತಿ ಐಕ್ ವಿಶೇಷವಾಯಿನ ಅನುಗ್ರಹದ ಒಂದು ವ್ಯಕ್ತಿವಾಯಿನ ಜೀವನಡು ಬೋಡಾಪುಡು ಅಪ್ಪಮ್ಮನ ಅನುಗ್ರಹ ಐತ ಒಟ್ಟಿಗೂ
ದೇವದೇವರನ್ನ ನಮನ ಮಿತ್ತಿನ ಚಿತ್ರ ಆಶೀರ್ವಾದ ಒಂದು ಮಾತವರಿ ವ್ಯಕ್ತಿನ ಜೀವನ ಇಪ್ಪುನಾಗ ಆಯ ಒಂದು ಎಡ್ಡೈನ ವ್ಯಕ್ತಿಯಾದ ಬದುಕಾರ ಜೀವನ ರೂಪಿಸವರ ಸಾಧ್ಯ ಉಂಟು ಅಂಚನೀ ಭೈರವರಸುನ ಜೀವನಡುಲ್ಲ ಅಪ್ಪಮ್ಮನ ಆಶೀರ್ವಾದಲ ಉಂಟು ದೈವದೇವರನ್ನ ಅನುಗ್ರಹಲ ಎನ್ನ ಮಿತ್ತು ಉಂಟು ಈ ವಿಚಾರಡು ಸಂಶಯನೇ ಇಜ್ಜಿ ಅಂಚ ಪಂದು ಸಾಂಸಾರಿಕವಾದ ನೆಮ್ಮದಿ ಉಂಟು ಇನಿ ಕಾನಗ ಜೈನ ಕಾಶಿ ಪಂದೆ ಪ್ರಸಿದ್ಧಿನ ಪಡೆಯಿನ ಚಿತ್ತನ ಮೂಡಬಿದಿರಿ ಅಡಗೆಯಾನ ಪೋವಡು ಅವಲುತ್ತಿನ ಚಿತ್ತನ ದೇವರನ್ನ ಅನುಗ್ರಹನ ಪಡೆಯೋಡು ಆ ಪೂಜೆ ಪುರಸ್ಕಾರನ ಮಲ್ಪೋಡು ದೇವರನ್ನು ತೂಡು ಪಂಪಿನ ಆಸೆ ನಮ್ಮ ಮನಸ್ಸು ಪುಟ್ಟಿನವು ಸತ್ಯ ಒಂದು ಪೊಸತ್ತತ್ತೆ ಎಂಕಿ ಏಪ ಮನಸ್ಸಾಪುಂಡ ಅವಳು ದಾದಂಡಲು ಜಡ್ಡ ಕೆಲಸ ನಡಪುಂಡ ಅಡೆಗ್ ಮುಲ್ತುರ್ದು ಬೋಡಾಯಿನ ಚಿತ್ತನ ಪುಲೇನು ಮಾತಾ ಪದಂದು ಆ ಊರಿಗೂ ಪೋಪೆ ಅವಳು ದೇವರಿಗೆ ಕೈ ಮುಗಿದು ಅಲ್ಪಡ್ದು ಪಿರವನ್ನ ಊರಿಗೂ ಬರ್ಪೆ ಅಂಚನೆ ಇನಿ ಕಾನಾಗ ಮನಸ್ಸಾತಂಡೆ ಎನ್ನಗಲು ಉಳ್ಳೇ ರಥ ಒಟ್ಟಿಗೂ ಮಾತೆರೆಲ್ಲ ಬೋಡಾಯಿನ ಚಿತ್ತನ ವ್ಯವಸ್ಥೆ ಪತನಲೆ ಎಂದು ಪಂತೆ ಒಟ್ಟು ಸೇರ ಒಂದು ಮೂಡಬಿದ್ರೆಗೆ ಪೋಪೆ ಇದನ್ನು ಹಾಳು ಮಾಡಲು ಬೇಡಿ ಹುಚ್ಚಪ್ಪಗಳಿರ ಅವು ನಂಕಲ ಬತ್ತನ ಹಿರಿಯಾಗ್ಲು ಹೊಂಡಿರೇನು ಹಿರಿಯಾಗ್ಲು ಬರೆಯದು ಬಾಡ್ಲೇನು ಜೀವನದ ಪೂರ ಅನುಸರಿಸ ಒಂದು ಬತ್ತನಾಂಡ ಜೀವನದ ಪೂರ ನಮ್ಮೊಂದು ಬತ್ತನಾಂಡ ಮುಖ ನಮ್ಮ ಒಂದು ದಾದ ಉಂಡಿಯಾ ನಮ್ಮ ಈತ್ ಬತ್ತು ಮಲ್ತನ ದಾದ ಉಂಡು ಅಮ್ಮಣ್ಣ ಅಣ್ಣ ಆಲೋಚನೆ ಮಲ್ಪು ಇತ್ತ ಈ ಏಳ್ನಾಡು ಅರಸ್ವಾದಿಯಾನ ಮೇಲೆ ಒಂದುಳ್ಳೆ ಏಳ್ನಾಡು ಅರಸು ನಮ್ಮ ಅರಮನೆ ವಾವು ಕಾಬೆಟ್ಟ ಅರಮನೆ ಕಾಬೆಟ್ಟ ಅರಮನೆ ಮಂಡ ಸಾಮಾನ್ಯವಾಯಿನವ ಮಾತ ಅರಮನೆದ ಲೆಕ್ಕಣ ಮುಲ್ಪ ಇಪ್ಪಳ ಸಂಪತ್ತದೋಡ ಊರು ಎಲ್ಲಿಯಾದಪ್ಪು ಆಂಡ ದುಂಬುದ ಪುರಾಣದ ಕಥೆನಿಕೆ ಅಂದಾಗ ಮಣಿಪುರ ಬರ್ಬಿನ ಒಂಜಿ ಊರಿದ್ದನಿಗೆ ಮುತ್ತು ರತ್ನನೇ ಆ ಊರುಡು ದಿಂಜಿದಿತ್ತನಿಗೆ ಸಾದಿ ಸಾದಿದು ಲತ್ತದ ಕೊರಂದಿದ್ದರಿಗೆ ಆ ಮಣಿಪುರನೇ ನಮ್ಮ ಕಾಬೆಟ್ಟುದರ ಮನೆ ಆದಿಪ್ಪೋ ಒಂಜಿ ಅರ್ಧ ಮಣಿಪುರ ಉಂಡ ಆತ ಸಂಪತ್ತ ಈ ತುಳುನಾಡರು ಎನ್ನೂರುಡಿಗೆ ಎನ್ನರ
ಮನೆಟ್ಟು ಬರಿಯರ ಕಾರಣದಾನೆ ಅವು ಎನ್ನ ಚಾಕಚಕ್ಯತೆ ಎನ್ನ ಬುದ್ಧಿವಂತಿಗೆ ಜನ್ಮೋಗ ಬೈದೆ ಯಾರು ಮಂತ್ರ ಪುಣ್ಯದ ಫಲ ಅಂತ ಗೊತ್ತುಜ್ಜಿ ಎಲ್ಲೇ ನಾನು ನಂಬುಜಿ ಎನ್ನ ಹಿರಿಯರ ಮಂತ್ರ ಪುಣ್ಯನ ನಂಬುಜಿ ಇನಿತ ದಿನ ಈ ಗಳಿಗೆ ಇತ್ತೆ ಯಾನಿಂಚ ಅವೇನು ತೀರ್ಮಾನ ಮಾಡ್ಬಿಡ ಯಾನು ಅಂಚಂದು ಜೀವನದ ಸುಖನೇ ನಮಕ್ಕ ಆದ್ಯತೆ ಅಂದಪ್ಪ ಜೀವನದ ಸುಖ ಪಡಪಡವೇ ಮುಖ್ಯ ಅಂದ್ಯಾನ್ ಎಣ್ಣೆ ಬೊಕ್ಕ ಎಲ್ಲೇ ಅನ್ಪುಣವು ನಿಘಂಟ ಎಲ್ಲೇ ಬಡಿ ಬುಕ್ಕ ಬನ್ಪಿನವೇ ನಿಘಂಟತ್ತು ಇತ್ತೆ ಅವು ನಮ್ಮ ಅವೇನೇ ಯಾನು ಅನ್ಪುಡಿ ದಾಯೆ ಈ ಪೊರ್ತುಡು ನಂಕ ಬಾಡ ಅವೇನ ನಮ್ಮ ಜೀವನ ಅನುಭವಿಸೋಡು ಎಲ್ಲ ಅವೇನ ಪಡೆಪೆಂದ ಹೊಂಡದು ದಿನ ಕಾತನ್ನ ನಾಯಿ ಬದುಕುವೆಂದು ನಿಘಂಟುಂಡ ಅಂಚ ಆಪುಜಿ ಅವಕ್ಕೆ ಯಾನೊಂದಿನ ಬಸವನ ಮತ್ತೆ ಊರ್ದಗಲ ಎಡ್ಡೆ ಪುಗಾತ್ರ ಎನ್ನ ಎಡ್ಡೆ ಪುಗಾತ್ರ ಊರ್ದಗಲ ಎಡ್ಡೆ ಆತ ನಮ್ಕದಾದಲ್ಲ ಎನ್ನ ಸುಖ ಕಾತ್ರ ಎನ್ನ ಈ ಏಳ್ನಾಡು ಈ ಕಾಬೆಟ್ಟರ ಮಣಿತ ವ್ಯಾಪ್ತಿಡು ಏತ್ತು ಜನ ಬದುಕೊಂದುಳ್ಳೇರ ಅಗ್ಲು ಪೂರ ಬೇನೋಡು ಪೂರ ಬೇನೋಡು ರೈತನೇ ದೇಶದ ಬೆನ್ನೆಲುಬು ಅನ್ನಂದು ಕೆಲ ಪೆಟ್ಟು ಕೂರ್ದು ನೈಕಲ ಬೆನ್ನೆಲುಬುಗಳ ಬೇನೋಡು ರೈತರ್ನಗ್ಲು ಬೆನ್ನಿಯರ್ನೇ ಒಪ್ಪುನಿ ತಾಯೇ ಬೇನೋಡು ಅಗ್ಲ ಉಣಿಯರ ಬೋಡದ್ದು ಬೆನ್ಪುಡಿ ಎತ್ತು ನಮ್ಮಲ್ಲ ಕೊಂದ್ರ ಮಲ್ಲ ಜನಕ್ಕಲೇನು ಉಟ್ಪಾಯರೆ ಬೋಡದ್ದು ಏತು ಜಾಗುಂಡ ಆ ಜಾಗಗೆ ಮೀಸಲಾದು ವರ್ಷೋಡು ಈತೆ ಲೆಕ್ಕ ಅಂತ ನಮ್ಮ ಅರಮನೆಗೆ ಸಂದಾಯ ಮಾಡ್ಬಿಡು ಅವೇ ಕೆಂಚಿನ ಮನ್ಪುಣಿ ಗೇನಿ ಕೊರ್ಪುಣಿ ಮನ್ಪುಣಿ ಏರು ಮಾತ ಎನ್ನ ಊರುಡು ಉಳ್ಳರ ಏರು ಮಾತ ಬೆನ್ಪೇರ ಆ ಜಾಗಗ ಅನುಸಾರವಾದ ಅಗ್ಲಿಗೆ ಗೇಣಿ ವರ್ಷ ಪ್ರತಿ ಬರೋಡ ಗೇಣಿ ಏರ್ನ ಬೈದಿನ ಏರ್ನ ಬೈದಿ ಲೆಕ್ಕ ಕೊಡ್ತು ಒಂಜಿ ಬಾಕಿ ಏರ್ನ ಬಾಕಿಂಡು ಅವ ನೀರ ಕಟ್ಟೆದ ಬೋರಜ್ಜೆಲ್ಲಿರತ ಆ ಜನತ ಒಂಜಿ ಬಾಕಿಂಡು ಇತ್ತೆ ಅಪಗಂಡ ಗೇಣಿ ಪುರ ಬೈದಿ ಗೇಣಿ ಮಾಗ ಬಾಕಿ ಅಯ್ಯರ ಬಿಟ್ಟ ನಮ್ಮ ಕೇಳೋಣ್ದಿ ಜವೀರ್ನ ಪೋಡಿಗೆಟೆ ಕೆಲವು ದುಮ್ನಾಣಿ ಎತ್ತಾವನೆಂದು ಬಿಸಿಯಾಗದೆ ಬೆಣ್ಣೆ ಕರಗದು ಹೊರ್ತುಗ ಸರಿಯಾದ ಗೇಣಿ ಬತ್ತಿಯಿಂದ ಅಗ್ಳಿಗೆ ವಾ ರೀತಿ ಬೆಚ್ಚ ಮುಟ್ಟ ಹೊಡೊಂದು ಅವು ಏನಡ ದೂದು ಕಲ್ತೊಡು ಅಂಚಾದಾರ ನಮ್ಮ ಪಂಪುನ ದಿನಕ್ಕೂ ದುಂಬೆ ಸಾಧಾರಣ ಪೂರ ಬತ್ತಿನತೆ ಪೂರ ಪೂರ ಐನಾರೆತ್ತಲ ಬತ್ತದಾತಂದು ಸುರುವಣ್ಣನ ಆಚಾರ ಐನಾತಿ ಬತ್ತದಾತ ವಿಶೇಷ ಗೊತ್ತಡ ಅಗ್ಲ ಪೊರ್ತುಗಾಣ ವೈದ್ಯರು ಇಜ್ಜರ ಅಗ್ಲ ವೈದ್ಯರು ತಡಾತನಿ ಏರಿದಾತ್ರ ತಡಾತಿನಿ ಅವು ನಮರ್ದಾತ್ರ ನಮರ್ದ ತಡ ಐನಕ್ಕೆ ಲೆಕ್ಕಂಚಿ ನಮರ್ದು ಓಲ್ ತಡಾತನಿ ಯಾರು ನಾಲ್ಕು ತಯಾರತ್ತೆ ಇದು ನಮರ್ದು ಏನೋ ಇಪ್ಪಣ ದೆನ್ನು ಸರಿ ಮಲ್ಪಡಂಡು ಅವಳ ನಮ್ಮನೆ ತಮಾರೆ ಅವಳ ನಮ್ಮನೆ ಆಟ ನಮ್ಮ ಮಲ್ಪ ನಾಯ್ಕು ಬೇತೇನೆ ಎಂಚರನೇ ಒಪ್ಪಾಡು ಅವಕ್ಕೆ ನಮಕ್ಕೆ ಸಂಬಂಧಪಟ್ಟ ವಿಷಯ ಅಂಚಾದು ನಮ್ಮನಿಗೆ ನೇರಿಚ್ಚಿ ನಮ್ಮ ತಡ ಐನನ ಪ್ರಶ್ನೆ ಸೇರಿಚ್ಚಿ ನಮ್ಮಡೆ ಪೊರ್ತುಕು ಹೋಗ ಮಾತ ಬರೋಡ ಅವು ಅಪ್ಪಗಪ್ಪಗ ಬರೋಡು ಇತ್ತೆ ಬರಂದೆ ಬಾಕಿ ಆತನ ಯಾರು ಅಂಚದೊಂಚೂರು ಆಯ್ಕೆ ಮರ್ಯಾದೆ ಕೊಡ್ತು ಅಲ್ಲೇ ಪೋಡಿಕೊಂಡವೆ ಬಿತ್ತ ಬತ್ತಂದು ಬೇಟಾರ ಅವೇ ಅವು ಈ ಪೆದ ಅವೇನು ಆ ಬೇಡದಿಡ್ಲಿ ನನ್ನ ಎದುರು వచ్చి ಅವು ಎಂಬಳ ಕೇಳಂತೆ ಬರ್ಪುಣ್ಣೆ ಜೌಲ ಬೋರ ಜಗತ್ತೆ ಬೆಚ್ಚ ಬೋರ ಜಗ ಬೆಚ್ಚ ಉಂಟಾವು ಅಯ್ಯೋ ಓ ಗೇಣಿಕೇನು ಬತ್ತ ಜನ ಬೋರ ಜನ ತರ ಹೋಯ್ತು ಎಲ್ಲ ಖಾರ ಮದರ ಪ್ರಾಯದೆ ಪರಬ್ಬೇತ ನಿನ್ನ ಕೆಪ್ತಾಂಡಿ
ಯಾನ ಪಂಡಿನನೇ ಶಾಸನ ಎಂಕುಲು ಅಧಿಕಾರ ಸಂಘ ಯಾನ ದೀರ್ಣನೆ ಬಜ್ಜೆ ಆವ ಎನ್ನ ಪಾತೆರಗು ಎನ್ನ ಅರಮನೆಗೆ ಎನ್ನ ಆತ್ಮೀಯರಿಯರಿದ್ದು ಎದುರು ಪಾತೆರ ಬಲ್ಲಿ ಏರ್ಲ ಮಡಿಪಯ್ಯ ಒಂದು ಗಳಿಗೆದಲ್ಲಿ ಎನ್ನ ಕಾರ ಮುದಡಿ ಪೋಡು ಹಾ ಆವ ಆವ ವಾ ನಮ್ಮನಿದ್ದ ದನಿ ಮಾರೆ ಕನ್ನಡ ನೆತ್ತರಿ ಜನ ದನಿ ಮಾರೆ ಪಾಪೆ ಪ್ರಾಯದ ದಾನ್ನ ಒಂಜಿ ಸಮಸ್ಯೆ ಆದಿಪ್ಪು ನಮ್ಮಂಜಿ ವಿಚಾರಣೆ ಅಲ್ಪೋಚ ಒಯ್ತೊಂದು ಅಲ್ಲ ಎಂಕ ಉಪಾಯ ಇದ್ದಿ ದಯಂಟಿ ಜನ ನಾನು ಏನನ್ನು ಒಯ್ತು ಆಡುವೆ ಕೆಲವು ದಿಕ್ಕು ನಮ್ಮ ಬೇಲೆ ಗುಂತನಗಣೆ ಆಲೋಚನೆ ಅಲ್ಪೋಡು ನಿಜ ಮಾತಾಡ್ರತಿ ಒಂಜಿ ಪ್ರಾಮಾಣಿಕ ರೈತಡ ಕೇಳ್ನೆಗೆ ಒರಿ ದುಂಬು ತೆರಿನೇ ಬದುಗೆಂಡೆಗೆ ರೈತೆ ಬಂಡ ದನಿಕ್ಕುಲು ದಯ ಬಂಡ ನುಪ್ಪು ಬಾಡ್ನ ದೇವೇರು ದನಿಕ್ಕಲೆ ಈರೆಗೆ ಒರ್ಸೋಡು ದೆಟ್ಟಿ ದಾದ ಒರಿ ಉಂಡು ಐಕೆ ಎಡ್ಡೆ ತೆರಿನ ರೈತೆ ಬಂಡೆಗೆ ಮಾತ ಸಮಾದ ಅಕೇರಿಗೆ ದನಿಕ್ಕುಳ್ಳೆ ಪಂಪಿನವೇ ಒರಿ ಉಂಡಿ ಬೇತ ಉಳು ಒರಿ ಉಜಿನ್ ಇಂದು ಪರಿಸ್ಥಿತಿ ಇಂಚನಿ ದಾದ ಅಲ್ಪುನು ನಂಗೆ ಉಪಾಯ ಅಜ್ಜಿ ಬತ್ತದಾತಂಡೆ ಮಲ್ಪಂದೆ ಉಪಾಯ ಆಯ ಬರಡು ಬೇ ಬರಡು ನಮ್ಮೇನು ಮಲ್ಪೋಡೆ ಸತ್ಯಲ ದೇವೇರ್ ನಜ ಯಾನ್ ಬತ್ತದ ತಿಕ್ಕದಾತನ ಖಾಲಿ ಬಂಜಿದ ಗತಿಗೆ ಎಟ್ಟು ಗಣ್ಣ ನರಕಾರ್ಪುನು ಇಜಿನಂದು ಪುರ ಬೋಡ ಆಜ ನಮ್ಗೆ ಬೊಕ್ಕ ಇರಗೊಂಜಿ ಸೇಗುತ್ತಂಡಿ ಮಾತಾ ಪುಗೇಲು ಪೂಜೆ ನೋಡ್ಚಿ ಎಂಕಲ್ಲ ದನಿಕ್ಕಲ ಸೈಡ್ ಒಂಜಿ ಸತ್ಯ ಮಾತ್ರ ಹಾ ಏರಿನಾಳ ನಂಬೋಳಿಗೆ ಈ ಕುಂಟಣಗಲಿ ನಂಬೇರಲ್ಲಿಗೆ ಅಂತಿ ಆ ಜನ ಜೇತು ಲಾಗಿನು ಮಾರೇ ಅದು ಸತ್ಯ ಅದ ಎನ್ನ ನೆತ್ತಿಗೆ ಬಿಟ್ಟು ಎಣ್ಣೆ ನೆತ್ತಿಗೆ ಬಿಟ್ಟೋಡ ಆ ಜನಕ್ಕೆ ಮೂಜಿ ಮನೆ ಓಡವು ಇದನ್ನ ತೆಕ್ಕುಡ ಬೊಟ್ಟೆಲ್ಲ ಒಟ್ಟು ನಂಗೂ ಉಪಾಯ ಎಂಚಿನ ಅದು ಪರಬ್ಬಗಲ ಅಧಿಕವರ ಸಂಗತ ಈಜಿನ ದುಂಬೆ ಎತ್ತವನು ಈಜಂತ ಬುದ್ಧಿ ಗೊತ್ತುಂಡು ಅಯ್ಯ ಯಾನ್ ಆಡಿಮುಟ ಬರ್ಪಾವ್ ನಾಡಿಮುಟ ದಾಯೇ ದೀವೋಡು ಕೆಲವು ಅಂಚನೆ ನಮ್ಮ ದನೆಲ್ಲ ಒಂದು ಕಾರ್ಯಕ್ರಮಗಳು ಲೆಪ್ಪುಂಡು ಲೆತ್ತದ ನಮ್ಮ 50 ಸರ್ತಿ ಲೆಪ್ಪುಡು ಅಣ್ಣ ಬತ್ತಾರ ಅಂತ ಬತ್ತದ ಆಗಲೇ ಗೊತ್ತುಂಡು ಫೋಂಡ ನಮ್ಮಂಜಿ 10 ಸಾವಿರ ಕೊರಡುಂದು ನಿಗಾಂಟು ಗೊತ್ತಿಪ್ಪುಂಡು ಆ 10 ಸಾವಿರಗೂ ನಮ್ಮ 10 ಸರ್ತಿ ಲೆಪ್ಪುಡು ಅವನಿ ಬತ್ತಾರ ದಾಲಾಲ್ ಪೆರಾಪುಜಿ ನಂಕಲ ಉಪಾಯ ಅಜ್ಜಿ ದಾನೆ ಅಲ್ಪುಂಡು ನಂಗೆ ಆವೋಡೆ ಏರ್ಡ ಹಣ್ಪುಣಿ ಬಂಗೋಣ ಮಾತ ಎನ್ನ ದನಿಕ್ಲು ನಿಂದಿ ಏರಿ ಪ್ರಾಯೋಡು ನೀರ ಪಡ್ಪುದ ಬೋರಜ್ಜೆ ಬಾರಿ ಎಸನಾಡು ಏರಿ ಪ್ರಾಯೋಡು ನೀರ ಪಡ್ಪುದ ಬೋರಜ್ಜೆ ಬಾರಿ ಎಸನಾಡು ಪೂರ ಸಂಸಾರುಲ ಮಸಣದ ಪಾಲಿಗೆ ಪೂರ ಸಂಸಾರುಲ ಮಸಣದ ಪಾಲಿಗೆ ಏರಿನಿ ಕಾಪುವಿನಿಗೆ ಏರಿ ಪ್ರಾಯೋಡು ನೀರ ಪಡ್ಪುದ ಬೋರಜ್ಜೆ ಮಾರಿಗೆ ಜನರುಲ್ಲಿರೇ ಬಡವೇರಾತು ಪುಟ್ಯರ ಬಳ್ಳಿ ತಜಂಕಾತು ಕೊಡಿಕೆರಲ್ಲಿ ಇದಕ್ಕೆ ಕಾರಣ ಉಂಟಾയി ತಜಂಕಾತು ವಲ್ಲ ತಾದಿ ಬರಿಕೆ ಕೊಳ್ತಿಂಡಂಡ ಓಪುನಗಳು ಬರ್ಪುನಗಳು ಪೂರಾ ಐಕ್ಯ ತುಳ್ತೊಂದು ಅವು ಆ ಬರಿಟ್ಟು ಬಂದಿದ್ದು ಏರ್ಲ ರಗಳೆಜ್ಜಿಂದು ಬಣ್ಣೀತಿ ಎತ್ತರ ಬುಳ್ಳೆಂಡ ಧರ್ಮಗ ಹೋತರಿ ಕೈ ಮಾಡ್ದ ಕಿನ್ಕೊಂಡು ಕೊಂಡರು ಬಹಳ ಪ್ರಯೋಜನ ಅಂಚನೆ ಬಡ ಅವ್ವಾಯಿ ಜಿಲ್ಲ ಬತ್ತು ಮಲ್ಲಗಳು ಪೂರ ತಾಗುಂಡೇ ಬತ್ತಾಯ ಅಣ್ಣ ಎರಡು ಊರ್ತಗಳು ಪೂರ ಬೋರೆ ಊರಿಕ ಬೋರೆ ಅಣ್ಣ ಊರಿಕ ಮತ್ತು ಊರ್ತ ಜನಗಳು ಪೂರ ಬೋರೆ ಎಂದೇಲೆ ಅಣ್ಣ ಓ ಬುದ್ಧಿದ್ದ ಬೋರಜ್ಜೆ ನೀರಗಟ್ಟೆದ ಬೋರಜ್ಜೆ ಎಂದೆಲ್ಲ ದಾದೆಗೆ ನೀರಗಟ್ಟೆ ಅಂದ್ರೆ ಬನ್ನಿಯರ ಕಾರಣ ಉಂಟಾಗಿದೆ ಒಳ್ಳೆ ಈ ಊರ್ಗೆ ಒಳ್ಳೆ ನೀರಿದ್ದಾನೆ ಅಂಜ ಈ ನಮ್ಮ ಅಲ್ಪ ಮನೆ ಎಡ್ತಿ ಚಪ್ಪುನ ನೀರುಂಡತಿ ಅವು ಮೂಲೆ 10 ಜನ ತುಂಬೊಂದುಕೊಂಡು ಹೊಂದಿತ್ತು ಅಂಚ ಈ ಜತ್ತೊಂದು ಬೋಮ್ನ ಬೊರ್ತರು ಕೆಲವದಾಗಲೇ ನೀರು ಏರ್ಲಜ್ಜಿ ಅಂಚ ಮೂಲೊಂದು ಕುಯ್ಯರ ಬೋಡತಿ ಅನಂಜಿ ಕಟ್ಟೆ ಮಾಡ್ತಿದ್ದೆ ಅಂಚ ಇಡೆಗೆ ಮುಖ ಬುದ್ಧರೇ ನೀರ ಕಟ್ಟೆ ನಾನು ಅಂಚ ನೀರ ಕಟ್ಟೆ ಇತ್ತಿನ ಬೋರಜ್ಜೆ ಅವಾಗ ನೀರ ಕಟ್ಟೆ ತುಂಬು ಇತ್ತಿನ ಬೋರಜ್ಜೆ
ಎನ್ನ ಕಥೆನು ಪೂರ ಬಂಡರುಂಡತ್ತೆ ನರಮನಿ ಐನ ಬದುಕಾಯಿ ದಾದಾಳ್ಕೊಂಡು ದೇವೇರು ನಾನೊಂದು ಜಲ್ಮೋಟು ನರಮನಿ ಜನ್ಮ ಅಂತ ಹುಟ್ಟುವೇನ ಇದ್ದೆ ಅಂತ ಬಂಡರ ಸಾಧ್ಯ ಇತ್ತು ಅಂಚ ಈ ಜಲ್ಮೋಟು ನರಮನಿ ಅಂತ ಹುಟ್ಟುನ ಯಾರು ಎದ್ದಿನ ಔಷಧ ಬರ್ತಿರ ಇನ್ನು ಪುರ್ಲುಟೆ ಸಂದದ್ದು ದೇವೇರ ಪಾದವು ಸೇರುವುದು ಲೆಕ್ಕ ಮುಳ್ಳು ಬೋರ ನಾನ ನೀರಗಟ್ಟೆ ನೀರಗಟ್ಟೆ ಮುಳ್ಳು ಬೋರ ಅದು ನೀರಗಟ್ಟೆ ಉಂಟ ಗುವೇಲುಂಟ ನಮಸ್ಕಾರ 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 ಬೋರಜ್ಜೆ ಉಂಟ ಬೋರಾಜಿ ಅಣ್ಣ ಯಾನೆ ಚೂದು ಬಲೆ ಅಂದಾಜ ಎಕಡೆ ಅಂತ ನಿಂಗೆ ತುಂಬ ವಾರ ಇನ್ನು ಸೊಂಟ ಒಲಿ ಅಂತ ಒಳ್ಳಿಡ ಲಾಗಿನಲ್ಲ ಅಕ್ಕಡೆ ಬಂತು ದಾಲಾಬುಜಿ ಅಪ್ಪೆ ಇಲ್ಲೇರು ಬೊಕ್ಕ ಎಡ್ಡೆ ಮನಸ್ಸದ ಆಶೀರ್ವಾದ ಮಲ್ಪನ ಅಭಿಮಾನಿಲು ಅಕ್ಕನ ಆಶೀರ್ವಾದ ಇರಕ್ಕೆ ದಾಲಾ ಸಣ್ಣಿವಿ ಅಕ್ಕಳು ಇತ್ತಿನಿರ್ತಾರೆ ನಮ್ಮ ಅಲ್ಪರ್ತಿ ಈಡೆ ಬರಿಯರ ಕಾರಣ ಈಚೆಂಡ ಏರಿ ಕೂಡ ಈಚಿನ ಈರೇನು ಈಯೋಡು ಏರ್ಲಿತ್ತದೆ ಅವು ಸೈಯಡ್ ಒಂದು ನಂಕೊಂಜಿ ಜೇನಿ ಬರ್ಪನ ಕ್ರಮ ಉಂಟತ್ತ ದನಿಕ್ಲೆ ದಾತ ಜೇನಿಯ ನಾನೆಲ್ಲ ಜೇನಿ ತೇವ ನಿಕ್ಲಿದು ಮುತ ಅಂದಾಜಿತೆ ಉಳ್ಳಾರ ಎಂಕುಲ ಇಟ್ಟಿಲ್ಲ ಇತ್ತೆ ಒಳ್ತೋದಿತ್ತೆ ಜೇನಿ ಇತ್ತೆ ಜೇನಿ ಇದ್ದಿ ಗೇನಿ ಇಜ್ಜಿ ಬಡಿ ಅರಿಜಿ ಕೊರೋಡಣ್ಣ ದಯವಂಡವು ಆ ಪೊರ್ತು ಗೆತ್ತವಳು ಎಂಕುಲ ದನಿಕ್ಲ ಗೊತ್ತುಂಡ ತಾರ ಈತು ಕುಜ್ಜದಾರ ಆತೆತ್ತರಲಾಗಿ ಇರುವುಕ ಐಕು ಬಂಡೇನು ಯಾನ್ ಈರ್ನೆಡ್ಡೆಗೆ ಬನ್ನಿ ಆರೆಗ್ ಪ್ರಾಯದಗ್ಲು ಅಪ್ಪೆ ಅಮ್ಮೆ ಬೇಲೆ ತಗ್ಲು ಪೌಳಜ್ಜಿ ಆರೆಗ್ ಕಣ್ಣಿಟ್ಟು ಕಣಿಕ್ಕರಿಜ್ಜನ್ನೊಂಜಿ ವ್ಯಕ್ತಿ ಎರ್ಗಂಟೆ ಎನ್ನ ದನಿಕ್ಲಿ ಇದೆ ನಮ್ಮ ಎಂಚೆಂಚಿನ ದನಿಕ್ಲನಗ್ಲು ಎಂತೂಪು ಜನ ಬೇಲೆದಗ್ಲಿಗೆ ನುಪ್ಪುಬಾರ್ದು ಬೇಲೆದಗ್ಲಿಗೆ ಇಲ್ಲಡೆ ಬೋಡನೆ ವ್ಯವಸ್ಥೆ ಮಲ್ತು ಕೊಡ್ದು ಕಲಾವಿದರಿಗೆ ಬೋಡಾಯಿನ ವ್ಯವಸ್ಥೆ ಮಲ್ತು ಕೊಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಊರ್ದ ಕಾರ್ಯಕ್ರಮ ಒರಿಪೋಡುಂದು ಒದ್ದಾಟ ಮಲ್ಪನ ದೇವೇರ್ಲೆ ಕೊಂದ ದನಿಕ್ಲೆ ನಮ್ಮ ತೂಪ ಅಂಡ ಈ ಜನ ಕೌದಾಲೆದ್ದಿ ಕಾಸು ಮಲ್ಪನ ಒಂಜಿ ಬುಡ್ಡ ಬೇತೆ ವಿಷಯ ಮೇರು ಒಂದು ಕಾರ್ಯಕ್ರಮಗಳು ಎತ್ತಿನ ಪೋಪೇರ ಓ ಕೊರಿಯರ್ ಇತ್ರ ಹೋಗ್ಬಿದ್ದೀರ ಅರ್ಲು ಅಟ್ಟೋದು ಖಾಲಿ ಈ ತುದ್ದ ಪಾತ್ರೆ ಇತ್ರ ಮಾತ್ರ ಹೋಗ್ಬಿನಿ ಯಾನುಳ್ಳದು ಬಂದ್ಕುನಿ ಅದ್ದೆ ಮುಖ ಉಳಿದ್ದಿ ಎಂಕ ಅನುಭವ ಜನ ಉಳ್ಳೆತ್ತ ಬೇಲೆಗಿಪ್ಪಣೆ ಮಾತೆಗ್ಲೆ ಯಾನುಳ್ಳೆ ಅನ್ಪೇರು ಮುಖ ಎಂಕೆ ಎತ್ತ ದಿಕ್ಕುಡು ಎಣ್ಣೆ ಅಂಚಾದಾರ ಎಂದು ಈ ಸಟ್ಟಿದ ಒಂಜಿ ಕೊರ್ಲಿ ದಯವಂಡ ಬೊಮ್ಮನೆ ಎರಡ ಗಡಿ ಗಡಿಗೆಂಡ್ರಲ್ಲಿ ರಡ್ಡಿನ ಬೋಡ ಅವ್ ನೆನಪಾವಡ ಬೊಮ್ಮನೆ ಅಲ್ಲಿ ಇನಿಸ್ ಬೊಮ್ಮನೆ ಬೊಮ್ಮನೆ ಗದ್ದೆತ್ತಿ ಬೊಮ್ಮನಿ ಬೊಮ್ಮನೆ ಓ ಬೊಮ್ಮಣ್ಣ ಈರೆಗಾಳ್ನ ಒಂದು ಬಡವೇರ್ನ ಕತೆ ಗೊತ್ತಿತ್ತು ಓ ಗೊತ್ತು ಈರೆ ಬಂದ್ಬಾರೆ ದಾದ ಗೇನಿ ಗೊರಿಯ ಅಂದ ಏನಿ ಇಂಚಿನೇನು ಗೇನಿ ಗೊರುಪುನ ಬೆನ್ನೆ ಕೊಂಡು ತೋಡ ತಂಗಿ ಈ ಜಂಟ ಗೇಣಿ ಬುಡಿ ರಡ್ಡು ಗೋಣಿ ಗೆಂಡಲ ದಿಕ್ಕಂದ ಮುಖ ಓಡಿಗಿ ಹೊರ್ತಿರ್ದಿ ಗೇಣಿ ಗೇಣಿ ದನಿಕ್ಲಿಲ್ಲ ಮರ್ಲ ಇಪ್ಪಂದಪ್ಪ ಅದು ಗೇಣಿಗೊಂಡಾರಲ್ಲ ಗೋಣಿಗೊಂಡತ್ತಿದ್ದಾರೆ ಅಂತ ನಿಮ್ ಬೇರೆ ವಿಷಯ ಗೊತ್ತುಂಟು ಅತ್ತ ಹೆಂಗ್ ಗೊತ್ತುಂಡ ಇಕ್ಕತ್ತು ಎನ್ನಡಿ ಈರೇನು ಒಯ್ತೊಂದು ವರ್ರ ಅಂತೇಳಿ ಹೋಯ್ತುಂಟು ಈರೇನು ಒಯ್ತೊಂದು ದಾಯ ಒಯ್ತೊಂದು ಹೋಗ್ಬಿಡಿ ಈರೇನು ಪೋದ ಅವಳೇ ಒಯ್ಪೊಡ ಈರಿ ಎನನು ಹೋಯ್ತಂದುಕೊಂಡಾರಲ್ಲ ಮುಖ ಆರೋಗ್ಯ ಬೇಳೆ ಐಕ್ಯ ಬಂದೆ ಈರು ಇಜ್ಜಿಂದ ಮಲ್ಲೆ ಎಂಕ ದಾಲ ಬೇಜಾರ್ದು ಎನ್ನ ಅಮ್ಮೆರ್ನ ಎನ್ನ ಕುಟುಂಬದ ಆಸ್ತಿ ಲತ್ತು ಈರೆನ್ನೊಟ್ಟಿಗೆ ಬಲೆ ಬತ್ತದ ದನಿಕಲ್ದ ಬಲ್ಲೆ ಈ ಸರ್ತಿ ಕೊರಿಯರ್ ಇಜ್ಜಿ ಯಾನು ಸೋತುದೆ ಬರ್ಪಿನೋಡ್ ಸರ್ ಅಡ್ಡೋಡ್ಸೋದು ಎಲ್ಲ ಒರೋನಿ ಕೊರ್ಪೆ ಅಂದ ಪಲ್ಲೆ ಕೊರ್ಪೆ ಅಂದ ಪಲ್ಲೆ ಕೊರ್ಜಿ ನೀರು ಬರ್ಪಿನೋಡ್ಸ ಈರು ಕೊರ್ವಾರಿಂದಲ ನಿಗಂಟತ್ತು ಆರು ದೆತೊಂಡುವೆರಿಂದಲ ನಿಗಂಟತ್ತು ಎನ್ನ ಒಂಜಿ ನಿಗಂಟುಂಡು ದಯಂಡಿಗೆ ಸಾಲ ಉಂಟು ಸುಮಾರು ಅವು ಒಂಜಿ ಸಂದು ನೆಟ್ಟಿಂಗ್ ದಲಾಲ್ ಪೆರ ಅಂಚ ಈರು ಮಂಡೆ ಚಲ್ಪೊಚ್ಚಿ ನಾನು ಯಾನು ಮೀತೆ ಬೋಗರ್ ದುಃಖವಾತೇರೆ ನೋಡ್ಚಿ ಅಲ್ಲಿ ಬತ್ತು ಈರು ಬಂಡಾರು ಬರ್ಪಿ ವರ್ಷ ಕೊರ್ಪೆ ಕೇಬನ್ಪುಡೆ ನಮ್ಮ ಕೆಲವು ವಿಷಯ ಕೆಲವರಿಗೆ ಕಣಿಕರ ತೋಜಾರಲ್ಲಿ ಅನ್ಪು ಈರ ಐನ ದಾಲ ಪನೊಚ್ಚಿ ಎಂಕ್ ಬತ್ತದ ನಾಯಿಗ ನೆರ್ಲೆಕಟ್ನ ನಾಯಿಗಲ್ಲ ದಾಯಿ ನೆರ್ಪುಡಿ ಸಾವು ಎಂಕ್ ನೆರಿಯರು ಆಕೆರ ಬತ್ತೇರು ಯಾನ ಮಕ್ಕ ಈಡ್ಡನೆ ಪನ್ಪೆಂದು ಬತ್ತಿನ ಕಂಚವಲ್ಲಿ ಈಜಿನ ಯಾಲ್ನ ತೀನೋಡು ಇರು ನೋಟು ನೆರಿಯರು ಆಕೆರ ಬತ್ತೇರು ಬಂತ ಆತ ಬಲ್ಲೆ ಬೊಕ ಬಲ್ಲೆ ಕಂಡ ಬಟ್ಟೆ ಬೇಜಾರ್ ಮಲ್ಪುಳಿ ಬುಳಿಪ್ಪುಳಿ ಅವೆ ಬುಳಿಪ್ಪುಳಿ ದಾಲೆಜ್ಜು ಬಲ್ಲಿ ದಾಲೆಜ್ಜು ಮುಖದಾದ ಬುಳಿ ಬಂದದಾದ ದನಿಕ್ಕಲು ಕೊಡ್ಜಿಲ್ಲ ಇರಲ್ಲ ಫೋನಗಲ್ಲ ದಲ ಕೊರುವೇರು ಬುಳಿಪ್ಪುಳಿ ಆಯ್ನ ಅವೆ ಬಲಿ
ಪುಣ್ಯನ ಅತಿ ಇರುವುದಕ್ಕೂ ಅಂತಿ ಒಯ್ಪಾರು ಬೊಮ್ಮಣ್ಣ ಕಾಣಿಕಲೆ ದಾದಗೆ ಆದತ್ತು ಹೆಚ್ಚಿನ ಯಾನು ಪೋಯಿನ ಅವಸ್ಥೆ ಪರಬ್ಬೆಲ್ಲೇ ಸಾಹಿತ್ಯ ಅಂದ ಅಲ್ಲೇ ಬರ್ತೀನಿ ಕೊರಬಿದ್ದಗಲ್ಲ ದಾದವು ಯಾನ್ ಬೋರೆ ದಾದ ಮನ್ಪುಣಿಂದಿಕೆ ನಿನ್ನ ನಡೆಯಾನ ಯಾನು ಕುಲಂತು ಕುಲಂತ ಇರಂತು ಲಕ್ಕೆ ಕುಲೊಂದು ಸುಖ ಕಷ್ಟ ಬಾತ್ಯರೆ ಈದಾನೆ ನಿನ್ನ ಮಾಮಣ್ಣನ ಇಲ್ಲಡೆ ಹೋಗಿದ್ದನ್ನ ಅತ್ತೆ ಬರ್ಯರಣ್ಣ ಓಲು ಏರು ಎಂಚೊಪ್ಪೋಡು ಓ ಅವೇನ ಆಲೋಚನೆ ಮಾಡ್ತ ಏರಿಗೆ ವಾ ಜಾಗೆರು ವಾ ಮರ್ಯಾದೆ ಕೊರಡು ಅವೇನು ಸ್ಥೈರ್ಯದ ವ್ಯವಹಾರ ಮಾಡ್ಬೋಡು ಓ ಪ್ರಾಯದ ಎಂದು ಸಸರ ಕೊರಡು ಅಂದ ಅಂದ ಕೆಲವು ಜಾತಿ ಅಂಚನೆ ಪರಬ್ಬೆ ಅಂದಜ ಸಸರ ಕೊರನ ನೆಸಳನ ಕುಡಿಗೆ ನಮ್ಮಟ ಅವಳ ಇಚ್ಛೆ ನಕ್ಕೆ ಓರೆ ಓ ನನ್ನ ಆ ಇಜ್ಜಿಲ್ಲ ಬೋರಿ ಅಜ್ಜೆಂದು ಹಾಕಿದಾಗಲೇ ಮನ್ಪೇರು ಅನಂತ ಎಂಕಜ್ಜೆತ್ತಿ ಇರಗಟ್ಟಜ್ಜಿ ಮರಲ ಅಂದೆ ಓ ಕಪ್ಪ ಕೊರೊಂದಿತ್ತನ ಅನಂತ ಗೇಣಿ ಕೊರೊಂದಿತ್ತನ ಏನಿ ಕೊರೊಂದಿತ್ತೆ ಆನಿ ಒಂದಂತೆ ಅಪಗಾವನ್ ಅಪಗ ಒಂದಂತೆ ಕೊರೊಂದಿತ್ತ ಅನಂತ ಸೈಯಾಡು ಬರಬೇ ಬುಡಿಯೆ ಸಾಂಡ್ಲ ಸೈಪುಜಿ ಪರಬ್ಬೆ ಇಜ್ಜಿ ಒಪ್ನ ಕೊರೊಚ್ಚ ಈ ಸತ್ತಿದೇನು ಅಲಕ್ಕ ಬಾಕಿ ಮಲ್ತದಾಗೆ ಎತ್ತ ದಾಯೆ ಗೇಣಿ ಕೊಡ್ತಿದ್ದೆ ಬರ ಪಾಪಿಯಾಗಿನ ಎನ್ನಮೋನೆನು ತೂಲೆಯೇ ಪಾಪಿ ಆಯಿನ ಎನ್ನ ಮೋನಿನಿ ತೂಲೆಯೇ ಕೋಪುಡು ಆ ದೇವರಿ ಶಾಪನ ಕುರಿಯಿರಿ ತೂಪಿನ ಸಂಸಾರ ಶಾಪನ ಕುರಿಯಿರಿ ತೂಪಿನ ಸಂಸಾರ ತೂಪಿಗೆ ಸೇರಿದೆಯೇ ರಾಯ ಅಯ್ಯ ದಾದೆ ಎನ್ನ ಕಟ್ಟೆನ ಪೂರ ಇರಿಕೆ ಎನ್ನುಂದಂಡ ಇರಿಗೆ ಒಂಜಿ ಮನಸ್ಸು ಕರೆಕ್ಟ್ ಹೋಗುತ್ತದೆ ನಿನ್ನ ಜೀವನದ ಕಥೆನಿ ಕೇಳಿಯರೆ ಅನುಮೂಲಕೊಳ್ಳುತ್ತಿರತ್ತೆ ಅತ್ತೆ. ಎಂಕ ಬರೋಡ ಇದ ಗೇನಿದಾಯ ಗೊತ್ತು ಜಾತಿರ ಮಾತ್ರ ಬನ ಇರೆಗೆ ಗೇಲಿ ಕೊರುಡು ಮುನ್ನ ಮಲ್ಲ ಮನಸ್ಸು ಯಾನ್ ಇಟ್ಟಿನೆಯತೆ ಎನ್ನ ಸಂಸಾರದ ಕಥೆನಿಕೆ ಎಂದರೆ ದಾನ ಎತ್ತದೆ ಬೇರು ಉಂಡ ಎಂಕ್ ಅಂಡ ಎಲ್ಲಿ ಪುಡಲೇ ಎನ್ನ ಏನು ಎನ್ನ ಪ್ರಾಯ ಒಂದು ಪುಳಗೆ ಎನ್ನ ಜೋಕುಳು ಗುಡುತಿಯರನ್ನು ಅಕ್ಲು ತೈತು ಪೋಯರು ಆಂಡ ಎಲ್ಲಿ ರಟ್ಟು ಜೋಕ್ಲೆ ಎನ್ನ ಕೈಕು ಪಾರ್ದು ಪೋಯರತ್ತಯ್ಯ ಅಕ್ಲೆನ್ನು ಏರು ತೂಪುನು ರಟ್ಟು பொண்ணு ಜೋಕುಲನ್ನು ರಾತ್ರಿ ಬಗಿಲು ಬೇರೆ ರೀತಿ ಪತ್ತಿ ಇಲ್ಲದೆ ಬೇಳೆಗೆ ಪೋತೆ ಕಾಳಿಸ ಪಡೊಂದು ಇತ್ತಿನೆಯ್ಯನು ಈರೆಗೆ ಗೇಣಿ ಕೊರಡುಂದಲೇ ಐನ ಬುಲೆ ನಾನು ಮಾಲ್ಪಡುತ್ತದೆ ನಿ ಕುಲೆಗೆ ನಡ್ದು ಬೆನ್ನಿಯರ ತೀರ್ಪು ತುಳೆ ಎನ್ನ ಕೈಕಾರು ತುಳೆ ಇನಿಯ ಎಳ್ಳೆನ ಎಳ್ಳಂಜ ಪೋಪು ನಂದ ಜಿಡಿ ಅಣುಳ್ಳೆ ತನಿಕುಲ ದಾನೆ ನಿನ್ನ ಮೋರೆ ತುಳೆ ತನಿಕುಲ ಯಾಡಿತಿ ಎಂಚ ಉಳ್ಳ ತುಳೆ ತನಿಕುಲ ಅಂದ ನಿನ್ನ ಮಾರೆ ತುವೋ ದಿಪ್ಪೆ ನಿನ್ನ ಮಾರೆ ಹಿಡ್ದಾನೆ ಆಟ್ ಹೆಚ್ಚಿನ ಇಂದು ಇನಿಯ ಎಲ್ಲತ್ತೆ ಎನ್ನಲೆ ಕೊಡೊಂದು 24 ಮುಟ್ಟ ಗೋಪುಲೆ ಕೈ ಇಜ್ಜ ನಿನ್ನ ಮಾರೆ ಹಿಡ್ದಾನೆ ಆಟ ನಾರಿ ಅಂದ ದಾದ ಇಂದು ಹೆಚ್ಚಿನ ಮಾರೆ ತುವೆ ಅಂಚ ಅತ್ತಯ್ಯ ಅರ್ ಗೇಣಿ ಕೊರಡುಂದನ್ನ ಎನೆಂಚಿನ ಕೊರಳಿ ದಾದ ಉಂಡಿ ಎರಡ ಮಳ್ಳೆ ತನಿಕುಲ ಅವೇಕ ಗೇನಿ ಕೊರಿಯರಿ ಇಜ್ಜಿಗೆ Oh!
ಬೇಲೆ ಕೊಟ್ಟಾಡಿ ದನಿಕ್ಲ ಎಂಚಿನೆಲ್ಲ ಪಾತ್ರ ಬಂದಿಪ್ಪುಗ ಅಮ್ಮಣ್ಣ ದನಿಕ್ಲೆ ಸೈತ್ಯ ಮನ್ಪೆ ಈ ಆನೆದ ಕಾಲ್ದಾಡಿ ಕಬುರ್ದು ಸೈಪ ಬಿಸಿರಿದ ಕೈಕಾಲ್ ಕತ್ತಲು ಕೊಡ್ದು ಅಂತ ಎದುರು ಬರ್ತಂದ ಇವ ಇಪ್ಪನ ಮಾರ ಏನೋ ಕತ್ತರ್ದು ಜುವಮಾವು ಕತ್ತಿ ಗೊತ್ತುಂಟ ಯಾರು ಯಾರು ಎಂಕ ಬಿಸಿರು ಬಣ್ಣಗೆ ಎದುರು ಬರೆಯರ ಬಲ್ಲಿ ದಾದಗೆ ಮೇಲ ಹೋಗಾರ ದುಃಖ ಪಾಪ ತೀರುಜಿಗೆ ಬೆನಿಯರ ರಂಟೆ ಪೊಂಜೋಪುಳ್ಳಗೆ ಪುಳ್ಳಿಯಲ್ಲಿ ಅಂತ ನಾಟು ಇತ್ತ ನಾಟು ಅವೇ ಪಂಪುನ ಕ್ರಮೋಟು ಬನೋಡು ಆಯೆ ಬಣ್ಣಗ ಅಂದ ಜಾಯಿಜಿ ಅಲೆ ಉಂಗುಷ್ಟರ್ದು ಹೇಳ್ತೀನಿ ಒಡೆ ಊಟ ನೆತ್ತಿ ಊಟ ಅವು ಪಕ್ಕ ಏರುಳ ಇತ್ತ ಈ ಬಣ್ಣಗ ಚೂರು ಜತ್ತು ನೂಡು ಅವೇ ಏರುಳ್ಳೇರ ಬಣ್ಣೆ ರಟ್ಟು ಪೊಂಜೋಪುಳು ಪುಳ್ಳಿಯಲ್ಲಿ ಪಾಪ ಎಂಚೊಳ್ಳೇರಿಗೆ ಪ್ರಾಯ ಬರ್ತಾರ ಪೊಂಜೋಪುಳ ತಾ ಪಾತಿರ್ವೆ ಪಾತರ ಒಬ್ಬ ದೇವೆ ಬೋರೋ ಪೊಂಜೋಕುಳು ಅಪ್ಪ ಮೆಚ್ಚಿ ಪುಳ್ಳಿಯಲ್ಲು ಎಂಚೊಳ್ಳೇರು ಅవి పాతెర్ర కొత్తిచ్చనే పెదం పాతెర్రకే ఆయన కుదర పొన్ను జోకులు నంకబోడి నా రమ్మని తువ్వ దుంబుంది ఇత్తల్ నెంచోండి దుంబు దాదింతు ದುಂಬು ಪ್ರಾಯ ದುಂಬುದವೆ ಆತೆ ಕವರ್ಪೆ ಏಚಿಂದ ನಿನ್ನ ನೆತ್ತರ ಮೂಡ ಮೂರ್ದಿತ್ತೆ ಕರ್ತದು ಕರ್ಲು ದತ್ತದ್ವೆ ಆಯ್ತು ಕರ್ಲಿ ಇಪ್ಪಂದಾಯ್ತು ಓರೋ ಅಂಚಂದ ಬಂಡದು ಬುಡ್ಪೆ ಬಂಡ ಬುಡ್ಪೆಂದೇ ಲೆಕ್ಕಾಚಾರತ್ತೆ ಅವಕಾಶ ಒಂಜಿ ಕೊರ್ಪೆ ಆ ಅವಕಾಶ ನಿಕ್ಕೋತ್ರತ್ತು ದನಿಕ್ಕಲ್ಲ ಮಲ್ಲ ಮನಸ್ಸು ಏಳು ದಿನದ ಅವಕಾಶ ಏಳು ದಿನ ಉಂಟಾ ದಾಯೇ ರಡ್ಡು ಪೊಣಿಜೋಕುಳ್ಳ ಒಂದು ಪಂಡೋಡ್ರಿ ಅತ್ತ ಅವನ್ನ ತಿಗಾಲೆಗ ಕಂತುಡು ಅವು ದಪ್ಪ ತಿಗಲ ಅಪ್ಪ ಕಂತುಡು ಈಡಗ ಕಂತುಡು ಅವೇ ಕೂಡದು ಬುಡಿಯ ನಿಯಮ ಏಳು ದಿನದ ಅವಕಾಶ ಕೊರ್ಪೆ ಏಳು ದಿನ ತೊಲೈಡು ಎನ್ನಾಡೆ ಬರಡೇನ ಗೇರಿ ಬರಡು ಏಳು ಕರಿಂಡ ಎನ್ಮನೆದಾನಿ ಎನ್ಮನೆದಾನಿ ಬುಕ್ಕ ಹೊರಬಿಡಿದ್ದೀನಿ ವರ್ಕ ಯಾನು ನರಮ್ಮನಿ ಅದು ಪೂಜಮ್ಮ ಏಳು ಕರಿಂಡ ಎನ್ಮನೆದಾನಿ ನಮ್ಮ ಜನನೇ ಬೇತೆಪ್ಪುವೆ ತತ್ತದು ಎನ್ನ ಕೈದಲ್ಲ ತಪ್ಪು ಬೇರೆ ಮನ್ಪೋಡ ನಿನ್ನ ಇಲ್ಲ ನಿನ್ನ ಜಾಗ ನಿನ್ನ ಲಲಿತರ ರಡ್ಡು ಪಣ್ಣಲು ಆಲೋಚನೆ ಮಲ್ತನು ಏಳು ದಿನದ ಅವಕಾಶ ಮಂಡೆನೆ ಬುಳಿಪವನ ತೊಂಚೂರು ಬೊಡ್ಡು ಬುಳಿಪವಡ ಕೇನಗೆ ಎದುರು ಬಾತೇನ ದಾನ್ ಹೊರೊಂಡತ ನಮ್ಮ ಬೀಜುನ ದೊನ್ನೇರು ತಪ್ಪಂಡ 1000 ವರ್ಷ ಆಯುಸೋಗೆ ಕೆಲವು ಸತ್ತಿ ನಮ್ಮ ಆಲೋಚನೆ ಅಲ್ಪಡು ಆ ಜನ ಪಣ್ಣೆ ವಿಷಯ ಅಂದಜಂಡ ನಮ್ಮೈತೆ ಒಂಜಿ ಎಲ್ಲಿಯ ತಪ್ಪು ಮಲ್ತಾ ನಾನು 7 ದಿನ ದಿನ ಈ ಪನ್ಯಾರಪ್ಪ ಆಜಿ ದಿನ ಆ ಜನ ಸಹಿತ ಹೊಂಟದ ಅದು ಅಲ್ಪೇರಪ್ಪ ಮತ್ತೆ ಐನ ನಮ್ಮ ಏಪಲ್ಲ ಸಕಾರಾತ್ಮಕವಾದ ಯೋಚನೆ ಅಲ್ಪಡು ನಕಾರಾತ್ಮಕ ಯೋಚನೆ ಅಲ್ಪೇರಲ್ಲ ಇಲ್ಲ ಏರ್ನ ಒರಿಪ್ಪುಂಡು ಮಾರ್ಗದ ಏತ್ ಇಲ್ಲು ಬೋಂಡು ಏಟಿಗೆನ್ನು ಅಂಚನೆ ಮಲ್ಲಿದ್ದೆ ಉಂಟಾಯ್ತಲ್ಲ 7 ದಿನ ಉಂಟು ಸಗದಲ್ಪೆ ಇನ್ನ ಕುಟುಂಬದಾಗ್ಲು ಏರ್ಲ ಸಂಬಂಧಗಳು ಇತ್ತಲ್ಲ ಮಾತ ಒಂಜಿ ಪೋದು ಒಂತಂತೆ ನಟ್ಟಲೆ ಒಂಜಿ 2,000 ಕೊಡ್ನಲ್ಲ 1,000 ಕೊಡ್ನಲ್ಲ ದೆತ್ತೊಲ್ಲೆ ಮಾತ ಒಟ್ಟು ಮಲ್ತದು ಏತ್ ಗೇಣಿದ ಇನ್ನೊಂದು ಕುರ್ಲಿ ಕೊಡ್ದು ಹೊರತ ಮಟ್ಟದ ದಯವಿಟ್ಟು 2 ಪಂಜೋಕುಳು ಜನ ಆ ಪಂಜೋಕುಳು ಈ ಮನುಷ್ಯ ಕಣ್ಣಿಟ್ಟು ನೆತ್ತೇರಿದ್ದ ಆ ಮನುಷ್ಯಗ ಅವು ನರಮ್ಮನೆ ಅತ್ತ ಅವು ಮುರ್ಗ ಜಾಗ್ರತೆ ಮಲ್ಪೊಳಿ ಮೂಲಿ ಎಂಕೆ ಬೋಡಿಗೆ ಆತನು ಏತು ಬರ್ತಗೆ ಎಂಚಿನ ಆಪುಣದು ಗಡ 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 ಅನ್ಬಿಡಿ ನಿಕ್ಲಿಗೆ ಅಂದಾಜು ಹಾಪುಜಿ ಮೆಲಾಣಿ ಬಳಿ ಬಲೆ ಅವೇ
ಬೆಲಾವಣಿ ಬೆಲೆ ಇಲ್ಲಾಡ ಬಿಡ್ತೋರಡ 7 ದಿನೊಟ್ಟು ದಾದ ಮಾಲ್ಪುಡು ದಾಲಾಲ್ ಪೊಚ್ಚಿತೆ ಇಡಿತ್ತೊಂಜಿ ದಿನ ಬಿತ್ತು ಉಡ್ಜಾ ಏತೆ ಕೇಂದ್ರ 7 ದಿನ ನಗಬಕ ಏ ಪಂದು ಕೇಂದ್ರದ ಒಳಲೊಂಜಿ ಚಾಗ ನಾಡ್ಗ ದೇ ಈ ಅಪ್ಪಗಪ್ಪಗ ಪಟ್ಟು ಯಾಂಬರ್ ಎಂತ ಬೇತೆ ಮೇಲೆ ದಾದೊಡ್ಡೆ ಅರೆ ಪಾಪನೆ ಎಂತೋಜಿ ಬೆಲಾವಣಿ ಬೆಲೆ ಬುಡೋಡ ಅಡೆ ಬಿಟ್ಟ ಬುಡೋಡ ಗೊತ್ತಾಪುನ ಇರೆ ಪೂರ್ವ ಪಶ್ಚಿಮ ಗೊತ್ತಾಪುನ ಪರಂಪರೆ ಉಲ್ಪವರ ಯಾನ್ ಉಲ್ಲೆತ್ತ ಇರು ಬೆಲಾವಣಿ ಬೆಲೆ ಧೈರ್ಯ ಆಗೋದು ಅವೆ ಯಾನ್ ಉಲ್ಲೆತ್ತ ಯಾನ್ ಏರ್ನ ಧೈರ್ಯ ಅನ್ಪಿನಿ ಆಂಡಲ ಒರಿಯಾಗಿ ಯಾನ್ ಉಳ್ಳೆ ಎಂದು ಬನ್ನೋಡು ದಾಯೆ ಆತ್ಮವಿಶ್ವಾಸದಿಂದ ಅವಳು ಒರಿ ಪಂಡಿತೆ ಸಯ್ಯರಾಯನ ರೋಗಿಗೆ ಮರ್ದುವರು ನಾವಂಡೆಗೆ ಈರು ಸೈಪುಜರನ್ನ ದೋಲ ಪುಜಿರೆಗೆ ಯಾನ್ ಉಳ್ಳೆತ್ತ ಅಪ್ಪ ದೇವರು ತೆಲ್ತೆರಿಗೆ ಈ ಮುಜುಗಾಸನ ಬದುಕದನ್ನೇ ಯಾನ್ ಬಿ ಆಯಾಗುವ ಧೈರ್ಯವನ್ಪೇನು ಅಪಗ ಕೈತಲ್ಲಿತ್ತಿನ ಪೊಂಜು ದೇವಿ ದೇವರನ್ನ ಬಿಡಿದ್ದು ದೇವಿ ವೆಂಡರಿಗೆ ಅವು ದಾಯಗಿ ರಂಚವಣ್ಣಿಂದು ಅತ್ತ ಆಯ್ ಫಣ್ಣವು ಸರಿ ದಯವಂಡ ಆಯುಷ್ಯ ಎತ್ತದ ಗೊತ್ತುಜ್ಜಿ ಆಂಡ ಪೋರ್ತೃದು ಸಯ್ಯರ ಬಲ್ಲಿಂದ ಗೊಂಜ ಆತ್ಮವಿಶ್ವಾಸ ನಿಂಜಾಯ್ ನಂಬಿ ಆ ಎಲ್ಲ ಸೈಪಣೋ ಸೈಪೇನೆಂದು ಬೋ ಕೆಲವು ದಿಕ್ಕು ನಮ್ಮ ಸುಳ್ಳು ಪಣಿಯರ್ಲವಲ್ಲಿ ಆಂಡ ಪಣೋಲಿ ಓಳು ಪಣೋಲಿ ನಿಪ್ಪುಣಿ ಓಳು ಮತ್ತೆ ಸುಳ್ಳು ಪಣೋಲಿ ಒರೆಯನ್ನು ಬದುಕವನಲ್ಲಿ ನಮ್ಮ ಸುಳ್ಳು ಪಣೋಲಿ ಬೊಕ್ಕ ಖಂಡನಿ ಬುಡೆದ್ದಿ ದನ ಎಲ್ಲ ಒಂಜಿ ಕುಸಾಲ್ ದಿಪ್ಪುನ ಕೆಲವು ಸುಳ್ಳು ಪಣೋಲಿ ಅವು ಈರಿಗೆ ಅಂದಾಜಾದಿಪ್ಪು ದಯವಂಡ ಈ ರೀತಿ ಅಲ್ಪಡ್ದು ಇಡೇ ಬಣ್ಣಗ ಬಂಡು ದಿಪ್ಪಾರೆ ಅಣ್ಣ ಮುಲ್ಪಾಡ್ದು ದೂರ ಹೊಡ್ದು ಬಣ್ಣಗ ನಿಕ್ಕು ಸೀರೆ ಕಣಪೆ ಬಂಗಾರ ಕಣಪೆ ಅಂತ ಬಂದು ದಿಪ್ಪಾರೆ ದಯವಂಡ ಅಲ್ಪಡ್ದವರ ಪೆಟ್ಟಿಗೆ ದಿಂಜಾದಿನ ಕಡಪಡೋಡತ್ತ ಅಂಚಿನ ಬರ್ತುಡು ಸುಳ್ಳು ಬನೋಳಿ ಬುಕ್ಕ ಜೋಕುಲ್ಡ ಅಪ್ಪೆ ಸುಳ್ಳು ಬನೋಳಿ ಏಪ ಬನೋಳಿ ಒಣಸು ಮಲ್ಪನಗ ಬನೋಳಿಗೆ ನಿಕ್ಕು ಚಂದ್ರನ ಕೊಣತ್ತು ಕೊರಪೆ ನಿಕ್ಕು ಸೂರ್ಯ ಚಂದ್ರದ ನೆಂಬೆರ್ನ ಇಲ್ಲದ ಕುಟುಂಬದಲ್ಲಿ ಜೊತೆ ಅಪಗ ಸುಳ್ಳು ಬನೋಳಿ ಅಂಚಂದು ಒಂಜಿ ಮದಿಮ್ಮೆ ಮಲ್ಪುನಲ್ಪ ಒಂಜಿ 1000 ಸುಳ್ಳು ಪನೋಳಿಗೆ ಆಂಡ ಏಪಲ ಆ ಒಂಜಿ ಸುಳ್ಳುನು ಸರಿ ಮಲ್ಪೆರ 1000 ಸುಳ್ಳು ಪನಿಯರವಲ್ಲಿ ಬುಕ್ಕೋರ್ಯಾಗ ನಮ್ಮ ಸುಳ್ಳುಡು ಉಪದ್ರಯರವಲ್ಲಿ 7 ದಿನ ನಾಪಣಗ ಯಾನೂರಿಪ್ಪೆನ ಪರಬ್ಬೇವರಿಪ್ಪಣಂದು ಎರೆ ಗೊತ್ತು ವಾಡಂಚಿ ಮುಗುರು ತೆಲಿಗೆದ ಹಂಸ ನಡಗೆದ ಮುಗುರು ಮಲ್ಲಿಗೆ ತುಮತಿಲಾ ಪ್ರಣತಿಯೇ ಮೇಗಿಲೋ ಗದರ
ಆತ ಬುಲ್ಲುಡು ತಾಂಕಿನ ಗಿರಿ ಪ್ರೀತಿ ನಂಗಿ ಆತ ಬುಲ್ಲುಡು ತಾಂಕಿನ ಗಿರಿ ಪ್ರೀತಿ ನಂಗಿ ಮುಗುರು ತೆರಿಗೆದ ಹಂತ ನನಗೆದ ಮುಗುರು ಮಲ್ಲಿಗೆ ಧುಮತಿಲ ಆ ಆ ಪ್ರಣತಿ ಜೋಗ್ಲು ಅನಾಥಯಾಪಿಯ ವಾಪರ್ತಗೂ ಅಮ್ಮೇಲೆ ಸೈತನ ಚಿರಾ ಬರ್ತಗೂ ಅತ್ತೆ ಅಪ್ಪೆ ಸೈತನ ಬರ್ತಗೂ ಜೋಗ್ಲು ಅನಾಥಯಾಪಿ ಆಂಡ ಈ ಪೊರ್ತಗೂ ಅಪ್ಪೆ ಅಮ್ಮೆ ರಡ್ಡೇರಿನ ಕರೆ ಒಂದಿನ ದುರದೃಷ್ಟವಂತೇರಿ ನಮಃ ಆಂಡ ದಾತ ಮನೆಗೆ ಪ್ರಾಯಪೈನತಿನ ಅಜ್ಜೇರಿ ನೀಲಗಟ್ಟದ ಆತ ಬೋರಜ್ಜಿ ನಮ್ಮನ್ನು ಮೋಕೆಡು ತಾಂಕಿದ್ದೇನೆ ಸತ್ಯ ಆಂಡ ಒಡೆಬಿಟ್ಟ ಆಡಿಗ ಬಂಗ ದಾಪಂಡ ಎಲ್ಲಿ ಪ್ರಾಯದಾರತ್ತ ಅಜ್ಜಿರತ್ತ ಅಂದ ಆರಿಗೊಂದಿದ್ದಾರೆ ವೆಚ್ಚ ಪ್ರಾಯಪತಿನ ಈ ಜೋಗ್ಲೇನೆ ಒಂಜಿ ಎತ್ತೊಳೇನಿತ್ತಿನ ಜಾಗೆಗೆ ಎತ್ತಾವಡು ಪನ್ಪಿನಿತಿನ ಒಂಜಿ ಆಸೆ ಅವ ಆರಿಗೊಂದತ್ತು ಇಲ್ಲಲ್ಲಿ ತನ್ನ ಹಿರಿಯಕ್ಕಳಿಗೆ ಮಾತ್ರೆಗಳ ಒಂಜಿ ಇಪ್ಪುಂಡು ಅಂಚದ ಹಿಡಿದು ಹೊರತಾದಿತ್ತಿನಾರು ಅಜ್ಜರದ ಅಲತ್ತೆ ಅಂಚಾದಿಪ್ಪನಾಗ ಒಂಜಿ ಇಂದು ಲೆಕ್ಕಡು ಆರಿಗೊಂದಿದ್ದಾರೆ ವೆಚ್ಚ ದಾವಣ ತುಂಬ ಲೆಕ್ಕ ಬೆನಿಯರು ತೀರುಜಿ ಆತ ಬೋಡ್ತಿನ ವ್ಯವಸ್ಥೆ ನಮ್ಗೆ ಬೋಡ್ತಿ ಲೆಕ್ಕ ಮಲ್ಪದ ಆರೇಡ್ದ ಆಪೂಜಿ ಆ ಬೇಜಾರ್ಲ ಆರೆಗೆ ಉಂಡು ಅಂಚಾಂದಿ ನಮ್ಮ ಮೋಕೆಗೆ ದಳ ಕಡಿಮೆ ಮಲ್ತಿದ್ದೀರಿ ಪ್ರೀತಿ ನಮ್ಮನ್ನು ಸಾಂಕೊಂದುಲ್ಲೇರಿ ನಂಗೆ ಏರ್ಲ ಐತಿ ಒಂದು ಪ್ರೀತಿಯ ಭಾವನೆ ಬರ್ರ ಬರ್ಲಿಂದ ಆ ಪ್ರೀತಿನ ಕೊರದು ಬುಲೆ ಪಾವನ ಪೊರ್ತುಡು ಕಲ್ತಿನ ವಿದ್ಯೆ ಆತ ಈ ಕಲ್ತಿನ ವಿದ್ಯೆ ಮದಪ್ಪುನಿ ಏಪ ಆ ಐಕೊಂದು ವೇದಿಕೆ ಬರ್ಕ ನಾವು ತಿಕ್ಕಂದಿ ಪುರಗ ಮದಪ್ಪುಂಡು ಅಂದಿ ಅಂಚಾಂದಿ ಈತೆ ಆ ವೇದಿಕೆ ನಂಗೆ ಒದಗಿಸದ ಕೊರುಪಿನ ಕಲಿ ಏರಿ ಬಂಡ ಮಲ್ಲ ಮಲ್ಲ ಇಲ್ಲದ ಅಕ್ಲೆ ಆಂಡ ಅಕ್ಲೆ ಖರ್ಚು ಮಾಡ್ತದೆ ಒಂಜಿ ವೇದಿಕೆ ನಿರ್ಮಾಣ ಮಾಡ್ತದೆ ಇಂಚಿನ ಅವಲಿ ಎನ್ನ ಮಗಲಿನ ಮಂದಿ ನಾಟ್ಯ ಉಂಡು ಅಂದ್ರೆ ಲೆಪ್ಪಡ ಬೇರೆ ಬೋಡ್ತೀನಿ ಏನ್ ಮಲ್ಪೇರಿ ನಮ್ಮ ಅಜ್ಜರಿಗೆ ಅವತೀರುಂಡ ಆಪುಜಿ ದಯಪಂಡ ಅರಡ್ದಾಳ ಇಚ್ಚಿ ಅಂದೆ ಅಂಚಾಂದಿ ಮದಕ್ಕೆರ ಬಲ್ಲಿಂದ ಆಂಡ ನಮ ಕಲ್ತಿನೇ ವಿದ್ಯೆನೆ ನಂಕು ಬೋಡದಾಂಡ್ಲ ಒರೋರ ಪ್ರಯೋಗ ಮಲ್ತೊಂದಿಪ್ಪೋಡು ದಿನವಲ್ಲ ಅಭ್ಯಾಸ ಮಲ್ತೊಂದಿಪ್ಪೋಡು ಆತ ಅಂಚಾದಿ ಇಲ್ಲಲೇ ಮಲ್ಪುಗನಾ ಇಲ್ಲಲ್ಲ ತರೆ ಬೆಚ್ಚ ಮುಗಿಯರೆಜ್ಜಿ ಆತ ಅಂಚಾದು ಇಲ್ಲ ನಂಗೆ ನೆಮ್ಮದಿನ ಮಲ್ಪದ ಆಪೂಜಿ ನಿನಕಿತ್ತನೇ ಇಲ್ಲ ಇಪ್ಪೂಜಿ ಒಂದತ್ರ ಒಂದು ನೆನಪು ಬರ್ಕೊಂಡು ಐಕ ಇನ್ನು ವಾತಾವರಣ ಐಕೊಂಜಿ ವಾತಾವರಣ ಬೋಡು ಆ ವಾತಾವರಣ ಗೋಲು ನಿರ್ಜನವಾಯಿನ ಪ್ರದೇಶ ಏಲ ಬರಂದಿನ ಜಾಗೆ ಉಂದಾವಡು ಅವಳು ನಂಗೆ ಬೋಡಿತಿ ಲೆಕ್ಕ ಮನಸೋ ಇಚ್ಛೆ ನಮ್ಮ ಕಲ್ತಿನ ವಿದ್ಯೆಯನ್ನು ಪ್ರಯೋಗ ಮಲ್ಕೊಂಡು ಜಾಪುಂಡು ಪೋಯ ಕಾಡುಗು ಪೋಯ ಅತ್ತ ಪಿಟರ್ಗ ಬೈಲ ಪುಲ್ಲು ತೂದು ಎನೆದೆ ನಲಿತರಲ್ಪನೆ ಆ ಬೈಲ ಕುಲಲಿ ಕಂಗುತ್ತಾರೆ ಉಳಿದ ಐದನೆ ನಲಿತರಲ್ಪನೆ ಉಳಿದ ಐದನೆ
ಬೈಲ ಪೊಲ್ಲು ತೂದು ಎನೆನೆ ನಲಿದೆರಲ್ಪನೆ ಬೈಲ ಪೊಲ್ಲು ತೂದು ಎನೆನೆ ನಲಿದೆರಲ್ಪನೆ ತೂದು ನಲಿದೆರಲ್ಪನೆ ಆ ಬೈಲ ಕುರಲಿ ಕಂಗುತ್ತಾರೆ ಕುಳಿತ ಐತನೆ ಆ ಬೈಲ ಕುರಲಿ ಕಂಗುತ್ತಾರೆ ಕುಳಿತ ಐತನೆ ನಲಿದೆರಲ್ಪನೆ ಕುಳಿತ ಐತನೆ ಬೈಲ ಪೊಲ್ಲು ತೂದು ಎನೆನೆ ನಲಿದೆರಲ್ಪನೆ ಆ ಬೈಲ ಕುರಲಿ ಕಂಗುತ್ತಾರೆ ಕುಳಿತ ಐತನೆ ಕುಳಿತ ಐತನೆ ಅವನು ಅವನು ಮೇಯದು ಬೆತ್ತ ಕಂಚಿಲೋಯ್ ಕೆತ್ತ ಕಂಜೀಲು ಅವನು ಅವನು ಮೇಯುವುದು ಬೆತ್ತ ಕಂಚಿಲು ನವಿಲು ಗರಿನ ಬುಡುಪದವರು ನಲಿಪು ಕೊಲ್ಲುನು ನವಿಲು ಗರಿನ ಬುಡುಪದವರು ನಲಿಪು ಕೊಲ್ಲುನು ನಲಿಪು ಕೊಲ್ಲುನು ನಲಿಪು ಕೊಲ್ಲುನು ನಲಿಪು ಕೊಲ್ಲುನು ಅವನು ಅವನು ಮೇಯುವುದು ಬೆತ್ತ ಕಂಚಿಲು ನವಿಲು ಗರಿನ ಬುಡುಪದವರು ನಲಿಪು ಕೊಲ್ಲುನು ನಲಿತೆರಿಕೊಳ್ಳುನು ಎಲಿಕೈತ ಬಾವುನು ಕುಳಿಗಿದ ಐಸಿಲು ಲಗಲಗನೆ ಕುಳಿಗಿದ ಐಸಿಲು ಲಗಲಗನೆ ಕಳಿಬಿನಿ ನೀರಲ್ಲಿ ಸ್ವಚ್ಛದ ನಾಟೋಡು ಕುಳಿತಿರು ಮೂರ್ವತಿ ರಂಬೆನಿಲ್ಲ ಕಳಿಬಿನಿ ನೀರಲ್ಲಿ ಸ್ವಚ್ಛದ ನಾಟೋಡು ಕುಳಿತಿರು ಮೂರ್ವತಿ ರಂಬೆನಿಲ್ಲ ನಲಿಗಿನ ಪೊಣ್ಣುಲು ಎಲಿಗಿನ ಪಾವುನು ಕುಳಿಗಿನ ಐಸಿಲು ಲಗಲಗನೆ ಆ ചോദികൊടു മല്ലാതി മല്ലുവേ
ಜೋದಿಗಳು ಮಲ್ಲಾದಿ ಮಲ್ಲುವೆ ಏರಿ ಒಕ್ಕಳು ಏರಿ ಒಕ್ಕಳು ಹೆಗಡೆ ಒಮ್ಮಣ್ಣ ಅಂದಣಿಕ್ಲ ದಾದವಸ್ಥೆ ಎಂದು ನೆಚ್ಚಿನಗೆ ದಿನ ಏಳು ಕರಿಂಡು ಅಂದ ಬೋರೊಜ್ಜಡ ಬರವಡ ಅಂಚಿನ ಗೇಣಿ ವೈಜಿ ಕೈಜಿ ಅಂಚಾದು ಆನ ವಿಚಾರಣೆ ಮಾಡ್ಬೋದು ಬಂದದ್ದು ಹಾ. ಬೆಚ್ಚೋಡು ಹಾಕಿದ್ದು ಬರ್ತೀರಿಯ ಅಲ್ಲ ನೀರು ಬತ್ತನ ಬರಸೋಡು ಏನಾರು ತುಂಬ ಬತ್ತದಾರು ಎನ್ನ ಬೆಚ್ಚೋಗು ಚೌಂಡೀರು ಮೈ ಬಿಡುತ್ತಿರೋ ಸ್ಥಿತಿ ಮೂಡು ಉಂಟಾಡುತ್ತೆ ಅವಳು ಒಂದೇ ಚಳಿ ಚಳಿ ಆಂಡ ಅಲ್ಲದೆ ನಿರ್ಜನ ಪ್ರದೇಶ ಇರುವೇರು ಬಣ್ಣಲು ನಾಟ್ಯ ಪ್ರದರ್ಶನ ಮತ್ತೊಂದು ಮೊಗ್ಳೆಗಳ ನಲಿಪೆರೆ ಬೇತೆ ಜಾಗಿ ಜನ ಈ ಕಾಡು ಸಾಧ್ಯ ಅವೇ ಏರ್ಲ ಚಂದ್ರ ಜಾಗಡಿ ಇರುವೇರೇ ಬಣ್ಣಲು ನಲಿಪೊಂದನ ಕಾರಣದ ಒಣ್ಣಪ್ಪ తీయనే ఈ పొన్నులైన పొన్నులు తీయనయా పొర్లు పొలిగేన తూదానగా ఆయా ఆనంగన తూదానగా ప్రతి సామాన్యులక ఇచ్చి ಒಂತ ಇತ್ತಿಲಕ ಉಂಡು ಕಂಡ ಬಟ್ಟೆ ಉಂಡು ತೋಜುಡ್ಲ ನಮ್ಮ ಊರು ಈ ತಿತ್ತಿನ ಪೊಣಜೋಕರು ಯಾರಾದಿತ್ತು ಏರ ನಂಕದ ಏ ನಂಕು ಗೊತ್ತಾಪಡಣ್ಣ ಪೂರ ಯಾರ ಅಂತ ಕೇಳಿದ ಅಪ್ಪುಜಿ ಎನ್ನ ಲೆಕ್ಕಾಚಾರ ಈ ಲೆಕ್ಕಾಚಾರ ಅಪ್ಪಗಂಡ್ರೆ ನಿಕ್ಕು ಊರ್ದ ಈ ಸೇ ಗೊತ್ತು ಅದ ಅವು ಹೆಚ್ಚ ಗೊತ್ತು ಈತ ಈರ್ನಾವಂಡ ಊರ್ದಾಕ್ಲೆ ಮಾತ ಗುರ್ತಾ ಇಪ್ಪುಡು ಅಂದ ಈರೇಗ ಊರ್ದಾಕ್ಲ ಮೂರ ಗುರ್ತಾ ಇಪ್ಪುಡ ಎಂಕೆ ಪೂಜಿ ಈತ ಅಧ್ಯಕ್ಷರನ್ನ ಮಾತರೆಲ್ಲ ಗುರ್ತಾ ಇಪ್ಪುಡು ಅಧ್ಯಕ್ಷರಿಗೆ ಏರೇರು ಓಲೋಲು ಇಲ್ಲದು ಪೂರ ನೆಂಪುದಿ ಹೊಡ್ರಾಪುಡ ಆ ಪೂಜಿ ಅಂಚ ಐತೆ ಮಲ್ಲಕಲ್ನ ವಿಷಯ ಅಂಚ ಎಂಕ ಲೆಕ್ಕಾಚಾರ ದೀವನಿನ ಆಪುಜಿ ಪನ್ಪ ಕಾರಣಕ್ಕೂ ನಿಕ್ಕ ಲೆಕ್ಕ ಇಚ್ಚಿಂದ ಆಯ್ರ ಬಲ್ಲಿ ಅದು ಯಾನೇ ಬನ್ನೋಡತ್ತೆ ಇಚ್ಚಿನಕಲು ಅಂತ ಈ ನಿಕ್ಕಲ ಗೊತ್ತಿಜ್ಜಿ ಅಂದ ಆಂಡ ನಮ್ಮ ಕಣ್ಣು ಕಟ್ಟದು ನಮ್ಮ ಊರು ಇಚ್ಚಿನ ವ್ಯವಸ್ಥೆ ನಡುತ್ತೊಂದುಂಡು ಏರಲ್ಲ ಬಿದ್ನೇರು ಬತ್ತರಾಗಲು ಬಿಡಿ ಹಾಕಿ ನಮಕ್ಕೆ ಏರಂದು ಆಲೋಚನೆ ಮಾಡ್ಬಿಡತ್ತೆ ತಾಳು ವೆಚ್ಚಿ ಕ್ಯಾನ್ನೆ ಅದು ನಮ್ಮ ಬೋರಜ್ಜನ ಮಾತಾರ ಎಲ್ಲಿ ದಿನ ಕರೀಡತ್ತ 7 ದಿನ ಕರೆಂಟ್ ಬೋರ ಜವಳು ಕುಲ್ಲಡಿಯಾ ಏನ್ ಮಾಡಿ ಮುಗ್ಲೇನೆ ವಿಚಾರ ಮಾಡ್ತದ ಆಡೆ ಹೋಯಿ ಸರಿ ಸರಿ ಯಾರು ಈ ಬಿಂಬ ಪುಲ್ಲು ರಾಗುರಲಿ ಓಡಿ ಪೋಪರಿ ನಿಗುಲು ಓಡೆ ಪೋಪರಿಗೆ ರಂಬೆ ಪೋಪೆಯ ನಿಗುಲು ರಂಬೆ ಪೋಪೆಯ
ರಂಬೆ ಬೊಂಬೆಗೆ ನಿಗಲು ಒಪ್ಪುದುಲ್ಲರಿ ಕೆಮ್ಮ ಬಗುಲಾಗೋಲರಿ ಓಡೆ ಪೋಪನಿ ಕಿಪ್ಪಡುಂಟು ನಿಗಲೆ ಪಳಗೆ ಏರಿ ಪಡುವರ ಬುಡುಂಟು ನಿಗಲೆ ಪಳಗೆ ಕಿಪ್ಪಡುಂಟು ನಿಗಲೆ ಪಳಗೆ ಏರಿ ಪಡುವರ ನಿಗಲು ಏರಿ ಪಡುವರ ರಾಜಕೀಯವಾದ ಸುಮಾರು ಬೇಲೆಂಡು ಪೊಕಾಡಿ ನಮ್ಮ ತಾಯಿ ಮೂಲೆ ಪುಡಿರಂದು ನಮ್ಮ ಪಾಯ ಆಪೋಜಿ ಯಾವ್ದು ಪರಿಚಯ ಕೇಟದಲ್ಲೇ ಪಟ್ಬೇರು ಜೋಡಿ ಪುಳ್ಳೇಲು ಜೋಡಿ ಒಬ್ಬೋ ಜೋಡಿ ಪುಳ್ಳೇಲು ಪುಳ್ಳೆ ಪುಳ್ಳೆಲು ಪುಳ್ಳೆಲತ್ಯ ಪುಳ್ಳೆ ಮಾಡ್ಬಿಡ ಬಂದ ತರ್ತವ್ನಿ ಪುಳ್ಳೆ ಹೊಂಟಿದ್ದೀನಿ ಪುಳ್ಳೆ ಬಂದ ಜಿಂಕಿದ ಕಿನ್ನಿ ಉರತ್ತ ಗಿನ್ನಿಲು ಉರತ್ತ ಕಿನ್ನಿಗೆ ಪುಳ್ಳೆ ಮಾಡ್ಬಿಡಿ ಇಂದು ಚುಪ್ಪಾಜಿ ಪುಳ್ಳೆ ಹೆಚ್ಚಿನಂತೂ ಮಲ್ಲ ಪುಳ್ಳೆ ಇಂದು ಅಜ್ಜಿ ಪುಳ್ಳೆಲತ್ತೆ ಆತ ರಂಬೇಲೆ ಕೊಂದನ ದಂತದ ಗೊಂಬೆಲೆ ರಂಬೇನ ರೂಪಲ್ಲ ವೀರ ಸವರಂಜಿನ ರೆಡ್ಡಿ ದಂತದ ಬೊಂಬೆಲೆ ನಮ್ಮ ಕಡೆದ್ರು ಓ ಬಣ್ಣೆ ಓಪನೆ ಅಡ ಇದ್ರ ಓಪನೆ ಇದ್ದೆ ಆತನ್ನ ಕಡೆ ಹತ್ರ ಮಗ ಇದ್ದೆ ಮುಗಿಯರೆ ನಾನು ಅಂತ ಓ ಬಣ್ಣೆ ಹೊರಡೆ ಬರೋಚಿ ನಾನು ಓಪನೆ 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 ಅಂತ ಮನುಷ್ಯ ಓ ಬಣ್ಣೆ ನಾನು ಯಾರೆಲ್ಲ ಕೇಳಿ ನನ್ನ ಲಕ್ಕದ್ದು ಹೋಯ್ತಿವೆ ಅದದ್ದು ಆಡ್ರಿ ನಾನು ಅದದ್ದು ಬಾರಿ ಮರಳದ ರೂಪ ಆಕಾಶದ ಅಂಚಿನ ಇಂಚಿಗೆ ಕತ್ತದ ವೈದ್ಯ ನಚ್ಚಿನ ಮಿಂಚಿದ ಕೊಂಚಾಲದ ಲೆಕ್ಕ ಎಣ್ಣೆದ್ರು ನಿಗಲಿ ರಡ್ಡಿ ನಕ್ಷತ್ರಗಳು ಈ ರಡ್ಡಿ ನಕ್ಷತ್ರ ಉದಾಹರಣಗ ಹೊರ ವಿಸ್ಮಯಿತ ಆಯಾನ ಇಂಚಿಗೆ ರಡ್ಡಿ ಮುಚ್ಚಿದ ಗೊಂಚಲ್ ದಕ್ಕನ ಇಸ್ಮಾಯಿಲ್ ನಿಕ್ಲಿಯರ್ ಮುಂಚಿದ ಗೊಂಚಾಲ ಇಂಚಿದಕ್ಕಿಯ ಅದನ್ನು ಚರ್ಮುರಿ ಕಟ್ಟಿಯನ್ನ ಮಿಂಚಿದ ಗೊಂಚಾಲು ಆ ಕಣ್ಣಂಚಿಗೆ ಹಾಕಿದ್ಲಿಕ್ಕೆ ಅದು ಅಂಚ ಪಂಡುಲೆ ಊರುಂದಿ ಅನ್ನ ನಿಗಳೆ ಯಾರು ತೋರಿಸಿ ಯಾರ ನಿಗಳೆ ಈ ಸೌಂದರ್ಯದ ರಾಶಿಯರು ನಿಗಳು ಒಳ್ತಾ ಇದ್ದಾರೆ ನಿಗಳ ಧರಿಂಚಿನ ಪಾಪನ ಸಾದಿ ಹೋಗು ಪನ್ವಾರ ಬೋಲಕೆರೆ ತನು ಮೋಕೆಡಿ ಕುಳೆಯಿನ ಸಾರುದ ಜೋಕುಲು ಎಂಕುಲುಗೆ ಸಾರುದ ಜೋಕುಲು ಎಂಕುಲುಗೆ ಸಾರದ
జోకులు ఇంకులు ఏ ಸೂರ್ಯನ ಬಲ್ಪವು ಏರಿರಿ ಬಂದಯ ಸೂರ್ಯನ ಬಲ್ಪವು ಏರಿರಿ ಬಂದಯ ಏರಿಗೆ ಬಂದನೆ ನಾಟುವುಯೇ ಏರಿಗೆ ಬಂದನೆ ನಾಟುವುಯೇ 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 ಸೂರ್ಯನ ಪುಲ್ಪವು ಏರಿದೆ ಬಂದಾಗ ಏರಿಗೆ ಭಕ್ತನೆ ನಾಟುವು ಸೂರ್ಯ ಉದಯಪುರ ಬರ್ತಳು ಈಗಲೂ ಈ ಕಾಡಿಗೆ ಒಯ್ದಿನಕ್ಕಲು ಅಂತ ಇಲ್ಲಲ್ಲಿ ಜಾಗೆ ಇಜ್ಜಿಯಿಂದ ಹೋಗ. ಕೆಲವು ಬೇಲೆಗೆ ಇಲ್ಲಲ್ಲಿ ಜಾಗೆ ಇತ್ತಿನಲ್ಲಿ ಮನಸ್ಸಮಾಧಾನ ಪೂಜೆ ಸಮಾಧಾನ ನಮ್ಮ ಮಲ್ಪುರ ಬೇಲೆ ಮಲ್ಪುರ ಪೂಜೆ ಕೆಲವು ಇಲ್ಲಲ್ಲಿ ಮಾನಸಿಕವಾದ ನೆಮ್ಮದಿಜ್ಜ ಈ ಪೂಜೆ ಅಂಚನ ಗುಡ್ಡೆ ಬೋಡ ಅಥವಾ ಹೆಚ್ಚಿನ ಕೆಲವು ಒಂದು ವೀಕ್ಷಣೆಗೆ ತಂಪುದ ಗಾಳಿ ತಿನ್ಯಾರ ಕೆಲವು ಮತ್ತೆ ಅಂದ ಬದಲಾವಣೆ ಬರ್ತೀನಿ ನಾವು ಬೋಡ ಪ್ರಕೃತಿದ ಬದಲಾವಣೆನ ಅನುಭವಿಸೇರೆ ಇಲ್ಲಿ ಬಿಡೋದಾದ ಜಾಗೆ ಬದಲಾವಣೆ ತರಬೆಚ್ಚ ಅಂತ ಕಡಿಮೆ ಹಾಕೊಂಡು ಅಂಚ ಅಂದ್ರೆ ಎಂಕಲ್ ಎಟ್ಟೆ ನಲಿಪುನ ಅಂದೆ ಅಂಚತ್ತೆ ಆ ವಿದ್ಯೆ ಕಲ್ತದ ನಮ್ಮ ಅಂಚಂದ್ರೆ ಇಲ್ಲ ಎಂಕಲಿಗೆ ವೇದಿಕೆ ಪನಿ ಏರು ಸೃಷ್ಟಿ ಮಾಡ್ತಾ ಕೊರ್ಪೇರಿ ನಮ್ಮ ಪಾಪದಕ್ಕಲ್ಲ ಕೆಲವು ಪಾಪದಾಗಲ ವಿಷಯ ಏಗ್ಲಿಗೆ ದುಂಬು ಬುರದ ಅಲೈಚಿ ಪ್ರತಿಭೆ ಪುಡು ಅಂದು ಅಂಡ ವೇದಿಕೆ ಸರಿದಿ ಕುಂಜಿ ಈ ಪೂಜೆ ಕೆಲವು ಮಲ್ಲಗಡ ಒವ್ವಿಜ್ಜಿಲ್ಲ ವೇದಿಕೆ ಏತುಲಾತಿ ಕೊಂದಿಕೊಂಡು ಅತ ಅಂತದ್ ಎಂಕ್ಲಿ ಐಕ್ ದಾದ ಅನ್ಪಡು ದಾದ ಮಲ್ಲಕಲು ಎಡ್ಡೆ ಉಡಲ್ಡು ಪಾಪದಾಗಲಿಗೆ ವೇದಿಕೆ ಮಲ್ತು ಕೊರ್ಪನ ಪ್ರಯತ್ನ ಮಲ್ಪಡು ಮಲ್ಪುಡು ಇತ್ತ ಕೆಲವು ಮಲ್ಲಗಲು ಕಲಾವಿದರಿಗೆ ಬೋಡಾದ ತೈತ್ ವೇದಿಕೆ ಮಲ್ತದ ಪಾಪಗಳು ಅವಳು ಕುಳ್ಳುದು ತೂಪುಡಿ ಅತ ನಿಗ್ಲ ಮೂಲೆ ಇನಿ ನಲ್ಪೆರ ಕಾರಣಕರ್ತರು ಯಾರೋ ಮಲ್ಲಗಲೇ ಅಂದಿ ಅಂದಿ ಅಂಚಿನ ವೇದಿಕೆ ಎಂಕಿನ ಬದುಕಿನ ಈತ ನಡು ಸಿಕ್ಕಿಜಿ ಅಂತದ್ ಇಲ್ಲಲ್ಲ ಸಮಾಧಾನ ಇದ್ದಂದ್ರೆ ಹೇಳಿದ ಅವರ ಪ್ರಶಾಂತವಾದ ಈ ಜಾಗೆ ಎಂಕಿನ ನಾವು ಕಲ್ತಿನ ವಿದ್ಯೆ ಆ ಅಭ್ಯಾಸಗೂ ಎಡ್ಡೆ ಬಡದಿಡ ಮುಟ್ಟ ಬತ್ತ ಅಂಚ ಬತ್ತಿನಂದು ಎಂಕ್ಲು ದೂರದಕ್ಲ ತಪ್ಪ ಎಂಕ್ಲು ಒಂದೇ ಊರದಕ್ಲ ಇದು ನೀರಕಟ್ಟೆ ನೀರಕಟ್ಟೆ ಗೊತ್ತುಂಡು ಗೊತ್ತುಂಡಿ ಬೋರಜ್ಜಿ ಗೊತ್ತುಂಡಿ ಈ ಅಗಡ ಬಾತೆರುಡ ಯಾರು ಓಕೆ ಇದಾನೆ ಒರೆಸುಡೆ ಮರ್ಲೆ ಬಿರಿಪೆ ಆರ್ನ ಪುಲ್ಲೆಡಿ ಕುಲು ಎಂಕುಲು ಎನ್ನ ಬುದಾರ ಸುಮಾ ತಿಂದು ತಿಂದು ಅಂಚ ಗಿಡ ಮುಟ್ಟ ಬೈದ ಇಂದು ಪರಿಚಯ ಅಂಡತ್ತೆ ಬೋರಜ್ಜನ ಪುಲ್ಲೆಡಿ ಕುಲು ಸುಮತಿ ಲನಚಿ ಮೀರಾ ಮೀರಾ ಕಟ್ಟೆ ಮೋಜದ ಅಮಲಡಿ ಉಲ್ಲನ ನಿನ್ನ ಸೂಚನ ಬೋದುಲ
ಬೊಮ್ಮಣ್ಣ ನನಗ್ಲೆ ರೋಗಿ ಬಯಸಿದ್ದು ಹಾಲು ವೈದ್ಯ ಕೊಟ್ಟದ್ದು ಹಾಲು ಎಂಚಾನಿಯ ಎಡಾದ್ರೆ ಒಳ್ಪರ್ದು ಓಡೆ ಕೊಂಚ ಕೊಂಡಿ ಬರ್ತದ ಬೂರ್ನು ತೊಲಗೆ ಅವೇ ಹೊರರ ಓಳು ತಿಕ್ಕೊಂಡುದ್ದೆ ಅಂತ ಜಾಪಜಿ ಒವೇನೋ ಎನ್ನಿದ ಬತ್ತ ಒಂದುಂಡು ಅಂದಪ್ಪ ಸುಮತಿ ಅಲ್ಲ ಬೋರಚ್ಚಲ ಬೋರಜ್ಜಿ ಇಲ್ಲ ಉಳ್ಳೆ ನನ್ನ ಕೇಳ್ಕ ಇತ್ತದ ಪೋಯತ ಮಾತಾಡ್ಕ ಇಲ್ಲ ಉಳ್ಳೆ ಇತ್ತ ಅಗತ್ಯ ಕೊಲ್ಲ ತಪ್ಪ ಯಾನು ಜನಂತ ಅಂಚಾನಿ ಅನ್ನಂದು ಎಂಕ್ ಆ ಒಂದಿನ ಪದ ಬಣ್ಣಗ ಅರೆಗೆ ಮಾತಾ ಪದ ಆಪುಜಿ ಕೆಲವು ಪದ ಗೊತ್ತಾಗ್ದು ಕೆಲವು ಅಂಗ್ಲೆಗಳ ಗೊತ್ತಾಗ್ದು ಬೇರೆಗಳ ಅಂತ ವಾಮದ ನಿನ್ನ ಎನ್ನ ಪದ ಅರೆಗೆ ಆಪುಜಿ ಅವಕ್ಕೆ ಮಾತ್ರ ಅಡ್ಡಾನೆ ನಿಗಲ ತಿಕ್ಕಡೆ ನಿಗಲನೆ ತೋಡಂದು ವೈದಿನಿ ನಾನು ಬೋರಚ್ಚನ ಇಲ್ಲಡಿಗೆ ಬರ್ತದೆ ನಾನು ಬೋರೆ ಉಳ್ಳೇನಾ ಆಹಾ ಅಗತ್ಯ ಅಜ್ಜಿ ನನ್ನ ಬೋರೆ ಅಗತ್ಯ ಅಜ್ಜಿ ಹುಳ್ಳೆಲ್ಲ ನಿಗಲ ತಿಕ್ಕಾರತ್ತ ದಾಯ ಬೋರನ್ನು ನಾಡೊಂದು ಮತ್ತೆ ಆ ವಿಷಯ ಕೇಳಿ ಎಂಕ್ಲೆಗೆ ಕೊರಡಾಯಿನ ಗೇಣಿ ಕೊಡ್ತುಜಿ ಅವಕಾಶ 7 ದಿನ ಕೊರದಿತ್ತೆ ದಿನ ಎನ್ಮಾಂಡು ನಾಡೊಂದು ಬತ್ತೆ ನಾನು ದಿನ ಕಾಪು ದಿನ ಕೊಡ್ಬಿಡಿ ಯಾರ ಅಯ್ಯ ದಿನ ಯಾರಿಗೆ ಹತ್ಕೊಂಡು ನಂಗೆ ಗೊತ್ತು ಅಜ್ಜ ಪುಕ್ಕಡಲ್ಲ ಯಾರಂತೆ ಜನ ಅಂಚನೆ ಅಂಚನೆ ಆಡುತ್ತದೆ ತೊಂದರೆ ಅಂಚಂಚನೆ ಆಡು ಬಂಗ ಅಂಚಡಿ ನಿಗಳಿಗೆ ಮಾಡುವಂತ ಅವಕಾಶ ಉಂಟು ಅಂದಿ ಎಂಚ ಎಂಚ ಯಾನ ಬಂಡಿದ ಕಣಿಗೆ ಕೇಳುಡು ಈ ವರ್ಷದಗೆ ನೀನು ಬುಡುಪೆ ಪಂಜೋಗುಲೆ ಬೋಡಾದು ಏತು ಮಲ್ಲ ಮನಸ್ಸು ಆನಂದು ಭಾರಿ ಮಲ್ಲ ನಿಗಲ ಬರಲು ಪೊಳ್ಳಿಗೆ ಮಾಡೋದು ಈ ವರ್ಷದಗೆ ನೀನು ಬುಡುಪೆ ಆವಡು ಮಲ್ಲ ಮಲ್ಲಾರು ಆಂಡ ಒಂಚುಂಡಿಯ ಬೊಮ್ಮಣ್ಣ ಆದ ನನಕಲೆ ಇತ್ತೆ ನಮ್ಮಕ್ಕಗೆ ಏನು ಕೊರಿಯರ ಬಾಕಿ ಮಾಡ್ತಿದೆ ಅಲ್ಲ ಈ ಪಣ್ಣುಳಿಗೆ ಈತ್ ಕಲ್ಪದ ಮೀನಿಲ್ಕೆ ಈತ್ ಮಾಡೋರು ಅಂತ ಹೇಳ್ತೀಯಾ ಮತ್ತೆ ಕುಟುಂಬದಾಗ ಮತ್ತೆ ಪೊಂಜೋಕ್ಲತ್ತ ಅದಾವ ಅಪ್ಪೆ ಮೆಜ್ಜನ್ನ ಪೊಂಜೋಕ್ಲತ್ತ ಅಂಚತ್ತೆ ಒಂತೆ ಗೊಬ್ಬುವೆ ಯಾಯೆ ಒಂತೆ ಗೊಬ್ಬುವೆ ಪ್ರಾಯದೈ ನಾನ ಓಟೆ ಗೊಬ್ಬುರ ನನಗೆ ಬೋರೆ ಒಂತೆ ಗೊಬ್ಬುವೆ ಬೋರೆ ಗೊಬ್ಬುಡಗ ಯಾನಲ ಗೊಬ್ಬುವೆ ತೊಳ ಗೇಣಿ ಬಿಡ್ತೆ ಬಿಡ್ತಾರೆ ಗೇಣಿ ಬಿಡ್ತೆ ಅದೇಡ ಬಂಪೆ ಆಡ ಒಂಜಿನು ಎಂಚಿನ ಒಂಜಿ ಪಾತ್ರೆ ಯಾನ ಪನ್ನೇನ ನಡ ಪಡೆದು ಕೊರಡು ಎಂಚಿನ ಪಾತಿರ ಈ ಪೊರ್ತುಡು ನಿಗಳ ರೂಪನು ತೋದಿ ಅನ್ನು ಮರಳಾದು ಪೋತೆ ಎಂಚ ನಿಗಳು ಪುಣಂಚರ ಅಂಗ ಸೌಷ್ಠವ್ಯ ಒಂಜಿ ಪಾತ್ರೆ ನೆನಪ ಕಾಮಿನಿ ಕಾಯಕಾಂತಾರೆ ಕುಚಪರ್ವತ ದುರ್ಗಮಿ ಮಾ ಸಂಚರ ಮನ ಭಾಂತಹ ತತ್ರಸ್ತೆ ಸ್ಮರತಸ್ತರ ಬುರ್ತೆ ಮಾರೆ ಪಗರಿ ಬುರ್ತೆ ತಡೋಣಿಯರ ಅಪ್ಪುಜಿ ಸುಖ ಕೊರಿಯಲ ಅವಳಂದಿ
ನಾಲ್ಕು ದಿನ ಹೆಚ್ಚು ಕಡಿಮೆ ಅವಸ್ಥೆ ಕೊರ್ಪೆ ಬಣ್ಣನ್ನು ಕೊರಂದ ಕುಲ್ಲ ಏರಿ ಅಂಚಂದೆ ಪಿಲಿ ಏತು ಬಡಾನ್ ಲವ್ ಪಂತಿದಿನ್ ಪುಣ ಎಜ್ಜೆ ಮಾಸೋಲಿದಿನ್ ಪುಣತ ಅಂದೆ ಇತ ಈರು ಮಿತ್ತ ಮಟ್ಟಡು ಮಲ್ಲ ಅದು ಗಿಡಿತಿನ ಈ ಪಾಪ ಗತಿ ಜನ ಈ ಪುಂಜ ಕುಂಡ ಬರ ಈರ್ದಾಯೆ ಪಾತೆರೋಡು ಪೊಕ್ಕಡೆ ವೈತ್ ಕಳಪುಡ್ಲೆ ಪಿಲಿಯರೆ ಪಿಲೀರೆ ಮಾಸತಿ ನೊಡೈನೆ ಯಾರು ಈರೆ ಲೊತ್ತು ಲೊತ್ತು ಮಾಸೆ ಪುಡಗ ಪುಡಿಯರ ಯಾಣದಾನೆ ಕತ್ತೊಳಮಿದಿ ಬಂದಗನೆ ಘೋರಕ್ಕೆ ಎದುರಾಯೇ ಕೆರಡು ಅಜ್ಜದೆ ಎಂಕನ ಮಾನುನು ಮುನಿಯನ ಹೆಕ್ಕಡೆ ಕೆರಡು ಅಜ್ಜದೆ ಎಂಕನ ಮಾನುನು ಮುನಿಯನ ಹೆಕ್ಕಡೆ ತಾನುಡು ಪ್ರಣಾತಿನಿ ಕೊನೆಯದ ಕಾಮದ ರಕ್ತದೇ ಅಜ್ಜರೇ ಮನಸ್ಸಿಗೆ ಬೇಜಾರಾದ ಬರ್ಪಿನ ಕಾರಣಕ್ಕೂ ಕಲ್ತಿನ ವಿದ್ಯೆ ಮೊದಪಿನ ಬಲ್ಲಿ ಬರ್ಪಿನ ಉದ್ದೇಶಡು ಕಾಡಿನ ಬೋದು ನಮ್ಮ ಇರುವೆ ಇಲ್ಲ ನಾಟಿನ ಹೋಮ ತೊಂದಿತ್ತ ಆ ಪುರ್ತಕ ಅಡಿಗೆ ನಮ್ಮ ಅರಸರು ಬತ್ತೇನೆ ಕೇಳ ಕಪ್ಪ ಕೊಡ್ತಿದ್ದಾರಿಗೆ ತೂಯಿನ ನೀರು ನಮ್ಮ ಹುಲಿ ಅಡಿಕೆ ಬಂದಾಗ ಆ ಕಪ್ಪ ಕೊಡ್ತಿದ್ದೆ ಹೇಳಿದ್ರೆ ಕರಿ ಹಿಂಡಿದ ಬಂಡದಿ ಒಂದು ನಿಕ್ಲು ಲಗತ್ತ ನಿಕ್ಲಿನ ಸುಖ ಬೋಡಿ ಏಕ್ಲೆಗೆ ಕಪ್ಪ ಕಾಡಿಕೆ ಬೊಟ್ಟೆ ಬಡಿದು ಮೇಲ್ದ ಬಿತ್ತು ಕೈ ಮಾಡಿ ಯಾರು ತಪ್ಪ ಒಂದು ಮತ್ತೆ ನಡೆಸಿ ಅಗ್ಲಿನ ಕೈ ತೆಗೆದು ಬರಿಯಾದ ರಕ್ಕಸೆಯಾಯೇ ಆಳ ಸ್ಥಿತಿ ಹೆಚ್ಚಿನ ಆತರ ದೇವರಿಗೆ ಗೊತ್ತು ಆ ಕಾಡಿ ಬಲೆ
ಕೊಡ್ಲಿ ಎನ್ನ ಬಾಳೆಗೆ ಕೊಲ್ಲ ಬಾಳೆ ಪ್ರಣತಿ ಲಕ್ಕಮ್ಮ ಬಾಳೆ ಹೋಗಿ ಅಜ್ಜ ನಿನ್ನ ಪರಿಸ್ಥಿತಿ ತುಯ್ಯರ ಅಜ್ಜ ಈ ಪ್ರಪಂಚದ ಚಿತ್ರ ಪಾತ್ರ ಪುಣ್ಯ ಜೀವನ ಪರ್ಪುನ ಮಣ್ಣದ ಬಾದಿರದ ಲೆಕ್ಕಗೆ ಅಂದು ಮಗ ಕಾಪ ಒಂದು ಭಕ್ತ ಮಗ ಈ ಪುಣ್ಣಾಗ ಪ್ರಾಣೋದಿಚ್ಚ ಮಾನನೇ ಮುಖ್ಯಗೆ ಮಾನ ಮುಖ್ಯ ಮಗ ಆಂಡ ಈ ಪುರ್ತಗಾನಗ ಇನ್ನ ಮಾನನೇ ಪೂರ್ಣಂಜೆ ನ ಮಾನನೇ ಪೂರ್ಣ ಎಂಚ ಮಾನ ಮಗ ದಾದೆಗಾಂಡು ಬಾಳೆ ದಾದೆ ಇಟೆಗೆ ಬತ್ತಾರ ದೇವರಿಗೆ ಈ ಪ್ರಣತಿನ ಜೀವನ ದರಿದು ಪೋಯಿನ ಚಿತ್ತ ಕರತಲೆ ಕಾಂಡಚ್ಚ ಕರತಲೆ ಕಾಂಡಚ್ಚ ಇಚ್ಚಚ್ಚ ನನ್ನ ಬದುಕುಜಿ ಈ ಸ್ಥಿತಿಗೆ ಕಡತನ ಚಿತ್ತ ಎನ್ನಾಡ ಹೆಗಡೆಗು ಸರಿಯಾಗಿನ ಶಿಕ್ಷೆ ಅವಡು ಐನು ನಿಖಲು ಕುರುಡಚ್ಚ ನಿಖಲು ಕುರುಡು ಮಗ ನಿನ್ನ ಬಾದರ ವರಿಪದ ಗರ್ಭ ಮಗ ಈ ಬಾರನ ಜೀವನ ఆయన బుడ్డాయ మగ ఆయన బుడ్డాయ బాలే ಕಣ್ಣೀರುಡಿಯಾದ ಬದುಕುಜಿ ಈ ಭೂಮಿ ದರಿನ ಮುಗಿದಾಂಡು ತಲೆನೊಡ ದೇವರಿಲೆತ್ತೋದಲ್ಲಿರಾಯೋ ఆయన మాసం తినిపిన పిలి ఆయన పిల్లి దాదంటే ఈ పోలైతే వస్తుంది ಅಯ್ಯ ದಾದಾಚಾರ್ಯನತ್ತು ಒಂದುಲ್ಲೆ ಈ ಕಾಡಿನ ಮಧ್ಯೆ ಒಂದು ಒರಿಯೇ ಉಂಟೊಂದು ಕಣನೀರು ಚಪಡ ಒಂದುಲ್ಲರು ಗಾಯಕಪ್ಪನಿಗೊಂದು ಪರಿಸ್ಥಿತಿ ಏನಪ್ಪನಿ ಕುಲೇರಿ ಪಲ್ಲೆ ಸತ್ಯ ಸಾಸು ಕೇನುವೆ ಯಾನಿತೆ ಮೂಲೆ ಊರೋದು ಪುದರಂತೆ ನಿಗಲೆ ಈ ಜಾಮುನ ಕಲ್ಲೆದ ಕಣನೀರಿಂದಾಯೇ ಏನಪ್ಪನಿ ಕುಲೇರಿ ಪಲ್ಲೆ ಸತ್ಯ ಸಾಸು ಕೇನುವೆ ಯಾನಿತೆ ಮೂಲೆ ಅಯ್ಯ ಮೂಡಬಿದ್ರೆಗೆ ಜೈನ ಕಾಶಿ ಪಂಪನ ಬಿರುದು ಉಂಡು ಅಲ್ಪತ್ತಿನ ಬಸದಿ ನಿರ್ಮಾತ ತುವೊಂದು ಬರಡು ಪಂಪಿನ ಉದ್ದೇಶನು ಒಂದು ಅಂಚಿ ಬಿದರ್ದಿತ್ತರೇ ಯಾನು ಪೂರಾ ದೇವರ ದರ್ಶನ ಎಂಕಾಂಡು ಅಲ್ಪಡ್ದ ಸಂತೋಷೋಡು ಈ ತಾದಿರ ನಡತೊಂದು ಬರದಿಲ್ಲ ಎಂಗ್ರಕನ ಸೇರಾ ಒಂದು ಅಂಡ ಅಚ್ಚರಿಯ ಒಂದುಂಡು ಈ ಕಾಡದ ಮಧ್ಯೊಡು ಸೇರುವಂತೊಂದು ಏರಾವರ್ತಿ ಪೊಣ್ಣುಲ ಉಲ್ಲುಲು ಐತ ಒಟ್ಟಿಗೆ ಇರ್ಲಾ ಉಲ್ಲರು ಪ್ರಾಯದಾರಿ ಅಯ್ಯೋ ಮುರೋ ಬಂದು ಬುಲ್ತೊಂದುಲ್ಲರತ್ತ ನಿಗಲ ಮನಸರಿತರ ಬೇರೆ ದಾದ ಏರೆ ನಿಗಲು ನಿಗಲ ಪುದರ ಎಂಚ ಪೂರಾ ವಿಚಾರಲ್ಲ ಪಂಪರಪ್ಪ ನೀರ ಕಟ್ಟೆ ಎಂದು ಪಂಪನ ಜಾಗಡ್ ಎಲ್ಲ ಇಲ್ಲ ಅಯ್ಯ ಅರಸುಲಿಗೆ ಮಾತೆಲ್ಲ ಗೇನು ಗೇಣಿ ಕೊರೊಂದಿತ್ತೀರು ಏನಂಡ ದಾದ ಉಂಡು ಪನ್ನಿ ಈ ಪರಬೆ ಏತು ಬೆಂದಿದ್ದು ಗೇಣಿ ಕೊರಳ್ಳಿ ಸ್ವಾಮಿ ಅಂಚಯ್ಯನ್ನು ಒಂಜಿ ದಿನ ಪಡ್ಬೋದು ಏನಂಡು ಗೊತ್ತೊಂದು ಕೇಂದ್ರ ಗೇಣಿ ಕೊರು ದಾದೇನು ಕೊರ್ಪುನಯ್ಯ ಮೂಜಿ ಬರ್ತು ಉಣ್ಣಿಯರು ನೆನ್ನಂಕ ಗೆದ್ದಿಜ್ಜಿ ಗೇಣಿ ದಾದೇನು ಕೊರಳ್ಳಿ ಅಂಚ ಎಂದು ಕುಲ್ಲುದ ಆದವನ ನಿಕ್ಕ 7 ದಿನ ಗಡ್ಡು ದೀಪ 7 ದಿನಟ್ಟು ಕೊರ್ಜಂಡ ನಿನ್ನ ಕುಳ್ಳಿ ಅಳ್ಳೆಂಕ ನಡಿಗೆ ನಿತ್ಯರಯ್ಯ ಎನ್ನ ಜೋಕುಲು ಇಲ್ಲಿ ತೀರ್ಬೋಯರು ರಡ್ಡು ಪುಳಿಯಲ್ಲೇ ನಿನ್ನ ಕೈಗೆ ಕೊರದು ಅಕ್ಕಳನ್ನು ಬಂಗಾರದ ಲೆಕ್ಕ ತಾಂಕೊಂದಿತ್ತೆ ಅಕ್ಕಳನ್ನು ಬಂಗಾರದ ಲೆಕ್ಕ ತಾಂಕೊಂದಿಪ್ಪನಾಗ ಪುಳಿಯಲ್ಲೇನ ಮಿತ್ತಿಂದೇನ ಕಣ್ಣು ಬುರ್ನಯ್ಯ
ಒಂಜಿ ದಿನ ಅಕ್ಲಾತೆಗೆ ಅಕ್ಲಾತಿ ಪೋಂದಿಪ್ಪುನ ಕೊಟ್ಟುಡು ನಾಟ್ಯ ಮಲ್ತೊಂದಿಪ್ಪುನ ಹಚ್ಚಿನ ಕೊಟ್ಟುಡು ಆಯೆ ತೂದು ಎನ್ನ ಪುಳ್ಳಿನ ಕೆರೆದು ಬುಡಿ ಹಾಳು ಒಂದು ವಿಚಾರಕ್ಕೆ ತೆರಿಯಂದ ಬೋಡಯ್ಯ ಒಂಜಿ ಮನ್ನಡು ಒಂಜಿ ಪೊಣ್ಣನ ಕನ ನೀರು ಬೋಡು ಆ ಮಣ್ಣಗೆ ಬೊಕ್ಕದಲ್ಲ ಬೇತ ಮಾಟ ಮಲ್ಪಡ ಓ ವಾಂಡಲ ಬರಗಾಲ ಬರಡ ಐಕ್ ಮಾತ ಕಾರಣ ಒಂಜೇ ಯಾವುಂಡಿಗೆ ಅಂಚಿತನಲ್ಪ ಇರೇ ಪೊಣ್ಣನ ಮಿತ್ತ ಕೈ ಪಾಡಿನ ಕಾಪೆಟ್ಟುದಾರಸ್ಸು ఆయన మనసుడు ఈత అహంకారం ఉండుందంట కామ ఉండుందంట ಅವನು ಪ್ರಶ್ನೆ ಮಲ್ಪೋಡ ಏರಂಡಲ ಹೊರಿ ಬೋಡಿ ಇದ ಮುಟ್ಟ ಈ ಭೈರವ ಅರಸು ಸ್ವಲ್ಪ ಅನ್ಯಾಯ ಆಪುಂಡ ಸ್ವಲ್ಪ ಅಧರ್ಮ ನಡಪುಂಡ ಅಲ್ಪ ಪ್ರಶ್ನೆ ಮಲ್ತೊಂದೇ ಬೈದಿನಾಯಿ ಇನಿ ಕಾನಗ ಆಯನೆ ನಮ್ಮುದಿತ್ತು ನಗಲೆಗೆ ಒಂಜಿ ಸರಿ ಆಯ್ನ ನೆಲ ಇಜ್ಜಿ ಸಂಕಷ್ಟ ಬರ್ಪುಂಡತ್ತ ಗೇನೆ ಕೊರ್ತಿ ಚರಣಿಗುಲು ಇತ್ತಂದತ್ತ ಕೊರ್ಪುನು ಕಷ್ಟ ಬರ್ನಗ ಆವಂದಿನ ಅರಸು ಅರಸು ಆಯ್ ಅಂಜನ ಪ್ರಜಾವರ್ಗದ ಭಕ್ತನ ಕಷ್ಟನು ದೂರ ಮಲ್ಪೋಡ ಆಯ್ನೈ ಅಗಲ ಕಲ ನೀರಿಗೆ ಕಾರಣ ಪೆಂದಂಟ ಅಂಚಿತ್ತನೇನ ಬದುಕರ ಬುಡಲಿಯ ದಾ ನಿನ್ನ ಇಲ್ಲದ್ದು ಪೋಯಿನಂಚಿತನ ಬಾಲಿನ ಪಿರಕಣತ್ತು ಕೊರ್ಪುನಂಚಿತನ ಸಾಮರ್ಥ್ಯ ನಡಿಜ್ಜಪ್ಪ ಆಂಡ ಒರಿತು ನಗಲಿನ ಒರಿಪವನಂಚಿತನ ಸಾಮರ್ಥ್ಯ ನಡ ಉಂಡು ಕೈಟು ಪತದಿತ್ತಿನಂಚಿನ ಈ ಕತ್ತಿ ಮುಂದೇನ ಕೈಟಿಪ್ಪುನ ಪೊರ್ಲುಗತ್ತು ಎದುರುಡಿ ಎರಲ ಅನ್ಯಾಯ ಮಲ್ತೇರಂದಾಂಡ ಅಗಲೆಗೆ ಸರಿಯಾಗಿ ನಂಚಿತನ ಶಿಕ್ಷೆ ಕೊರ್ರಾಗೆ ಬೋಡಾದು ಮಂಡ ಬೆಚ್ಚ ಮಲ್ಪೊಡ್ಚಿ ನಿಗಲೆಗೆ ಸರಿಯಾಗಿ ನಂಚಿತನ ನ್ಯಾಯನು ಯಾನು ಕೊರ್ಪೆ ಅಂದೆ ದೇವೇರು ನಮ್ಮ ಓಲಪ್ಪ ಅವೇ ದೇವೇರು ಅನ್ನಂದಾಂಡ ನಿನ್ನ ಮಗಳೆ ಬಾಲೆಗೆ ಬತ್ತಿನಂಚಿನ ಕಷ್ಟ ನಾನು ಅಬಗನೇ ಏನು ತೀರ್ಮಾನ ಮಲ್ದೋಲಿ ರಕ್ಷಣೆ ಮಲ್ದೋಲಿ ಆ ಸಾಮರ್ಥ್ಯ ನಡು ಇಜ್ಜ ಅಂದೆ ಪೋಂಡು ಅಂಡ ಒಂಜಿ ಊರದ ಅರಸುವಾದೆ ಒರಿತ ನಗಲಿನ ಒರಿ ಪವನಂಚಿತನ ಜವಾಬ್ದಾರಿ ಅಂಕೊಂಡು ಅಂಚಾದಿಪ್ಪುನಗ ಒಂದೇ ಇದು ಪುರಾ ಪಾತೆರೊಂದುಲ್ಲ ದೂರೊಳಂಜಿ ಪೊಣ್ಣು ಉಂತದು ನಮ್ಮನೇ ಒಂದುಲ್ಲಲು ಏರಪ್ಪ ಅವು ಪುಲ್ಲಿ ಆ ಇರುವೆರಡು ಒರ್ತಿ ಪ್ರಾಣ ಬುಡಿಯೋಲು ಅಂದ ರಕ್ಷಣೆ ಮಲ್ಪನಕ್ಲುಳ್ಳಪ್ಪ ನಂತಾಳು ಅಯ್ಯ ಮಂಡ ಬೆಚ್ಚ ಮಲ್ಪೊಡ್ಚಿ ಮುಳ್ಳುನು ಎಪ್ಪಲನಮ ಮುಳ್ಳುಡೇ ತೆಪ್ಪೊಡುಗೆ ಅನ್ಯಾಯ ಅಧರ್ಮ ಅಸತ್ಯ ಇಂದಿನ ತಾದಿನ ನಡಪುನ ಚಿತ್ರ ಆ ಕಾಪೆಟ್ಟುದಾರಸಕು ಸರಿಯಾಗಿ ನಂಚಿನ ಶಾಸ್ತಿ ಒದಗಿಸ ಉಡುಂದಾಂಟ ಐಕ್ ಒಂಜಿ ತಾದಿ ಉಂಡು ಯಾನ ಪಂಡಿ ಲೆಕ್ಕ ನಿಗುಲು ಕೇನೋಡು ಅಂಚ ನಾಂಡ ನಿಗಿಲೆಗೆ ಎಡ್ಡ ತಾದಿನ ಯಾನು ತುಜೆ ಪಾದಿ ಕೊರ್ಪೆ ನಿಗಿಲೆಗೆ ನ್ಯಾಯ ತಿಕ್ಕುನ ದಂಡ ಉಂಡತಯ್ಯ ಈರು ಪಲ್ಲೆಗೆ ಎಂಚಲ ಕೇನುವಂತ ಅಂದ ಈತ ನಿಗುಲು ಮಲ್ಪೋಡು ಯಾನು ಲೆತ್ತ ಎನ್ನ ಮಿತ್ತು ನಂಬಿಕೆ ದೀಲೆ ದೇವೇರನ್ನು ನಂಬುಲೆ ದುಂಬು ಆಪನ ಎಡ್ಡೆ ಬೇಲೆಗೆ ನಿಗುಲು ದರ್ಶನ ರೂಪುರ ಬ್ರಹ್ಮದ ಪರಬುಲು ಎಲ್ಲಿದು ಬೊಮ್ಮಯೇ ಕರ್ಮನು ಪಾರಿನ ಎಕ್ಕಡೆ ಗುರುಮಗು ಪೂರ್ವೇ ಪಡೆದ ದೇವರೇ ಧರ್ಮದ ಕಾಲು ಬಲಿಪಿನವ ಬೊಮ್ಮಯೇ ಬಹುಶಃ ತೆರಿನಕ್ಲು ಪಂಡಿನ ಪಾತೆರವು ಇತ್ತೆ ಸತ್ಯ ಅಂದು ಗೊತ್ತಾಯಿಲ್ಲ ಕತ್ತೆದ ಪಿರವುಂತಡ ಮಲ್ಲಯನ ಎದುರುಂತಡ ಅಂದು ದಾಯಗಿಂಚಾಂಡು ಬಾರಿ ಬೇಜಾರ ಪುಣಿ ಎಂಚಿನ ಮಲ್ತುಲ್ಲ ಸರಿ ಮಲ್ಪೆರ ಅಂದ ವ್ಯಕ್ತಿನೊಟ್ಟಿಗೆ ನಮ್ಮ ಇತ್ತು ದಾನೆ ಸುಖ ಅಂತೋಜು ಎನ್ನ ಕಣ್ಣೆದ್ರೆ ಈತು ಮಾತ ಒಂದು ನೀವು ದಾಲ ಮಲ್ಪೆರ ಒಂದು ಕೈ ಕಟ್ಟಲಿಕ್ಕ ಒಂದು ಒಂಜಿ ನರಮ್ಮನಿ ಒಂಜಿ ಮುರುಗ್ಗ ಒಂಜಿ ಪಿಲಿಯಾಂಡಲ್ಲ ಒಂಜಿ ಕಾರು ಪತ್ತದುಂಡ ತಿನ್ಪುಣೇನು ಉಂಟದು ಅದನ್ನ ಕಣ್ಣೆದುರು ಮಾರೆ ಆ ಪೊಣ್ಣನ್ನು ಬಲಾತ್ಕಾರ ಮಲ್ತದು ಕೆರ್ದು ದಕ್ಕದು ಶೇ ಎಂಚಿನೊಂಜಿ ಅವಸ್ಥೆ ಅಪ್ಪ ದೆನ್ ಏರ್ಲ ಕೇಳ್ನೋಕ್ಲಿ ಇಜ್ಜ ಎರಡು ಅನ್ಪಿನಿ ಆತ ಎನ್ನತಿಗೆ ಬರೋಡತ್ತೆ ಪಾಪದ ನಿಂದು ಇಂಚನೆ ಇಲ್ಲಲೇ ಬೊಬ್ಬೆ ಹತ್ತೋಡತ್ತಂದೆ
ನಮ್ಮ ಎಂಚಿನ ಅರಣ್ಯ ರೋದನ ಅನ್ಪೇರು ಎಂಚಿನನೇ ಆಡು ಮಾನಸಿಕವಾದ ನೆಮ್ಮದಿ ಹೆಜ್ಜಲ್ಲೇ ಕಾತಂಡಿ ನಮ್ಮ ಕಣ್ಣೆದುರ ಇನ್ನು ತುಯ್ಯರ ಬಲ್ಲಿಗೆ ತೂಂಡ ನಂಕ ಬುಕ್ಕವು ಮರ್ಲಿರ್ಲೆ ಕಾಪುಂಡು ದಯವಂಡ ನಮ್ಮ ಒಂಜು ಮರ್ಲಿರ್ಲೆಕ್ಕ ಮಲ್ಪುಣೆ ಅತ್ತಂತೆ ಮರ್ಲೇನೆ ಅತ್ತು ಅಂಚಂದಿತ್ತು ದಾದ ಮಲ್ಪುಣ ಮಣ್ಣಗ ದೇವಸ್ಥಾನಕ್ಕೆ ಬರ್ತೀನಿ ದಯವಂಡ ಒಂತೆ ನೆಮ್ಮದಿ ತಿಕ್ಕೊಡಾಂಡ ಒಂಜೋ ದೇವಸ್ಥಾನ ಓಡು ಇಜಿನ ಓಲಲ್ಲ ಕಾಡಿಗೆ ಓಡು ಕಾಡಿಗೆ ಈ ಊರುಡಿತ್ತಿನ ಮುರುಗೋನ್ ತೂತು ಇತ್ತ ಕಾಡ್ದ ಮುರುಗಳ ಒಂದು ಅಂದಾಜು ಆಪುಚಿ ಅಂಚಾತ ನನ್ನ ಸ್ಥಿತಿ ನನಗೆ ದೇವರಿಗೊಂಜಿ ಕೈ ಮುಗಿದು ದೇವರಡೊಂಜಿ ನಟ್ಟೊಂಡು ನಾನು ಎಂಕದಾಲ ಕೊರ್ಲೇಂದು ನಟ್ಟುಜಿ ದೇವರೇ ಎನ್ನ ದಣಿಕ್ಲೇನೊಂಜಿ ಸರಿ ಮಲ್ತಿರ್ಲೆ ಯಾರೊಂಜಿ ನರಮ್ಮನೆ ಲೆಕ್ಕ ಆಪ್ ಲೆಕ್ಕ ಮಲ್ತಿರ್ಲೆ ಎಂದೊಂಜಿ ಕೈ ಮುಗಿ ಐದು ದಾದಂಡು ಸಾವು ನೆನೆದುದು ಕೊಡು ಪೊಣ್ಣು ಸುಮದಿಲ ಮನಸಿ ಕರಗಿರಿ ಬೇನೆ ದುಯ್ಲಿಡು ಜನುಮ ಕತ್ತಲೆ ಮಲ್ದಿ ಹೆಕ್ಕಡೆ ಪುಣನು ತೂಬುಡು ಎಂಗಿಲ ಬೋರ ಜನ ಪುಳ್ಯದ ಸುಮತಿ ಈ ತಿಕ್ಕಿನೆಡ್ಡಾನು ಮಾರಾಯ್ತು ಎನ್ನೊಂದು ಅವಸ್ಥೆ ನಾನು ಎರಡು ಪಣ್ಪುಣ ನೀನು ನೊಂದಿತ್ತೆ ಈ ಈರ್ನ ಅವಸ್ಥೆ ಇಡಿ ಒಟ್ಟು ಏನ ತಂಗಡಿ ಯಾನು ಕಲೆ ಒಂಡೆ ಆಯ್ತ ಒಟ್ಟುಗು ಊರುನೇ ಬುಡುಪಿಲ ಕಾಂಡೆ ಒಟ್ಟು ಮಾನಸಿಕವಾದ ಒಂದು ಬೇನೆ ಬೇಜಾರು ಏತು ಅವಿನ ಏರಡ ಪಣ್ಪುನಿ ಯಾನು ದೇವರಡನೇ ಪನೋಡ ಭಾಗವತರೆ ಈ ರಡ್ಡು ಮಾನಸಿಕತೆಗಳು ಒಟ್ಟು ಸೇರಿನದಲ್ಲ ಪ್ರಯೋಜನ ಅವ ಆತಾ ಒಂಜಿ ದಕ್ಕದು ಬಿಡುಕ ಪಾಪ ಎಂಚಲ ಸೋತದ ನಮ್ಮರ್ದ ಬೇತೆ ಎಂಚಿನ ಎಡ್ಡೆ ಬೆಲೆ ಮಲ್ಪಲೆ ಕಲೆಜ್ಜಿ ಊರು ಬುಡುಪುನಾಲೇನು ಊರುಡು ಉಂತಲೆ ಕಮಲ್ಪುಗ ಪಾಪ ಇತ್ತಾಗ ಆಲೆಗ್ಲೇತ ಬೇನೆ ಬೇಜಾರಿಪ್ಪಂದ ಅಲ್ಲಿ ಓಡ್ತಿ ಅಂಚ ಮಲ್ತು ಇಂಚಾಯ್ನಿ ನಾನು ಏರ್ಲ ಈ ಇಂಬಲಿನ ಮದಿಮ್ಯಾರ ಎದುರು ಬರ್ಪೇರ ಪೋಡಿಜೇರ ಒಂಜಿ ಆನ ಏನೇ ಮಲ್ಪೊಡ ಏನ ಒಂಜಿ ಎಡ್ಡೆ ಬೇಲೆ ಉಂಡು ಅವು ಆಪುಣ ಅಂದ ಒಂಜಿ ಪ್ರಯತ್ನ ಮಲ್ಪುಗ ಎಂಬ ಒಂಜಿ ವಾಕ್ಯರ ವಾಕ್ಯ ಬಾರಿ ಬಿರಿದಿದು ಎಲ್ಲ ಸುಮತಿಗೆ ಹೋಗಿದು ಕುಲಿಯೇ ಪೊಲಪು ತೋಲಿ ಮೀನಿ ಕಳ್ಳಿದ ಪೊಲ್ಲೆ ಕೇಳಿಗೆ ಅದು ತಾಮರೆ ಕುಲ್ಪ ಮೋನಿದ ಪೊಲ್ಲೆ ಕೇಳಿ ಪೊಲಪು ತೊಲಿ ಮೀನಿ ಕಳ್ಳಿದ ಪೊಲ್ಲೆ ಅಂಚಾದ ಯಾನ್ ಎನ್ನ ಅಭಿಪ್ರಾಯ ನಿನ್ನ ಪನ್ನೋಡು ಒಂದುಲ್ಲೆ ಅಂದಿ ನನಿ ಅನುಕಂಪ ಅಂದ ಎನ್ಯೋಣ ಗೊತ್ತುಜ್ಜಿ ಮೋಕೆ ಅಂದ ಎನ್ಯೋಣ ಗೊತ್ತುಜ್ಜಿ ಅದನ್ನು ನಿನ್ಗೆ ದಾಯಿ ಭಾವನೆ ಬತ್ತನಂದು ಎಂಕೆ ಗೊತ್ತುಜ್ಜಿ ಆಂಡಲ್ಲ ನೀನು ನಾವಿನಿಂದ ಸ್ಪಷ್ಟಪಡಿಸವಡು ನೀನನ್ನು ತೂಣಗ ಒಂಜಿ ರೀತಿಯ ಮೋಕೆ ಪುಟ್ಟುಂಡ್ಯ ಅಂದಿ ಮೀನ ಕಣ್ಣದ ಪೊಣ್ಣಿ ಪೊರ್ಲುಲ್ಲ ಆ ಅರಲ್ಲಿನ ತಾಮರದಲ್ಲಿ ಕೊಂದ ಮೋನೆ ನಿಕ್ಕ ಆನಿ ಏತಲ ತಿಕ್ಕುದು ಆಂಡ ಇತ್ತ ಆಯ್ನ ಪರಿಸ್ಥಿತಿ ಉಂಡತ ಅಲ್ಪ ಪೊರ್ಲು ತೋಜಿ ದಾಯಮಂಡ ಊರಿಡಿಕ ಪ್ರಚಾರ ಆದಿಪ್ಪುಂಡು
ನಿನ್ನೊಟ್ಟಿಗಿತ್ತನಲ್ಲ ನಿನ್ನ ತಂಗಡಿನ ಆಯ್ರಿ ಮುಕ್ಕು ತಿಂದಿ ನಾನು ಅಲ್ಲಿನ ಮದಿಮೆ ಅಂತ ದಾದನ ಎದುರು ಮಾಡೋಣ ಅಪ್ಪಣ ಅಲ್ಲಿನ ಮದಿಮೆ ಹಾಪಣ ಯಾರೋ ಇಜ್ಜ ಪೂರ ಗುಸು ಗುಸು ಶುರು ಅಪಪ್ರಚಾರ ಮಲ್ಪಿ ಅತ್ತ ಒಂಜಿ ಪೊಣ್ಣನ ಬಗ್ಗೆ ಅಪಪ್ರಚಾರ ಆಂಡ್ ಮಂಡ ಊರ್ದಾಗ್ಲಿಂಚಲ ಮದಿಮೆ ಹಾಪುಜೇರೆ ಪರ ಊರದೊಂಜಿ ಪೊದು ಬರ್ಪುಳ್ಳ ಐನು ತಪ್ಪವನಾಗ್ಲೇ ಹೆಚ್ಚೇ ಪುಡು ಎಡ್ಡೆ ಪ್ರಚಾರಡುದಿಲ್ಲ ಹೆಚ್ಚಿಗೆ ಅಪಪ್ರಚಾರನೇ ಆಪಿ ಐಕ ಆಸ್ಪದ ಕೊರಿಯರ ಬಲ್ಲಿ ಅಂಚ ಆಯರ ಬಲ್ಲಿ ಪಂಪ್ನ ಉದ್ದೇಶಡು ದೇವಸ್ಥಾನಡು ದೇವರೇ ಎಂಕ್ ಮತಿ ಕೊರಿಯರ ದಾನ್ನ ಪಂಪ್ನ ಲೆಕ್ಕ ಯಾನು ನೇರವಾದ ಒಂಜಿ ಬಿಚ್ಚು ಮನಸ್ಸು ಒಂಜಿ ಪಾತೆರ ಪನ್ನಡುಲ್ಲೇ ಪಲ್ಲಿ ನಿಕ್ಕ ಆ ಒಂದಾಂಡ ಮಾತ್ರ ಹಾ ಅನ್ನೋನು ಆಪುಜಿಂದ ಆಪುಜಿಂದ ಮನೆ ಎಂಕ್ ಬೇಜಾರಿಚ್ಚಿ ಎಂಕ್ ನಿನ್ನಂತೂದು ಮೋಕೆ ಆಪಲ್ಯ ಜೀವನ ಒಂಜಿ ಇತ್ತಂಡ ಮದಿಮೆ ಇತ್ತಂಡ ನಿನ್ನನೇ ಮದಿಮೆ ಅವಡು ನಿನ್ನ ಲೆಕ್ಕೊಂದು ನಾಳೆಗೆ ಬಾಲು ಕೊರಡು ಏರೇನೋ ಮದಿಮೆ ಆದ ಮಲ್ಲ ಜನ ಆಪನಿರ್ದು ಸಮಾಜೋಡು ಏರಿ ಆ ಸ್ಥಿತಿಗಳರ ಅಂಚಿನಕ್ಲಿಗೊಂಜಿ ಜೀವನ ಕೊರ್ದು ಯಾನೊಂಜಿ ಎಡ್ಡೆ ನರಮಣೆ ಆವೋಡು ಯಾನು ಮಲ್ತಿನ ಪಾಪನೊಂಜಿ ಕಲೆವ ನೋಡು ಒಂದು ಎಣ್ಣಿದೆ ನಿಕ್ಕೆಂಚ ಆವು ಆವಡ್ಡ ಮಾತ್ರ ಇಜಿನ ಬರ್ಚು ಗೊತ್ತಾಯ್ಜಿ ಯಪ್ಪ ಯಾಕೆ ತುಂಬೆ ಚಳಿ ಉಳಿದು ಅಪ್ಪೆ ಅಮ್ಮೆರಿಲ ಎಂಗೆ ಇಜ್ಜರಿ ಅಪ್ಪೆ ಅಮ್ಮೆರಿಲ ಎಂಗೆ ಇಜ್ಜರಿ ಉಪುನಾರಿಲ ಅಜ್ಜರಿ ಉಪುನಾರಿಲ ಅಜ್ಜರಿ ದೇವಿರಿಯನ್ನ ಎನ್ನ ದೇವಿ ತಪ್ಪು ಎಡೆ ಅರೆ ಒಪ್ಪಿಗೆ ಉಪ್ಪುಡು ತಪ್ಪು ಎನ್ನಡೆ ಅರೆನ ಒಪ್ಪಿಗೆ ಉಪ್ಪುಡು ಅಪ್ಪೆ ಅಮ್ಮೆರಿಲ ಇಂಗ್ ಇಜ್ಜರಿ ಅಜ್ಜರಿ ಎನ್ನ ದೇವಿ ಅರೆ ಒಪ್ಪಿಗೆ ನೋಡು ಸತ್ಯ ಪನ್ನಡ ಈ ಸೈಡ್ ಒಂಜಿ ಸತ್ಯನೆ ಬನೋಡು ಮಾತ್ರ ಹೌದಾನೆ ಅದೇ ಈಗ ಗೋಲಾನ ಮೋಸ ಆತನ ಈ ಜಂಚದಲ್ಲಿ ದೆಂಕಿತ್ತ ಉಚ್ಚುದು ಬಲ್ಲದು ನಗಲ ಪೋಡಿಗೆನೆ ಅಪ್ಪಣೆ ಹೌದಾ ಪಂಡ ಪರಿಸ್ಥಿತಿ ಆದ ಇತ್ತದು ಅಂಚತ್ತೆ ಪಂಪಿನ ಸತ್ಯನೇ ಅಂಚಾಂದೆ ಇರೇನು ತೋದು ಎಂಕ್ ಏನಣ್ಣ ಅತ ಇರೇನು ತೋದು ಅತ್ತೆ ಇರೇನು ತೋದು ಎಂಕ್ ಇತ್ತೆ ಮನಸಾಗಿನತ್ತೆ ಆಹಾ ಆನಿ ಅವಳು ತೂನಗನೆ ಇರ್ನ ಮಿತ್ತು ಮನಸ್ಸಿತ್ತನೆ ಇವು ದೇವರ ಸತ್ಯ ನಿಜವಾದಿಲ್ಲ ಎಂದು ಬಯಸದೆ ಬಂದ ಭಾಗ್ಯವನ್ನು ಮದುವೆ ಪಂಪಿನ ಉಂಡು ನಾವು ಇರ್ನ ಒಟ್ಟಿಗೆ ಆಂಡ ಏತಿ ಎಡ್ಡೆ ಇಪ್ಪು ಪಣದು ಯಾನು ಎನ್ನಿದೆ ನಾಲ್ ಸತ್ಯ ಅಂತ ಬರೆಪ್ಪುನಾರು ನಿಗಂಟು ಮಲ್ದೇ ಬರೆತ್ತೇರು ಮಾತ್ರ ಹೆಚ್ಚಿನ ಅಂದು ನಿನ್ನನ್ನು ಎಂಕೇ ಗಂಟು ಮಾಡುವುದು ಅಂದು ಎಂಕು ಜೊತೆ ಆಪುಂಡ ಈರೇ ಪಂಪಿನ ನಿಗಂಟು ಮಲ್ತದೇನೆ ನಿಗಂಟ ಬೇತ ಓವುಲ ಜೊತೆ ಆಪೂಜಿ ಇಂದು ಮುಖನ ಇನ್ನು ಜೊತೆ ಮಲ್ಪುನಲ್ಲ ಅಂಚಾದು ಈರೇ ಆವು ಒಂದು ಅದು ಎಂಕ ಸಂತೋಷದ ಉಂಡಾಯಿಟ್ ಅಂಚ ಆಂಡ ಒಂಜಿ ಇತ ಮನಸ್ಸದ ಅಭಿಪ್ರಾಯನ ತೆರಿಪಯ ನಿಕ್ಕ ಮನಸ್ಸುಂಟು ಮನಸ್ಸುಂಡು ಆಂಡ ಒಂಜಿ ತೊಡಕು ಉಂಡತ್ತೆ ಚೂರು ಹೆಚ್ಚು ಕಡಿಮೆ ಆಂಡತ್ತ ಹೆಚ್ಚು ಕಡಿಮೆ ಏರಿಂದ ಬನ್ನಿ ನಾಡ್ದಲ್ಲ ವ್ಯವಸ್ಥೆ ಎಂಚಿನ దాన్ని అవ్వత ప్రయాణం అంచమత ಹೆಚ್ಚು కಮ್ಮಿ ಆಪು ಹೆಂಗ ಇತ್ತು ಎಂಚಿನ ಮೋಕೆ ಮಲ್ಪಂದೆಲ್ಲ ಕೈಕೂರಿಯರ ಈರೆಗೆ ಹೆಚ್ಚು ಕಮ್ಮಿ ಆಂಡು ಬಂಟ ಏರೇ ಅವಡು ಅವು ಎಂಕಲ್ನ ಒಟ್ಟುಗಿತ್ತನ ಎಲ್ಲ ಮಲ್ಲೆ ಅಜ್ಜಿ ಈರು ಎಂಚಿನ ಮಲ್ಪುರೀರಿ ಏನು ಅಂಚಿನ ಬಣ್ಣ ಅತ್ತ ಅವತ್ತು ಅನ್ನ ಹೆಚ್ಚು ಕಮ್ಮಿ ಅಂಟ ಛೇ ಅವತ್ತು ಅವು ಕೈ ಕಿರುಂಬು ನಿಂತು ಪಣಿಯರು ವಿಷಯ ಪಣಿಯರು ನೀಕಲ ಈ ಪೊಂಜೋಕಲ ಓಳು ಕೈ ಕಿರುಂಬರ್ದೆ ಅಂದಾಜಾ ಪೂಜಿಗ ಯಾನ್ ಇಂಚ ಅಲ್ಪಣ ಕೊಂಚ ರಡ್ಡು ಮುಜ್ಜಿಂಗುಳ ಆಂಡೋಡ ನಿನ್ನೆ ಅವತ್ತೇ ಒಕ್ಕಡೆ ಇಂಥ ದಿನ ಮಾಡ್ತಿ ಅಂಚಿನ ಪೊಣ್ಣಿ ಯಾನತ್ತು ಯಾನಂಜಿ ಸುರು ಕೆಲವು ವಿಷಯ ನಾಲ್ಲ ಕಲ್ಪೆರಂಡ ನಿಗ್ಲು ಪೊಂಜೋಕಲು ಓಳು ಕೈ ಕಿರುಂಬುಳ್ಳ ಮಲ್ಲೆದಿ ಬಂಜಿದಲ್ ಪೊಂಜ ಕೈ ಕಿರುಂಬೊಡ್ಸಿ ನಿಗ್ಲು ಅಂಚಲಿತ್ತಿನ ಬುಕ್ಕೋರನೆ ಬೆರಿಟ್ಟು ಕಿರುಂಬುಳಿ ತೊಂದರೆಂಜಿ ಬಾಡ್ ఆయన పెరిగిన మీద పరకే ఉండే అది పన్నే అది యా బన్ని అంచాంది ಹೆಚ್ಚು ಕಡಿಮೆ ಬಿಕ್ಕೋದಾಲತ್ತು ಅದನಿಕ್ಕನತ ಅಪ್ಪೆ ಮೇರಿ ಇಜ್ಜಂದಿನ ಪೊನ್ನಿಯಾನ್ ಅತ್ತ ಹೋಗುತ್ತು ನಿಗ್ಲೆ ನಿನ್ನ ಅಜ್ಜರು ಸಾಂಕನ ಅಜ್ಜರು ಸಾಂಕಿದಿನ ಯಾರು ಅಜ್ಜರು ಎಂಕ್ಲಿನ ಮಿತಿ ಏತು ವಿಶ್ವಾಸ ದೀತೇರಿ ಏತು ಪ್ರೀತಿ ದೀತೇರಿ ಬಡವೆ ಅಂಡಲ್ಲ ಪಾಪ ಒಂಜಿ ಬಡ್ತು ಬಂಜಿ ಕಮ್ಮಿ ಮಲ್ಪಂದೆ ಬಾರಿ ಮರ್ಯಾದೆ ನಿಗ್ಲೆ ಅಂತೆ ಐಟ್ಲಿತ ಬಾರಿ ಮಸ್ತ್ ಬೇಜಾರಡುಲ್ಲೆ
ಪಾಪ ಒರ್ತಿ ಪುಲ್ಲಿನ ಕಲೆ ಉಂಡೆ ಎತ್ತ ಅವ ಜನ ರಕ್ಕಸ ತಿಗಲಿ ದೀ ಉಂಡತ್ತ ಆ ಜನ ಅಂಚ ಆ ಜನ ಬರ್ಕತ ಬಿಜ ಜನ ಬೇದೆರಡು ಉಲ್ಲಿ ಆ ಜನ ಪತ್ತನಜ ಮುಟ್ಟೆ ಎತ್ತು ಜಿದುಲ್ಲ ಅದು ಬಂದಿನಿ ಅಂತ ನಡುತ್ತು ರಜೆ ಅಲ್ಲ ಮಲ್ತು ಪೋಪುಂಡ ಜನ ಅದು ಮಾತು ವಿಷಯ ಅಂದಿ ಅಂಚಿದಾಗ ಮತ್ತೆ ಹೆಚ್ಚಿಗೆ ಕಾಲ ಬದುಕುಜೇರಿ ಅಂಚಾಂದಿ ಅಜ್ಜನ ಮನಸ್ಸಿಗೆ ಬೇನೆ ಆಯಿರಬಲ್ಲಿ ಆರಿಗೂ ವಿಷಯ ತೆರಿಪಾದೆ ಆರು ಒಪ್ಪಿಗೆ ಕೊರಿಯರಿಂದಾಂಡ ಯಾನಿಜನ ಮತ್ತೆ ಮ್ಯಾಪೆ ಆರು ಒಪ್ಪಿಗೆ ಇಜ್ಜಿಂದಾಂಡ ಮತ್ತೆ ಮೇರೆ ಒಂಚೂರು ಬಂಗಾಪುಡಿ ಒಂಚೂರು ಅನ್ಕೊಳ್ಳು ಎತ್ತ ಬಗ್ಗೆ ಒಂಚೂರು ಮಂಡೆ ಅಲ್ಲಿ ಮಲ್ತೋಣ ಅದೇ ಭಾಗತ್ತಾರೆ ಪರಬ್ಬೆ ಒತ್ತೋಣುವ ಈಗ ಅನುಮಾನ ದೇವಲ್ಲಿಗೆ ಯಾನ್ ಇಪ್ಪುಡು ಪಿಲಿತ್ತಾಗೈತಲ್ಲತಿ ಹಾವು ಒಟ್ರ ಸಿಂಬಲ್ ಒಂಜಿ ಕೆಕ್ಕಲ್ಡ್ ಬಾರ್ದಿತ್ತೆ ನಾನು ಉಬ್ಬಿಯರ್ಲತ್ತ ನಿಂಗರ್ಲತ್ತ ಮಲ್ತ ಓಡವಲ್ಲ ಒಂಜಿ ಇಂಚ ಮಲ್ಪಕ ಅಜ್ಜೆರಡು ವಿಷಯನು ಪನ್ಕ ಬೊಕ್ಕ ಒಂಜಿ ಮೋಕಿಗೆ ಬೂಡದು ಕಾರು ಬತ್ತೊಳಿ ಎಂಚಿಂಜಿನಗಳು ಪೊಣ್ಣನ ಕಾರು ಬತ್ತು ಬೇರೆ ಒಂಜಿ ಪೊಣ್ಣನ ಪರಬ್ಬನ ಕಾರು ಬತ್ತುನಿದ ತೇರುಂಡತಿ ಆ ಮಟ್ಟದಲ್ಲ ತೊಂದರೆ ಅಜ್ಜಿ ನಿನ್ನ ಅಜ್ಜರು ಎಂಚಿನ ಪನ್ಪೆರ ಆ ನಿಬಂಧನೆಗೂ ಪೂರ ಒತ್ತೊಂದು ನಿನ್ನ ಜೀವನಗೂ ನನ್ನ ತೊಂದರೆ ಆವಂದಿ ಲೆಕ್ಕ ಈ ಪಂಡಿ ಲೆಕ್ಕ ಕೇಳೊಂದು ಅಂದೆ ನಿಕ್ಲ ಇಲ್ಲಲೇ ಯಾನುಂಟು ಅಂದೆ ಅಪ್ಪನ ಅಜ್ಜಡು ಒಂಜಿ ಪಾತ್ರಕ್ಕೆ ಏನಗ ಬಲೆ ಇಲ್ಲ ಉದುವ ದುರ್ಮಡು ಬೋಲೆ ಎಕಡೆ ನಡೆಗೆ ತಪ್ಪವನೆಂಜೆ ಪಳ್ಳಿನಿ ನಡೆಗೆ ಕೊತ್ತಳೆ ಅಜ್ಜರೇ ದೇವಸ್ಥಾನ ಹೋದಿತ್ತೆ ಒಳಗ ಬರ್ತಿ ಬೈನಿ ಬಂದಾಗ ಇರುವೇರು ಬೈದ ಅಂದೆ ಏನು ಮಾತ ಮಗ ಅವ ಅಲಂಚಿದುಲೆ ಬೊಮ್ಮನೆ ಬೆನ್ನದಾನೆ ಬೊಮ್ಮನ ಮೂಳು ಅವು ಯಾಲೆ ಅಜ್ಜರೇ ಬೊಮ್ಮನ ಗೊಂಜಿ ತಮ್ಮನ ಮಲ್ಪುವಾರ ಅಂದ್ರೆ ಹತ್ತಿನ ಇದು ಬೇಜಾರು ಕಮ್ಮಿನ ತವೆ ಅವಡ ಅಂಚದಲ್ಲ ಇದು ಬೇಜಾರು ಮಲ್ಪದವಲ್ಲಿ ಓ 6 ದೇವಸ್ಥಾನ ತೂದಿ ನಮ್ಗೆ ಪಾತ್ರಕ್ಕೆ ಇಂಡೇರಿ ಬೇರೆ ದೇವಸ್ಥಾನ ಹೋಗ್ಬೇರ ಓ ದೇವ ಏನೊಂದು ದೇವಸ್ಥಾನ ಪೂಪೆರಗೆಣ್ಣಿ ಸರಿ ಏನಲ್ಪ ರಕ್ಕಸನ ಉಳಿಪಿರತ್ತ ಅಂದ ಅಂಚ ಓಪೇರಾರ್ಲ ಬೈ ಬತ್ತಿತ್ತೇರಿ ಏನಂತದ್ದು ಮದ್ಮೆ ಆವಡು ಪನ್ಪಿನ ಪಾತ್ರಕ್ಕೆ ಇಂಡೇರಿ ಅದಕ್ಕೆ ಯಾನ್ ಬಂಡೆ ಏನು ಅಜ್ಜರು ಒತ್ತೊಂಡೆನ ಮಾತ್ರ ಯಾನಾಪುನು ಅಜ್ಜರ ಒಪ್ಪಿಗೆ ಎಂಕು ಬೋಡು ಒಂದು ಈತ್ನೆಡ ನುಪ್ಪುಗೋರು ನೆಡಿ ಎನ್ನ ಸಾಲನು ಸಂದಾಯ ಮಗ ಅಂಚ ಈ ಬಂದಲ್ ಮಂದಿ ಪಾತ್ರ ಕೇಂದತ್ತ ಪರ ಅಂಚ ಎಂಕಲ ಖುಷಿ ಆಯ್ನವು ನಿಜವಾತು ನಮ್ಮ ಹಿಂದೂ ಧರ್ಮದ ಒಂಜಿ ಸಂಸ್ಕಾರ ಇತ್ತನ ಪೊಣ್ಣನ ಬಾಯಿಡು ಬರ್ಪನ ಪಾತೆರವು ವಾನ್ ಮದಿಮ್ಯಾಪೆ ಬಂಡಲ್ಲ ಇಲ್ಲಲ್ ತಗಲ್ದ ಕೇಳ್ತೋಣ ಅಂಡ ಇಲ್ಲ ತಕ್ಕಲಿ ಈತ್ ಮಲ್ಲೆ ಈತ್ ಎಲ್ಲಿ ಇರ್ತದೆ ಈತ್ ಮಲ್ಲೆ ಮುಟ್ಟ ತಾಂಕೇರತ್ತ ಅವು ಆ ಬಂಗೋಡು ತಾಂಕತೇರ ಅಂದ ಆ ದೇವರಿಗೆ ಗೊತ್ತು ಪಾಪ ಒರೋನೆ ಬಿಡುದು ಗೋಪೆರತ್ತ ಅಕ್ಲಿ ಏಪಲ್ಲ ಅವು ಎಂಚ ಗೊತ್ತುಂಡೆ ಈ ಕೆಲವು ಪುಂಜೋಕ್ಳಿಗೆ ಮಾತೆರೆಗಳ ಪುಗೆಲ್ ಮುಜೋಟೆ ಅಂತ ಜನತ್ ಇತ್ತದ ಕೆಲವು ಪುಂಜೋಕ್ಳಿಗೆ 18 ವರ್ಷ ಆನಗ ಈ 18 ವರ್ಷ ಮೋಕೆ ಕೊರ್ದು ಬಡವು ಬಾಜಿಯಲ್ಲಿ ಕಟ್ಟದು ಅಗಲಿನಾಥ ಬಂಗೋಡು ಸಾಂಕನ ಅಪ್ಪೆಮ್ಮನ ನಿಂಪು ಮರಪ್ಪುಣು ಬೇಗ ಅಪಗ ಅವು ದಾಯೆ ಮರಪ್ಪುಣಿ ಒಂಜಿ 18 ದಿನ ಆಪೆದಾಯನ ಗಾಡಿ ಈಪೆದಾಯಡ ಸಾಲ ಮಲ್ತು ಎಣ್ಣೆ ಬಾರ್ದು 4 ಸರ್ತಿ ಪೇಂಟೆಟೆ ಪೂತ ತೊಟ್ಟು ತಿರ್ಗಾಯ್ತ ಆಯನ ಮೋಕೆ ಮಲ್ಲೆ ತೋಜುನು ಒಂದು ಒಂದೇರ್ದು ಅವ್ವ ಒಂದು ಲಕ್ಕೊಂದು ಬಲಿಪುಣು ಬುಕ್ಕ ಓಳಾನ್ ಒಂಜಿ 35 ತುಂಡು ಅದು ಮಾರ್ಗೋಡು ಬುರ್ನಗನ ಆತನ ತಂಪುದ ಪೆಟ್ಟಿಗೆಡು ಬಾಕಿಲು ವಾಡ್ದಿಪ್ಪುಣಾನು ಗೊತ್ತಾಪುಣಿ ಓ ಒಂದು ನಮ್ಮನೆ ಒಂಜಿ ತುಂಡಾಯ್ತು ಮಗ ಈ ಆ ರಕ್ಕಸನೊಟ್ಟಿಗೆ ಇತ್ತಿನ ಎಲ್ಲ ಎಡ್ಡೆ ಮನಸ್ಸುತ್ತ ಎಂದು ಗೊತ್ತಾಂಡೆ ಬೋರಜ್ಜ ಕೆಲವು ಸರ ಪರಿಸರ ಬುಕ್ಕ ಪರಿಸ್ಥಿತಿ ನಮ್ಮನ್ನ ಹಾಲು ಮಲ್ಪುಣು ಜಗತ್ತು ಬದಲಾವಣೆ ಆವೊಂದಿಪ್ಪುನಗ ನಮ ಇನ್ನು ಒತ್ತೊನೊಡಿಗೆ ಒಂಜೋ ನಮ ಬದಲಾವಣು ಇಜಿನ ಬದಲಾವಣೆ ನಮ ಒತ್ತೊನೊಡು ಅಂದು ರಡ್ಲ ಇಜಿನ ಅನಿವಾರ್ಯತೆ ಸೈನೇಟ ಬದುಕೊಡು ಮಗ ನಿಕ್ಕ ಆ ಒಂದು ತೋಜಿನಿಂದ ಪಂಡ್ರೆಜ್ಜಿ ಬಾಲಿ ನೀವು ಈತ್ನೆಡ ಕೇಂದ್ರ ಇಜ್ಜಿಂದ ಯಾನು ಪಂಡನೆ ನಾನಲ್ಲ ಪನ್ವೇನೆನ್ಯಾನ ನಿಕ್ಕಿಲ್ಲ ಮನಸ್ಸು ಆಯನೊಟ್ಟು ಕರಿಪುನು ಈ ಯಾನು ಬರ್ವೇನಂದ ಏನನಿತ್ತೆ ಕೊಲ್ಲಿಲ್ ಎತ್ತೊಂದುಂಡು ಕಣಕ್ಕದ ಕೊಲ್ಲಿಯ ಅವು ಇನಿಯ ಎಲ್ಲೆನ ಯಾನು ಕೊಲ್ಲಿ ನನ್ನ ಕೊಲ್ಲ ಬಂಗಾಳ ಕೊಲ್ಲಿಡಿ ಎಲ್ಲ ಎತ್ತೊಂದು ಬಂಗಾಳ ಕೊಲ್ಲಿಡ ಐನಿಲೆ ಪೂಡ ದೈವ ಅಣ್ಣ ಒಂಜಿ ಬರಜ್ಜ
ಈರು ಮಂಡೆ ಚಾಲ್ ಬೆರಲಿ ಹಾ. ಯಾನ್ ಈರ್ನ ಪುಳ್ಳಿನ ಪತ್ತೊಂದು ಓಲೋ ಪೋತು ಎಂಚಿನ ಮಲ್ಪೇನ ದಾದನೊಂದು ಈರ್ ಮಂಡೆ ಚಾಲ್ ಪೋಚಿ ಈರ್ನ ಇಲ್ಲಲೇ ಇತ್ತೊಂದು ಈರಿಲ್ಲ ಈರ್ನ ಪುಳ್ಳಿಲ್ಲ ಮಂಡೆ ಎನ್ನ ಬುಡಿದ್ದಿ ನಾನು ಮದಿಮೆ ಆಯ್ಕ ಇಲ್ಲಿ ಪೊರ್ಲುಡು ತಾಂಕುನ ಜವಾಬ್ದಾರಿ ಎನ್ನ ಮಂಡೆ ವೆಚ್ಚ ಬಿಡ್ಲಿ ಅವು ಮಗ ಅಪಗ ನಾನು ಈ ಗಮ್ಮತ್ತಿಡು ಒಂಜಿ 4 ಜನ ಸೇರ್ಸದ್ ಮದಿಮೆ ಮಲ್ಪುಗ ಮದಿಮೆ ದಾಂಡಿ ಒಂಜಿ 4 ಜನ ಮಲವಲ್ಲ ಬಿನ್ನೇರೆಲ್ಲೆ ಪುಡತ್ ಒಂಜಿ ಚಾವಡದಲ್ಲಿ ಕಾರ್ಯಕ್ರಮ ಮಾತ ಮಲ್ತದೆ ಒಂಜಿ ತಮ್ಮನ ಬಲ್ಮಣ ಮಾತ ಮಲ್ಪುಗ ಮದಿಮೇಜು ಭಟ್ರು ಆರೇ ಅವಡ ಭಟ್ರು ಆರೇ ಕ್ಷಮೆಕೇನೊಂದು ಇತ್ತೆ ಒಂಜಿ ಎಲ್ಲಿಯ ಸಭಾ ಕಾರ್ಯಕ್ರಮದ ಹಂಚಿಪೋಂದುಲ್ಲ ಕಾರ್ಯಕ್ರಮಡು ನಿಖಲು ಏರ್ಲ ಪೌರವಲ್ಲಿ ದಯದೀದಿ ಒಂದು ಹೆಚ್ಚು ಸಮಯಕ್ಕೆ ತನುಜ ಖಾಲಿ ಒಂಜಿ ಸನ್ಮಾನ ಒಂಜಿ ರಡ್ಡ್ ಆಶೀರ್ವಚನ ಮಾತ್ರ ಬೊಕ್ಕ ದಾಲಜ್ಜಿ ಆ ದಯದೀದಿ ಏರ್ಲ ಪೋಡ್ಚಿ ಬೊಕ್ಕ ಯಕ್ಷಗಾನ ಮುಗಿ ಬೊಕ್ಕ ಪ್ರೀತಿ ಅನ್ನಪ್ರಸಾದದ ಒಂಜಿ ವ್ಯವಸ್ಥೆ ಮಲ್ದರೆ ಅವೇನು ಪೂರ ನಿಖಲು ಸ್ವೀಕಾರ ಮಲ್ತದೆ ಪೋಡು ಪಂದು ವಿನಂತಿ ಮಲ್ತಂದುಲ್ಲ ಇನ್ನಿತ ಈ ಒಂಜಿ ಯಕ್ಷಗಾನ ಪ್ರದರ್ಶನ ನಿಖಲ್ನ ಎದುರುಡು ಮಲ್ಪರೆ ಎಂಕುಲು ನಿಖಲ ಮಾತೇರ್ನಲ್ಲ ಒಂಜಿ ಪ್ರೋತ್ಸಾಹ ದಾತ್ರ ದುಂಪೋತ ಯಾನ್ಲ ಬೊಕ್ಕ ರವೀಂದ್ರ ಕರ್ಕೇರ್ಲ ಅವೇನು ಎಂಕುಲು ಇರುವೆರ್ರೆಡ್ದು ಮಲ್ಪರೆ ಖಂಡಿತ ಸಾಧ್ಯಜ್ಜಿ ಆಯ್ಕೆ ಸಂಪೂರ್ಣ ಸಹಕಾರ ನಿಖಲ ಮಲ್ಲ ಉಡಲ್ದ ನಿಖಲ ಮಾತೇರ್ನಲ್ಲ ಉಂಡು ಅಂಚಾದ ನಿಖಲ್ನ ಬೆರಿಸಾಯಿ ಇತ್ತಿನೆಟ್ರ ಹತ್ರನೇ ಈತು ಪೊರ್ಲುದ ಯಕ್ಷಗಾನ ಕಾರ್ಯಕ್ರಮ ಮಲ್ಪರೆ ನಂಗೆ ಸಾಧ್ಯ ಆತನ ಪಂಡ್ರೆ ಖುಷಿ ಆಗುಂಡು हेलो होटल का बच्चे लोग ज़रा आइए ज़रा चेयर लगा दीजिएगा ಶ್ರೀ ಆದಿ ಧೂಮಾವತಿ ದೇವಿ ವೈದ್ಯದಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಒಂದು ಮುಂಬೈದ 2ನೇ ವರ್ಷದ ಪ್ರವಾಸ ಪೊಯ್ಸರಿ ನಮ್ಮ ಇಂದೇ ವರ್ಲ್ಡ್ ಗೆಜ್ಜಗಿರಿ ಕ್ಷೇತ್ರ ಮಾತ್ಮೆ ಪನ್ಪಿನ ಯಕ್ಷಗಾನನು ಮುಲ್ಪ ಪ್ರದರ್ಶನ ಮಲ್ದ ಬಾರಿ ಒಂಜಿ ಎಡ್ಡೆ ವಿಜೃಂಭಣೆ ಆತನು ಮುಲ್ಪ ಕುಲ್ಲರೆ ಜಾಗತ್ತಜಿ ಅಲ್ಪ ನಮ್ಮ ಕುರ್ಸನು 100 ಕುಲ್ಲಾಡುತ್ತನು ಆಂಡ ಈಸರ್ಲ ಎಡ್ಡೆ ಸಂಖ್ಯೆ ಉಂಡು ಆಂಡ ವಿಶೇಷದಾದ ಪಂಡ ಎನಿ ಶನಿವಾರ ಮುಲ್ಪದ ಪರಿಸರಡು ಸುಮಾರು ಆಜೇಲ್ ಕೊಳ್ಳು ಪಡಿ ಪೂಜೆ ಚಾಲುಂಡು ಅಲ್ಪ ಅನ್ನಪ್ರಸಾದಲು ಅವತ್ತಂದೆ ನಮ್ಮ ಇನಿ ಮಲಮಲ್ಲ ಗಣ್ಯರು ಬಿನ್ನೇರು ಬರಡುತ್ತುಂಡು ಆಂಡ ನಿಕಲೆ ಮಾತ್ರ ಗೊತ್ತುಂಡು ವರ್ಲ್ಡ್ ಬನ್ಸ್ದ ಇನಿ ಬಾರಿ ಮಲ್ಲ ಪ್ರೋಗ್ರಾಮ್ ಕಾಂಡೆ ವರ್ಮಾಂಟೇರ್ದು ರಾತ್ರಿ 11-12 ಲಾವು ಪೂರ ಹೆಚ್ಚಿನ ನಮ್ಮ ಗಣ್ಯರು ಬಿನ್ನೇರು ಅಲ್ಪೊಲ್ಲೇರು ಅಕಲೆಗೆ ಬರ್ರೆ ಆತಜಿ ಆಂಡಲ ಸಭಾ ಕಾರ್ಯಕ್ರಮಡು ಮಸ್ತ್ ಜನ ಬರಡುತ್ತುಂಡು ಅಂಡ ನಂಗೆ ಸಂದೇಶ ಬೈದಂಡು ಬರ್ರೆ ಆ ಒಂದುಜ್ಜಿ ಕೆಲವರು ಟ್ರಾಫಿಕ್ ಜಾಮ್ ಆತೇರು ಐಕೆ ಸುರುಕಾದಿ ಯಾನು ನಮ್ಮ ಮೀರಾ ಬೈಂದರ್ಡು ಬಾರಿ ಮಲ್ಲ ಒಂಜಿ ಪುಗಾರ್ತೆದ ಪುದಾರಿ ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನ ನೆತ್ತ ಪ್ರಧಾನ ಅರ್ಚಕರಾದ ಎಂಗಲ್ನ ಪ್ರತಿ ಕಾರ್ಯಕ್ರಮಡ್ಲ ಒಟ್ಟುಗುಪ್ಪುನಂಚಿನ ಸಾಣೂರು ಸಾಂತಿಂಜ ಜನಾರ್ದನ ಭಟ್ರು ಮಿತ್ತ ಚಾವಡದಂಚಿ ರಂಗಸ್ಥಳಗು ಬರ ಬಂದು ಕೇಳೊಂದುಲ್ಲೆ ಬಲಿ ಕುಡೋರಿ ನಮ್ಮ ಅಂತಾರಾಷ್ಟ್ರೀಯ ವಾಸ್ತುಶಾಸ್ತ್ರಜ್ಞರಾಯನ ಪುರೋಹಿತರು ಅಶೋಕ್ ಪುರೋಹಿತರು ಜಸ್ಟ್ ಬರೊಂದುಲ್ಲೇರಿಗೆ ಅರ ಸಂದೇಶ ಬತ್ತನೆ ಇತ್ತೆ ಬರೊಂದುಲ್ಲ ಪಂಡದು ಅರ್ಲ ಇತ್ತೆ ನಮ್ಮೊಟ್ಟಿಗೂ ಸೇರಲ್ಲೇರು ಎಂಟಿ ಪೂಜಾರ್ಲು ಇತ್ತೆ ಕಾಲ್ ಮಲ್ತೇರು ದಯದೀದು ಕ್ಷಮೆ ಕೊರಡು ಅಣ್ಣ ಎಂಕ್ ಬರ್ರೆ ಒಂದಿಜ್ಜಿ ನಿಕಲ್ನೊಟ್ಟಿಗೆ ಯಾಪಲ ಉಲ್ಲೆ ಪಂಡದು ಆ ಸಂದೇಶ ಐತೆ ಕಡಪುಡ್ದೇರು ಇನಿ ಅಂಚನೆ ಇನ್ನಿತ ಒಂಜಿ ಸನ್ಮಾನ ದೀತ ನಮ್ಮ ಮಲ್ಲ ಒಂಜಿ ಸನ್ಮಾನ ಈ ವೇದಿಕೆಡು ಈ ರಂಗಸ್ಥಳೋಡು ಕೊರಡು ಪನ್ಪಿನ ಆಶೆ ಎತ್ತನೆ ಎಂಕಲಿಗೆ ಅಂಚಾದ ಅರೆಲ್ಲ ಎಂಕಲು ಲೇದ ಅರಿಜ್ಜಿ ಅಮೀನ್ರು ದೈದೀದು ಮಿತ್ತ ಚಾವಡದಂಚಿ ಬರಡು ಅಧ್ಯಕ್ಷರು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ
ನಮ್ಮೊಟ್ಟಿಗೂ ನರೇಂದ್ರ ಎಲ್ ಮೆಹ್ತಾ ಮೇರ್ಲಾ ಉಪ್ಪರೆತ್ತಂಡು ಶಾಸಕರು ಅಂಡ ವಿಧಾನ ಭವನ ನಡೀತಿನ ಹತ್ರ ಆರು ಬನ್ನಗ ತಡಾಪುಣ ಪನ್ಪಿನ ಅವ್ರ ಸಂದೇಶ ಅವ್ರನ್ನ ಪ್ರಿಯ ನಡೆದು ಇತ್ತೆ ಬತ್ತಂಡು ಅಂಚಾದ ಆರ್ಲ ಲೇಟಾವು ಯಾನು ನಾರಾಯಣ್ ರಾಮ ಪೂಜಾರಿ ಸುಮಂಗಲ ಮೆಸನರೀಸ್ ಭಿವಂಡಿ ಮೇರು ಮಿತ್ತ ರಂಗಸ್ಥಳದ ವೇದಿಕೆ ಬರಡು ಪಂದಕ್ಕೆ ಏನೊಂದಲ್ಲೇ ಅಂಚನೆ ಸುಭಾಷ್ ಚಂದ್ರ ಕರ್ಕೇರ್ ಕಾರ್ಯಾಧ್ಯಕ್ಷರು ಬಿಲ್ಲವರ ಅಸೋಸಿಯೇಷನ್ ಮೇರಾ ರೋಡ್ ಮೇರ್ಲಾ ರಂಗಸ್ಥಳ ಬರಡು ಸಚ್ಚಿದಾನಂದ್ ಶೆಟ್ಟಿ ಮುನ್ನಲಾಯಿ ಗೊತ್ತು BJP ನೇತಾರ ಮೇರ್ಲಾ ಬನ್ನಗ ತಡಾಂಡ ಸರಿಯಾಣ ಎಂಕುಲು ಆಯ್ನಾತ ದುಮ್ಕೊನೆ ಬರಡು ಪಂದು ಇರ್ಲಾ ಮೆತ್ತ ರಂಗಸ್ಥಳದಿಗೂ ಬರಡು ಪಂದು ಕೇನೋದಲ್ಲೇ ಸತೀಶ್ ಪೂಜಾರ್ಲು ಸಾಯಿರಾಜ್ ಕ್ಯಾಟರರ್ಸ್ ಬಾಯಿಂದರ್ ನೇರ್ಲಾ ರಂಗಸ್ಥಳುಡು ಓಲಗ ಅವಡು ಪಂದು ವಿನಂತಿ ಪಲ್ತಂದುಲ್ಲ ಸಭಾ ಕಾರ್ಯಕ್ರಮಕ್ಕೂ ಹೆಚ್ಚು ಸಮಯ ನೆಂಕುಲ್ದಲ ಗೆತ್ತನುಜ ಯೋಗೀಂದ್ರ ಗಾಣಿಗ ನವತರುಣ ಮಿತ್ರ ಮಂಡಳಿ ಮೇರ್ಲ ನಮ್ಮಟ್ಟು ಗುಲ್ಲೇರು ಆರ್ಲ ಇತ್ತೆ ಜಸ್ಟ್ ನಮ್ಮಟ್ಟು ತಿರ್ತು ಉಲ್ಲೇರು ಇತ್ತೆ ಸೇರ್ರೆ ಉಲ್ಲೇರು ಮಾತೆರೆಗ್ಲ ಮಿತ್ತ ಚವಡ್ಡು ಓಲಗಾಯಿನ ಮಾತೆರೆಲ್ಲ ಬುಡು ಉಡಲ್ದ ಸೊಲೈತು ಸೊಲ್ಮೆನೆ ಸಂದ ಒಂದು ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ಓವಿಯ ಒಂಜಿ ಶುಭ ಕಾರ್ಯಕ್ರಮ ಮಲ್ಪಟ್ಟ ವಿಘ್ನ ವಿನಾಶಕ್ಕೆ ಗಣಪತಿನ ಸ್ತುತಿ ಮಲ್ತಂದು ಬರಪಿನ ವಿಘ್ನುಲಿನ ಮಾತ ದೂರ ಮಲ್ಪಲ ಓ ಆನೆ ಮೋನೆದ ಸೊಂಡಿಲ ದೇವರೇ ಪಂದು ಅರೇನು ಸ್ತುತಿ ಮಲ್ತಂದು ಅವೇ ನಮ್ಮ ಇಡೀ ಲೋಕಡುಪುನ ಆ ಅಂಧಕಾರನು ದೂರ ಮಲ್ತದ್ದು ಲೋಕದೊರ್ಬಡೆ ಒಲ್ಪ ತುಂಡಲ ಬುಲ್ಪೆ ಉಪ್ಪಡು ಪಂಪಿನ ಆಶಯದೊಟ್ಟಿಗೂ ಕಾರ್ಯಕ್ರಮ ನಮ್ಮ ಉದೀಪನ ಮಲ್ಪನಗ ಚಾಲನೆ ಮಲ್ಪನಗ ದೀಪ ಪ್ರಜ್ವಲನೆ ಮಲ್ಪನ ನಮ್ಮ ಸಂಪ್ರದಾಯ ಅವೇ ಪ್ರಕಾರ ಮಿತ್ತ ಚಾವಡತ್ತಿನ ಮಾತಾಡಲೆ ವಿನಂತಿ ಮಲ್ತಂದುಲ್ಲೇ ದೀಪ ಪ್ರಜ್ವಲನೆ ಮಲ್ತದೆ ಈ ಒಂಜಿ ಶುಭ ಕಾರ್ಯಕ್ರಮಗೂ ಗೆಜ್ಜಗಿರಿ ದೇವೈದೇ ದಿನ ಈ ಶುಭ ಕಾರ್ಯಕ್ರಮಗೂ ನಮ್ಮ ಇತ್ತೆ ದೀಪ ಪ್ರಜ್ವಲನೆ ಚಾಲನೆ ಕೊರೋದಿಲ್ಲ ಹರೀಶ್ ಕೊಕ್ಕರ್ನೆ ಬಲೆ ಹರೀಶ್ ಕೊಕ್ಕರ್ನೆಲ್ಲ ಮಿತ್ತ ರಂಗಸ್ಥಳದ ಹಂಚಿ ಬರಡು ಪಂದಕ್ಕೆ ಅನ್ನೋದಲ್ಲ ನವೀನ್ ಚಂದ್ರ ಸನಿಲ್ ರೀ ಧನ್ಯವಾದ. ದೀಪ ಪ್ರಜ್ವಲನೆ ಮಲ್ತದೆ ಈ ಕಾರ್ಯಕ್ರಮಗೂ ರಂಗಸ್ಥಳಡು ಬತ್ತು ನಂಗೆ ದೀಪ ಪ್ರಜ್ವಲನೆ ಮಲ್ತದೆ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊಲ್ತಿನಿಕ್ಕೆ ಮಾತೆರೆಗ್ಲ ಧನ್ಯವಾದ ಕೊರಂದು ಇತೆ
ಇನ್ನಿತ ಕಾರ್ಯಕ್ರಮಡು ಒಂದು ನಿಜವಾದ ರಂಗಸ್ಥಳದಡು ನಮ್ಮ ಒಂದು ಸಭಾ ಕಾರ್ಯಕ್ರಮ ಆತು ದಯಪಂಡ ಒಂದು ರಸಭಂಗ ಕಾರ್ಯಕ್ರಮ ಆಂಡಲ ಬೈದಿನ ನಂಗೆ ಸಹಕಾರ ಕೊಡ್ತಿನ ಮಾದ ಗಣ್ಯರಿಗೆ ಬಿನ್ನೇರಿಗೆ ನಮ್ಮ ಗೌರವ ಮಲ್ಪುನ ಒಂಜಿ ನಮಕ್ ಅವು ಒಂಜಿ ಕ್ರಮ ನಮ್ಮ ಐಕಾದ ಇನ್ನಿತ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗಿತ್ತದು ಶುಭ ಆಶೀರ್ವಾದ ಮಲ್ಪರ ಬೈದಿನ ನಮ್ಮಾರೆ ಆಯ್ನ ಸಾಣೂರು ಶಾಂತಿಂಜ ಜನಾರ್ದನ ಭಟ್ರೆ ಮಾಲಿಂಗೇಶ್ವರ ದೇವಸ್ಥಾನ ಮಿರಗಾಂವ್ ಮೇರೆನೆ ಈ ಕ್ಷಣಟ್ಟು ಸ್ವಾಗತ ಮಲ್ತಂದು ಮೇರೆಗೆ ಗೌರವ ಮಲ್ಪಡು ಬಂದೆ ಯಾನೆ ವಿನಂತಿ ಮಲ್ತಂದುಲ್ಲೆ ನಮ್ಮೊಟ್ಟಿಗೂ ಇನ್ನಿತ ಈ ರಂಗಸ್ಥಳದ ಕಾರ್ಯಕ್ರಮದಲ್ಲಿ ಅಂತಾರಾಷ್ಟ್ರೀಯ ವಾಸ್ತು ತಜ್ಞರು ಅಂಚತ್ತಂದೆ ಪುರೋಹಿತರಾದ ಪೌರೋಹಿತ್ಯಳು ಭಾರಿ ಮಲ್ಲ ಪುಗಾರ್ತದ ಪುದರ ಪಡೆದು ಎಂಗಲ್ಲ ಮಾತ ಕಾರ್ಯಕ್ರಮಗಳ ಸದಾ ಅಣ್ಣ ನಿಗಲು ಎಡೆಡ್ಡೆ ಕಾರ್ಯಕ್ರಮ ಮಲ್ಪಲೆ ನಮ್ಮ ಧರ್ಮ ವರಿ ನಲ್ಪ ಮಲ್ಲ ಕೆಲಸ ಮಲ್ತಂದು ಪನ್ಪಿನಾರಿ ಅಶೋಕ್ ಪುರೋಹಿತರು ಮೇರೆಲ್ಲ ಈ ಕ್ಷಣಟು ಸ್ವಾಗತ ಮಲ್ತಂದು ಮೇರೆಗೆ ಗೌರವ ಮಲ್ಪಡು ಪಂದೆ ಕೇನಂದುಲ್ಲೆ ಅಶೋಕ್ ಪುರೋಹಿತರ್ನ ಬಗ್ಗೆ ಪಂಡ್ರೆ ಮಸ್ತ್ ಉಂಡು ಅಂಡೈತೆ ಅವು ಸಮಯ ಆಯ್ತು ಎಲ್ಲಂಜಿ ಡಿಸೆಂಬರ್ 23 ಮೇರಿನ ಬಾರಿ ಮಲ್ಲ ಅಂಜಿ ಆಫೀಸ್ ಕಲಿನಾಡು ಓಪನ್ ಆವೊಂದುಂಡು ಉದ್ಘಾಟನೆ ಆವೊಂದುಂಡು ನೆತ್ತ ಉದೀಪನಗು ಬರ್ಪಿನಾರು ಅಯೋಧ್ಯೆಡಿ ರಾಮ ಮಂದಿರಡು ರಾಮನ ಶಿಲ್ಪಿನ ಕೆತ್ತಿದಿನ ಶಿಲ್ಪಿ ಮೇರ್ನ ಈ ಆಫೀಸು ಉದ್ಘಾಟನೆ ಬರೋಂದುಲ್ಲೇರು ಅರುಣ್ ಯೋಗಿ ಆರು ಬಾರಿ ಮಲ್ಲ ಒಂಜಿ ಪುಣ್ಯದ ಸಂದರ್ಭವು ಇತ್ತೆಯಾನೆ ದುಂಪೋದು ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯಿ ಗೊತ್ತು BJP ನಾಯಕರಾದಿತ್ತದು ಮೀರಾ ಬೈಂದರ್ಡೆ ಹೂವೇ ಸಮಸ್ಯೆ ಅಂಡಲ್ಲ ಅಲ್ಪ ಬತ್ತಿದ್ದು ಆ ಸಮಸ್ಯೆನ ನಿವಾರಣೆ ಮಲ್ಪನಲ್ಪ ಸದಾ ಯಾನು ಉಲ್ಲೆ ಪನ್ಪಿನಂಚ ಒಂಜಿ ಮಲ್ಲ ಮನಸ್ತಾರ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯಿ ಗೊತ್ತು ಮೇರೆಲ್ಲ ಈ ಕ್ಷಣಟ್ಟು ಸ್ವಾಗತ ಮಲ್ತಂದು ಗೌರವ ಮಲ್ಪಡು ಪಂದು ಯಾನು ವಿನಂತಿ ಮಲ್ತಂದುಲ್ಲೆ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನೆತ್ತ ಮೇರರೋಡು ಸ್ಥಳೀಯ ಕಚೇರಿದ ಕಾರ್ಯಾಧ್ಯಕ್ಷರಾದಿತ್ತದು ನಮ್ಮೊಟ್ಟಿಗೂ ಸದಾ ಈ ಕಾರ್ಯಕ್ರಮ ತಂದೆ ಬೇತೆ ಕಾರ್ಯಕ್ರಮಗಳ ಒಟ್ಟು ಪುನಾರು ಸುಭಾಷ್ ಚಂದ್ರ ಕರ್ಕೇರ ಮೇರಿಲ್ಲ ಈ ಕ್ಷಣಟ್ಟು ಸ್ವಾಗತ ಮಲ್ತಂದು ಗೌರವ ಮಲ್ಪಡು ಪಂದು ವಿನಂತಿ ಮಲ್ತಂದುಲ್ಲೆ ಸಾಂಸ್ಕೃತಿಕ ಧಾರ್ಮಿಕ ಸಾಮಾಜಿಕ ಓವೇ ಕೆಲಸ ಪಡ ಅಲ್ಪ ಸದಾ ಎಂಕಲ್ನ ಒಟ್ಟಿಗೂ ಬೆರಿಸಾಯದ ಉಪ್ಪುನಾರಿ ನಾರಾಯಣ ರಾಮ ಪೂಜಾರಿ ಸುಮಂಗಲ ಮಿಷನರೀಸ್ ಬಿವಂಡಿ ಮೇರೆಲ್ಲ ಈ ಕ್ಷಣ ಸ್ವಾಗತ ಮಲ್ತಂದು ಗೌರವ ಮಲ್ಪಡು ಪಂದು ವಿನಂತಿ ಮಲ್ತಂದುಲ್ಲೆ ಅಂಜನೆ ನಮ್ಮ ಮೀರಾ ಬೈಂದರ್ಡಿ ಎಲೆಮರೆಯ ಕಾಯಿ ಪನ್ಪಿನಂಚ ಸಮಾಜ ಸೇವೆಯನ್ನು ಮಲ್ತಂದು ಒಲ್ಪಲ ವೇದಿಕೆ ಬರ್ಪುಜಿ ಅನ್ಪಿರೋಡು ಒಂದು ಪಂದು ಎಡ್ಡೆ ಕೆಲಸ ಮಲ್ತು ಉಪ್ಪೇರು ಅಂಡ ಈ ಸರಿ ಅರೇನೆ ವೇದಿಕೆ ಕಾಣತಿಜ ನೇರವಾದ ರಂಗಸ್ಥಳ ಕನದ ಸತೀಶ್ ಪೂಜಾರ್ಲು ಸಾಯಿರಾಜ್ ಕ್ಯಾಟರರ್ಸ್ ಮೇರೆಲ್ಲ ಈ ಕ್ಷಣಟ್ಟು ಎಂಕಲು ಸ್ವಾಗತ ಮಲ್ತಂದು ಮೇರೆ ಗೌರವ ಮಲ್ಪಡು ಪಂದಕ್ಕೆ ಏನದಿಲ್ಲ ವೇದಿಕೆ ನುಪ್ಪುನ ನಮ್ಮಾರೆ ಆಯ್ನ
ಬಿಲ್ಲವರ ಅಸೋಸಿಯೇಷನ್ ಎಡ್ಡೆ ಉನ್ನತ ಹುದ್ದೆ ಹಿಡಿತದು ಅಲ್ಪ ಎಡ್ಡೆ ಕೆಲಸ ಕಾರ್ಯಗಳು ಮಲ್ಪಲ ಅಂಚಿನ ಹರೀಶ್ ಪೂಜಾರಿ ಕೊಕ್ಕರ್ನೆ ಉಳ್ಳೇರು ಎಜುಕೇಷನ್ ಸಬ್ ಕಮಿಟಿದ ಕಾರ್ಯಾಧ್ಯಕ್ಷರಾದಲ್ಲೇರು ಮೇರೆಲ್ಲ ಈ ಕ್ಷಣಟು ಸ್ವಾಗತ ಮಲ್ತಂದುಲ್ಲ ಅರೆಗೆ ಗೌರವ ಮಲ್ಪಡು ಪಂದೆ ವಿನಂತಿ ಮಲ್ತಂದುಲ್ಲೆ ಹರೀಶ್ ಕೊಕ್ಕರ್ನೆ ಮೇರೆ ಕವಿ ಬೊಕ್ಕ ಲೇಖಕ್ಕೆ ಆದುಲ್ಲೇರು ಮುಂಬೈಡು ಅರೆಲ್ಲ ಸ್ವಾಗತ ಮಲ್ತಂದು ಇತ್ತೆ ನವೀನ್ ಚಂದ್ರ ಸನಿಲ್ ಮೇರೆಲ್ಲ ಈ ಕ್ಷಣಟು ಸ್ವಾಗತ ಮಲ್ತಂದು ಮೇರೆಗ್ಲ ಗೌರವ ಮಲ್ಪಡು ಪಂದೆ ಯಾನು ವಿನಂತಿ ಮಲ್ತಂದುಲ್ಲೆ ನವೀನ್ ಚಂದ್ರ ಸನಿಲ್ನ ಬಿಲ್ಲವರ ಅಸೋಸಿಯೇಷನ್ ಎಡೆಡ್ಡೆ ನೂತನ ಕಮಿಟಿಗೆ ಸದಸ್ಯರಾದ ಆಯ್ಕೆ ಆಯ್ತಾರೆ ಅರೆಗ್ಲ ಈ ಕ್ಷಣಟು ಸ್ವಾಗತ ಪತ್ತಂತು ಮೇರೆಗೆ ಗೌರವ ಮಲ್ಪಡು ಪಂದೆ ವಿನಂತಿ ಮಲ್ತಂದುಲ್ಲೆ ಧನ್ಯವಾದ. ನೇರವಾದ ಇನ್ನಿತ ಒಂಜಿ ಪ್ರಮುಖ ಉದ್ದೇಶದ ತನ್ವಂಡ ಇಂಚಪಗ ನಿಕಲೆ ಮಾತೆರಲು ಗೊತ್ತುಂಡು ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನಿತ್ತ ಕಾರ್ಯಕಾರಿ ಸಮಿತಿಗೋಸ್ಕರ ಚುನಾವಣೆ ನಡೆಸುತ್ತದೆ. ಆ ಚುನಾವಣೆಡು ಭರ್ಜರಿ ಜಯ ಗಳಿಸಾದ ಪುನರಪಿ ನಮ್ಮ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈದ ಅಧ್ಯಕ್ಷ ಗಾದಿನ ಪಡೆಯಿನಾರು ಹರೀಶ್ ಜಿ ಅಮೀನ್ ಮೇರೆಗೆ ಗೌರವ ಮಲ್ಪಡು ಪಂದು ವಿನಂತಿ ಮಲ್ ಅಂಚ ಎಂಕಲು ಅರಿಗೊಂಜಿ ಮಾನಾದಿಗೆ ಮಲ್ಪಡು ಪಂದು ಎಂಕಲ ಮನಸ್ಸದೊಂಜಿ ಯೋಜನೆ ಅಂತ ಅಂಡ್ ಅವೇನು ಈ ಪುಣ್ಯ ರಂಗಸ್ಥಳಡು ಎಂಕಲು ಮಲ್ಪಡು ಪಂದು ಯೋಜನೆ ಮಲ್ತಿರ್ತದ ದಯದಿದ್ದು ಅವೇನು ಸ್ವೀಕಾರ ಮಲ್ಪಡು ಹರೀಶ್ ಜಿ ಅಮೀನ್ರೆ ಬಲೆ ಮಾನಾದಿಗೆದ ಮನೆಟ್ ಬತ್ತದು ಎಂಕಲ್ನ ಸನ್ಮಾನ ಸ್ವೀಕಾರ ಮಲ್ಪಡು. ಹರೀಶ್ ಜಿ ಅಮೀನ್ರ ಬಗ್ಗೆ ಪನ್ಪಿನಂದ ಉದಯೋನ್ಮುಖ ಉದ್ಯಮಿ ಖ್ಯಾತ ಸಮಾಜ ಸೇವಕರು ಮುಂಬೈ ಮಹಾನಗರದ ಪ್ರತಿಷ್ಠಿತ ಸಾಮಾಜಿಕ ಸಂಸ್ಥೆಯಾಯಿನ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನೆತ್ತ ಅಧ್ಯಕ್ಷರಾದ ತನ್ನ ನಿಸ್ವಾರ್ಥ ಪ್ರಾಮಾಣಿಕ ಸೇವೆಯನ್ನು ಮಲ್ತೊಂದು ಸಮಾಜ ಸೇವಕ ದಿವಂಗತ ಗೋಪಾಲ ಅಮೀನ್ ಬೊಕ್ಕ ದಿವಂಗತ ಶ್ರೀಮತಿ ಭವಾನಿ ಅಮೀನ್ನ ಸುಪುತ್ರೆರಾದ ಹರೀಶ್ ಅಮೀನ್ರು ತನ್ನ ಶಾಲಾ ಬೊಕ್ಕ ಕಾಲೇಜು ಅಭ್ಯಾಸನು ಮುಂಬೈಡು ಮುಗಿತೇರು. ಉತ್ತಮ ಕ್ರೀಡಾಪಟು ಆಯ್ನ ಮೇರೆ EMS ಎಲೆಕ್ಟ್ರಿಕಲ್ಸ್ ಬೊಕ್ಕ ಇಂಜಿನಿಯರಿಂಗ್ ಪ್ರೈವೇಟ್ ಲಿಮಿಟೆಡ್ ಸ್ಟಾರ್ಟ್ ಮಲ್ತದೆ ಬೊಕ್ಕ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಡಿಪ್ಲೊಮಾ ಪಡೆದು ನೆಸ್ಟರ್ ಕೀಸ್ ಹೋಟೆಲ್ಸ್ ಬಿಜೀಸ್ ಹೋಟೆಲ್ ಗಾರ್ನಿಶ್ ಪೆನಿನ್ಸುಲಾ ರೆಸ್ಟೋರೆಂಟ್ ಪಂದು ಇಂಚೆ ಯಶಸ್ವಿ ಉದ್ಯಮಿ ಆಯ್ರು. ತನ್ನ ವ್ಯವಹಾರಡು ಮಸ್ತ್ ಬ್ಯುಸಿ ಇತ್ತಂಡಲ್ಲ ಸಮಾಜ ಸೇವೆಡು ಯಾನು ತೊಡಗಿಸಾಡು ಪಂದು ಪ್ರತಿಷ್ಠಿತ ಬಿಲ್ಲವರ ಅಸೋಸಿಯೇಷನ್ ಮುಂಬೈ ನೇತ ಅಧ್ಯಕ್ಷರಾದ ಕೆಲವಾರು ಯಶಸ್ವಿ ಯೋಜನೆಯಲ್ಲಿ ಕಾರ್ಯಗತ ಮಲ್ತದೆ. ಅವತ್ತಂದೆ ಕೊರೋನಾ ಸಮಯಡು ರೇಷನ್ ಕಿಟ್ ಪಡುಬೆಳ್ಳದ ಶಾಲೆಗೆ ವಿದ್ಯಾರ್ಥಿಗಳಿಗೆ ಮಧ್ಯಾಹ್ನದ ಒಣಸಿಗೆ ಧನ ಸಂಗ್ರಹಣೆ ನವ ಮುಂಬೈದ ಸಮುದಾಯ ಭವನ ಅವೇತೋ ವರ್ಷೋಡ್ದಂಚಿ ನೆನೆಗುದ್ದಿಗಿರುತ್ತದೆ ಅವೇನು ಪುನರಪಿ ಐಕ್ ಜೀವದಾನನು ಕೊರೆದು ಅವೇತೋ ಲಕ್ಷಗಟ್ಟಲೆ ಧನ ಸಂಗ್ರಹವನ್ನು ಮಲ್ತದೆ. ಅರ್ನ ಅಧ್ಯಕ್ಷತ ಸಮಯಡೆ ಅವೇನು ಲೋಕಾರ್ಪಣೆ ಮಲ್ತಿರ್ಪಂಡ್ರೆ ಬಾರಿ ಎಂಕಲಿಗೆ ಸಂತೋಷ ಆವೊಂದುಂಡು. ಅವತ್ತಂದೆ ಶ್ರೀ ವೆಸ್ಟರ್ನ್ ಇಂಡಿಯಾ ಸಿನಿಮಾತ್ಮ ನೆತ್ತ ಗೌರವಾಧ್ಯಕ್ಷರು BCCIದ ನಿರ್ದೇಶಕರು ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲ ಬೊಕ್ಕ ಗೆಜ್ಜನಗಿರಿ ನಂದನ ಬಿತ್ತಲ್ ಕ್ಷೇತ್ರದ ಸದಸ್ಯರಾದ ಕೆಲಸ ಮಲ್ತೊಂದುಲ್ಲೇರು. ತನ್ನ ಉದ್ಯಮದ ಯಶಸ್ಸು ಬೊಕ್ಕ ಸಮಾಜ ಸೇವೆಯನ್ನು ಪರಿಗಣಿಸಾದ ಮೇರೆಗೆ ವಿಯೆಟ್ನಾಂದ ಪ್ರಖ್ಯಾತ ಐಕಾನಿಕ್ ಅಚೀವರ್ಸ್ ಕೌನ್ಸಿಲ್ದ ಪ್ರಶಸ್ತಿಲ ಬೈದನ್ ಬಂಡ್ರೆ ಬಾರಿ ನಂಗೆ ಸಂತೋಷ ಒಂದುಂಡು. ಶ್ರೀಯುತರೆ ಸಮಾಜ ಬಾಂಧವ್ಯರನ್ನ ಭೇದ ಭಾವದಂತೆ ಜಾತಿ ಮತ ಭೇದದಂತೆ ಸರ್ವೇರ್ನೊಟ್ಟುಗಳ ಕೂಡೊಂದು ಸಮಾಜದ ಉದ್ಧಾರಗಾದಿ ಪುಣೆ ಒಂದು ಪುನಃ ಕೊಡುಗೈ ದಾನಿ ಪನ್ಪಿನ ಬಿರುದು ಪಡೆಯಿನ ಮೇರೆಗೆ ಗೆಜ್ಜೆಗಿರಿತ ಅಪ್ಪೆ ಬ್ರಹ್ಮಬೈದಿರಿ ಕೋಟಿ ಚೆನ್ನೈರಿ ನಾರಾಯಣ ಗುರುಕುಲು ಅಂಚನೆ ನಮ್ಮಂಬುದಿನ ಮಾತ ಗ್ರಾಮದ ದೈವ ದೇವರಲು ಸದಾ ಕಾಲ ಕಾಪಾಡು ಅರಿನ ಪರಿವಾರ ಎಡ್ಡೆಡು ನಡಪಡು ಅರ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ಪಂದು ಈ ಕ್ಷಣ ಆರೈಸೊಂದು ಮೇರೆಗೆ ಈ ಸನ್ಮಾನವನ್ನು ಕೋರೊಂದಿಲ್ಲ. ಧನ್ಯವಾದ. ಯಾನಿತೆ ಅಶೋಕ್ ಪುರೈತೇರು ಹೆಚ್ಚ ಭಾಷಣ ಏರ್ನಲ್ಲ ಕೊರ್ರೆ ಪೋರೆಜ್ಜಿ ಅಶೋಕ್ ಪುರೈತೇರು ಇತೆ ರೆಡ್ ಶುಭ ಆಶೀರ್ವಾದ ಆರ್ನ ಎಂಕಲಿಗೆ ಈ ರಂಗಸ್ಥಳ ಹೊಡೆದು
ಓಂ ಶ್ರೀ ಗಣೇಶಾಯ ನಮಃ. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ನಮ್ಮ ಇನ್ನಿತ ಸಭೆಯ ಅಧ್ಯಕ್ಷರಾಯನಂಚಿತಿನ ಪ್ರತಿಷ್ಠಿತ ಮುಂಬಯಿಯ ಬಿಲ್ಲವ ಸಮಾಜದ ಅಧ್ಯಕ್ಷರಾಯನಂಚಿತಿನ ಆತ್ಮೀಯರಾಯಂಚಿತಿನ ಶ್ರೀ ಹರೀಶ್ ಅಣ್ಣ, ಐತೆ ಒಟ್ಟೋಡು ಪೂಜ್ಯರಾಯನಂಚಿತಿನ ಶ್ರೀ ಜನಾರ್ದನ ಭಟ್ರೆ, ಬಕ್ಕ ವೇದಿಕೆಡಿಪ್ಪನ ಸಚ್ಚಿದಾನಂದಣ್ಣ, ಹಿರಿಯರೇ ಮತ್ತು ಗಣ್ಯರೇ ಸೇರಿದಿನ ಮತ್ತು ಯಕ್ಷಪ್ರೇಮಿರೇ, ರಸಭಂಗದ ಕಾಲೋಡು ಭಾಷಣಕ್ಕೇನು ನಡೆದಿಲ್ಲ, ಯಕ್ಷಗಾನಗೂ ಭಾರಿ ಮುಟ್ಟವಾದಿಪ್ಪುವ ಸಭಾ ಪದ್ಧತಿ ಪ್ರಕಾರಡು ರೆಡ್ ಎಡ್ಡ ಪಾತಿರೋಡು ಅಂತ ಒವೆ ಒಂಜಿ ಸಭೆ ಕಾರ್ಯಕ್ರಮಡು ಒವೆ ಒಂಜಿ ಇಲ್ಲಡು ಒವೆ ಒಂಜಿ ಸಂದರ್ಭಡು ನಮ್ಮ ಏತು ಎಡ್ಡ ಪಾತಿರುವನ ವಾಸ್ತುದೇವರೈಕ ತಥಾಸ್ತು ಪಂಪೆರಿಗೆ ಅಂಚನೆ ಇನಿತ ದಿನೊಟ್ಟು ಈ ಗೆಜ್ಜಗಿರಿ ಮೇಳದ ಆಯೋಜಕರೇ ವಿಶೇಷವಾದ ರವೀಂದ್ರಣ್ಣೆ ಬೊಕ್ಕ ನಮ್ಮ ಕೆಂಚನೆಕೆರೆ ಸರ್ ಪಾಪ ಮಕ್ಕಳು 2 ಜನ ಎಕ್ಕಡೊಂದು ಪಾತೆರ ಪಂಡಿರು ಧರ್ಮ ಒರಿಯೋಡು ಪಂಡು ಧರ್ಮ ಒರಿಯೋಡು ಪನ್ನಂಡ ಆ ಧರ್ಮಗೂ ಸಂಬಂಧಪಟ್ಟ ದಿನ ಕಲೆ ಒರಿಯೋಡು ಈ ಪ್ರಪಂಚಡು ಸೂರ್ಯ ಚಂದ್ರರು ಇಪ್ಪ ಮುಟ್ಟ ಒಂದು ಕಲೆ ಇಪ್ಪುನು ಪನ್ನಂಡು ಅವು ಯಕ್ಷಗಾನ ಮಾತ್ರ ಅಂದ್ಯಾನು ಬಂತು ನೆಟ್ ಈ ಕಲೆ ದಾದ ಕೊರ್ಪುನು ಬನ್ನಾಗ ಮನಸ್ಸಿಗೆ ಸಂತೋಷ ಕೊರ್ಪಿನ ಒಟ್ಟುಡು ಮನುಷ್ಯನ ಮನಸ್ಸನ್ನು ವಿಕಸನ ಮಲ್ಪುಂಡು ಪರಿವರ್ತನೆ ಮಲ್ಪುಂಡು ಈ ಯಕ್ಷಗಾನ ನಮ್ಮ ತೂದು ಬತ್ತಿನ ಪಗ ದಾದ ತಿಕ್ಕೊಂಡು ಇದಕ್ಲ ನಿಕ್ಲು ಪುರ ಈತ್ ಪೊರ್ಲೋಡು ಮಲ್ಪ ಕುಲ್ದಾರ ನೆತ್ತ ಉದ್ದೇಶ ದಾನೆ ಪಣ್ಣ ನಮಕ್ ದದಾಂಡಲ ಈ ವಸ್ತು ತಿಕ್ಕೊಂಡು ವಿಚಾರ ತಿಕ್ಕೊಂಡು ಒಂದು ನಮ್ಮ ಜೀವನಗುದಾಲ ಪ್ರಯೋಜನ ಆಪುಂಡು ಆ ಒಂಜಿ ಉದ್ದೇಶದ ಒಂದು ನಿಕ್ಲು ಮಾತ ಬೈದರು ಬಂದುಲೆ ನೆಟ್ಟು ತಿಕ್ಕೊನಂಚಿತನ ವಿಚಾರ ನಮ್ಮ ಜೀವನಗೂ ನಮ್ಮ ತಪ್ಪನ್ನು ತಿದ್ದೊಂಡ್ರೆಗೆ ಕೆಲವು ಸಲ ಕಾರಣಲಾಪುಂಡು ಇಂಚಿನ ಪವಿತ್ರವಾಯಿನಂಚಿನ ಕಲೆನು ಪೋಯಿ ವರ್ಷಲ 21-22 ಪ್ರದರ್ಶನ ಮಲ್ತಿತ್ತೇರಿಗೆ ಈ ವರ್ಷಡು ನಿಕ್ಲು ಆರಂಭ ಮಲ್ದಾರು ಎನ್ನ ವಿಶೇಷ ಈ ತಂಡೋಗ್ಲ ಬಕ್ಕ ನಿಕ್ಲು ಮಾತ ಸಕ್ರಿಯವಾದ ಕೆಲಸ ಮಲ್ಪುನ ಮಾತೆರೆಗ್ಲ ಎನ್ನ ವಿಶೇಷ ಅಭಿನಂದನೆಗಳು ಬಂದುಲೆ ನೇತವಾದ ನಮ್ಮ ವಿಶೇಷವಾದ ಹರಿಶಣ್ಣನ ಒಂಜಿ ಮುತುವರ್ಜಿ ಯಾನ್ ಕೇನ್ಯ ಪ್ರಕಾರಡು ಇನಿತ ದಿನೊಟ್ಟು ಇರು ಮಸ್ತ್ ಜನಕ್ಕೆ ಅಣ್ಣೆ ಆದ ಸಮಾಜಗೊಂದು ನೇತೆ ಆದ ಅಂಚನೆ ಒಂದು ಎಡ್ಡೆ ವ್ಯಕ್ತಿ ಆದ ನಮ್ಮ ಮುಂಬೈದ ಪಾಲಿಗರು ಇರು ಉಲ್ಲರು ಇರೆಗೆ ಒಂದೇ ಶಕ್ತಿ ನಿರಂತರವಾದ ಇಪ್ಪಡು ಪಂಡಿ ಅನ್ನೋ ಪ್ರಾರ್ಥನೆ ಅವರು ಒಂಜಿ ಪಂಡೇರು ಪುರೋಹಿತರನ ಒಂಜಿ ಕಚೇರಿ ಅಂದು ಐತೆ ಒಟ್ಟುಡು ಯಾನ್ಲ ಒಂಜಿ 2 ಪಾತೆರ ಸೇರ್ಪದ ಉಡುಪೆ ಬಂದುಲೆ ಒಂಜಿ ನೂತನವಾಯಿನಂಚಿತ್ತಿನ ಜ್ಯೋತಿಷಾಲಯನು ಯಾನು ಉದ್ಘಾಟನೆ ಮಲ್ತೊಂದುಲ್ಲೆ ಮರ್ಯಾದಾ ಪುರುಷೋತ್ತಮ ರಾಮ ದೇವೇರನ ಮೂರ್ತಿ ಮಲ್ದಿನ ಶ್ರೀ ಅರುಣ್ ಯೋಗಿರಾಜರನ ಅಮೃತ ಹಸ್ತೋಡು ಆ ಕಾರ್ಯಕ್ರಮ ಮಲ್ಪುನ ಸಂಕಲ್ಪನ ಮಲ್ದ ಐತೆ ಒಟ್ಟು ದಕ್ಷಿಣಾಮೂರ್ತಿ ಬಂದವರು ಇಲ್ಲೇರು ಸೌತುಡು 300 ಹೆಚ್ಚಿಗೆ ಮುರುಡೇಶ್ವರ ದೇವಸ್ಥಾನ ಧರ್ಮಸ್ಥಳ ದೇವಸ್ಥಾನ ಐತೆ ಒಟ್ಟುಡು ಕನ್ಯಾಕುಮಾರಿದ ವಿವೇಕಾನಂದ ಮಂದಿರ ಸಹಿತವಾದ ಪದ್ಮಭೂಷಣ ಪ್ರಶಸ್ತಿಗೆ ಆಯ್ಕೆಯಾಯಿನಂಚಿತ್ತಿನ ಶ್ರೀ ದಕ್ಷಿಣಾಮೂರ್ತಿಲ ಆ ಕಾರ್ಯಕ್ರಮಕ್ಕೂ ಬರೋದಿಲ್ಲೇರು ಸುಬ್ರಹ್ಮಣ್ಯ ಸ್ವಾಮಿಲು ಬರೋದಿಲ್ಲೇರು ಮಾತ ಬಂಧುಲಿಗೆ ಅನ್ನೋ ಒಂದು ವಿನಂತಿ ಯಾನು ನ್ಯೂಸ್ ಪೇಪರ್ಡು ಒಂಜಿ ಮುಕ್ತ ಕರೆಯೋಲೆ ಕೊರ್ಪೆ ನಿಕ್ಲು ಮಾತಿರ್ಲ ಎನ್ನ ಈ ಒಂಜಿ ಎನ್ನ ಒಂಜಿ ಕಾರ್ಯಕ್ರಮಗೂ ಭಾಗವಹಿಸೋದು ಪೊರ್ಲು ಮಲ್ತು ಕೊರಡು ಪಂಡು ಎನ್ನ ಒಂಜಿ ವೈಯಕ್ತಿಕವಾದ ಆಮಂತ್ರಣ ಕೊರ್ಪಿನ ಒಟ್ಟುಡು ಭವಿಷ್ಯಡು ನಿಕಲ್ನ ಪ್ರಯಾಣ ಎಡ್ಡಾವಾಡು ಏನು ಯಾಪಲ ಒಂಜಿ ಪಾತೆರ ಪಂಡದು ಮುಗ್ಯವೆ ಶಾಯದ್ ನಿಕ್ಲು ಸುಮಾರು ಸಲ ಕೆಂದಿಪ್ಪರೆ ಯಾವು ಇಲ್ಲಡಿ ಯಾಪಲ ಒಂಜಿ ಶಾಂತಿ ಬೋರ್ಡ್ಗೆ ಇಲ್ಲಡಿ ಯಾಪಲ ನೆಮ್ಮದಿ ಬೋರ್ಡು ಇಲ್ಲಡು ಬುಡಿದಿಗೂ ಸಂತೋಷಡು ಇಪ್ಪಡು ಪನ್ನಾಂಡ ಕಂಡನೆ ಪ್ರೀತಿಡು ಪಾತೆರುಡ್ಗೆ ಇವಾ ಇಲ್ಲಡು ಬುಡಿದಿಗೆ ಕಂಡನೆ ಪ್ರೀತಿಡು ಪಾತೆರಂಡ ಆ ಪುಂಜೋಗೆ ಐಡ್ದು ಮಲ್ಲ ಸಂತೋಷದ ಜೀವನನೇ ಇಜ್ಜಿ ಆ ಪ್ರೀತಿ ಒಟ್ಟಾವಡು ಪನ್ನಾಂಡ ಅಲ್ಪ ಒಂಜಿ ಎಡ್ಡೆ ತರಂಗ ಆ ಇಲ್ಲಡು ಒಂಜಿ ಎಡ್ಡೆಂತಿನ ವಾತಾವರಣ ಬರೋಡು ಅಕ್ಕ ಇರ ತೆಲ್ತೊಂದುಲ್ಲೇರು ಅವು ಸತ್ಯ ಬಂದು ದೇವನಂಡ ಆರು ಇಡೀ ದಿನ ಭಂಗ ಬರೋದಿಪ್ಪೇರು ಭಂಗ ಬತ್ತಿನಡು ಒಕ್ಕಲ ಕಿರಿಕಿರಿ ಕೆಂದ್ರಿಗೆ ಸಾಧ್ಯ ಅಜ್ಜಿ ಆ ಜೋಕ್ಲೆನ ಕಿರಿಕಿರಿ ಈ ಮೊಬೈಲ್ದ ಉಪದ್ರ ನೆತ್ತ ಉಪದ್ರ ಈ ಮಾತ ದಕ್ಕರಿಗಳತ್ತು ದಿವರಿಗಳತ್ತು ಅಂಚಿತ್ತಿನ ಒಂಜಿ ಧರ್ಮ ಸಂಕಟದ ಜೀವನದ ಮಧ್ಯಡು ಒಂಜಿ ಇಲ್ಲಡು ಒಂಜಿ ಪೊರ್ಲುದ ವಾತಾವರಣ ನಿರ್ಮಾಣ ಅವಡು ಪನ್ನಾಂಡ ನಮ್ಮ ಇಲ್ಲಡು ದೇವೇರನ ಮಂದಿರಿಗೆ ಆಪಲವಂತ ಪೇರು ಸಕ್ಕರೆ ದೀಲೆ ಒರಿಯಾಗ ಸಂತೋಷ ಕೊರ್ಲೆ ಒಟ್ಟುಗು ಸಹಭೋಜನ ಒಟ್ಟು ಕುಲ್ದು ಒಣಸ್ ಮಲ್ಪ್ಲೆ ಅಂಚನೆ ಇಂಚಿತ್ತಿನ ಯಕ್ಷಗಾನ ಇಂಚಿತ್ತಿನ ಧರ್ಮ ಕಾರ್ಯ ಸಂಬಂಧಪಟ್ಟದಿನ ಕಾರ್ಯಕ್ರಮಗೂ ಜೋಕುಲು ಸಹಿತವಾದ ಭಾಗವಹಿಸಲಿ ನೆಟ್ ಎಂಚಿನ ಅರಿಷ್ಟ ಇತ್ತನಲ್ಲ ದೂರ ಆಪುಂಡು ಬಕ್ಕ ನಮ್ಮ ಜನಾರ್ದನ ಭಟ್ರು ಉಲ್ಲೇರು ಆರು ಬಾರಿ ಮಲ್ಲ ಧರ್ಮಾಧಿಕಾರಿ ಮಿರಾರೋಡು ಪರಿಸರೋಡು ಮಾತಿರ್ಲಿ ಇರನ್ ಬಾರಿ ಮಾನ್ವೇರು ಇಡೀ ಮೊಮ್ಮೇಡು ಮಾನ್ವೇರು ಇರನ್ನ ಒಟ್ಟು ಕುಲ್ಲರಿಗ್ಲೆ ಇಂಕು ಭಾರಿ ಸಂತೋಷ ಆಪುಂಡು
ಇರಗ್ಲ ಎನ್ನ ವೈಯಕ್ತಿಕವಾಗಿ ನಂಚಿನ ಎನ್ನ ಕಾರ್ಯಕ್ರಮಕ್ಕೆ ಆಹ್ವಾನ ಮಾತೆರೆಗ್ಲ ಎಡ್ಡಾವಡು ಪಂಪಿನ ಒಟ್ಟುಡಿ ರೆಡ್ಡು ಪಾತೆರ ಎನ್ನು ಮುಕ್ತಾಯ ಮಲ್ಪು. ನಮಸ್ಕಾರ. ಧನ್ಯವಾದ ಅಶೋಕ್ ಪುರೈತೆರಿಗೆ ಆರು ಪನ್ನೆಂಚನೆ ಎಡ್ಡೆಡ್ಡೆ ವಿಚಾರಲು ಆರು ಕೊರ್ದು ಪೋಪೇರು ನಮಕ್ ಅವೆನ್ ನಮ್ಮ ಪಾಲನೆ ಮಲ್ತಂಪುಂಡ ನಮ್ಮ ಜೀವನಡು ಉತ್ತರೋತ್ತರ ಅಭಿವೃದ್ಧಿ ಅವರ ಸಾಧ್ಯ ಉಂಡು ಅವತ್ತಂದೆ ಅರ್ನ ಲೆಪ್ಪೋಲೆದಂಚನೆ ಅರ್ನ ಆಫೀಸ್ದ ಎಲ್ಲ ಇಂದಿ ಉದ್ಘಾಟನೆಗೆ ಮಹಾತಿರ ನಿಕಲ್ಪೋದು ಆ ಕಾರ್ಯಕ್ರಮನು ಯಶಸ್ವಿ ಮಲ್ಪೊಡು ಪಂದಕ್ಕೆ ಏನಂದಿಲ್ಲ ಇತ್ತೆ ಯಾನು ನಮ್ಮ ಸಚ್ಚಿದಾನಂದ ಶೆಟ್ಟಿ ಮೊನ್ನಲಾಯಿಗ ತುಳ್ಳೇರಿ ಆರು ಒಂಜಿ ರಡ್ಡೇ ಶಬ್ದ ಸಚನ್ನ ಯಕ್ಷಗಾನದ ನಡುಟ್ಟು ರಸಭಂಗ ಮಲ್ಪುನ ಬರ್ಯಾತ್ ಮಲ್ಲ ತಪ್ಪು ಒಂದು ದಯಪಂಡ ಯಕ್ಷಗಾನ ಫ್ಯಾಮಿಲಿ ಧ್ಯಾನ್ ಬೈದಿನ ನಡೆದಾತ್ರ ಇಂಕ ಖಂಡಿತವಾದ್ಲ ಆಯ್ತಾ ಒಂಜಿ ಪೋಡಿಗೆ ಉಂಡು ವೇದಿಕೆದ ಮಿತ್ತು ಉಪಸ್ಥಿತರ ಅದುಪ್ಪುನಂಚಿನ ಬಿಲ್ಲವರ ಅಸೋಸಿಯೇಷನ್ದ ಅಧ್ಯಕ್ಷರಾಯಿನಂಚಿನ ಹರೀಶನ್ನ ಇಂಕಲ ಮಾತೆರೆಗಿಲ್ಲ ಪೂಜ್ಯರಾಯಿನಂಚಿನ ಅಶೋಕ್ ಪುರೈತರು ಜನಾರ್ದನ್ ಭಟ್ರು ವೇದಿಕೆ ಉಪ್ಪುನಂಚಿನ ಮಾತ ಗಣ್ಯರು ಇನಿ ಶ್ರೀ ದೇವಿಬೈದತಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಊರದ್ದು ಬತ್ತದ ಮೂಲು ಇನಿ ಯಕ್ಷಗಾನ ಕಾರ್ಯಕ್ರಮ ಪ್ರತಿ ವರ್ಷದಲ್ಕನೇ ಈ ಸರ್ತಿಲ ಕೊರೊಂದುಲ್ಲೇರು ನಮ್ಮ ಮುಂಬೈದಕ್ಕಲು ಹರಿಶನ್ನ ನಮ್ಮ ಬರ್ಯಾತಮಲ್ಲ ಒಂಜಿ ಹೃದಯ ವಂತೆರಿಂದಿ ಅನ್ಪನೋಡು ದಯಪಂಡ ಕೊರೋನಾದ ಪೊರ್ತಡು ಮುಂಬೈದಕ್ಲಿಗೆ ಊರ್ದಕ್ಲು ಏತು ಪ್ರೀತಿಗೆ ತೊಜ್ಪಾದೇರು ಪನ್ಪುನ ನಮಕ್ಕೆ ಮಾತೆರೆಗಳ ಗೊತ್ತುಂಡು ಕೆಲವರು ಬೊಡೈನಾಥ ಪ್ರೀತಿಗೂ ತೊಜ್ಪಾದೇರು ಕೆಲವರು ಏತು ಪ್ರೀತಿ ತೊಜ್ಪಾಡು ಗೊತ್ತುತ್ತೇರು ತೊಜ್ಪಾದೇರು ಅಂಡ ನಮ್ಮ ಮುಂಬೈದಾಗಲು ಏತು ಮಲ್ಲ ಒಂಜಿ ಹೃದಯ ಶ್ರೀಮಂತಿಗೆ ನಮ್ಮಡ ಉಂಡು ಪಂಡ ನಮ್ಮ ಪ್ರತಿ ಪೊರ್ತುಡ್ಲ ಕೊರೋನಾ ಮುಗಿನಿಡ್ದು ಬೊಕ್ಕ ಕುಡರ ನಮ್ಮ ಲಕ್ಕದು ಅಂತದು ಕುಡರ ಶಕ್ತಿವಂತರಾದು ಊರದ್ದು ಬರ್ಪುನ ಪ್ರತಿ ಒಂಜಿ ಕಲಾವಿದರೆಲ್ಲ ಅವು ನಾಟಕ ಕಲಾವಿದರಾದು ಪಡು ಯಕ್ಷಗಾನ ಕಲಾವಿದರಾದು ಪಡು ಪ್ರತಿ ವರಿಯಗಳ ಶಕ್ತಿ ತುಂಬನಂಚಿನ ನಮ್ಮ ಕೆಲಸ ಮಲ್ತದ ಅಂಚಾದು ಪುನಗ ಮುಂಬೈದ ವಿಶೇಷವಾದ ಯಾನು ಮಿರಬೈಂದರ್ದ ಪ್ರೇಕ್ಷಕರಿಗೆ ಯಾನು ವಿಶೇಷವಾದ ಯಾನು ಅಭಿನಂದನೆ ಸಲ್ಲಿಸೋಡು ದಯಗೆ ಬಂಡ ಇಡೀ ಮುಂಬೈ ಇಡೀ ಮಹಾರಾಷ್ಟ್ರಡು ಊರ್ದಕಲ್ಲ ಕಾರ್ಯಕ್ರಮ ಮಿರಬೈಂದಳ ಈನಾತ್ ಬೇತ ಒಲ್ಲಾಪುಚಿ ಅಂಡ ಪ್ರತಿ ಪೊರ್ತುಡ್ಲ ಕಲಾವಿದರಿಗೆ ಒಂಜಿ ಪ್ರೇಕ್ಷಕರು ಕೊರ್ಪುನಂಚಿನ ಒಂಜಿ ಸಪೋರ್ಟು ಮಿರಬೈಂದರ್ಡು ಕೊರ್ನ ಲೆಕ್ಕ ಇಡೀ ಮಹಾರಾಷ್ಟ್ರಡ್ಲ ಏರ್ಲ ಕೊರ್ಪು ಜೇರಿಂದ ಪನಂದು ಎನ್ನ ಪಾತೆರೆಗೂ ವಿರಾಗ್ರಮ ಕೊರ್ಪೆ ಜೈ ಶ್ರೀರಾಮ್. ಧನ್ಯವಾದ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯಿಗುತ್ತು ಮೂಲು ಮೀರಾಬೈಂದ್ರ ಡಾರ್ಪಲ್ಲೆಕರೆ ಮಸ್ತ್ ಕಾರ್ಯಕ್ರಮ ಹಾಪುಂಡು ಆಂಡ ಆ ಕಾರ್ಯಕ್ರಮದ ಯಶಸ್ವಿದ ಪಿರೋಡು ಎಂಕಲ ಮಾತೇರಲ ಒಂಜಿ ಟೀಮ್ ಉಪ್ಪುಂಡು ಐಕ್ ಪ್ರೇರಕ ಶಕ್ತಿಯಾದ ಸಚ್ಚಿದಾನಂದನ್ನೇ ಏಪಲ ಉಪ್ಪು ಪಂಡ್ರೆ ಭಾರಿ ಸಂತೋಷ ಒಂದುಂಡು ಈತೆ ನಮ್ಮ ಇನ್ನಿತ ಮುಖ್ಯ ಬಿನ್ಯರಾಯನ ಯೋಗೇಂದ್ರ ಗಾಣಿಗ ಅಂತೆ ತಡಾಂಡ ಬಾರ್ ಬನ್ನಗ ನವತರುಣ ಮಿತ್ರ ಮಂಡಲದ ಅಧ್ಯಕ್ಷರಾದುಲ್ಲೇರು ಅವತ್ತಂದೆ ಹೋಟೆಲ್ ಉದ್ಯಮಲ್ಲ ಮಲ್ತೊಂದು ನಮಕ್ ಈ ಕಾರ್ಯಕ್ರಮಗಳಿಗೆ ಮಾತ್ರ ಭಾರಿ ಒಂಜಿ ಸಹಕಾರ ಕೊರ್ಪಿನಾರು ಅರೇನು ಈ ಕ್ಷಣಟ್ಟು ಸ್ವಾಗತ ಮಲ್ತಂದು ಮೇರೆಗೆ ಗೌರವ ಮಲ್ಪಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ ಯೋಗೇಂದ್ರ ಗಾಣಿಗ ಬಲೆ ಅಣ್ಣ ನಡುಕು. ಇತ್ತೆ ಈ ದೇವೈದದಿ ಕೃಪಾಭೂಷಿತ ಯಕ್ಷಗಾನ ಮಂಡಳಿ ಆದಿಧೂಮಾವತಿ ಪರಿವಾರ ದೇವಿಯರು ಮಾತ ಭಾರಿ ಒಂಜಿ ಪ್ರಸಿದ್ಧಿ ಪಡೆಯಲು ಕರಿನ ವರ್ಷ ಮುಂಬೈಗೆ ಬರ್ತನೆ ಇತ್ತೆ ಈ ವರ್ಷ ದ್ವಿತೀಯ ವರ್ಷ ಬರೋದುಂಡು 22 ಪ್ರಯೋಗ ಈ ವರ್ಷ ಮಲ್ಪರೆಲ್ಲೇರು ಭಾರಿ ಸಂತಸದ ವಿಷಯ ಅವತ್ತಂದೆ ನೆತ್ತ ಈ ತಂಡ ಈ ಮುಂಬೈಗೆ ಬರೋಡು ತಂಡ ನೆತ್ತ ಸಂಚಾಲಕ ಆದುಲ್ಲೇರು ನವೀನ್ ಪಡು ಇನ್ನ ಮೇರು 2 ಪಾತೆರೆಲ್ಲೇರು. ಮಾತ್ರೆಗಳ ನಮಸ್ಕಾರ. ಶ್ರೀ ಆದಿಧೂಮಾವತಿ ದೇವಿಬೈದಿತಿ ಅಪ್ಪನ ಯಕ್ಷಗಾನ ಮಂಡಳಿ ಈ ವರ್ಷ ತ್ರಿಕಾಲ ಪೂಜೆದೊಟ್ಟುಗು ಗೋವಾ ಮುಂಬೈ ಬೊಕ ಗುಜರಾತ್ ಬೈದಂಡು ಸುಮಾರು 23 ಪ್ರದರ್ಶನ ಗೆಜ್ಜೆಗಿರಿತ ಯಕ್ಷಗಾನ ಕಲಾವಿದರು ಕೊರ್ರೊಳ್ಳೆರು. ಈ ಯಕ್ಷಗಾನ ಅವಡಂಡ ನಿಕಲ ಮುಂಬೈದ ಮಾತ ಯಕ್ಷ ಕಲಾಭಿಮಾನಿಗಳ ಪ್ರೋತ್ಸಾಹನ ಕಾರಣ ಅಂಚಾದ ಬಾರಿ ಪೊರ್ಲುಡು ಮಾತ ಕೊಡಿ ನಡತುಂದುಂಡು
ಎಂಕಲ ಈ ಯಕ್ಷಗಾನಗೂ ದೇವೇದಿದ ಯಕ್ಷಗಾನದ ತಂಡಗೂ ಮುಂಬೈಡ್ ಸಂಪೂರ್ಣವಾದ ಸಹಕಾರ ಕೊರ್ನ್ಯಾರು ಬಿಲ್ಲವರ ರಿಜಿಸ್ಟ್ರೇಷನ್ ಅಧ್ಯಕ್ಷರಂಚ ಹರೀಶ್ ಜಾಮೀನ್ರು ದಯಪಂಡ ಉಂತುನ ವ್ಯವಸ್ಥೆ ದಿಂಚಿ ಪೂರ ವ್ಯವಸ್ಥೆಲ್ಲ ಹರೀಶ್ ಜಾಮೀನ್ರು ಮಲ್ತು ಕೊಡ್ತೀರು ಬೊಕ್ಕ ಅಲ್ಪ ಅಲ್ಪ ಪಂದು ಯಕ್ಷಗಾನ ಮಲ್ಪರ್ಲ ಭಾರಿ ಸಹಕಾರ ಮಲ್ತೀರು ದಯಪಂಡ ನಮ್ಮ ಬಿಲ್ಲವ ಸಮಾಜದ ಗುರುನಾನ ಯಕ್ಷಗಾನ ಮಂಡಳಿ ಉಂಡು ಮುಂಬೈಡ್ ಐತ ಪೊಯ್ ವರ್ಷ ನವಮಿ ಯಕ್ಷಗಾನ ಮಲ್ದಿರು ಐಟ್ ಲಂಚನೆ ಒಂಜಿ 14 ಕಲಾವಿದರು ಸನ್ಮಾನ ಮಲ್ಪನ ದೊಟ್ಟುಗು ಅಕಲೆಗೆ ಪುರಸ್ಕಾರ ಕೊಡ್ದು ಗೌರವ ಮಲ್ತೀರು ಹರೀಶ್ ಜಾಮೀನ್ರು 6 ಕಲಾವಿದರಿಗೆ ಎಪ್ಪಲ ಪ್ರೋತ್ಸಾಹದಲ್ಲಿರು ಪನೊಂದು ಅಂಚನೆ ಎಂಕಲ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಮಸ್ತ್ ಸಹಕಾರ ಕೊರ್ಪಿನಾರು ಅಶೋಕ್ ಪೂರೈತರು ಏಪರ್ಲ ಅರೆನೆಂಕುಲು ಏಪಲ ಸುಗಿಪೋಡು ಅಂಚನೆ ಸಾನೂರು ಶಾಂತಿ ಜರಂದ್ರ ಭಟ್ರು ಒಂಜಿ 15 ವರ್ಷ ದುಂಬು ಎಂಕಲ ಊರು ಬತ್ತದೆನ್ನ ಒಂಜಿ ಕಾರ್ಯಕ್ರಮಗೂ ಎಂಕಲ ಶುಭಾಶೀರ್ವಾದ ಕೊಡ್ತೇನೆ ಫಸ್ಟ್ ದೆನ್ನ ಕಾರ್ಯಕ್ರಮಗೂ ಅರಣ್ಯ ನೀತು ಪುರ್ತು ಸುಗಿಪ ಅಂಚನೆ ಈ ದೇವೇದತಿ ಈ ಮಿರರೋಡ್ ಔಡಂಡ ಐಕ ಮುಖ್ಯ ಕಾರಣ GK ಕೆಂಚನೆಗೆರೆ ಬೊಕ್ಕ ರವೀಂದ್ರ ಕರ್ಕೇರ್ಲು ಅಕಲಿರ್ದಾದ್ರ ಮೂಲು ನಿಕಲೆಗ್ ಈತ ಪೊರ್ಲುದ ಯಕ್ಷಗಾನನ ಮೂಲಾಂಡು ಅಂಚಾದ ಪುನಗ ಗೆಜ್ಜೆಗಿರಿ ಕ್ಷೇತ್ರದ ಲೆಕ್ಕೊಡು GK ಬೊಕ್ಕಾರಿ ದಂಪತಿಗೆ ಒಂಜಿ ಎಂಕುಲೊಂಜಿ ಕಿಂಜ ಮಟ್ಟದ ಒಂಜಿ ಗೌರವ ಕೊರ್ಪ GK ಬೊಕ್ಕಾರ್ನ ಧರ್ಮಪತ್ನಿ ಅಕ್ಕ ಎದುರು ಬತ್ತದೊಂಜಿ ಗೌರವಗೆ ತೊಂಡಿಕೆನೊಂದುಲ್ಲ GKರ್ನ ಪರಿಚಯ ನಿಕಲೆ ಪನೊಡುಂದುಜಿ ದಯಪಂಡ GKರ್ ಒಂಜಿ ರಂಗ ಕಲಾವಿದೆ ಬೊಕ್ಕ ಉದ್ಯಮಿ ಸಮಾಜ ಸೇವಕರು ಎಪ್ಪಲ ಕಲಾವಿದರೇ ಪ್ರೋತ್ಸಾಹ ಕೊರೊಂಡ್ಲೇರು ಅವು ಒತ್ತಂದ ಈ ವರ್ಷ ಬಿಲ್ಲವರ ಅಸೋಸಿಯೇಷನ್ ಅಧ್ಯಕ್ಷರನ್ನ ತಂಡೊಡು ವಿಜಯ ಆದ 6 ಬಿಲ್ಲವರ ಅಸೋಸಿಯೇಷನ್ದ ಮಲ್ಲ ಪುದೆಯನ್ನು ಗೆತ್ತೊಂದಿರು ಅಂಚಾದ ಅರೆಗೆ ಎಂಕಲ್ಲ ಅಪ್ಪೆ ದೇವೇದನ್ ಲೆಕ್ಕಡು ಅರೆಗೆ ಆರೋಗ್ಯ ಭಾಗ ಸುಖ ಸಂಪದ ಐಶ್ವರ್ಯ ಕೊಡ್ದು ಬಂದು ಯಾನು ನಟನು ನನ್ನೂರಿ ಈ ಕಾರ್ಯಕ್ರಮ ಮುಖ್ಯ ಕಾರಣ ಏನಂತಿನ ರವೀಂದ್ರ ಕರ್ಕೇರ ಸ್ವಾಮಿ ಪ್ರತಿ ವರ್ಷ ಎಲ್ಲ ರವೀಂದ್ರ ಕರ್ಕೇರ್ಲು ದುಂಬತ್ತದು ದೇವೇದಿನ ಅಪ್ಪನ ಆಟ ಮಲ್ಪೇರು ರವೀಂದ್ರ ಸ್ವಾಮಿ ಈ ವರ್ಷ ಮಾಲೆ ಪಾಡ್ದೇರು ಅವರಿಗೆ ಸನ್ಮಾನ ಬುಡ್ಚಿ ಬಂದಿರು ಆಂಡಲೊಂಜಿ ಕಿಂಜ ಗೌರವ ಹೆಂಗೆ ಮಲ್ಪ ರವೀಂದ್ರಣ್ಣ ಬಲಿ ರವೀಂದ್ರ ಸ್ವಾಮಿ ಬಲಿ ನನ್ನೊಂಜಿ ಎಂಕುಲೊಂಜಿ ಕಿಂಜ ಗೌರವ ಮಲ್ಪ ದಯಪಂಡವು ಹರೀಶ್ ಜಿಯಾಮಿಂಟ್ರ ತಂಡೋಡು ಮಿರರೋಡ್ ಪರಿಸರದ
ಭಾರತಕ್ಕ ಈ ವರ್ಷ ವಿಜಯ ಆತೀರು ಅಂಚಾದ ಹರೀಶ್ ಜಾಮೀನ್ ಒಂಜಿ ಸಂಪೂರ್ಣ ಸಹಕಾರೋಡು ನಿಕಲ ನೆಟದ ಭಾರತಕ್ಕ ಬಿಲ್ಲವರ ಶಿಕ್ಷಣ ಬೈದಾರೆ ಅಂಚಾದ ಗೆಜ್ಜೆಗಿರಿಲಿ ಕೂಡ ಒಂಜಿ ಕಿಂಜೆ ಎಂಕುಲು ಗೌರವ ಮಲ್ಪ ಬಲೆ ಭಾರತಕ್ಕ ಗೆಜ್ಜೆಗಿರಿ ಮೇಳಗು ನಿಕಲ ಸಂಪೂರ್ಣ ಸಹಕಾರ ಇಂಚನೆ ಪಡ ಬಂದು ನಿಕಲ ಆಶೀರ್ವಾದ ರಡ್ಡು ಪಾತ್ರ ಮುಗಿಪ ಧನ್ಯವಾದ. ನಿಜವಾದ ಈ ಸನ್ಮಾನ ಎಂಕಲ್ ಯಾಪಲ ಬಯಕ ದಿನಕ್ಕೆ ದಾಂಡ ಕಾರ್ಯಕ್ರಮದ ಸಂಚಾಲಕರಾಯನ ನವೀನ್ ಪಡುವಿನ ಆರ್ನ ಮನಸ್ದ ಇಚ್ಛೆದ ಲೆಕ್ಕನೆ ಆರು ಕೊರಿಯರ್ ಅವರಿಗೆ ಧನ್ಯವಾದ ಕೊರಂದು ಆ ದೇಯಿ ಬೈದ್ಯ ದಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುನ ಅಂಜನೆ ಬ್ರಹ್ಮ ವೈದ್ಯರ್ಕನ ಮಾತ ಅನುಗ್ರಹ ನಿಕಲೆಗ್ಲ ಈ ಸನ್ಮಾನದೊಟ್ಟಿಗೂ ಸಂದಡ ಬಂದು ಈ ಕ್ಷಣ ಟೆಂಕೋಲು ಆರೈಕೆ ಮಲ್ತೊಂದುಲ್ಲ ಇತೆ ಯೋಗೇಂದ್ರ ಗಾಣಿಗಿರು ರೆಡ್ ಪಾತೆರಡು ಮೇರ್ನ ಬಗ್ಗೆ ಒಂಜಿ ಪನ್ಪಿನಂಡ ಮರಣಿ ಮಾರ್ನಿಕಟ್ಟೆ ಕ್ಷೇತ್ರ ಮಾತ್ಮೆ ಪಂದು ಮೇರು ಬಾರಿ ಯಾರನ್ನ ಒಂಜಿ ವಿಶೇಷ ಮುತುವರ್ಜಿಡು ಮಾರ್ನಿಕಟ್ಟ ಮೇಳ ಏಪಲ ಮುಂಬೈಗೆ ಬೈಜಿ ಅವೇನು ಬರ್ಪಾದು ಪೆರ್ಡೂರು ಮೇಳದೊಟ್ಟಿಗೂ ಸುಮಾರು 3000 ಮಿತ್ ಜನಸಾಗರ ಸೇರಿನಂಚ ಮಲ್ಪ ಪ್ರಧಾನ ಪಾತ್ರ ಮಲ್ದಿರಿ ಆರು ಇತೆ ರೆಡ್ ಪಾತೆರದಲ್ಲಿ. ಹಲೋ, ಸಭೆಯಲ್ಲಿ ಕುಳಿತಿರುವಂಥ ಗಣ್ಯರಿಗೂ ನಮ್ಮ ಪೂಜ್ಯ ಜನಾರ್ದರ್ ಭಟ್ರಿಗೂ ಅಶೋಕ್ ಪುರೋಹಿತರಿಗೂ ಮತ್ತು ನಮ್ಮ ಹರಿಶಣ್ಣವರಿಗೂ ಎಲ್ಲರಿಗೂ ಸಚ್ಚಿದಾನಂದ ಅಣ್ಣವರಿಗೂ ಎಲ್ಲರಿಗೂ ನಾನೊಂದು ಕೃತಜ್ಞತೆ ಅಂತ ಹೇಳುತ್ತಾ ಮತ್ತು ಯಕ್ಷಗಾನದ ಕಲೆಯ ರಸಿಕತೆಯನ್ನು ನೋಡಲಿಕ್ಕಾಗಿ ಬಂದಿರುವಂಥ ನಮ್ಮ ಎಲ್ಲ ಯಕ್ಷಗಾನ ಕಲಾಭಿಮಾನಿಗಳಿಗೂ ನನ್ನ ಕೃತ್ಪೂರ್ವಕ ವಂದನೆಗಳು. ಮತ್ತು ಹೇಳುವುದಂದರೆ ಏನಿಲ್ಲ, ಯಕ್ಷಗಾನ ಅಂತ ಹೇಳಿದರೆ ಮೊದಲಿಂದ ನಮಗೊಂದು ಸ್ವಲ್ಪ ಇಷ್ಟ ಅಂದರೆ ಅದು ಅದರ ಅಭಿಮಾನನೇ ಜಾಸ್ತಿ ನನಗೆ. ಹಾಗಾಗಿ ಯಾರೇ ಯಕ್ಷಗಾನ ಅಂತ ಹೇಳಿದರೂ ನಮ್ಮಿಂದ ಏನಾಗ್ತದೆ ಅದು ಸಾಯಿ ನಾವು ಮಾಡ್ತೀವಿ. ಹಾಗೆ ಇವತ್ತು ಕೂಡ ನಮ್ಮ ಜಿ ಕೆ ಆಗಲಿ ನಮ್ಮ ಕರ್ಕೇರ ಸ್ವಾಮಿಯವರಾಗಲಿ ಅವರೇನು ನಮಗೇನು ಇದು ಮಾಡಿ ಕರೆದಿದ್ದಲ್ಲ. ಆದರೆ ಯಕ್ಷಗಾನ ಒಂದು ಕಲೆಗಿಂತ ಜಾಸ್ತಿ ಮೊದಲನೇದಾಗಿ ಒಂದು ಪೌರಾಣಿಕ ಒಂದು ಕಥೆಯನ್ನು ನಮಗೆ ಅದರಲ್ಲಿ ತಿಳಿಕೊಳ್ಳಿಕ್ಕಾಗ್ತದೆ. ದೇವರೇನು ಇನ್ನೊಂದೇನು ಮತ್ತೊಂದೇನು ಇದೆಲ್ಲವೂ ನಮಗೆ ಕೊಡುವಂತಹ ಒಂದು ಕಲೆ ಅಂತ ಹೇಳಿದರೆ ಇದು ಯಕ್ಷಗಾನ. ಆ ಯಕ್ಷಗಾನ ಕಲೆಯನ್ನು ನೋಡುವುದು ಕೂಡ ನಮಗೆ ಪುಣ್ಯ ಅಂತೆ, ಅದು ದೊಡ್ಡ ಪುಣ್ಯದ ಕೆಲಸ ಅಂತೆ. ಹಾಗಾಗಿ ಎಲ್ಲರೂ ಯಕ್ಷಗಾನಕ್ಕೆ ಸಪೋರ್ಟ್ ಕೊಡಬೇಕು. ಯಾರೇ ಯಕ್ಷಗಾನ ಮಾಡಿದರೂ ಕಲಾವಿದರಿಗೂ ಕೂಡ ಸಪೋರ್ಟ್ ಕೊಡಬೇಕು. ಮುಂದೆ ನಾನು ಮೊನ್ನೆ ಒಂದು ದೊಡ್ಡ ಫಂಕ್ಷನ್ ಮಾಡಿದ್ದೀನಿ, ಅದು ನಾನಂತ ಮಾಡಿದ್ದಲ್ಲ, ಅದು ನಮ್ಮ ನವತರುಣ ಮಿತ್ರ ಮಂಡಲ್ ಪೂರ ಕಮಿಟಿಯವರು ಮತ್ತು ಪೂರ ಮೀರಾ ಬೈಂದರ್ ಎಲ್ಲ ಯಕ್ಷಗಾನ ಅಭಿಮಾನಿಗಳು ತುಂಬ ಸಹಕಾರ ಮಾಡಿದ್ದಾರೆ. ಹಾಗಾಗಿ ನನ್ನ ಕಾರ್ಯಕ್ರಮ ಕೂಡ ಒಳ್ಳೆ ಆಗಿದೆ. ಅದಕ್ಕೆ ಎಲ್ಲದಕ್ಕೋಸ್ಕರ ನಾನೊಂದು ಎಲ್ಲರಿಗೂ ನಮಸ್ತೆ ಅಂತ ಹೇಳ್ತಾ ನನ್ನ 2 ನುಡಿಯನ್ನು ಮಾತಾಡ್ತೀನಿ. ಧನ್ಯವಾದ. ಯೋಗೇಂದ್ರ ಗಾಣಿಗರವರಿಗೆ ನಿಮ್ಮ ಆಶಯದಂತೆ ಯಕ್ಷಗಾನ ಇನ್ನಷ್ಟು ಬೆಳೆಯಲಿ ಉಳಿಯಲಿ, ಅದರ ಒಟ್ಟಿಗೆ ನಿಮ್ಮ ಸಹಕಾರ ಎಂದೆಂದಿಗೂ ಇರಲಿ ಅಂತ ನಾವು ಆಶಿಸುತ್ತಾ, ಈಗ ನಮ್ಮ ಇವತ್ತಿನ ಸಭಾಧ್ಯಕ್ಷರು ಬರಲಿಕ್ಕೆ ಆಗಲಿಲ್ಲ. ಅವರು ಒಂದು ಸಂದೇಶವನ್ನು ನಮಗೆ ಕೊಟ್ಟಿದ್ದಾರೆ. ಅದರ ಒಟ್ಟೊಟ್ಟಿಗೆ ನೀವು ಸನ್ಮಾನ ಸ್ವೀಕರಿಸ್ತೀರಿ, ನೀವೇ ಮಾತಾಡಿ ಅಂತ ಹೇಳಿದ್ದಾರೆ. ಸನ್ಮಾನಕ್ಕೆ ಉತ್ತರ ಹಾಗೂ ಅಧ್ಯಕ್ಷರ ಭಾಷಣ ಹರೀಶ್ ಜಿ ಅಮೀನ್ರವರಿಂದ.
ಹಲೋ. ಅಮ್ಮ ದೇವಿ ಬೇದಿರ್ ಅಪ್ಪನ ಆಶೀರ್ವಾದ ತಂದು ಬ್ರಹ್ಮಶ್ರೀ ನಾರಾಯಣ್ ಗುರುನ ಪಾದ ಪತ್ತದು ಕೋಟಿ ಚೆನ್ನೈನ ಆಶೀರ್ವಾದ ತಂದು ಎದುರ್ಕುಲ್ದಿನ ಎನ್ನ ಅಕ್ಕ ನಕುಲ್ ಅಣ್ಣ ನಕುಲ್ ಮಿಗ್ದಿ ನಕುಲ್ ಮೆಗ್ಯ ನಕುಲ್ ಆಕ್ಲಿನ ಸೊಲ್ಮೇಲ್ ಅಂಚನೆ ವೇದಿಕೆದು ಮಲ್ಲ ಮಲ್ಲ ಗಣ್ಣೀರು ಉಳ್ಳೇರು ಮಲ್ಲ ಗನ್ನ ಇನಿ ಇನಾಗ್ರೇಷನ್ಗೆ ರಡ್ಡು ಒಂಜಿ ಪುರೋಹಿತ ಉಳ್ಳೇರು ಒಂಜಿ ಭಟ್ರು ಉಳ್ಳೇರು. ಪುರೋಹಿತರು ಮಲ್ಲ ಇಂಟರ್ನ್ಯಾಷನಲ್ ಅಸ್ಟ್ರಾಲಜರ್ ಅಶೋಕ್ ಪುರೋಹಿತರು ಆರ್ ವರ್ಲ್ಡ್ ಫೇಮಸ್ ಅಸ್ಟ್ರಾಲಜರ್. ಅಂಚನೆ ನಮ್ಮ ಭಟ್ರು ನಮ್ಮ ಕ್ಷೇತ್ರದ ಮೀರಾ ಬಯಂದರ್ದ ಜನಾರ್ದನ್ ಭಟ್ರು ಭಾರಿ ಒಂಜಿ ಎಡ್ಡೆ ಭಟ್ರು ಎನ್ನ ಆತ್ಮೀಯರು. ಅಂಚನೆ ಸಚಿನನನ್ನೇ BJP ಮಲ್ಲ ಕಾರ್ಯಕರ್ತ ಉಳ್ಳೇರು ನೆಟೆ. ಅಂಚನೆ ಹರೀಶ್ ಕೊಕ್ಕರ್ನೇರ್ ಎಂಕಲ ಬಿಲ್ಲವ ವಿಶೇಷಂದ ಅಕ್ಷಯ್ ಮ್ಯಾಗ್ಝಿನ್ದ ವೈಸ್ ಅಸಿಸ್ಟೆಂಟ್ ಎಡಿಟರ್ ಬಕ್ಕ ಮಿಸ್ಟರ್ ಯೋಗೇಶ್ ಗಾನಿಗೇರ್ ಉಳ್ಳೇರು ಇತ್ತ ಜಸ್ಟ್ ಪಾತೇರಿಯರು. ಅಂಚನೆ ಎಂಕಲ ಎನ್ನ ಲೆಫ್ಟ್ದು ಎಂಕಲನೆ ಸುಭಾಷ್ ಅನ್ನೆ ಭಾರಿ ಸಿಂಪಲ್ ಜನ ಆನೆಸ್ಟ್ ಡೆಡಿಕೇಟೆಡ್ ಬಿಲ್ಲ ವಿಶೇಷಂದ ಮಿರಾ ರೋಡ್ ಚೇರ್ಮನ್ ಅದು ಉಳ್ಳೇರು. ಎಂಕ್ಲೆಗೆ ಮಸ್ತ್ ಸಪೋರ್ಟ್ ಉಂಡು ಒಂಜಿ ಎಂಕಲ ಪಿಲ್ಲರ್ದ ಅಂಚನೆ ಉಳ್ಳೇರು. ಅಂಚನೆ ನಾರಾಯಣನ್ನೇ ಎಡ್ಡೆ ಬಿಸ್ನೆಸ್ ಮ್ಯಾನ್ ಉಳ್ಳೇರು. ಸತೀಶ್ ಪೂಜಾರಿ ಎಡ್ಡೆ ಬಿಸ್ನೆಸ್ ಮ್ಯಾನ್ ಕೇಟ್ರಿಂಗ್ ದ ಮಲ್ಲ ಕಾಂಟ್ರಾಕ್ಟರ್. ಅಂಚನೆ ನವೀನ್ ಆರ್ನ ಪಪ್ಪಲ್ಲ ಅಧ್ಯಕ್ಷರಾದಿತ್ಯರು ಮಸ್ತ್ ವರ್ಷ ಸುರುಕ್. ಆರ್ ವಿ ಅಮೀನ್ ಬಿಲ್ಲ ವಿಶೇಷಂದ ಒಂಜನ ಲೆಕ್ಕ ಮಸ್ತ್ 35 ವರ್ಷ ಸುರುಕ್. ಆರ್ ನಮಗೆ ಈತ ಅನ್ನ ಕಮಿಟಿದು ಉಳ್ಳೇರು. ಇನಿ ಆತದಲ್ಲ ಯಾನೆ ಹೆಂಗೆ ಕೆಲಸ ಮಲ್ತದಿಜಿ ಹೆಂಗೆ ಇನಿ ಸನ್ಮಾನ ಮಲ್ತೇರು. ಬಕ್ಕಲ ಒಂಜಿ ಬಿಲ್ಲವ ರಿಜಿಸ್ಟ್ರೇಷನ್ಗೆ ನಮ್ಮ ಸಮಾಜಕ್ಕೆ ಒಂಜಿ ಮರ್ಯಾದೆ ಕೊಡ್ದು ನಿಖಲ್ ಪೂರ ಹೆಂಗೆ ಸನ್ಮಾನ ಮಲ್ತಾರೆ. ಅವು ಯಾನ ದೇವರನ ಆಶೀರ್ವಾದ ಬಕ್ಕ ಎನ್ನ ಅಪ್ಪ ಅಮ್ಮನ ಆಶೀರ್ವಾದದ ಪಂದ ಅವು ಸ್ವೀಕಾರ ಮಲ್ಪೆ. ಅಂಚನೆ ಇನಿ ಮೇನ್ ಇನಿ ಆರ್ಗನೈಸರ್ ನಮ್ಮ ರವೀಂದ್ರ ಅಣ್ಣೆ ಬಕ್ಕ GK ಅಣ್ಣೆ ಒಂದು ಗೆಜ್ಜೆಗೆರಿದ ಯಕ್ಷಗಾನ ನೆಟಕ್ಕಂತ ಗೊಬ್ಬಾದಿರ ಅಂದು ಈ ಸತಿ ನಮ್ಮ ಮುಂಬೈದ ಗೆಜ್ಜೆಗಿರಿದ ಯಕ್ಷಗಾನ ಲೆಕ್ಕ ನನ್ನ ಮಸ್ತ್ ಆತಂದು ಒಂಜಿ 10 ನಮ್ಮ ಬಿಲ್ಲ ವಿಶೇಷನ್ ಬೇತೆ ಲೋಕಲ್ ಆಫೀಸದ ಇಂಕಲ್ ಗೊಬ್ಬದಾರ ರಡ್ಡು ಸತಿ ಇತ್ತೆ ಎಲ್ಲಂಜಿ ಬಿಲ್ಲ ವಿಶೇಷನ್ ಕುಡಂಜಿ ಉಂಡು. ಅಂಚನೆ ಲಾಸ್ಟ್ ವೀಕ್ ಬಿಲ್ಲ ವಿಶೇಷನ್ದ ಆದಿತ್ತನು ತೋ ಎಡ್ಡೆ ಗೆಜ್ಜೆಗಿರಿದ ಟೀಮ್ ಇತ್ತೆ ಪೊಸಾತ್ ಅಲ್ಪದ ಅಧ್ಯಕ್ಷರ ಆತೇರು ರವಿ ಚಿಲಂಬಿ ಸುರುಕು ಪೀತಾಂಬರ ರೆಜ್ಜರ್ ಇತ್ತೇರು ಯಾನ ಐತ ಟ್ರಸ್ಟಿ ಆದುಲ್ಲೆ ಗೆಜ್ಜೆಗಿರಿದ ಕ್ಷೇತ್ರ ಅಣ್ಣಾಗ ಇಂಕುಲ್ ಮಸ್ತ್ ಆಯ್ತು ಹೋರಾಟ ಮಲ್ತದ ಮಸ್ತ್ ಕೆಲಸ ಮಲ್ತದ ಒಂಜಿ ಗೆಜ್ಜೆಗಿರಿದ ನಮ್ಮ ಕ್ಷೇತ್ರ ಹಾಡು ಪಂದು ಆಯ್ತಾ ಭಾರಿ ಶಕ್ತಿ ಉಂಡು. ನಿಖಲ್ ಪೂರ ಒಂಜಿ ಸತಿ ಪೋಡು ಗೆಜ್ಜೆಗಿರಿ ಏರ್ ಪೋತುಜರ್ ಯಾಪಲ ಊರಿಗೆ ಪೋಂಡ ನಮ್ಮ ವಿಸಿಟ್ ಮಲ್ಪೋಡು ಗೆಜ್ಜೆಗಿರಿಗೆ. ಅಂಚನೆ ಅಪ್ಪ ಕೋಟಿ ಚೆನ್ನೈರ್ ನಮ್ಮಕ್ಕೆಲ್ಲ ಪೂರ ಆಶೀರ್ವಾದ ದೇತ ನೋಡು. ಅಂಚನೆ ಬೇತೆ ಶಕ್ತಿ ನಕುಲು ಉಳ್ಳೇರು ಅವಳು ದುಮಾವತಿ ದೇವರು ಉಳ್ಳೇರು ಬೇತೆ ಪೂರ ಜನದ ನಿಕುಲ್ ಆಶೀರ್ವಾದ ದೇವರು ಭಾರಿ ಶಕ್ತಿದ ಕೇಂದ್ರ. ಇನಿ ಭಾರಿ ಖುಷಿ ಆಪನ್ ಮಸ್ತ್ ನಮ್ಮ ಬಯಂದರ್ ಮೀರಾ ರೋಡುದು ಎಂಕಲ ಯಾನ್ ತೂಪೆ ಮಸ್ತ್ ಜನ ಎಂಕಲ ಮೆಂಬರ್ಸ್ ನಕುಲ್ಲ ನೆಟ್ಟೆ ಉಳ್ಳೇರು ಬಕ್ಕ ಬೇತೆ ಸಮಾಜದ ಉಳ್ಳೇರು ಭಾರಿ ಖುಷಿ ಆಪುಂಡು. ಒಂದು ನಿಕುಲ್ ಈತ ಜನ ಬತ್ತದ ಗೆಜ್ಜೆಗಿರಿದ ಒಂದು ಮೇಲೆ ತಗೊಂದುಲ್ಲ ಎಂಕುಲ್ಲ ಯಕ್ಷಗಾನಾಗ ನಮ್ಮ ಯಾಪಲ ಯಕ್ಷಗಾನಾಗ ನಂಗೆ ಮೇನ್ ಆಡಿಯನ್ಸ್ ಬೋರ್ಡು ಆಡಿಯನ್ಸ್ ಇಜ್ಜಿಡ ಓಲ ಯಕ್ಷಗಾನ ಆಯ್ತಾ ಉಂದಿಜ್ಜಿ
और ईद संख्येद निकुल बैदर यान थैंक यू निकलेग पनपा बका एड्डे प्रसन्न उंडु यानೊಂದು ಪ್ರಸನ್ನ ತೂತೆ ಭಾರಿ ಶೋಕುದ ಗೆಜಗಿರಿ ಮೇಲದ ಪೂರ ತಂಡದ ಭಾರಿ ಶೋಕದ ಒಂಜಿ ಯಕ್ಷಗಾನ ಕಲಾವಿದೆ ನಕುಲು ಉಲ್ಲೇರು ಭಾರಿ ಶೋಕದ ಅಕುಲು ಪರ್ಫಾರ್ಮ್ ಮಲ್ಪೇರು ಒಂಜಿ ಅಕಲ್ರ ಮಸ್ತ್ ಟ್ಯಾಲೆಂಟೆಡ್ ಉಲ್ಲೇರು ಎಂಕಲ ಇಂಚ ಗುರುನಾರಾಯಣ ಯಕ್ಷಗಾನ ಮಂಡಳಿದ ಟ್ಯಾಲೆಂಟ್ ಉಂಡು ಅಂಚೆನಿ ಗೆಜ್ಜೆಗಿರಿದ ಯಾನ್ ತೂವೊಂದುಲ್ಲೆ ಬಿಲ್ಲವೇಶನ್ ಇತ್ತೆ ಮಸ್ತ್ ನಿಕುಲ್ ಎಂಕ್ ಕುಡಂಜಿ ಸತಿ ಯಾನ್ ಥ್ಯಾಂಕ್ ಯು ಮಲ್ಪೆ ತರೆ ತಗ್ಗದ ಥ್ಯಾಂಕ್ ಯು ಮಲ್ಪೆ ಬಿಕಾಸ್ ನಿಕುಲ್ ಎಂಕ್ಲೇನ್ ಈ ಸತಿ ಬಿಲ್ಲವೇಶಂದ ಭಾರಿ ಸ್ಟ್ರಾಂಗ್ ಎಂಕಲ ಎಲೆಕ್ಷನ್ ಇತ್ತನ್ ಬಯಂದರ್ ಮಿರಾ ರೋಡುದು ಮಸ್ತ್ ನಿಕುಲ್ ಎಂಕ್ಲಿಗೆ ಸಪೋರ್ಟ್ ಮಲ್ತದು ಒಂಜಿ ಸ್ವಾಭಿಮಾನಿ ಬಿಲ್ಲವಸ್ ಟೀಮನ್ನು ಗೆಂದಾದು ಕೊಡ್ತಾ ಪಂದು ಯಾನ್ ಥ್ಯಾಂಕ್ ಯು ವೆರಿ ಮಚ್ ಪಂದು ಹೆಚ್ಚ ಪಾತೆರೋಜಿ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಅಧ್ಯಕ್ಷರೇ ಎಡ್ಡೆ ಪಾತೇರಿಯರು ಕೂಡ ನಿಕಲಿಗೆ ಮಾತೇರ್ಕಲ ಚಿರಋಣಿ ಆದಿರ್ಲಿರು ದಯಪಂಡ ಸ್ವಾಭಿಮಾನಿ ಬಳಗ ಕೆಂದೊಡಂದ ಐಕೆ ನಿಕಲ್ನ ಪೂರ ಆಶೀರ್ವಾದ ರಕ್ಷಣೆ ಕಾರಣ ಪನ್ಪಿನ ಅರ್ನ ಮನಸ್ಸದ ಬಾರಿ ಒಂಜಿ ವಿನಮ್ರ ಪಾತೇರವು ಅಂಚಾದ ನಿಕಲ್ನ ಆಶೀರ್ವಾದ ಕಡೆ ಮುಟ್ಟಲ ಅರ್ನೊಟ್ಟಿಗೆ ಇತ್ತಿದ್ದು ಪಿಲ್ಲವರ ಅಸೋಸಿಯೇಷನ್ ಉತ್ತರ ಅಭಿವೃದ್ಧಿ ಆವಡು ಪಂದು ಈ ಕ್ಷಣಟ್ಟು ಆರೈಕೆ ಬಲ್ತಂದು ಅರ್ನ ಕುಡೊಂಜಿ ಮಲ್ಲ ಗುಣದ ಅದಬಂಡ ಖಾಲಿ ಬಿಲ್ಲವರ ಅಸೋಸಿಯೇಷನ್ ಅತ್ತೆ ಮಾತ ಸಮಾಜ ಬಾಂಧವರಡೆಲ್ಲ ಎಡ್ಡೆ ಒಡನಾಟದಿ ಒಂದು ಅಕಲ್ನೊಟ್ಟುಗಳ ಬೇರೆಯವರ ಅಂಚಿನ ಒಂಜಿ ಮಲ್ಲ ವ್ಯಕ್ತಿತ್ವ ಅರ್ನ ಅರೆಗೆ ಶುಭ ಹಾರೈಸೊಂದು ನನಾತ ಅರೆಟ್ಟಿ ಕೆಲಸ ಮಲ್ಪಡ ಬಂದು ಅರೆಗೆ ಬೇತೆ ಕಾರ್ಯಕ್ರಮ ಪೋರೆಂಡು ಐತೆ ಒಂಜಿ ಪುಷ್ಪಗುಚ್ಛ ಒಂಜಿ ಅದೇ ಪೋರೆತ್ತನರೆಗೆ ಆಂಡಲ ತುಲೆ ಮಲ್ಲ ಗುಣ ಆರು ಒಂಚೂರು ಉಂತುವೆ ಪಂಡೇರಿ ನಮಕ್ ಮಸ್ತ್ ಜನ ಸಹಕಾರ ಕೊಡ್ತೀರಿ ಐಟ್ ಕೆಲವರು ಮುಲ್ಪ ವೈನಿ ಬರ್ರೆ ಆತ ಜಗಲಿಗೆ ಐಟ್ ಯಾನೆ ನಮ್ಮ ಏಪಲ ಕಾರ್ಯಕ್ರಮ ಮಲ್ಪನಾಗ ನಮಕ್ ಬ್ಯಾಕ್ ಬೋನ್ ಆದ ಪಿಲ್ಲರ್ ಆದ ಉಂತನಕುಲು ಅಕುಲು ಇಜ್ಜೇರು ಮುಲ್ಪ ಅಣ್ಣಗಲ ಪುದರಿಂಕ್ ಪನೋಡಾಪಂಡು ಮಹೇಶ್ ಶೆಟ್ಟಿ ತೆಲ್ಲಾರ್ ಗಿರೀಶ್ ಶೆಟ್ಟಿ ತೆಲ್ಲಾರ್ ರಾಜೇಶ್ ಶೆಟ್ಟಿ ತೆಲ್ಲಾರ್ ಸನ್ಮಿತ್ ಶೆಟ್ಟಿ ಸುರೇಶ್ ಶೆಟ್ಟಿ ಗಂಧರ್ವ ಮಕ್ಕಳು ಏಪಲ ನಮ್ಮೊಟ್ಟಿಗೂ ಪಾತ ಕಾರ್ಯಕ್ರಮಗಳ ಒಟ್ಟಿಗೆ ಉಪ್ಪೇರಿ ಅಂಜನೆ ಹೇಮಾನಂದ್ ಬಂಗೇರ್ ಮೂಲಿತ್ತೆರಡ ದೈದೀದು ಮಿತ್ತ ಚವಡಿಗೆ ಬರ್ತದೆ ಎಂಕಲ್ ಒಂಜಿ ಗೌರವ ಸ್ವೀಕಾರ ಮಲ್ಪಡು ಗಣೇಶ್ ಪೂಜಾರಿ ಏಷ್ಯಾಟಿಕ್ ಕ್ರೇನ್ ಸರ್ವಿಸ್ ಮೇಘ್ಲಾ ಬತ್ತಿದ ಸ್ವೀಕಾರ ಮಲ್ಪಡು ಅಂಜನೆ ಜಯ ಪೂಜಾರಿ ಹೋಟೆಲ್ ಸಮುದ್ರ ದಿನೇಶ್ ಕೋಟ್ಯಾನ್ ಹೋಟೆಲ್ ಸಮುದ್ರ ಮುಕುಲ್ಲ ಇತ್ತೆರಡ ಮಿತ್ತ ಚವಡದ ಅಂಚೆ ಬರಡು ಪೊಂದಕ್ಕೇನದಿಲ್ಲ ಸುನಿಲ್ ಶೆಟ್ಟಿ ಮೆಜೆಸ್ಟಿಕ್ ಉದಯ್ ಶೆಟ್ಟಿ ಹೋಟೆಲ್ ಸಾಮ್ರಾಟ್ ಬಾಬಾ ರಂಜನ್ ಶೆಟ್ಟಿ ಆನಂದ್ ಶೆಟ್ಟಿ ಐಕಲ ಉದಯ್ ಶೆಟ್ಟಿ ಪೆಲತ್ತೂರ್ ರಮೇಶ್ ಶೆಟ್ಟಿ ಸಿದ್ದಕಟ್ಟೆ ಡಾಕ್ಟರ್ ಅರುಣೋದಯ ರೈ ರಾಜಶೇಖರ್ ಕೋಟ್ಯಾನ್ ಸುರೇಶ್ ಪೂಜಾರಿ ಕಲ್ಲಮಣ್ಕೂರ್ ರವಿಚಂದ್ರ ಪೂಜಾರಿ ಮೂಡಬಿದ್ರಿ ಗೋಲ್ಡ್ ಕಾಯಿನ್ ಹೋಟೆಲ್ ಸಂಪತ್ ಶೆಟ್ಟಿ ಪಂಜದಗುತ್ತು ರವೀಂದ್ರ ಶೆಟ್ಟಿ ದೇರ್ಲಕಟ್ಟೆ ಸುರೇಶ್ ಶೆಟ್ಟಿ ಹೋಟೆಲ್ ಚಿರಂಜೀವಿ ಮೇರುಲ್ಲೇರ್ ಬಲೆ ಅನ್ನ ದೈದೈದು ಮಿತ್ತ ಚಾವಡಿ ರಂಗಸ್ಥಳಗೂ ಬರಡು ಗೌರವನು ಸ್ವೀಕಾರ ಮಲ್ಪಡು ಸುರೇಶ್ ಅನ್ನೆಲ್ಲ ಎಂಕಲ್ಲ ಪ್ರತಿ ಕಾರ್ಯಕ್ರಮಗಳ ಯಕ್ಷಗಾನ ಮಂಡ ಮೇರೆಗೆ ಭಾರಿ ಇಷ್ಟ ಅವಲ್ಲ ಬಲೆ ಚಿರಂಜೀವಿ ಹೋಟೆಲ್ ನಮ್ಮ ಸುರೇಶ್ ಶೆಟ್ರು ಅಂಚನೆ ದಿವಾಕರ್ ಪೂಜಾರಿ ಲಾಜಿರಿ ಹೋಟೆಲ್ ದಿನೇಶ್ ಅಮೀನ್ ಸಿ ಮ್ಯಾಜಿಕ್ ಶಶಿಧರ್ ಬಂಗೇರ ರವಿ ಬಂಗೇರ ಹರೀಶ್ ಪೂಜಾರಿ ಬೆಳ್ವಾಯಿ ಹರೀಶ್ ಪೂಜಾರಿ ಉಲ್ಲೇರ್ ಬಲೆ ಹರೀಶನ್ನ ದಯದಿದು ಬರೋಡು ಪಂದಕ್ಕೆ ಅನ್ನೋದಲ್ಲೇ ಹರೀಶ್ ಪೂಜಾರಿ ಬೆಳ್ವಾಯಿ ಜಿತೇಂದ್ರ ಸನಿಲ್ ಬಲೆ ಅಣ್ಣ ಪ್ಲೀಸ್ ಬರಡು ಜಿತೇಂದ್ರ ಸನಿಲ್ ನಮ್ಮ ಮೀರರೋಡು ಯುವ ಮಿತ್ರ ಮಂಡಲದ ಅಧ್ಯಕ್ಷರಾದಿತ್ತದೆ ಅಧ್ಯಕ್ಷರೇ ನಮ್ಮ ಎಲೆಕ್ಷನ್ದ ಬಗ ನಮ್ಮೊಟ್ಟಿಗೂ ಪುಗ್ಗೆಲ್ ಕೊರ್ದು ಒಂದುದು ಎಡ್ಡೆ ಕೆಲಸ ಮಲ್ದಿನಾರು ಜಿತೇಂದ್ರ ಸುನಿಲ್ ನಿತಿನ್ ಸಾಲಿಯನ್ ಕಾಪು ರೋಷನ್ ಕೋಟ್ಯನ್ ದುಬೈ ಅನಿಲ್ ಶೆಟ್ಟಿ ಕತಾರ್ ದಯಾನಂದ್ ಶೆಟ್ಟಿ ಕೆರಮಾ ಮಾಗಂದಡಿ ಚಂದ್ರಶೇಖರ್ ಶೆಟ್ಟಿ ಯಾನೆ ಅಣ್ಣು ರಾಜ್ ಪ್ಯಾಲೇಸ್ ಎಂಜಿ ಶೆಟ್ಟಿ ದೈಸರ್ ಸೋನಿತ್ ಶೆಟ್ಟಿ ವಿನೋದ ಹೋಟೆಲ್ ನೀಲೇಶ್ ಶೆಟ್ಟಿ ಹೋಟೆಲ್ ಪಾರ್ಕ್ ಸೈಡ್ ಗಂಗಾಧರ್ ಅಮೀನ್ ಕೊಂಕನ್ ಸ್ವಾದ್ ಜಗದೀಶ್ ಶೆಟ್ಟಿ ಪಂಜನಾಡ್ಕ ಮಹೇಶ್ ಪೂಜಾರಿ ಅಪೂರ್ವ ಹೋಟೆಲ್ ಮಹೇಶ್ ಪೂಜಾರ್ಲೆ ಬಲೆ ತೈದಿದು ಮಹೇಶ್ ಪೂಜಾರ್ಲೆ
ಮಹೇಶ್ ಪೂಜಾರ್ಲ ಬಲೆ, ರಾಜೇಶ್ ಶೆಟ್ಟಿ ಕಾಪು, ಶೈಲೇಶ್ ಶೆಟ್ಟಿ ಸೂಡ, ಕೃಷ್ಣ ಕೋಟ್ಯಾನ್ ರೀ ದಯದಿದ್ದು ಬತ್ತದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದ ಕೇನೋದಿಲ್ಲ. ಕೆಲವರು ಸಹಕಾರ ಕೊಡ್ತಿನಾಗಲು ಮೂಲ ಎಲ್ಲೇ ರೀ ಆ್ಯಂಡ್ ವೇದಿಕೆ ಬರ್ಪುಜೇರಿ ಆಶೀಶ್ ಸಾಲಿಯಾನ್, ಹರೀಶ್ ಶೆಟ್ಟಿ, ಸಾಯಿ ಪೂಜಾ, ಶಂಕರ್ ನಾಯಕ್ ಎಲ್ಲಾರಿ ಯಕ್ಷಗಾನದ ಯಕ್ಷ ವೈಭವ ಮಕ್ಕಳ ಮೇಲ ಮಲ್ತದೆ ಜೋಕ್ಲೆಗೆ ಯಕ್ಷಗಾನದ ಬೆರವು ಕಲ್ಪವನಾರು ಶಂಕರ್ ನಾಯಕ್ ಎಲ್ಲಾರಿ. NP ಕೋಟ್ಯಾನ್ ರೀ ನಮ್ಮ ಮೀರಾ ರೋಡು ಸ್ಥಳೀಯ ಕಚೇರಿದ ಉಪಾಧ್ಯಕ್ಷರಾದ್ರಲೇರು, ಉಪ ಕಾರ್ಯಾಧ್ಯಕ್ಷರು ದಯದಿದೆ ಬತ್ತದೆ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದ ಕೇಳೋದಿಲ್ಲ. NP ಕೋಟ್ಯಾನ್ ರೀ. NP ಕೋಟ್ಯಾನ್ ರೀ ಅಂಚನೆ ಆಶೀಶ್ ಸಾಲಿಯನ್, ಸಂದೀಪ್ ಸಾಲಿಯನ್, ಸದಾನಂದ್ ಸಾಲಿಯನ್, ಲೀಲಾಧರ್ ಸುನಿಲ್ ಸಾಂತೂರ್, ಸದಾನಂದ್ ಸಾಲಿಯನ್ ಕಾಪು ಅಂಚನೆ ರವಿಚಂದ್ರ ಪೂಜಾರಿ ಮೂಡುಬಿದ್ರೆ, ರವಿರಾಜ್ ಸುವರ್ಣೇರ್ ತುಳುನಾಡ ಸೇವಾ ಸಮಿತಿದ ಸೇವಾ ಸಮಾಜದ ನಮ್ಮ ಅಧ್ಯಕ್ಷರಾಯನ ರವಿರಾಜ್ ಸುವರ್ಣೇರ್, ಹರೀಶ್ ಡಿ ರೈಕಲು ವೀರಕೇಸರಿದ ಹರೀಶ್ ಡಿ ರೈಕಲು, ವಿಶ್ವನಾಥ್ ಮಾಬಿಯನ್, ಸದಾನಂದ ಸಾಲಿಯನ್, ವಿಶ್ವನಾಥ್ ಮಾಬಿಯನ್ ಅಂಚನೆ ಸದಾನಂದ ಸಾಲಿಯನ್, ಕೊಲ್ಯಾರು ರಾಜು ಶೆಟ್ರು ಯಕ್ಷಗಾನಡು ಮಲ್ಲ ಒಂಜಿ ಪುಗಾರ್ತೆದ ಪುದಾರ ಬರೆದು ಸಾಹಿತ್ಯನು ಬರೆದು ಐತ ವಿಮರ್ಶಕರಾದಿತ್ತದು ಮಸ್ತ್ ಐತ ಒಂಜಿ ಅಳಿವು ಉಳಿಯುವುದ ಬಗ್ಗೆ ಚಿಂತನೆ ಮಲ್ಪನಾರು ರಾಜು ಶೆಟ್ಟಿ ಕೊಲ್ಯಾರು. ಲಕ್ಷ್ಮೀಕಾಂತ್ ಪೂಜಾರಿ ದಯದಿದೆ ಮಿತ್ ಬರ್ತದೆ ರಂಗಸ್ಥಳಗೂ ಬರ್ತದೆ ಹಿಂಗೆಲ್ಲ ಗೌರವವನ್ನು ಸ್ವೀಕಾರ ಮಲ್ಪಡುವುದಕ್ಕೇನೋದಿಲ್ಲ. ದಿನೇಶ್ ಎಸ್ ಸುವರ್ಣೇರ್ ಕರಾವಳಿ ಸೌಂಡ್ಸ್, ದಿನೇಶ್ ಎಸ್ ಸುವರ್ಣೇರ್, ಅಜಿತ್ ಶೆಟ್ಟಿ ಬೆಳ್ಮನ್, ಗಿರೀಶ್ ಶೆಟ್ಟಿ ಸೂಡ, ಮೋಡರ್ನ್ ಲಂಚೋಮ್ ಮೀರಾ ರೋಡ್, ಪ್ರವೀಣ್ ಶೆಟ್ಟಿ LIC ಸಿಮಂತೂರು, ಸುಧಾಕರ್ ಗುರುಸ್ವಾಮಿ ಅಯ್ಯಪ್ಪ ಆರಾಧನಾ ಭಕ್ತವೃಂದ, ಗೋಪಾಲ್ ಭಟ್ರು ಬಲೆ ಬಡ್ರೆ ಬಂಜಿ ಗೌರವ ಗೀತಲ್ಲಿ. KM ಕೋಟ್ಯಾನ್ರಿ ಹಿರಿಯರು ಬಲೆ, KM ಕೋಟ್ಯಾನ್ರೆ ಬಲೆ ಬರಡು. ಇನ್ನಿತ ಛಾಯಾಗ್ರಹಣದ ಒಟ್ಟೊಟ್ಟಿಗೆ ಕರ್ನಾಟಕ ಮಲ್ಲದ ವರದಿಲ್ನ ಮಲ್ತಂದು ನಮ್ಮೊಟ್ಟಿಗೂ ಸಹಕಾರ ಮಲ್ತಂದುಲೇರಿ ಉಮೇಶ್ ಅಂಚನ್ ಮೇಯರ್ ಬರ್ತದೆ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ಏನೋದಿಲ್ಲ. ಉಮೇಶ್ ಅಂಚನ್ರು ಮುಲ್ತ ಹೋಟೆಲ್ದ ಬಾಲಾಜಿ ಬ್ಯಾಂಕ್ವೆಟ್ ವಾಲ್ದ ಶಶಿಧರಣ್ಣೆ ಇಜಿಂದ ಉದಯ್ ಶೆಟ್ಟಿ ಯಾ ಶಶಿಧರ್ ಶೆಟ್ಟಿ, ಶೋಭಾ ಎಚ್ ಪೂಜಾರಿ
ಬಲೆ ಇನ್ನಿತ ಕಾರ್ಯಕ್ರಮ ನೇರ ಪ್ರಸಾರ ಲೈವ್ ಆವಂದುಂಡು ಅವೇನು ಮಲ್ತೊಂದುಲೇರಿ ಮಿಸ್ಟರ್ ನೆಮ್ಕಲ್ನ ಆತ್ಮೀಯ ಮಿತ್ರ ಸಿದ್ದೇಶ್ ಬಲೆ ಸಿದ್ದೇಶ್ ಏನೆಲ್ಲ ಪುದಾರ್ ಬಿಡ್ದುಬೋದು ತಂಡ ದಯದೀದು ಕ್ಷಮೆ ಕೊರ್ಲೆ ದಯಪಂಡ ಸಮಯದ ಅಭಾವ ಉಂಟು ನನ್ನ ಯಕ್ಷಗಾನ ನಡಪರೆಂಡು ಅವತ್ತಂದೆ ಇನ್ನಿತ ನಮ್ಮ ಕಾರ್ಯಕ್ರಮದ ಪಿರೋಡು ಮಸ್ತ್ ಬೆಂತಿನಾರು ಉಮೇಶ್ ಶೆಟ್ಟಿ ಬೆಲ್ಲಂಪಳ್ಳಿ ದಯದೀದು ಬಲೆ ಅಂಚನೆ ಈ ಕಾರ್ಯಕ್ರಮದ ಈ ಸಂಚಾಲಕತ್ವದ ನವೀನ್ ಪಡುನ್ನನೊಟ್ಟಿಗೆ ಒಟ್ಟು ಉಪುರಾರು ಅಶೋಕ್ ಪೂಜಾರಿ ಬೊಕ್ಕ ರಾಜೇಶ್ ಪೂಜಾರಿ ಹೆಜ್ಮಾಡಿ ಬೊಕ್ಕ ಅಶೋಕ್ ಪೂಜಾರ್ಲು ಅಶೋಕಣ್ಣ ಬಲೆ ಅಂಜನೆ ಅಶೋಕ್ ಒಳದೂರು ಬಲೆ ಅಶೋಕ್ ಒಳದೂರ್ಗೂ ಅಶೋಕ್ ಪುರೋಹಿತರು ಗೌರವ ಮಲ್ತಮಲ್ಲೆ ಆವಡು ಏರಲ್ಲ ಪುದಾರ್ ಬಿಡ್ದು ದಯದೀದು ಕ್ಷಮೆ ಕೊರ್ಲೆ ನಮ್ಮ ಯಕ್ಷಗಾನ ತೂಕ ಅವತ್ತಂದೆ ಈ ಯಕ್ಷಗಾನದ ಮೇಲದ ಮಾತ ಕಲಾವಿದರಿನ ಕಲೆಗೆ ಅಂಚನೆ ನಮ್ಮ ಪೌರೋಹಿತ ಮಲ್ತಿನ ನಮ್ಮ ಪೂಜ್ಯನೀಯ ಭಟ್ರಿಗೆ ಅಂಚನೆ ಸಂಸದ ಮಾತ ನಮ್ಮ ಗೆಜ್ಜೆಗಿರಿದ ಮೇಳದಕ್ಕಲೆ ಮಾತೆರೆಗಲ ಅಂಜನೆ ಎಂಗಳಿಗೆ ಕಾರ್ಯಕ್ರಮಕ್ಕೆ ಬರ್ತದೆ ಉಪಸ್ಥಿತಿರುತ್ತದೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕುರ್ನ್ಯಾನಿಗಲೆ ಮಾತೆರೆಗಲ ಕುಡೋರ ಬೊಕ್ಕೋರ ನನ್ನೋರ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಈ ಸಭಾ ಕಾರ್ಯಕ್ರಮಕ್ಕೂ ಮುಕ್ತಾಯದ ಚುಕ್ಕೆನಿದು ಒಂದಿಲ್ಲ ನಮ್ಮ ದುಂಬು ಪೊಯ್ವಿ ಯಕ್ಷಗಾನಂ ವಿಶ್ವಗಾನಂ ಯಕ್ಷಗಾನಂ ಗೆಲ್ಗೆ ಮಾತೆರ್ಲ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ತೆ ಪೋಡು ದಯದೀದು ಪೋಡೆಯರ್ಲ ಇತ್ತೆ ಯಕ್ಷಗಾನ ಶುರುವಾಪುಂಡು ಒಕ್ಕ ಎಲ್ಲಂಜಿ ಒಂಜಿ ತಾರೀಕಿಗೆ ಲೋಕ ಕಲ್ಯಾಣಾರ್ಥವಾದ ಸಾಣೂರು ಶಾಂತಿಂಜ ಜನಾರ್ದನ ಭಟ್ರನ ನೇತೃತ್ವಡು ಬಾಬಾ ರಂಜನ್ ಶೆಟ್ಟಿ ಮೇರ್ನ ಮುಖೇನವಾದ ಸಾಮೂಹಿಕ ಸತ್ಯನಾರಾಯಣ ಸಂಸ್ಕೃತಿದ ಹೊಸ ವರ್ಷದ ಸುರುತ ದಿನ ಬೈಯಡು ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆ ಮಾತೆರ್ಲ ಬಲೈ ಆತ್ಮೀಯ ಕಲಾಭಿಮಾನಿ ಬಂಧುಲೆ ಕಲೆನು ತೋದು ಕಲಾವಿದಗ ಉಮೇದನ್ನು ಕೊಡ್ತು ಕಲಿತ ಬುಳೆಚಲಿಗೆ ಸಕಾಯ ಮಲ್ಪನ ಅಭಿಮಾನಿಲು ನಿಕ್ಕಳು ಎಂಕ್ಲೆಗೆ ದೇವರಿಗೆ ಸಮಾನ ದೇವರ್ಲೆ ಕೊಂದನ ಮಲ್ಲ ಉಡಲ್ದ ಮಾನಾದಿಗೆದ ಕಲಾಭಿಮಾನಿ ಬಂಧುಳಿಗೆ ಶ್ರೀ ಗೆಜ್ಜೆಗಿರಿ ಮೇಳದ ಪರವಾದ ಉಡಲ್ದಿಂಜಿ ಸೊಲ್ಮೆಲೆನು ಸಂದೈತ ಮಲ್ತೊಂದುಲ್ಲ ಅಂಚನೆ ಇನಿ ಈ ಲೇಸನ್ ಅಟ್ಟನೆ ಮಲ್ತು ಕೊರ್ನ ಕಾರ್ಯಕ್ರಮದ ಸಂಘಟಕರಿಗೆ ಅಕಲ್ನ ಪಿರವು ಪ್ರತ್ಯಕ್ಷ ಯಾ ಪರೋಕ್ಷವಾದ ಕೈ ಸಕಾಯ ಮಲ್ತನ ಮಾತ ಅಭಿಮಾನಿ ದೇವರನಕ್ಲೆಗೆ ಉಡಲ್ದಿಂಜಿನ ಸೊಲ್ಮೆಲು ವಿಶೇಷವಾದ ಸಾರ್ವಜನಿಕ ಶ್ರೀ ಧರ್ಮಶಾಸ್ತ್ರ ಅಯ್ಯಪ್ಪ ಭಕ್ತ ಸಮಿತಿ ಅತ್ತೂರು ಗುಂಡ್ಯಡ್ಕ ನಿಟ್ಟೆ ಗ್ರಾಮ ಕಾರ್ಕಾಲಡ್ 47ನೇ ವಾರ್ಷಿಕ ಶ್ರೀ ಅಯ್ಯಪ್ಪ ಸ್ವಾಮಿನ ಮಹಾಪೂಜೆ ಐತೊಟ್ಟಿಗೂ ಶ್ರೀ ಜಯಸ್ವಾಮಿ ಅತ್ತೂರು ದೈಸಾರ್ ಮುಂಬೈ ಮೇರ್ನ 25ನೇ ವರ್ಷದ ಶಬರಿಮಲೆ ಯಾತ್ರೆದ ವರ್ಷ ಅಂಚಾದ ವಿಶೇಷವಾದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಜನವರಿ 5ನೇ ತಾರೀಕಿಗೆ ಐತಾರ ಬಾಲಾಜಿ ಶಿಬಿರದ ಶಂಕರಾಪುರದ ಗುರುಸ್ವಾಮಿ ಮುಂಬೈ ಅಂದೇರಿ ಬೊಕ ಚಂದ್ರ ಗುರುಸ್ವಾಮಿ ಇನ್ನಂಜೆ ಬೊಕ ಮಾತ ಸ್ವಾಮಿಲ್ನ ನೇತೃತ್ವದ ಗುಂಡ್ಯಾಡ್ಕಡೆ ನಡಪೆರಂಡು ಆನಿ ಗೆಜ್ಜೆಗಿರಿ ಮೇಳದಕ್ಕಲು ಕುಲದೈವೋ ಬ್ರಹ್ಮ ಪನಿಪಿನ ಕಥೆಯನ್ನು ಗೊಬ್ಬುದ್ವಾರ ಬಂದುಳೆ ಐಕದುಂಬು ಧಾರ್ಮಿಕ ಸಭಾ ಕಾರ್ಯಕ್ರಮಂಡು ಬೋಳ ಶ್ರೀ ಪ್ರಶಾಂತ್ ಕಾಮತ್ ಮೇರ್ನ ಒಂಜಿ ಅಧ್ಯಕ್ಷತೆಡು ಗುರುಸ್ವಾಮಿಲ್ನಕ್ಲೆಗೆ ಮಾನಾದಿಗೆ ಅಂಚನೆ ಧಾರ್ಮಿಕ ಕಾರ್ಯಕ್ರಮ ನಡಪುಂಡು ಈ ಲೇಸಗೆ ಅಲ್ಲು ಊರುಡಿತ್ತನಕ್ಲೆಗೆ ಮಾತೆರೆಗಳ ಮೋಕೆದ ಲೆಪ್ಪೋಳೆನು ದೀವೊಂದುಲ್ಲ ಅಂಚನೆ ನಿಕ್ಲೆಗೆ ಮಾತೆರೆಗಳ ಎಂಕಳು ನಂಬೊಂದು ಬತ್ತಿನ ದೈವ ದೇವೆರು ಅಂಚನೆ ನಿಕ್ಲು ನಂಬೊಂದು ಬತ್ತಿನ ದೈವ ದೇವೆರು ಅಪ್ಪೆ ಆದಿ ಧೂಮಾವತಿ ದೇಯಿ ಬೈದೆತಿ ಅಂಚನೆ ಗೆಜ್ಜೆಗಿರಿತ ಪರಿವಾರ ದೈವಳು
ನಿಖಲು ನಮ್ಮೊಂದು ಬತ್ತಿನಂಚಿನ ಮಾತ ಸತ್ಯಳು ಜೀವನಡು ನಿಖಲು ಎನ್ನಿನಂಚಿನ ಎಡ್ಡೆ ಕಾರ್ಯಲೆನ್ನು ಎನ್ನಿ ಲೆಕ್ಕ ಎತ್ತಾದ ಕೊರಡು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ತೊಂದು ಬರಡು ಪ್ರಾರ್ಥನೆ ಮಲ್ತೊಂದು ಪನೊಂದು ನಿಕ್ಲಿ ಎನ್ನಿ ಲೆಕ್ಕ ಎತ್ತಾದ ಕೊರಡು ಜೀವನಡು ಆಯುಷ್ಯ ಆರೋಗ್ಯ ಸಕಲ ಸೌಭಾಗ್ಯ ಕೊಡ್ದು 7ನೇ ತಾರೀಕಿಗೆ ಸೈಂಟ್ ಜಾರ್ಜ್ ಚರ್ಚಿಡ್ ಎಂಗಳು ಎಡಮೂರ ಮುಗೇರ ಸತ್ಯಳು ಪನ್ಪಿನ ಕಥೆಯನ್ನು ಗೊಬ್ಬುದೋ ಜಾರಲ್ಲ ವಿಶೇಷವಾದ ಈ ಕಾರ್ಯಕ್ರಮಗಳ ಲೆಪ್ಪೋಲೇನು ದಿವೊಂದು ನಿಗಲೆಗೊಂಜಿ ವಿಶೇಷ ಲೆಪ್ಪೋಲೇನು ನಿಖಲ್ನ ದುಮ್ಮುದಿಯರಲ್ಲಿರು ಎಂಕಲ್ನ ಆತ್ಮೀಯರು ಮಾತರೆಗಳ ನಮಸ್ಕಾರ. ಯಕ್ಷಗಾನದ ಅಭಿಮಾನದ ದಿವೊಂದು ಇನಿತ್ತ ಈ ಪ್ರಸಂಗನು ತುವರ ಬೈದಿನ ಚಿತ್ರನಡಿಗಳ ಮಾತೆರೆಗಳ ಕುಡವರ ಬೊಕ್ಕವರ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಜನವರಿ 22ನೇ ತಾರೀಕು ದಾನಿ ಬುಧವಾರ ಯಕ್ಷಬೊಲ್ಲಿ ಕಡಬ ದಿನೇಶ್ ರೈ ಮೆರಣ ಕಲಾಯಾನದ ರಜತ ಸಂಭ್ರಮ ಬೊಳ್ಳಿ ಪರ್ಬ 25ನೇ ವರ್ಷದ ಯಕ್ಷಬೊಲ್ಲಿ ಸಂಭ್ರಮ ಉದ್ಘಾಟನೆ ಊರುಗು ತಾನು ಮಲ್ಪನಂಚಿತನ ಒಂಜಿ ಕಾರ್ಯದ ಒಟ್ಟಿಗೂ ಊರುಗುಲ ಎಡ್ಡಾವಡು ಪನ್ಪಿನಂಚಿತನ ಉದ್ದೇಶರು ದಿವಣ್ಯಂಚಿತನ ಕಡಬ ದಿನೇಶ್ ರೈ ಮೇರು ಚಂಡಿಕ ಯಾಗ ಪನ್ಪಿನಂಚಿತನ ಒಂಜಿ ಮಾಮಲ್ಲ ಸಂಕಲ್ಪ ಮಲ್ದೇರು ಐತ ಒಟ್ಟಿಗೂ ಮಹಾಪೂಜೆ ಅನ್ನ ಸಂತರ್ಪಣೆ ನಡಪುಂಡು 5 ಬೊಕ್ಕ ಮಧ್ಯಾಹ್ನ 2 ಗಂಟೆಗೆ ಸರಿಯಾದ ದಿವಂಗತ ಬಂಟ್ವಾಳ ಜಯರಾಮ್ ಆಚಾರ್ಯ ವೇದಿಕೆಡು ಮಧ್ಯಾಹ್ನ 3 ಗಂಟೆ 5:30 ಮುಟ್ಟ ಯಕ್ಷಗಾನ ಹಾಸ್ಯ ವೈಭವ ನೆಟ್ಟು ಗಿರೀಶ್ ರೈ ಕಕ್ಕೆ ಪದವ್ ಧೀರಜ್ ರೈ ಸಂಪಾಜ ಮೊಗಲ ಭಾಗವತಿಕೆ ಒಟ್ಟಿಗೂ ಹಾಸ್ಯ ಕಲಾವಿದರಾಯಿನ ಚಿತ್ತಿನ ಸುಂದರ್ ರೈ ಮಂದಾರ ಪ್ರಜ್ವಲ್ ಕುಮಾರ್ ಗುರೈನ್ಕೆರೆ ದಿನೇಶ್ ಕೋಡಪದವ್ ಸುಂದರ ಬಂಗಾಡಿ ರವಿ ಸುರತ್ಕಲ್ ಪ್ರಶಾಂತ್ ಸಿಕೆ ಪ್ರವೀಣ್ ಮರ್ಕಮೆ ರಾಜೇಶ್ ಕುದ್ಯಾಡಿ ಮೊಗಲನ ಮಾತೆರ್ನ ಪೊರ್ಲಗಂಟದ ಹಾಸ್ಯ ಯಕ್ಷಗಾನ ಹಾಸ್ಯ ವೈಭವ ಐತ ಒಟ್ಟಿಗೂ ಬಯ್ಯಗ 5:30 7:30 ಮುಟ್ಟ ಸಭಾ ಕಾರ್ಯಕ್ರಮ ನಡಪುಡು 5 ಬೊಕ್ಕ ದಿವಂಗತ ರಸಿಕ ರತ್ನ ನಯನ್ ಕುಮಾರ್ ವೇದಿಕೆಡು ಶ್ರೀ ಗೆಜ್ಜಗಿರಿ ಮೇಳದಗಲೆಡ್ದು ಎಡಮೂರ ಮುಗೇರ ಸತ್ಯಲು ಪನ್ಪಿನಂಚಿತನ ಯಕ್ಷಗಾನಳ ನಡಪರೆಗೊಂಡು ಈ ಮಾತಾ ಕಾರ್ಯಕ್ರಮಗಳ ಕಲಾಭಿಮಾನಿಲಾಯಿನಂಚಿತನ ನಿಗಳು ಮಾತೆರ್ಲ ಸಹಕಾರ ಕೊರಡು ಆತೆ ಅತ್ತ ಒಂದೇ ನಮನು ಮಾತೆರೆಲ್ಲ 25 ವರ್ಷೋಡ್ದು ಬೊಕ್ಕ ತೆಲಿಪಾವಂದು ಬತ್ತಿನ ಚಿತ್ತಿನ ನಮನ ಯಕ್ಷಬೊಳ್ಳಿ ದಿನೇಶ್ ರೈ ಕಡಬ ಒರಿ ತೆಲಿಪಾವುನಾಯನ ಮನಸ್ಸುಡು ತೆಲಿಪರಾವಂದಿನಾತ್ ಬುಲಿಪು ಇಪ್ಪುಂಡುಗೆ ಅಂಚಿತ್ತಿನ ಬದುಕು ಇನಿ ದಿನೇಶರ್ನ ಬಾಲಡು ಉಂಡು ಪನ್ಪಿನವು ಸತ್ಯ ತೂವರ ಬಾರಿ ಪೊರ್ಲುದ ಜೀವನ ಅಂದೊಂದಾಂಡಲ ಕಷ್ಟಲು ಅನೇಕವುಲ್ಲ ಯಕ್ಷಗಾನ ಪನ್ಪಿನವು ಒಂಜಿ ಮಾಮಲ್ಲ ಶ್ರೀಮಂತ ಕಲೆ ಆಂಡ ಕಲಾವಿದೆ ಬಡಪತ್ತಡೆ ಇಪ್ಪೆ ಪನ್ಪಿನವು ಸತ್ಯಲ ಅಂದ್ ಅಂಚಿತ್ತಿನಲ್ಪ ಒಂಜಿ ಪೊರ್ಲಗಂಟದ ಇಲ್ಲು ಕಟ್ಟೋಡು ತನ್ನ ಬದುಕು ಸಾಗಿಸವರೆಗೋಸ್ಕರ ಆ ಕಾರಣದಿ ಒಂಜಿ ಎಡ್ಡೆ ಸಂಕಲ್ಪ ಮಲ್ದೇರಿ ಐಕ್ ನಮನ ಮಾತೆರ್ನಲ ಸಹಕಾರ ಬೋರ್ಡು ಬೊಂಬೈದ ಮಹಾನಗರಿಡು ಒಂಜಿ ಕಲಾವಿದೆ ಬತ್ತೆಂದಾಂಡ ఆయన ಏಪಲ ಬಜಿ ಕೈಟ್ ಕಡಪುರ್ದು ನಗಲು ಬೊಂಬೈದ ತುಳುವೆ ರತ್ತು ಪನ್ಪಿನವು ಸತ್ಯ ಅಂಚ ಇಪ್ಪುನಗ ನಿಗಲ್ನ ಮಾತೆರ್ನಲ ಸಹಕಾರ ದಿನೇಶ್ ರೈ ಕಡಬ ಮೇರೆಗೆ ಖಂಡಿತವಾದಲ ಬೋರ್ಡು ಅಂಚ ಅದಿಪ್ಪುನಗ ಮೇರು ಮಲ್ಪುನ ಚಿತ್ತನ ಈ ಕಾರ್ಯಕ್ರಮ 22ನೇ ತಾರೀಕು ದಾನಿ ಜನವರಿ ನಡಪುನಗ ನಿಕ ಮಾತೆರಳ ನಿಗಲು ಬತ್ತದು ಅರೆಗ್ ತನು ಮನ ಧನ ನೆಟ್ಟು ಸಹಕಾರ ಕೊರಡು ಪಂದಕ್ಕೇನೊಂದು ಯಕ್ಷಗಾನ ಮುಂದುವರಿಸವರೆ ಭಾಗವತೆರಡ ಒಪ್ಪಿಗೆ ಕೇನೊಂದಲ್ಲ.
ಅನ್ಮಿಕಾನಗ ಕೊನ ನೀರು ಜಪಡ ಒಂದುಂಡುಗೆ ഒരു അറസ്വായിനായി അപ്പനെ ജാഗോട് ഉൾത്തോടുത്തുണ്ട് ആണ്ട എത്തി പെത്തി അപ്പനെ ತನ್ನ ಬಾಲೆಗೆ ವಿಷ ಕೊಡ್ಪೇರುಂದಾಂಡ ಆ ಅಪ್ಪನಿ ಎಂತೆ ನಮ್ಮನು ಅರಸ್ವಾಯಿ ನಂಚಿತನಾಯಿ ಅವೇ ಪ್ರಜಕ್ಕಲೇನು ತನ್ನ ಜೋಕುಲೆಕ್ಕ ಓಡಿತ್ತಲಿ ಆಂಡ ಇಜ್ಜಿ ಅವೇನು ಬಿಡ್ದು ಪೊಣ್ಣು ಜೋಕಲೆಗೆ ಮರ್ಯಾದೆ ಬದುಕರ ಬಿಡೊಂದು ಇಜ್ಜಗೆ ಅತ್ಯಾಚಾರ ಅನಾಚಾರದ ಲೆಕ್ಕದ ಕೆಲಸ ಮಲ್ತದಲ್ಲಗೆ ಇದ ಮುಟ್ಟ ಅನ್ಯಾಯದ ದುಮ್ಮು ತರದೆರ್ತು ಉಂಚಿನ ಭೈರವರ ಸುಬದುಕೆ ಒಂದುಲ್ಲೇ ಕಾರುಗಡ್ಡ ಬೋರು ಶರಣಾಲ ಪ್ರಶ್ನೆ ಮಾಡ್ಬೋದು ನಾನು ಕಲ್ಲದತ್ತಿಗಳೇ ಮಾಡು ಓಹೋ ಓರ ಇದ್ರಾಯಿ ಯಾರು ಮಾಡ್ಬಿಡ ಬೇರೆ ಪ್ರಶ್ನೆ ಸಾಯರ ಬೈದ ಅಂದೆ ಈ ಹೊಂಡಿ ಬೆಟ್ಟಿಗೆ ನಿನ್ನ ಕಾರಣಿಕ ಬೂರಿಯರೆ ಈ ತಾಕಿ ನನ್ನ ಎತ್ತಿಯಾನ ಅಂದ ಎನ್ನ ಬಿರ್ಸಾತಿಗೆ ದಾದ ಮಾಡ್ಬಿಡ ದಾದ ದುಮ್ಮುದ ಬಜ್ಜಾಯನ ತೂಪೆದು ಸೋದುದು ಬಲ್ದಿನ ಕಾಬೆಟ್ಟು ದರಜುನ ಮಾತ ದುರ್ಗುಲ ಜಾರಿದಾಡು ಏದು ಸಂತೋಷ ಎಂಕು ಪಂಡಿದು ಸುಮದಿಲ ಪ್ರೀತಿದ ಬೊಮ್ಮನಲೆತ್ತೆ ಸುಮದಿಲ ಪ್ರೀತಿದ ಬೊಮ್ಮನಲೆತ್ತ ಕೇಳಲೆ ಮದಿ ಮಾಯವೆನುಂದ ನುಡಿಯಾರಿನಿ ಕೊರ್ಪೆಯೇ ಕಾಪಿಟ್ಟು ಇರೆನ ಮದಿ ಮಾಯೆ ಎನ್ನ ಕೇಳಿಲೆ ಮದಿ ಮಾಯಿರಿಂದ ನುಡಿನೆ ಯಾರಿನಿ ಕೊರತೆಗೆ ಕಾಬಿಟ್ಟು ಇರೆನ ಮಾನುಡು ಬದುಕೊಡು ಈರಿ ಅಭಿಮಾನುಡು ಬದುಕೊಡು ಈರಿ ಮುಂದ ಜಾನೆ ಮಂತಿಲ ಆದೆ ಒರಿಯೋಡು ಪುದರಿ ಕೇಳಲೆ ಮದಿ ಮಾಯಿರಲ್ಲ ನೋಡಿ ನಾನೇನಿ ಕೊಟ್ಟಲೆ ಇರೆನ ಮದಿಮ್ಯಾದ ಸಮಯ ತಾಂಡಿ ಸಮಯ ಮಸ್ತ್ ಕರಿ ಬೊಕ ಇನಿ ಎಂಜೆ ಮದಿಮೆ ಎಂಜೆ ಅಂಚತ್ತವು ಮದಿಮ್ಯಾದ ಏತೇ ವರ್ಷ ಕರಿಯಾಡ
ಅಕ್ಲೇಗೆ ನಮ್ಮ ಹೊಸ ಮದಿಮಾಯ ಮನ್ಪಿನ ಇತ್ತಿಂದಾಂಡ ಜೀವನದ ಬೇಜಾರ ಪೂಜಿ ಮದಿಮೆನ ಕಂಡನೆ ಬಿಡಿದೆ ಏಪಲ ಅಂಚ ಅವಡಿಗೆ ಅಂಚೆ ಪೋಡು ಲಕ್ಕದ ಕಾಂಟೆ ಲಕ್ಕಿ ಗುಡ್ಲೆ ಅಂದೆ ಯಾನಿ ನಿ ಮದಿಮಾಯ ನಿನ್ನೋಡು ಎನ್ನೇಡು ಆ ಬುಡೆದ್ ಯಾನಿ ಮದಿಮಾಲ ನಿನ್ನೋಡು ಎನ್ನೇಡು ಅಂದ ದಿನ ಸಂತೋಷ ಸಂತೋಷ ಬುಕ್ಕಾಗೆ ಪ್ರಾಯ ಪೂಜಿ ಇಂದು ಲಕ್ಕಿ ಬೆಟ್ಟು ಇನಿ ಉಪ್ಪಿಜ್ಜಿ ಇನಿ ಪುಲಿ ಇದ್ದಿ ಇನಿ ಮುಂಚಿದ್ದಿ ಇಂದು ಪಂಡಿ ಬೆಟ್ಟಿಗೆ ಇಮ್ಮೆಗೆ ಮಂಡೆ ಚಾಪು ಬೇಲೆಗೆ ಹೋದ ಬೈಯಾಗ ಸೀದಾ ಕಡಂಗಿಗೆ ಏಪಿ ಅಬೋಪಿ ಕಡಂಗಿರ್ದು ಬತ್ತದ ಮೂಳು ಬಚ್ಚೆ ತಗೊಂಡು ಅಂದಿ ಅಂಚಾಂದಿ ಕಂಡನೆಗೆ ಬುಡಿದಿಯೇ ಪೊರುದೋ ಜೋಡು ಬುಡಿದಿಗೆ ಕಂಡನಿಯೇ ಪೊರುದೋ ಜೋಡು ಕಂಡನೆ ಐಟ್ಲ ಕಂಡನೆಗೆ ಬುಡಿದಿಯೇ ಪೊರ್ಲುದೋ ಜೋಡು ಆಯನ ಬುಡಿದಿಯೇ ಪೊರ್ಲುದೋ ಜೋಡು ನೆನೆಕರತ್ತೆ ಆಯನ ಬುಡಿದಿದ್ದು ಅವೇ ಬಂಡಿನಿ ಯಾನ್ ಅಂಚಾದಿ ಅಂಚ ಇತ್ತು ಜೀವನ ಪೊರುಳು ಒಪ್ಪುಡು ಅಂದಿ ಯಾನ ಒಂದು ಪಾತ್ರಿಕೆ ಏನಡ ಇತ್ತೆ ಇಲ್ಲಿನ ಮಾತಾಡ್ತೆ ಏನು ಮಂಡ್ಯ ಚರುಲ್ಲ ದಾಯಿ ಗೊತ್ತಾಂಡ ದಾಯಿ ಇತ್ತ ಕರಿಕಲ್ಲ ಬುರುಡು ಎಂಕುಲ ದನಿಕ್ಲಿತ್ತಾರ ಅಂದೆ ಆರೇನು ಬತ್ತದ ಬೈರವ ರಸಲು ಬೆರಿ ಬತ್ತೀರಾ ಬತ್ತೀರಿ ಬಿತ್ತೆ ನಾನು ಬೈರವ ರಸಲು ಮುಳು ಬೀಟಡು ಗುಳ್ವೇರ ಕೊಲ್ವೇರಿ ಈತ್ ನೆಟ ಎಂ ಕೊಂಚ ಬೇಲೆ ಅಲ್ಲ ಇತ್ತು ತಿಂಗಳು ಈತನ ಸಂಬಳ ಅಲ್ಲ ಬರೋಂದಿತ್ತು ಯಾನ್ ಇನಿ ಮುಟ್ಟೆ ಏರೆಡ್ಲ ನಟ್ಟನೆ ಅತ್ತೆ ಆಂಡಲ್ಲ ಒಂಜಿ ಬೇಲೆ ಮೇಲೆ ತಂದಿತ್ತೆ ನನ್ನ ಎತ್ತಿಯ ನನ್ನ ನಟ್ಟವಣ ಅಂದ ಏರಿ ನನ್ನ ಬೇಲೆಗೆ ತೊಂದರೆ ಈರೋರು ಮರಿಪದ ಕೊಲ್ವಾರ ಎಂಚಿನಿ ಇದು ಚಾಕ್ರಿದಾಯ ಅದೇ ಜೀವನ ಸೈಪುನ್ನ ಅತ್ತು ದಾನಾಡು ಒಂಜಿ ಸ್ಥಾನ ಮಾನ ಪನ್ಪಿನ ಪಡೆಯೋಡು ಪನ್ಪಿನ ಒಂಜಿ ಹಂಬಲ ಉಂಡ ಇರಿಗೆ ಒಂದು ಗುರಿ ಪನ್ಪಿನ ಉಂಡ ಯಾನ್ ಬೇಲೆಜ್ಜಿದ ಮಂಡ್ಯ ಚರುಡ್ಲೆ ಅಲ್ಲಿ ಸ್ಥಾನ ಮಾನಗು ಬೋತಾಲ ಯಾನ್ನ ನೆಕ್ಕುಂತು ಬೆ ಒಳ್ಳೆ ಮುಳು ಸ್ಥಾನ ಅಂದೆ ನನ್ನ ದೈವಸ್ಥಾನದ ಎದುರು ಉಂಟು ಏನೊಂದು ಎಂಚಲ್ಲ ಮಿತ್ತು ಬಾಡ್ರಿ ಅವತ್ತಿ ಪಂಡ ಮರ್ಯಾದಿಡು ನಮ್ಮದೇ ಆಯ್ಲಂಚಿನ ಒಂದು ಜಾಗಿನ ಪಡೆ ಒಂದು ನಮ್ಮ ಒಂದು ಪುದರ್ ಎಂಚಿನ ಮರ್ಯಾದಿಡು ಜಾಗ ಪಡೆಯಲು ಸೈಯಾಡು ಆ ಊರುಡು ಇತ್ತಿನ ಜಾಗಡು ಮರ್ಯಾದಿಡು ಇಲ್ಲು ಕಟ್ಟುನ ಎಂಚಂದು ಯಾನು ಬಂಗ ಉಂಟಲೆ ಬಲ್ಲ ಬೇತಿ ಅವು ಯೋಗ ಕೂಡುದು ಬತ್ತನ ದಾಂಡ ಐಕ್ ಈರ್ ಕಾತು ಕುಲ್ಲುನ ಬೊಡ್ಚಿ ಆ ಕುಲ್ನ ಅಡಿಗೆ ಬತ್ತು ಬೂರುಂಡು ಅದು ಒಂಜಿ ವಿಷಯ ಅಂದ್ ದಯವಂಡ ನಮ್ಮ ಈತು ಪಾತೆರ್ನಗಲ್ಲ ನಮ್ಮನ್ನು ಈತು ವರ್ಷ ಬುಳಿಪಾಯಿನ ಅಭಿಮಾನಿಲು ಒರಿಯರಿ ಒಂಜೊಂಜಿ ರೂಪಾಯಿ ಬಾಂಡಲ್ಲ ಇಲ್ಲೊಂಜಾವ್ ಅಂಚಡಿಪನಾಗ ಆಂಡ ಪಾಡುವೆರದೆ ತಂದು ಕಾಕಾಜಿನ ಮಾಡ್ತದ ಕೈ వచ్చి ದಕ್ಕುವೆರ ಅಂಚಿನ ಅಭಿಮಾನ ರತ್ತ ನಮ್ಮ ಎಂಚಿನ ಹತ್ತು ಕೋಡೆ ತೂತೆ ಅಂಬಡೆ ಮತ್ತೊಂದು ಐಟೆ ಮತ್ತೊಂದು ಅಂಬಡೆ ದಿನ ಐತೆ ಮಲ್ಲೆತ್ತಿ ಎಂಗ 5 ರೂಪಾಯಿ ಬೋಂಡೆ ಮಂಡೆ ಆವಡೆ ಅಂಚ ಮಾಡಿದ ಅಲ್ಪ ಪೋಯಿನ ಬುಕ್ಕೊಂಜಿ ದಿಕ್ಕು ಐದು ಸಮಾಧಾನ ಮಲ್ತು ನೋಡು ಎಂಕು ಒಂಜಿ ವಿಶ್ವಾಸ ಎಂಚಿನ ಯಾನ್ ಇಪ್ಪುನ ಕ್ಷೇತ್ರದ ದೈವ ದೇವರು ಯಾನ ನಂಬೊಂದು ಅತ್ತನ ದೈವ ದೇವರು ಬಕ ಎನ್ನ ಅಪ್ಪೆನ ಒಂಜಿ ಎಡ್ಡೆ ಮನಸ್ಸು ದೇವರ ಲೆಕ್ಕನ್ನ ಅಭಿಮಾನಿಲೆಡಿ ಇನಿ ಮುಟ್ಟದಾಳ ತೊಂದರೆ ಆತದಿ ನಾನು ಆ ಒಂದು ಏನೋ ಒರಿ ದಕ್ಕಿಯ ಬಂಡಿ ಸತ್ತು ಒರಿದ 10 ಜನ ಇದ್ದೀರಿ ಒರಿ ದಕ್ಕಡ 10 ಜನ ನಂಕ ದಕ್ಕಡ ಬರ್ಪೆ ಉಲ್ಲೇರೆ ಅಂತ ಬಂದು ಚಿಕ್ಕು ಒಳ್ಳೆ ಬೇಲೆ ಎಂಚಿನ ಬೇಲೆ ನನ್ನ ಬೇಲೆ ಬೇಲೆ ಯಾನ್ ದನಿಕಲ್ದ ರವಿ ಮನಿಪದ ಗುಲ್ಲೆ ಯಾನ್ ರವಿ ಅಣ್ಣ ನಾನ ಅದು ಬೇಲೆ ನನ್ನ ಅಂಚಿನ ಚಾಕ್ರಿ ಮತ್ತೆ ಏರಿಯ ಪಿರಾವುದು ಚಾಕ್ರಿ ಮತ್ತೆ ಬರ್ಚಿದೆ ಆಹಾ ಈರು ನನ್ನ ಆವಡಾಯನ ಎಂಚಿನ ಗೊತ್ತುಂಡ ಇತ ಆ ಅರಸು ಪೋಯಿ ಈತನಿಟ್ಟು ಆಯಾ ಅರಸನ ಪಿರಾವಡೇ ನೇಲೊಂದಿತ್ತಾರೆ ಅಂಚನೆ ಮಲ್ಲಗಲೊಟ್ಟಿಗೂ ನಮ್ಮ ನೇಲ್ನವೇ ನಮ್ಮ ಸ್ಥಿತಿ ಆಡಬೇಕಾದ ಆಳ್ತಾರೆ ಅದು ನನ್ನ ನೇಲ್ಯಾರ ಬಲ್ಲಿ ಆಹಾ ನೇಲ್ಯಾರ ಅವಳು ಎಂಚ ನೇಲ್ಯಾರ ದೇಡ್ದು ನೇಲಿಯ ಓಡಿ ಮಾರೈತಿ ನಾನು ಅವು ಅತ್ತಿ ಅಧಿಕಾರಡು ಎಂಕ ದೇಡ್ದು ಸಪುರಾಯಿಜಿಂದೆ ಒಂದುಂಡ ಅವು ಅತ್ತಿ ಪಂಡ ಬುಕ್ಕೊರಿ ಈಜಗಳೊಂದು ಅಧಿಕಾರ ಬೋರ್ಡು ಪಂಡ ಈರು ನಾನು ಅಂಚಿಂಚು ಮಾದ ಬುಕ್ನ ಓಡ್ಚಿ ಈರೊಂದು ಮಂತ್ರಿ ಲಾವಡಿ ಯಾನ್ ಏರ್ಲ ಕೆಬಿಯೂರು ಪೇರ ಅಂದು ಪುನಿ ಒಂಜಿ ಮಂಗ್ಯಾಲ ಬಿಳಿಗಳ ಅರ್ಥ ಓಡು ಎಂಚಿನ ಮಂಗೆ ಎನ್ನ ಬಿಡಿದ್ದೇನೆ ಪುಣಂದು ಮಂತ್ರಿ ಅವಡೊಂದು ಇಂದು ಎಂಚಿನ ಎತ್ತಂದಿ ಊರಿಗೂ ಪೋವಂದಿ ಓಳೆ ಅಂದು ಈಗ ಅದೇನು ಅಂದಿ ಮಂತ್ರಿ ಅಂತ ಇಲ್ಲಿ ಸುಲಭ ಏರೇರ್ನ ಇಲ್ಲಿಲ್ಲ ಗಡಿ ಬರ್ತದೆ ನಂಗೆ ಇಲ್ಲಿ ಬಿಡ್ಚಣ್ಣ ಅತಿ ಅತಿ ಇರಿದ ಆತ ಇದು ಸಂಶಯ ಇರಿಗೆ ಆತ ನಾನ ಬೇಲೆ ದಿಕ್ಕೊಂಡ ಇಜ್ಜಾಂದಿ ಯಾನುಲ್ಲೆ ಅದು ಮಂತ್ರಿ ಅವಡನ್ ಬೇಲೆ ಸುಗುಬುರಡಿ ಈರು ಮಂತ್ರಿಯೇ ಅವಡು ಈರು ತಲೆ ಬೆಚ್ಚ ಮಾಡ್ಕೊಂಡು ಬರ್ಚಿ ಇತ ಈರು ಪೋದು ಕೇಂಡ ಬೇಲೆ ತಿಕ್ಕೂಜಿ ನಿಗಂಟ ದಿಕ್ಕುಜಿ ಮಂತ್ರಿ ಬಿಡು ಬೇಲೆಲ್ಲ ತಿಕ್ಕಂದೆ ಅದನ್ನ ದೊಂಕುದು ವಿದೆ ಅತ್ತ ಅಲ್ಚಿನ ಜಾಗೆಗೆ ಪೊಣ್ಣುಳು ಪೋ ಕೆಲವು ಅಂದಾಜಿಲಾಪ ಈಗ ಯಾನು ಪೋಂಡ ಈರಿಗೆ ಮಂತ್ರಿ ಬೇಲೆ ತಿಕ್ಕೊಂಡು ಕೆಲ ಇಸೆ ಅಂದಿ ರಾಜ್ಯಕ್ಕಿಡು ಕೆಲವು ದಿಕ್ಕಿಡು ಕೆಲವು ಪೊಂಜೋಗಳು ಬೊಂಡನೇ ಬೇಲೆ ಆಪಣೆ ಇಜಿನಾಪ ದಾಯಿಗಿಲ್ಲಿಗೆ ತೂಲೆ ಐತೆ ನಮ್ಮ ಐತೆ ಊರು ಲೆಕ್ಕ ಮಾಡ್ಲಿ ಪೂರ ಪೊಂಜೋಗಳಿಗೆ ಧರ್ಮಗೂ ದಿಕ್ಕಿನತ್ತಂತೆ ಆಂಜೋಗಳಿಗೆ ದಾಲಾ ದಿಕ್ಕದಿ ಆಂಡ್ ಮಲ್ಲೆದಿ ಪೊಂಜೋಕಳಿ ಧರ್ಮ ಕೊರ್ನೆರ್ಲ ಬೇಜಾರಿದ್ದಿ ಆಂಜೋಕಳು ಪರ್ಪುಣಿಗೆ ಪೂರ ಏರ್ಸಾದ ಪೊಂಜೋಕಳೆ ಉರಿಯದು ಅಂದ ಅಂಚ ಅಣ್ಣನ ಭಾಗ್ಯ ಅಕಲ್ನ ಭಾಗ್ಯ ನಮ್ಮ ದೌರ್ಭಾಗ್ಯ
ಅಕಲ್ನ ಶಕ್ತಿ ಇಟ್ಟು ನಮ್ಮ ವ್ಯಕ್ತಿ ಪೂರ ಈರೊರ ಮನಿಪೊಂದು ಕೊಲ್ಲುವಾರ ಇದು ಕೆಲವು ತಿಂಗಳಾಂಡು ಬರಂದ ಅವಗೊತ್ತುಂಡು ಈಗ ಬಕಣಿಗಳು ಮಲಾಲ ಬಿಡೊಂದಿದ್ದಾರೆ ಯಾನು ಬತ್ತು ನೆಡೆಯನ್ನ ಕಂಡನೆ ಗಾಡಿ ದೆತ್ತು ಕೊರಿಯ ಯಾನು ಇಲ್ಲು ಸಾರನೆ ಮಲ್ತೇನೆ ಪೊಕ್ಕಡೆ ಏರ್ನಲ್ಲ ಪುದಾಡ್ ನಿಗ್ಲು ಅದು ಪಕ್ಕಡ ಬೇಕು ಐದು ನಮ್ಮದು ಮೂಲ ಮಲ್ತಂಡೆ ಬೇ ಪೋಯಿ ಮಲ್ಲೆ ಮಲ್ಲೆ ಯಾನ್ ಪಾತೆ ಜಿನನಾಯ ರಾಜಕ್ಕೆ ವಾತೆ ಅದು ಎನ್ನ ಪಾತ್ರ ಮುಂದು ಸತ್ಯ ಯಾನು ಈರನ ಮಕ್ಕಳ ಮಲ್ಪಡ ಮನ್ನತ್ತು ನಿಘಂಟೆ ಈ ತರ ಸುಳ್ಳು ಮಾತೇರಿದು ಈರಿಗೆ ಮಂತ್ರಿನ ಸ್ಥಾನ ಯಾನು ದೆಪ್ಪಾದು ಕೊರ್ಜಿ ಈರ್ನ ಬುಡಿದಿಯಾನು ಇಂಚಿನ ಮೆಲ್ಲ ಕವು ಬಾರಿ ನಿಘಂಟದ ಸುಮತಿ ಅತ್ತು ನಾನೇ ಮಂಡ್ಯ ಚಾಲ ಬರ್ತೀನಿ ಮಂಡ್ಯ ಚಾಮ ಮಾತೇರಿದು ಈ ಬಾತಿರಿ ಈ ಬಾತಿ ಹೌದಾ ಬಾಗತ್ತೇರೆ ಯಾನ್ ದುಂಬರಿ ಕನಟ್ಟು ಓಳಿಗೆಂದು ಭಜೆ ಬರ್ತು ತಿಂತೆಗೆ ಅಂಚಾವ ಅಂದಿ ಅತಂಬಲು ವಾದ ಇರೋದು ಪನ್ಪಿನಿ ಎಂಕ ಬಾರಿ ಪೋಡಿಗೆ ಒಂದು ಯಾನು ಮಂತ್ರಿ ಮಲ್ಪ ದುಂಬಲು ಹೊರ್ತಿ ಎಂಚವಂಡಲ್ಲ ತಾತೆಪ್ಪು ಚದಳೆಪ್ಪಂದು ಅವು ಕೆಲವು ದಿಕ್ಕಡು ನಮ್ಮ ಪಾಲದ ಭಾಗ್ಯಲಕ್ಷ್ಮಿ ಮಹಾಲಕ್ಷ್ಮಿ ನಿಪ್ಪುಂಡು ಅಕ್ಕಲ ಕಾರ್ದಿನ ಕಲಿಗಿಡೋಲ್ಲ ನಮ್ಮ ಎಡ್ಡೆರ್ಲ ಒಂಜಿ ಅವಕಾಶ ಉಂಡು ಒಂಜಿ ಪೊಣ್ಣು ಪೊಗ್ಗಿನೆಟುಂಡುಗೆ ಕೆಲವಿಲ್ಲು ಅಂಚ ಕೆಲವು ಗುಂಡಾಂತರ ಆಪ್ನಲ್ಲ ಉಂಟು ಅವು ಎಂಚ ಪೊಂಜೋಕುಳು ಮನಸ್ಸು ಮಲ್ಪೋಡು ಬೊಕ ಈ ಆಣು ಪೊಣ್ಣನ ಜಾತಕ ತೂದು ಮದಿ ಮೇಲೆ ಬೆರತಿ ಐಟ್ಟೆ ಹೆಚ್ಚ ಒಡಕ್ಕು ಬರ್ಪನ ಐಟ್ಟೆ ಹಾ ಏಪಲ ಆಣು ಪೊಣ್ಣನ ಜಾತಕ ತೂಯರಲ್ಲಿ ಮಾಮಿ ಮರ್ಮಲ್ನ ಜಾತಕ ತೂದು ಮದಿ ಮೇಲೆ ಐಟ್ಟು ದಿಂಜ ಒಡಕ್ಕು ಬರ್ಪುಜಿ ಬೊಕ ತುಲೆ ಜಾತಕನೇ ಇಜ್ಜಂತೇರು ಮದಿ ಮ್ಯಾಪಿ ಆಗ ಆ ಸಮಸ್ಯೆನೇ ಇಜ್ಜಿ ದಾಲೆದ್ದಿ ವಾ ಜಾತಕನ ತೋಜಾರೆದ್ದಿ ವಾ ದೋಸಲ ಬರೆಯರ್ದಿ ವಾ ಪರಿಹಾರಲ್ಲ ಬಂಡ್ರೆ ಹಾ ಇದು ತುಲೆ ಇಲ್ಲಿ ಜಾಗ ದೆತೊಂದು ಇಲ್ಲು ಕಟ್ಟುನಾಗ ಮಾತ್ರ ವಾಸ್ತು ದೋಷ ತೋಜುನು ಡ್ಯಾಗ ಜಾಗ ಏತಲುಂಡತ ಅವೇ ಧರ್ಮ ಗೊಂಜಿದಿಕ್ಕಡು ಜಾಗ ಫಣೀತತಿ ಕಾಡಿಗೆ ಅಂಚಿಗಳ ಮಾರ್ಗ ಇಂಚಿಗಳ ಮಾರ್ಗ ಡ್ಯಾಗ ವಾಸ್ತು ದೋಷ ಇದ್ದೆ ಅವಳೆ ಕಟ್ಟೋಡಾತೆ ಕಟ್ಟುಜಿ ನಾನು ಅಮ್ಮಡ ಎರಡು ಅನ್ಪಿನಿ ಮುಖ ಅಂಚ ಬೊಕ್ಕೊಂಜಿ ಪರಿಹಾರ ರಡ್ಡು ಓಮ ಮಲ್ತು ಪುಗೆಲ ಕಂಡ ಡೌ ಸರಿ ಸಮ ಎಂಬಲ್ ದಾಯಿ ಬಂಡಲಿಂದು ನಾನು ಏಪಲುಂಡತಿ ಸಂಸಾರ ಬಂಡ ಒಂಜಿ ವಿಶ್ವಾಸ ಉಡಿಪುಣ ಅವಗೆ ಸಂಸಾರದಲ್ಲಿ ಸಂಶಯ ಬರ್ರವೆಲ್ಲಿ ಸಂಶಯದ ಮಲ್ಲ ಸಂಕವಾಸನ ಬೇತೇಜ್ ಬುಡೆದಿಗೆ ಕಂಡನೆನ ಮಿತ್ತಿ ವಿಶ್ವಾಸ ಬೋಡು ಕಂಡನೆಗ ಬುಡೆದಿನ ಮಿತ್ತಿ ವಿಶ್ವಾಸ ಎತ್ತಡ ಅಲ್ಪ ವಾ ಮಾಟ ಮಲ್ತಲ್ಲ ತಾಗೋಜಿ ಅಂಚಾದ ಎಣ್ಣ ಬುಡಿದ ಎಣ್ಣ ಬಾಲ್ದ ಭಾಗ್ಯಲಕ್ಷ್ಮಿ ಬಳಿದ ಅರದು ಬೀಟುಡು ಬೀದಿ ಬೈರೆ ವಿರತಿ ಸದ ಸರುಮೆರದು ಕೈ ಮುಗಿಸಿ ಒಮ್ಮಯದು ಗುರುವಿ ಮಂತ್ರಿನ ಜಾಗೆಯುಂದಿ ಬೈರೆ ಒಂಬತ್ತುರ್ದು ಭೈರವ ಅರಸು ಕೆರ್ವಾಸೆಗೆ ಬತ್ತಿ ಕೆರ್ವಾರ್ ಸೇರ್ತಿ ಇರಿಕಾಲಗ ಈ ಕಾಬಿಟ್ಟದ ಊರದ ಅರಸು ಆಯೆ ದಯಪಟ್ಟ ಮುಲ್ಪನ ಗುರ್ತು ಬಾಪಲೆ ಕೈ ಇಚ್ಚಿ ಮುಲ್ತ ಜನಕುಲು ಬಾರ ಬಾರಿ ಕಷ್ಟೋಡು ಉಲ್ಲೇರಿ ಕಡನೀರು ಜಪಡ ಒಂದು ಉಲ್ಲೇರಿ ಆಗಲೇ ಆಗಲ ಮೋನೆಡು ತೆಲಿಕೆ ಬರ್ಬಿರ ತೋಡು ಅಂಡ ಭೈರವರಸುನ ಆಳ್ವಿಕೆ ಆವೋಡು ಅಂಚಂದಾಂಡ ಎನ್ನ ಒರಿಯನೇ ಆಳ್ವಿಕೆ ಯಾವುಚಿ ಆಯ್ತ ಒಟ್ಟುಗು ನಮಕ ಬೋಡಾಯಿನ ಪೊರ್ತುಗು ಬೋಡಾಯಿನ ತೆರಿಪಾವರೆ ಒರಿ ಮಂತ್ರಿಲ ಬೋಡತ್ತ ಬೊಮ್ಮಣ ಎಂಚಿನ ಕಲಿಕೆ ಮಂತ್ರಿ ಆದಲ ವಿಚಾರ ತಿಳಿದಿಲ್ಲ ಓ ಎಂಚಿನ ವಿಷಯ ಗೊತ್ತಾದೆ ಎಂಕಿ ಏನನೇ ನಮ್ಮುನ ಸ್ಥಿತಿ ಯಾನು ಬಂಡ ಈರು ಆರೇನು ಬೆರಿ ಬತ್ತಿ ಬೊಕ್ಕ ಈರು ಮೂಲೆ ಏನನ್ನು ಬೇಲೆದಾಯದೆ ತನವರಾತ್ ಬುಡ್ಪಾರ ಅಂದ ಎನ್ನಿದಿತ್ತೆ ಬೊಕ್ಕ ಬುಡಿಯರ ಮುಳು ಬೇತೆ ಜನ ಲೆಜ್ಜೆ ಅಂಚ ಒಂಜಿ ಧೈರ್ಯ ಎತ್ತನು ಬುಡಾಯರ ಬೊಮ್ಮಣ್ಣ ಈರು ಬನ್ನಿ ಅರ್ಥ ಬೇತಲ ಬಿಡು ಅವಿನ ಕಾರ್ಯವಾಸಿ ಅಂಚ ಅಂಚ ಅಂಚತ್ತೆ ಯಾನಿರದಿವೊಂದು ಒಂಜಿ ಮಂತ್ರಿನ ಸ್ಥಾನಮಾನ ಇರೇಗ ಕೊರಿಯ ಅವು ಇರಡ ಯೋಗ್ಯತೆ ಉಂಡು ಬಂದ ಏನೋ ಕೊರಿನತ್ತೆ ಬೊಕ್ಕ ಏಪಲ ಪಾಪದಾಗಲು ಮಂತ್ರಿ ಅಂಡ ಆ ರಾಜ್ಯ ಸುಭೀಕ್ಷ ಇಪ್ಪುಂಡು ದಯವಂಡ ಆಗಲೇ ಬಡಿಪತ್ತು ಗೊತ್ತಿಪ್ಪುಂಡು ಅಂಚತಾರ ಬಡವನ ಬಂಜಿಗೆ ಹಾಕುಜೇರು ಮಲ್ಲಾಯನೇ ಮಂತ್ರಿ ಅಂಡ ಆಯ ಖರ್ಚಿದೆ ನೇಪ ಮಲ್ಪೆರಾಪುಂಡೇ ದೂಪುಂಡು ಆವಡು ಅಂಚ ಒಂದು ಇರಡ ಒಂಜಿ ಬಾರಿ ಮಲ ನಿರೀಕ್ಷೆಲ ಎಂಕೊಂಡು ಈ ಕಾಬೆಟ್ಟದ ಊರುಡು ದಾದ ಎಡ್ಡೆ ಬೇಲೆ ಹಾಪುಂಡು ಅವು ಈರ್ನ ಸೂಚನದ ಪ್ರಕಾರ ಅವು ಯಾನತ್ತು ದನಿಕ್ಲೆ ಈರಿಂಚ ಬೆರಳು ತೋಜಂಡೆ ಯಾವ ಯಾನ ಇನ್ನು ಕರೆಕ್ಟ್ ತುಂಬುದು ಮಲ್ಪೆ ಆ ನಂಬಿಕೆಲ ಎಂಕೊಂಡು ದಯವಂಡ ಈರೊಂಜಿ ವಿಶ್ವಾಸೋಡು ಈ ಪದವಿನಿ ಕೊಡ್ತಾರೆ ದೆನ್ನು ಒರಿತು ನೋಡ ఆయన ಎನ್ನ ಕರ್ತವ್ಯತೆ ಅತ್ತೆ ಆಯ್ತ ಒಟ್ಟುಗು ಈ ಊರುಡು ದಾದಂಡ್ರೆ ಎಡ್ಡೆ ಬೇಲೆ ಅವರ ಇತ್ತನು ದಾಂಡ
ಒಂಜಿ ತಾಜಿದಾಲ ಪಂಡರ್ ನನ್ನ ಮಲ್ಪುಗ ಬಡ ಖರ್ಚು ಮಲ್ಪುಗ ಎಡ್ಡೆ ಬೇಲಂದಂಡ ದುಂಬುದ ಅರಮನೆ ಈರಿತ ಇತ್ತಾರ್ನ ಇರಿಗವು ನೆನೆಪಾಪಣಿಜ್ಜ ಗೊತ್ತುಜ್ಜಿ ಯಾನಲ್ಲಿ ಈರನಿ ಬೇಟಿ ಆನಾಗ ಎಂಕ್ ದುಂಬುದ ಪೂರ ಎಣ್ಣಿಡು ಹಾಲು ಆಳ್ವಿಕೆನೆ ಕಣ್ಣು ಎದುರು ಬರ್ಕೊಂಡು ದಯಪಂಡೆ ಬೊಚ್ಚಾಂದನ ಪೂರ ಮಲ್ತನ ಒಂಜಿ ವ್ಯಕ್ತಿ ಯಾರು ಆ ರೀತಿನ ಅರಮನೆ ಅವಿತ ಅವೇ ಗುಣ ದಿಂಜಿ ದಿಪ್ಪುಂಡು ಐಕ್ ಬೋಡಾದು ನಮ್ಮ ಇನ್ನು ಬದಲ್ಪೊಡ್ಗೆ ಎಂಚ ಇತೆ ಬೇತೆನೆ ಅರಮನೆ ಮಲ್ತುಂಡ ಹೊಸ ಅರಮನೆ ಹೊಸತ್ತು ಪೂರ ನಂಗೆ ಹೊಸತ್ತೆ ಆಗ್ಬಿಡ್ತಿ ಅತೆ ಹೊಸ ಅರಸು ಐತೊಟ್ಟಿಗೆ ಅರಮನೆಲ್ಲ ಹೊಸತ್ತೆ ಹೊಸತ್ತು ಅಂದ ಅಂಚಾದು ದೆನ್ನೊಂಜಿ ದರ್ಪುನೆಡ್ಡೆ ದರ್ಪೋಲಿ ದರ್ಪುಗ ಎದುರು ದರ್ತಣ್ಣನೆ ಕಟ್ಟೊಡ್ಚ ಕಟ್ಟುಡು ಐಕ ವ್ಯವಸ್ಥೆ ಗುಂತೊಡ್ಚ ಎದುರುಗು ಅವು ಎದುರು ಬಣ್ಣ ಉಂಟು ಕಟ್ಟು ನಗಲು ಬೇತೆ ಬೋರ್ಡ್ ಮಾತ್ರ ಅವು ಈರಡ ಕಲ್ಲು ಕೊರಲೆ ಅಂತ ಬನ್ನಿ ಹತ್ತಿ ಎದುರು ಮುಂಚುದು ಏನ್ ಕುಂತಾರ ಜೊತೆ ಬೇತೆ ಜವಾಬ್ದಾರಿ ಇಲ್ಲ ಅತ್ತೆ ಯಾನು ಕಲ್ಲು ದೇರ್ತೇನೆ ಬುಕ್ಕ ಏನ ನೇರ್ಲ ದೇರ್ಪಡವು ಅವು ಅತ್ತೆ ಆವಡ್ ಎಂಕುಂದು ದನ್ನ ಕಿರ್ಕಿರಿಯ ಅಂದ ಪಂಡ ಎಂಕು ಈತ್ನೆಡ ದೀದ ಅಭ್ಯಾಸ ಇಜ್ಜತೆ ಅತ್ತೆ ಅವು ನಾನು ದಿನ ಬುಕ್ಕ ಇಜ್ಜಿನ ಅಂಡದೆ ಕಾಪಿಜವು ಅಂದಿ ಒಂಚೂರು ಮಂಡೆ ದೇ 4 ದಿನ ಅವು ಇಪ್ಪುನಗ ಕಿರಿಕಿರಿ ಬೊಕ್ಕ ಅವು 4 ದಿನ ಹಿಡಿದು ಬೊಕ್ಕ ಇಜ್ಜಿನ ಅಂಡವು ಆಪುಜಿ ನಮಕ್ಕೆ ಜೆಪ್ಪು ನಾಲ್ಪಲ ಉಂದು ದೂರ ಓಡುಂದು ಆಪು ಅಂಚದಲ್ಲ ಮಂಡೆ ಹೆಚ್ಚ ಮಲ್ತ ನೋಡ್ಚಿ ವ್ಯವಸ್ಥೆ ಮಲ್ಪುಗ ಅಂಚ ಮಂದೆ ಪೊಸತ್ತ ಅರಮನೆಗೆ ಮುಂದಾಲತ್ತೋಡು ಈರೇ ಉಂಟುದು ಒಂಜಿ ಪೊರ್ಲ ಗಂಟೆಡು ಆಪು ಲೆಕ್ಕ ಈರು ವ್ಯವಸ್ಥೆ ಮಲ್ಪು ಈರು ನನ್ನ ಪಂಡರ್ನ ಮುಗಿನಿ ಇತ್ತೆ ಜರ್ಪೆರ ಸುರುವೆ ಬೊಕ್ಕ ಕಟ್ಟುಗ ಕಟ್ಟುನ ಸುರುಟ ವ್ಯವಸ್ಥೆ ಅವಳು ಅವನು ಆಪುಡು ಅವು ಪನ್ಪೆ ನವಿನ ನಡ ಪನ್ಪೆ ಇನ್ನ ನವಿನನ್ನೇ ಪೂರ ನಮ್ಮ ನೀತು ತಿರ್ಗವರಿಗೆ ನಾಲ್ಕು ಕಲ್ಲು ಮಾಡತ್ತು ಅಡೆಯರ ಅವು ಅಂದ ಆವಡ ವ್ಯವಸ್ಥೆ ಮಾಡಿ
ಬರ್ತೀನಿ ಅವೇ ನಮ್ಮ ಹೆಗ್ಗಡೆಯರು ಏನೋ ಒಂದು ಈ ಊರೂರ್ದ ಗಡಿವಾರ ಮಲ್ತಿದ್ದಾರೆ ಅಂಡ ಈ ಊರೂರ್ದ ಗಡಿವಾರ ಮಲ್ತಿಗೆ ಸರಿಯೇನ ಉತ್ಸಾಹ ಕೂಡ ಅನ್ನ ಆಂಡ ಅಗ್ಲ ಮೂಲೆ ಬಿಡ್ಬಿಟ್ಟು ಹೋಗ್ಬಿದ್ದು ಮುದುಕ ದಾದಾದು ಪೋಂಡು ಅರಮನೆ ಪೊಸತ್ತು ಮಲ್ಪುವ ಉದ್ದೇಶನದಿ ಒಂದು ಅರಮನೆ ಕಣವರೆ ಕೂಡಾದೆ ಅವೇತ ಜನಕನ ಲೆಪುಡಾಯ ಅರಮನೆ ದರ್ಪನಚ್ಚಿನ ದುಂಬು ಪೋನಗನೆ ಇಜ್ಜಿ ಒಲ್ಪ ಕಾರದಿಂದ ಅಲ್ಪ ಉಚ್ಚುಲು ಎಡ್ಡೆ ಉಚ್ಚುಲು ಮಾತ ಕಾರ್ದಡಿಕ ತಿಕ್ಕೊಂದುಲ್ಲ ಅಂಚದ ನಮ್ ದೆಕ್ಕುದಾದ ದಾದ ಪರಿಸ್ಥಿತಿ ಆದುಕೊಂಡು ಅರಮನೆ ಒಂದು ಎಡ್ಡೆ ಉದ್ದೇಶದಿ ಒಂದೇ ನಮ್ಮ ದರ್ಪ ಅರ್ಪಿದಾಡ್ದನತ್ತ ಅಂಚದ ಇಂಚಪುರ ಆವಡನ ಕಾರಣದಾನ ಪಲ್ಪಿನ ಕಾರಣದ ಹತ್ರ ಬಲ್ಯೇರ್ನ ಕೈ ತಲುಪೋಯ ಬಲ್ಮೆದ ಉದ್ದೇಶ ಅಂಡ ಆರಪಣ್ಯ ಅಂಚಿತನ ಪಾತೆರ ಈ ಜಾಗೋಡಿತ್ತಿನ ಚಿತನ ಪಂಜುರ್ಲಿ ಆ ಶಕ್ತಿರ್ದಾತ್ರಡಿ ಇಂಚ ಮಾತ್ರ ಅವರ ಕಾರಣಗೆ ಕುಡಂಜಿ ವಿಚಾರಲ್ಲ ಪಂಡಿರಿ ಆ ಕಾಬೆಟ್ಟದ ಅರಸು ಅಂದು ಎಲ್ಲಾಡ ಹೆಗ್ಗಡೆ ಇದ ಮುಟ್ಟ ದೀಪದಿ ಒಂದಿತ್ತನಿಗೆ ಆಯನೇ ತುಂಬುಗು ಬತ್ತದ ದೀಪದೀವೋಡು ಮುಲ್ತ ಅರಮಾರಿನ ದರ್ಪರವಲ್ಲಿ ಇಂಚಿತರ ಪಾತೆರ ಪಂಡೇರಿ ನಮ್ಮದು ದಾದನ ಒಂಜಿ ತಪ್ಪಾದು ಪೋತುಂಡು ಐಕ ಪರಿಹಾರ ಎಂಚ ಅಂದ ದುಂಬುದಾದಕ್ಕೆ ಎನ್ನಗ ಅಂಚದನ್ನ ಆಯ್ನೆ ಪೀರಲೆಪಡಾವೋಡು ಒಂದು ಸಾಧ್ಯನಾ ಎನ್ನೊಟ್ಟಿಗೆ ಪೆಟ್ಟು ಮಲ್ತದ ಸೋತದು ಊರು ಬಿಡ್ತು ಬಲ್ತನಾಯಿ ಆಯ್ ಓಲ್ನೆ ಬಂದಪ್ಪ ನಾಡು ದಾದಲ ಆವಡು ಕಷ್ಟ ಬೈದಂಡು ಅವು ಎಂಕ ಬತ್ತನ ಕಷ್ಟ ಅತ್ತು ಊರುದಗಳಿಗೆ ಮಾತೆರೆಗಳ ಬತ್ತನ ಕಷ್ಟ ಆ ಕಾರಣಕ್ಕೂ ಬೋಡಾದು ಆ ಬೊಮ್ಮನ್ನಡ ಪಂಡೆ ಮುಂಜಾತ ಜನಕಲೇನು ಸೇರ್ಪಾವಲ್ಲಿ ಆಯ್ ಒಡೆ ಪೋತೆನ ಆಯನ ಲೆಪಡಾದು ಕುಡವರ ಆಯನ ಕೈಯಾರ ಪಂಜುರ್ಲಿಗೆ ದೀಪದೀಪನ ವ್ಯವಸ್ಥೆ ಮಲ್ಪಾವೆ ದುಂಬುದಾದ ಪುಣದು ಮನೆ ಕಟ್ಟಿರ ಬೈರಾಣೆ ಬಿದಾಡಿ ಉಪದ್ರ ತೋಜಾಲಿ ಅನ್ನ ದೈವ ದಯಪಂಡ ಯಾನು ನಮ್ಮದಿರಿ ಎನ್ನಾರ ಮನೆಟ್ಟು ಓಲೇನು ಅಂಜೋರ್ಲಿ ಬಿಡೋಳ ಆಹಾ ಬೈರವಗ ಸರಿಯಾದ ಶಿಕ್ಷೆ ಕೊರಿಯಾಲು ಉಪದ್ರ ತೋಜಾಲಿ ಅಂಚೋದೆ ಬೈರವೇ ಕೂಡ ತಾರೆ ತಗ್ಗಾದಿನ ಮೊದಲಿಗೆ ಬರ್ಪಣೆ ಕಾದು ಹೋಯ್ತಿದ್ದೆ ಈಗ ಸೀಮಾಡು ಎಂಕ ಮಾನ್ಯತೆದ ಮನೆ ತಾಯ ಎನ್ನ ದೈವಗು ಯಾನು ದೀಪ ದೇವಾಡು ತೊಂದು ಮತ್ತೆ ರತ್ತ ಮರ್ಯಾದೆ ಕೊರತು ಇತ್ತೆ ಅನ್ನ ಕಾಬಟ್ಟುದಾರ ಮನೆ ಟ್ಯಾನೆ ಒಳ್ಳೆ
ಹಾಂಡ ದಾದ ಮನ್ಪಡೆ ಬನ್ನಿ ಅನ್ನ ಯಾನುಲ್ಲೇನೆ ಎನ್ನ ಸ್ವೇಚ್ಛದೊಳಗು ನಡಪೆರೆ ಆಪುಜೆ ಅಧಿಕಾರ ಇಜ್ಜತ್ತಿ ಅಧಿಕಾರ ಇಜ್ಜಂದೆ ದಾಳ ಮನ್ಪುಳ ಕೇಜಿ ಕುಡ ಈ ಅಧಿಕಾರ ಯಾನು ಪಡೆಯವರು ಒಂಜಿ ಬೇರೆ ಉಂಟು ಕೈತಲ್ದ ವೇಣೂರು ಅಜಿಲರುಳ್ಳ್ಯಾರು ಎನ್ನ ಮಿತ್ರರು ಆರೆಗೊಂಜಿ ಓಳೆ ಬರಪೆ ನಡೈಗೆ ಬರಡು ಆರೆಗೂ ಸರಿಯಾದ ಸಹಕಾರ ಪುಣ್ಯದ ಕೆಲಸ ಈ ಊರುಡು ಪ್ರದಕ್ಕುಲನಪುರ ಎನ್ನ ಜೋಕುಲ ನಂಚಿನ ತಾಂತೊಂದುಲ್ಲೆ ವಿಶೇಷವಾಗಿ ನಂಚಿನ ಜನ್ಮ ನರಮನಿನ ಜನ್ಮ ಈ ಭೂಮಿ ನಿತ್ತಿನ ಮಾತ ಪ್ರಾಣಿಲಾಂಡಲ ಅಷ್ಟು ವಿಶೇಷವಾಗಿ ಜ್ಞಾನ ಬುದ್ಧಿ ಇತ್ತಿನವೇ ನರಮನಿನ ಜನ್ಮ ತಾಯ ಕೊರಿಯರು ಶರೀರ ವಿಶೇಷವಾಗಿ ನಂಚಿನ ಅಂಗಂಗುಲ ನಾಲಾಯಿ ಕೊರಿಯರು 8 ದಿನ ಪಾತಿರಲ್ಲ ಕಣ್ಣು ಕೊರಿಯರು 8 ದಿನ ತೂಲ ಕೈ ಕೊರಿಯರಿ ಬುಕ್ಕರಿಯಾಗ ದಾನ ಮಲ್ಪಲ ಪಡುದು ಆಂಡ ನರಮಾನಿ ಐಕ್ ತದ್ವಿರುದ್ಧವಾದ ನಡತೊಂದುಲ್ಲೆ ಪ್ರಪಂಚಡು ನಮ್ಮ ಅಂಚತ್ತಿ ಒಯ್ನು ಅನುಸರಣೆ ಮಲ್ಪಡೋ ಒಯ್ನು ಅನುಕರಣ ಮಲ್ಪಡೋ ಒಯ್ನು ಎಡ್ಡಪ್ಪದ ಬೇಲ ಮಲ್ಪಡೋ ಐನೇ ಮಲ್ತೊಂದುಲ್ಲ ಭೂಮಿಗಿತ್ತಿನಂಚಿನ ವಿಶೇಷವಾಗಿ ಫಲಕ್ಕುಲು ಪೂರ ನಂಕ ಕೊರಿಯರು ದ್ರಾಕ್ಷನೆ ಕೊರಿಯರು ದಾಯೆ ನರಮನಿಗೆ ಬೋಡೋದು ಎಡ್ಡೆ ತಿನಿಯರ ಮಾಡೋದು ಐನು ಕುರಿಪಾದ ಗಂಗಸನ ಮಂತೆ ಮರಿಯರು ನರಮನಿಯಲ್ಲಿ ಅತ್ತ ಅವೇತ ಬುಲೆ ಸೊಲ್ಲೆಯನ್ನು ಪೂರ ಇತ್ತಂಡಲ್ಲ ಅದು ನರಮನಿಗೆ ತೃಪ್ತಿ ಆಯ್ರಜ್ಜಿ ಬುಕ್ಕರಿನ ಆಕ್ಷೇಪ ಮಲ್ಪನ ಮಾತ್ರ ನರಮನಿಗೆ ತೃಪ್ತಿ ಆಪ್ನ ನಮ್ಮೊಟ್ಟಿಗೆ ಇತ್ತಿರಾಗಲು ಅಂಚನೆ ಇತ್ತಿರಾಗಲು ಆಂಡ ನಮ್ಮ ಐನ ಪುರ ಗೆನ್ನಿ ಪೂಜಾ ನಮ್ಮ ಅತ್ತೆಗೆ ಬೇಕು ಆಂಡ ಇತ್ತಂಜಿ ವರ್ತಮಾನ ಬತ್ತಿನತ್ತ ಅಪಮಾನ ಯಾರ್ಯಾಡ್ದು ಭೈರವಾಡ ಸುಡಿದು ಬಂದ್ಪಂಚಿನ ವರ್ತಮಾನಕ್ಕೆ ಹಿಡಿದು ಬರ್ತುಂಡು ಎನ್ನ ಮಿತ್ರ ನೆಂಚಿನ ಆಯಕ್ಕೆ ಸಹಾಯ ಮಾಡ್ಕೊಡ್ತಾವು ಎನ್ನ ಕರ್ತವ್ಯ ದಂಡದ ಕಳಿಪಿಸ್ತಾಳ ಮತ್ತೊಂದು
ದಾನೆ ಭೈರವರಸು ತಲ ಕೈತ ವಂದನೆ ಬಂದಲ ಪ್ರಚಾರಾತ್ರ ಎಂಚ ಇದ ಮುಟ್ಟ ಭೈರವರಸುನ ಒಂದು ಇತಿಹಾಸ ಓದುದು ತೂಲೆ ಓಲುಲ ಎಂಕು ಸೋಲು ಪಂಪಿನೇ ಬೈದುಜಿ ಅಂಚ ಇಪ್ಪುನಗ ತಿಗಲ ಮರತೊಂದು ಕತ್ತಿ ಪದೊಂದು ಎದುರಾದ ಬೈದತ್ತ ಏರಿ ದಾನ ಬಗೆ ನಿಕ್ಕೆ ನೀ ಪಾಪದಕ್ಲನ್ನು ಹಾಕಿದೆ ಈ ಮಲ್ಲ ಜನ ಆತನ ಅಂದ ಎನ್ನಂಚಿನ ತಿಕ್ಕೊಂಡಿದ್ದೀನಿ ಓಹೋ ಏ ವಿಚಾರಣ ಮಲ್ಲಂದು ಮಾಡತ್ತ ಎನ್ನಡ ದಂಡದ ಜನಕ್ಕೂ ಇಪ್ಪಡಿ ಗ್ರಾಮಗಳು ಊರು ಊರಲ್ಲ ಪೂರ ಸಾಮಂತರ ಸುಲಾದ ಎಲ್ಲಟ್ಟಿಗುಲ್ಲಾಗಿ ಇಪ್ಪಡು ಅಂಡ ಒಂಜಿ ಪ್ರಶ್ನೆ ಬಿಟ್ಟೊಂದುಂಡು ಇದ ಮುಟ್ಟ ನಿನ್ನ ಊರಿಗೆ ಅಂತ ಅಳಿ ಮಲ್ತೇನಾ ನಿನ್ನ ಊರದಾಗ ಇದಲ್ಲ ಅನ್ಯಾಯ ಮಲ್ತೇನಾ ನಿನ್ನ ಊರದ ಪುಣ್ಣಲೆಗೆ ಮಿತ್ತು ಕೈ ಬಾಡ್ದೇನಾ ಇಜ್ಜತ್ತ ಅಂಚದ ಎನ್ನ ಮಿತ್ತು ನಿಕ್ಕಿದಾನೆ ಬಗ್ಗೆ ಉಂಡು ದಾದಾವು ಸುಗು ನಿನ್ನಾಳ ಅಪಮಾನ ಆತರನ್ನು ವಿಚಾರ ತೆರೆದು ಓಲ ಕಡ್ದು ಕಡಪುಡುವೆ ಆ ಪೊಣ್ಣ ಮರ್ಲೆ ನಿಕ್ಕು ಸಾಕಾರ ಗುಂತುನೆ ಪೊಣ್ಣ ಮರ್ಲೆ ನಾನು ಬರಲ್ಲ ಅಗತ್ಯ ಹೆಚ್ಚಿ ಎನ್ನ ಮಿತ್ರ ಅಂದ ಆಯ್ಕೆ ಸಹಾಯ ಮಿತ್ರ ಎಂದಲ್ಲ ಯೋಚನೆ ಮಲ್ಪಡು ಇದ ಮುಟ್ಟ ನಿಕ್ಕಿತ್ತಿನ ಪುದರಪುರ ಹಾಳಾಪುನ ಬಂಪಿನವೇ ಸತ್ಯ ಇಜ್ಜಿಂದ ಅಂಡ ಆಯ ಮಲ್ತಿನ ಅಧರ್ಮದ ಬೇಲವು ಅವೇ ನೀ ತೆರಿಯನಂದನೆ ಒಂಜಿ ಊರದ ಅರಸು ಆದ ನಿಕ್ಕೊಂಜಿ ಮಾನಾದಿಗೆ ಇಪ್ಪುನಗ ಅವ್ರ ಮರ್ಯಾದೆ ಇಪ್ಪುನಗ ಈ ನಿಕಾಲಗ ಆಯ ಸರ್ಕಾರ ಬತ್ತದ ಉಂಟು ಅಂದ ಈ ಯೋಚನೆ ಮಲ್ಪಡ್ಚ ಮನಿಗೆ ಅಯ್ಯ ತೆರಿಯ ನೋಡಪ್ಪ ಒರಿಯಾಗ ಸಹಕಾರ ಬೆರಿಸಾಯ ಅದು ಉಂಟುನಗ ದಾಯ ತೆರಿಯನಂದ ತುಂಬರ್ಪ ಎಲ್ಲ ನಿನ್ನ ಪ್ರಶ್ನೆ ಮಲ್ಪನಗು ಇಪ್ಪುಜಾರ ಮನಿಗೆ ಎಲ್ಲ ನಿನ್ನ ಪ್ರಶ್ನೆ ಮಲ್ಪನಗು ಇಪ್ಪೇರಿ ಈ ಯೋಚನೆ ಮಲ್ಪು ಒಂಜಿ ಪಜ್ಜೆ ದೀನಗರಮ ಯೋಚನೆ ಮಲ್ಪಡು ನಮ ದೀಪನ ಪಜ್ಜೆ ನವೇತೋ ಜನ ಅನುಕರಣೆ ಮಲ್ಪೇರಿ ಅರಸೊತ್ತಿಗೆ ಜಾಗೋಡು ನಮ್ಮ ಇಪ್ಪುನಗನು ಅಂಚಾದಿಪ್ಪುನಗ ಆಯವರಿ ಏರ ಪೊಣ್ಣ ಮರ್ಲಿ ಆಯನ ಸಹಕಾರ ಗುಂತೆಂದಂಡ ಎಲ್ಲ ನಿಕ್ಕ ಊರುದಾದ ಬರದು ಬರಂದು ಯೋಚನೆ ಮಲ್ತಾನಿ ವಿಚಾರ ಪೋತನ ಕುಂಬುಡಗು ತೆಡ್ದು ಪೋತನ ತಾರ ಎಲ್ಲ ಕಾರಣದಲ್ಲಿ ಬರ್ತದೆ ಏನು ಯಾಚನೆ ಮಾಡ್ತಿದ್ದಲ್ಲ ದುಂಬು ಬಿರದು ಪ್ರಯಾಣತ್ತೆ ಈ ಅಂಜನ ಅರಸು ಎತ್ತು ಈ ಅರಸು ಅವರ ಯೋಗ್ಯತೆ ಇತ್ತು ದಾಯ ಬಂಡ ಆಯನ ವಿಚಾರ ಏರು ಅನ್ಯಾಯ ಮಲ್ಪೇರ ಏರು ಅಧರ್ಮದ ಜಾತಿ ದುಂಪೇರ ಅದನ್ನ ಸಹಕಾರ ಗೊರಿ ಅರಸು ಅಂತ ಎಂದಂಡ ದುಂಬು ಬೀರತು ಒಂದೆ ಕಣ ನೀರು ಪಾಣ್ಯನೇ ಸತ್ಯತ್ ಕಣ ನೀರು ಪಾಣ್ಯಗಳು ಮೊಸಳೆದಲ್ಲ ಕಣ್ಣ ನೀರು ತೂತಾನಿ ಅಂತಂದ್ರೆ ನಾವು ಮೋಸ ಮಲ್ಪಾರ ತಿನ್ನರಂದೆ ಲೆಕ್ಕ ಇನಿ ಹತ್ತಿರ ಎಲ್ಲ ಎಡ್ಡ ಬೇಲ ಮಂತ್ರಗಳು ಮಾತ್ರ ಹತ್ತು ಸ್ವರ್ಗ ಆಗ್ಬೋದು ಕೌರವೇನ ಪುರ ದುಂಬೆ ಮಾತಾನೆ ಈ ಪುರಾಣ ಈತ ತೆರೆದಿನ ತಪ್ಪು ಮಲ್ಪಾರ ಬಲ್ಲಿತ್ತೇನೆ ಈತ ಪುರಾಣ ತೆರೆದಿನ ಈ ಇಂಚಿನ ತಪ್ಪು ಮಲ್ಪಾರ ಬಲ್ಲಿತ್ತಳು ತಪ್ಪು ಪಜ್ಜ ದೀತ ಅಂದಾಂಡ ನನ್ನ ದುಂಬು ಗಾಂಡಲ ನಿಕ್ಕು ಅನ್ಯಾಯ ಅಧರ್ಮವನ್ನು ಪ್ರಶ್ನೆ ಮಲ್ಪನ ಅಧಿಕಾರ ಇಜ್ಜಿ ಇತ್ತ ಕತ್ತಿ ಮತ್ತೆ ಬಲ ఆయనట్టుకు లడాయి మల్తోంది అవేతో పొట్టు సందుపోండు ఎన్న బాలుగా సోలు బತ್ತಿన సత్య అంచ నన్న ఇదే కొద్ది కారణంలో ఇప్పుడత్త ಅಂಚ ನನ್ನ ಸೋಲೆ ಗತಿಯ ಅಧರ್ಮ ಅನ್ಯಾಯ ಮಲ್ತೊಂದಿತ್ತಿನ ಮೊಗಲಿಗೆ ಜಯ ಆನಂದಂಡ ಊರದ ಪ್ರಜೆಗಳು ನೆಮ್ಮದಿರ ಬದುಕುನಾಡಲ ಎಂಚ ಈ ಚಿತ್ರ ಪೂರ ಪ್ರಶ್ನೆ ಬಿಟ್ಟೊಂದುಂಟು ಅಂದೆ ಇದು ಯಾನು ಸೋತದಿಪ್ಪೆ ಅಂಡ ಎಲ್ಲ ಊರುಡಿ ಏರಲ ಒಂಜಿ ಏರ ಶೌರ್ಯವಂತರಿಪ್ಪ ಏರ ಶಕ್ತಿವಂತ ಏರ ಏರ ಅಂಡಲ ಎನ್ನ ಅರಸೊತ್ತಿಗೆದ ಪೀಠನು ಕುಡರ ಎಂಟು ಕೊರ್ಪ ಏರಂದಾಂಡ ಎನ್ನ ಆಳ್ವಿಕೆ ಎಡಿತ್ತನ ಅಂಚಿತನ 7 ಅಡಿ ಭೂಮಿಡಿ ಒಂಜಿ ಅಡಿ ಗೆನ್ನು ನಾಯಗ ಯಾನು ಕೊರ್ಪೆ
ದಾಯಿಗೆ ಊರದ ಅರಸರು ದೇವರಿಗೆ ಸಮಾನ ಈ ಪೊರ್ತುಡು ಡಂಗೂರ ಸಾರದಿರಿ ಐಕ್ ಬಡದು ಯಾನು ಪೋಪೆ ಗೆಂದೆ ನಾಂಡ ಅವು ಎನ್ನ ಗೆಲುವತ್ತು ಅರಸುಲ ಗೆಲುವು ಪೋಪೆ ಭಾರಿ ಸಂತೋಷ ದಾಯ ಗೊತ್ತುಂಡೆ ಅರಸುಲು ಸೋತಿಪ್ಪೇರಿ ಆಂಡ ಯಾನೆ ಆ ದೇವರ ಅನುಗ್ರಹ ನೀನನ್ನು ಮಣ್ಣು ಮುಕ್ಕಾಯಿಜಿ ಮುಕ್ಕತು ಎಂಚಿನವ ಪಾರಿತೋಷಕ ಕೊರ್ಪ ಬಂದು ಪಾಪ ತಕ್ಕ ನಂಬ ಪಾರಿತೋಷಕ ಬತ್ತಿರ ಇಲ್ಲ ಅಂತ ಅಧಿಕಾರ ಕುಳ್ಳೋಡು ಬಂದು ಆಸೆಡ್ಲ ಬತ್ತಿರ ಇರುತ್ತೆ ತಿಂದ್ರ ಲುಪ್ಪದ ಋಣನ ತೀರಿಸಾವಡು ನೀ ಕೊಡ್ತು ಬತ್ತಿರ ಇದಕ್ಕೆ ಜೀವಾಚಾಣ ಬತ್ತಿತ್ತರ ಅರಸುಲು ಅರಸುಲು ತುಂಬ ಬೋಂಡಾಗ ಎನ್ನಂಚಿನ ಖಜಾವಲು ದಾಯಿಗೆ ಆಂಡ್ ಈ ಪೊರ್ತುಗೆ ಈ ಖಜಾವಲು ಇವತ್ತಾಂಡ ಒತ್ತೋನ್ವೆ ಎಟ್ಟೆ ಜಾಗಿಡ ಉಮ್ಮೊತ್ತೋಡು ಏನು ಒತ್ತೋನ್ವೆ ಬುಕ ಕೆಲವು ಹಾತಿರುತ್ತೆ ಯಾನೆ ಮಿತ್ತಿ ಬಂದ್ಬಿಡ ಸ್ವಭಾವ ಎನ್ನವತ್ತೆ ಎಂಚನ ಇಪ್ಪಡು ಅರಸುಲ ಸಹಾಯಕ ಬತ್ತಿರ ಯಾರೈತೆ ನಿಕ್ಲಿಗೆ ನನ್ನೆಲ್ಲ ಗೊತ್ತಾಗ್ತದೆ ಪಾಪ ತಕ್ಕನು ಕೇರದು ಮಲ್ಲ ಕ್ಲಾಪ್ನ ಕ್ಲಕ್ಲಿ ಅಥವಾ ಜನ ಈ ಎಲ್ಲ ಬಲಿ ಬೋಯಂಡ ನಿನ್ನ ಅಪ್ಪ ಅಮ್ಮಗೆ ಬೋಂಡು ಹೇಳ್ತಾರ ಬಂದ್ಪೆ ದೇವರಿಗೆ ಬಲಿ ಬೂರಿ ನೆನಪೆ ದೇವರಿಗೆ ಹತ್ತು ಒಂದು ಅರಸುಲೆಗೆ ಬೋಡಾದು ಅಕ್ಲು ಮಲ್ತ ಊರ್ದ ಅರಸ ತಿಂಚ ಪಾತ್ರ ಅಂಚನ ಮಾತಾಡ ಈ ಕೊಟ್ಟಿಗೆ ದಾಯ ಅರಸುಲ ತೆಗಿತನ ವೈಚಾರ್ಯ ಮಂತ್ರಿಗ ಸೈತ್ಯ ಐತೆ ಏರಿ ಸೈತ್ಯ ಈ ನಿನ್ನಂಚಿನ ದಾಯ ಕಡಪುಡಾಡು ಏರಿ ಇಂಚಿನ ಜಾಗ ನನ್ನ ವ್ಯಕ್ತಿಗತ ಕಡಪುಡ ಡಂಗುರ ಸಾರೈನೆಗೆ ಆರ್ನ ಅಪಗನಿಕ ಆಸೆ ಉಂಡು ಅನ್ಪ ಅಷ್ಟಾಪುಡು ಏನ್ ಜಾಗ ಕೇಳ ತಿಕ್ಕು ಅನ್ಪ ಉದ್ದೇಶ ನಿನ್ನನ್ನು ಸೋಲ್ಬಹುದು
ನೆಲಕ್ಕೆ ಪಾಡ್ದೆ ಆನ ಮಂಡಿಡು ಮುತ್ತದ ಮುಂಡಾಸೆ ಐಕ ಮರ್ಯಾದೆ ಕೊರ್ನಂಚಿನ ಯಾನೆ ಬತ್ತಲ ಸಾಗಿ ಈ ಬಾಲ ಅಲ್ಪ ಉದ್ದೇಶಕ್ಕೆ ಬಾಲಿ ಸೈತ್ಯ ಏರು ಬಾಲೆ ಬತ್ತಲ ಕತ್ತಿಗೆ ಬಾಲ್ ಎಂದು ಗೊತ್ತಿಲ್ಲ ಎಗಡೆ ಬಾರಿ ಬಾದಿರಿ ಐಕು ಗೊತ್ತಿದ್ರೆ ಬಾಲೆಂದು ಸಾಮರ್ಥ್ಯ ಗೊತ್ತಿಲ್ಲ ತರೆ ತರೆ ಬಾವು ತರೆ ಪೋತ್ವ ಇತ್ತೆ ಏರ ತರೆ ಪೋತು ಗೊತ್ತಾತು ಬತ್ತದ ಮತ್ತಿನಾಗ ಬಾರ ಗೊತ್ತು ಗೊತ್ತುನ ಅಪ್ಪ ಪೋ ಖರ್ಚಿದೆ ಮತ್ತೊಂದೇ ಬರ್ತದೆ ಪೋ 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 ಸಂತೋಷದ ವಿಚಾರ ಹೆಚ್ಚಿಗೆ ಪಾಲ್ಗೊಳ್ಳುತ್ತೆ ಅರಸು ನಡೆಯ ಬೋಡ ಬೋರ್ಚ ತೀರ್ಮಾನ ಭೈರವಗೆ ಜಯ ಸಿರಿದು ಒದಗೈನ ಆಧೀರ ಧೈರ್ಯದ ಬಿಗಿದಾಯವಾರೆ ಚೊಯ್ಯ ಮೋಚನ ಗುರುಡು ಬೊಮ್ಮಯದ ಬರಿಯರಿಗೆ ಆಯದಪ್ಪನೆ ಗುಡಿಯರಾಯಿ ರಾಯೇ ಏನಪ್ಪ ಈ ಅರಸುಲೆ ಇಡಮುಟ್ಟ ಬತ್ತ ಕಾರಣ ಉಂಟು ಏನನ್ನು ತುವೋಡುಂದು ಪಂಡಗೆ ದಾದ ವಿಚಾರ ಡಂಗೂರನ್ನು ಸಾರದಿದ್ದರೆ ಕಳೆದ ಪೋನಿಚಿನ ಭೂಮಿನೇ ಕುಡೋರು ಎಂಕಿ ಏಡ್ ದೆಪ್ಪದು ಬರ್ಪರ ಅಗಲನ್ನು ತುವೋಡು ಪನ್ಪೇನ ಅಂಚಿನ ಆಸೆರ ಎಂಕ್ಲೆಗೆ ಇತ್ತಲೆ ಒಂಜಿ ಪೊರ್ತುಡು ಅಯ್ಯೋ ಎಂಕಲ ಪಾಲಕ ಸೋಲಾಂಡೆ ಅಂದು ಮಂಡೆ ಹೆಚ್ಚೋಡಿತ್ತೆ ಆ ಪೊರ್ತುಡು ಈ ಬತ್ತದ ಗೆಂದಾದ ಕೊರಿಯ ಅಂದು ಸಂತೋಷ ಅಂದು ಬತ್ತ ನಂಚಿನ ನಡಿಗಿಲೆಗೆ ಉನಸ್ಪುರ ಮಲ್ತಾರ ಉನಸ್ತ ವ್ಯವಸ್ಥೆ ಮಲ್ಪವೇರಿ ಐತ ಒಟ್ಟುಗು ಮತ್ತೆ ಬೆಚ್ಚ ನೀರಿದ ಮೀಲೆ ಉಂತನ ವ್ಯವಸ್ಥೆ ಇನಿಕ್ ಮಲ್ಪ ಆತೆ ಅತ್ತ ಒಂದೆ ನಿಗಳು ಮಸ್ತ್ ಜನ ಉಳ್ಳರಿಗೆ ಮಸ್ತ್ ಜನ ಪೂರ ನಮ್ಮಗ್ಲಿ ಅತೆ ಒಂಜಿ ನೂತ ಇವ ಇಲ್ಲು ಕಟ್ಟು ನಾಚಿತನ ಉಂತರ ನಿಗ್ಲ ವ್ಯವಸ್ಥೆ ಹೊಡತ್ತ ನಾನು ನೂತ ಹಚ್ಪ ನಿಗು ನಾನು ದೂರ ಹೋಗ್ಬನು ಬರ್ಚಿ ಮೂಲೇ ಉಂತು ನಂಚಿನ ವ್ಯವಸ್ಥೆ ಯಾನೇ ನಿಗ್ಲೆಗೆ ಮಲ್ಪ ಬೆಚ್ಚ ನೀರು ತಿಕ್ಕುವತ್ತಿ ಮಂಡೆ ಬೆಚ್ಚ ಮಲ್ಪಡ್ತಿ ಪೂರ ವ್ಯವಸ್ಥೆ ಮಲ್ಪ ಪುಡಿಮಾಲೆ ತುಂಬುದು ಮುಡಿಟುಪ್ಪು ಸುಮತಿನ ನಡೆದಾದ ಸಿರಿಯಂದು ಎಲ್ಲಿ ಬುಡಮೂಲ ಪತುಡು ಮುಡೆದಿ ಭೈರವನ ಬುಡಮೂಲ ಪತುಡು ಮುಡೆದಿ ಭೈರವನ ಇದೆ ಸಂಜಯುಡೂಲ ಕೊಮ್ಮಯನೇ ಸಂಜಯುಡು ಕೊಮ್ಮಯೇ ಬೆಂಪಿನೆಯವರು ತಿಂಪಿನೆಯವರು ಯಾತಂದ್ರೆ ಅಲಾನ್ ಪ್ಲೇಕೆ ಅಂಚಿಡ ಬುಡದಿ ನಂಬುಕನ ಅಂಚಿಡ ಅರಸುಲೆ ನಂಬುಕನ ಒಂದಲಾತಂಗಿ ರಾಜ ಮಂತ್ರಿರು ಮಲ್ಲ ಜನಕರು ಆತಿಜ್ಜಪ್ಪ ನಮ್ಮನ್ನು ತುನಗ ಲಕ್ಕೆ ರಾಪು ಜೊತ ಯಾನ್ ಲಕ್ಕಿನೇ ಪಟಕ್ಕಾದು ಅಂಚೂರು ಸೊಂಟವೇನೆ ಪಕ್ಕ ಲಕ್ಕೆ ರಾಪು ಓಹೋ ಈರೆನ್ನ ತುಂಬುದ ದಡಿಕುಲೇತಿ ಅಯ್ಯ ಉಡಲ್ಗೆ ಮಡಲ್ ಬುಡ್ದು ತೆಡಿಲಾಕಲ್ಲ ಬರ್ಪನಂದುವೆ ಅಮ್ಮಣ್ಣ ಈ ಮಂತ್ರಿಯನ ಅರಸ್ವಾಲ ಆಂಡ ಎನ್ನ ದೃಷ್ಟಿ ಈ ಏಪಗಳ ಎನ್ನ ಬಮ್ಮಣ್ಣೆಯ ಖಂಡಿತ ಎನ್ನ ಬಮ್ಮಣ್ಣೆ ಊರುಗ ಅರಸು ಅಲ್ಲ ಅಪ್ಪೆಗೆ ಬಾಲೇನೆತ್ತಿ ಅತ್ತ ಎಂಕ ಒಂಜಿ ಬರ್ತುಡ ಅಪ್ಪೆ ಅಮ್ಮೆ ಪೂರ ಈರೆತ್ತ ನಿನ್ನ ಬಗ್ಗೆ ನಾನು ಚಿಂತನೆ ಮಾಡ್ಬಿಡು ಮಾರೆ ಎನ್ನ ಬಮ್ಮಣ್ಣನ ಜೀವನ ಇಂಚದಾಯಕ ಇಂಚದಾಯಕಾಂಡು ಯಾರಿಗೆ ಎಂಟಾಡಲ್ಲ ಎನ್ನ ಯಾನು ಚಿಂತೆ ಮಾಡ್ಪುಜಿ ಎನ್ನ ಬಮ್ಮಣ್ಣಾಗ ಇಂಚದಾಯಾಂಡು ಇರು ಗಡಿ ಗಡಿ ಇಂಚ ಬಂಡಾವು ಎಂಚಾಂದು ಬಂಡಿಜಿ ನಾವು ಎಂಚಾಪುಡ ಅದು ಆಲೋಚನೆ ಮನ್ಪು ನಿಕ್ಕೆ ದಾಳ ಗೊತ್ತಾ ಪೂಜ್ಯ ಹೊರರಿಜ್ಜಿಲ್ಲ ಅಂದಾಜಿಲ್ಲ ಪೂಜಿ ಈ ಮುಗುದೆ ಏ ಮುಗುಡೇನಿ ಅಂದಾಜೆ ಎಡ್ಡೆ ಪೂರ ಬೇರಂದಿಯ ನೀನು ಬೊಲ್ತದ ಪೂರ ಬೇರಂದೇನು ಕಲ್ಲಿದ ಬೇರ್ಲ ಉಂಟ ಊರ್ದ ಜನಕ್ಕಲ್ಲ ಎಡ್ಡೆ ಪುಡಿ ಎನ್ನುವ ನಿನ್ನ ಜೀವನದ ಬಗ್ಗೆ ತಾಯಿ ಆಲೋಚನೆ ಮನ್ಪುಜ ಅಂತ ಯಾನು ಈ ತೋರ್ಸೋರ್ಲ ಮಲ್ತಿನ ಇನ್ನಿ ಊರಿಗೆ ಉಪಕಾರ ಮಲ್ತಿನ ಎನ್ನ ಇಲ್ಲದ ಬಗ್ಗೆ ಯೋಚನೆ
ಮಲ್ಪು ಮಲ್ಪು ನನ್ನ ಅಂಡಲ್ಲ ಮಲ್ಪು ನಾನಲ್ಲ ಮಲ್ಪೊಡ್ದುಂಡು ಈರ್ನೆಡ್ದಾಲ ತಿಕ್ಕುವ ಯಾನ್ ಅವೇಕೆತ್ತ ಉಪ್ಪುಡಿ ಅಂತ ಕೊರ್ಕಯ ಈರು ಕೊರುವಾರಪ್ಪ ಇತ್ತೆ ಕೊರಿಯರನ್ನ ಮಾಡಿದಾತ ಉಂಟು ಅವಾತಿ ಇತ್ತೆ ನಮ್ಮೊಂಜಿ ಸಲಹೆ ಕೊರಡಾತಿ ಅಕ್ಕದಾರ ಖರ್ಚಿದ್ಯ ಉಪದೇಶ ಉಚಿತ ಎಲ್ಲವರು ದಯ ಗೊತ್ತುಂಡ ಯಾನಿತ್ತೆ ಆಲೋಚನೆ ಮಾಡ್ಬಿಡಿಂಚಿನ ನಿನ್ನ ಸಾಂಸಾರಿಕವಾದ ಒಂಚೂರು ವಿಚಾರನ ಆಲೋಚನೆ ಮಾಡ್ತಂದಲ್ಲಿ ಅತ್ತ ಮಾರಯ್ಯ ಈ ಮಂತ್ರಿ ಅದುಲ್ಲ ನಿನ್ನ ಪುಡೆದಿ ನಿನ್ನ ಜೊತೆ ಪುಡೆದ ಬದಲಿಗೆ ಆ ಅರಸನೊಟ್ಟಿಗೆ ಆನೆ ಬಿರಿಯನ್ನು ಹೇಳೊಂದು ಹೆಚ್ಚಿನ ಅವಸ್ಥೆ ಮಾರೆ ಊರ್ದಾಗ ದಾದ ಮನ್ಪೇರು ಗೊತ್ತಲ್ಲ ನಿಕ್ಕು ಮಂತ್ರಿನ ಪುಡೆದಿ ಅರಸನ ಬಿರಿಯನ್ನು ಹೇಳೊಂದುಲ್ಲಾರು ಮಂತ್ರಿನ ಪುಡೆದಿ ಅರಸನ ಬಿರಿಯನ್ನು ಹೇಳೊಂದುಲ್ಲಾರು ಆಳು ಪಂಡಲಕ್ಕ ಅರಸನು ನಡೀತೊಂದುಳ್ಳೇರಂದು ಅಂದಾಜ ಒಂಜೀಸೆ ಅಂದು ಯಾನು ಬಣ್ಣೆಲ್ಲಗೆ ಜರನ್ನ ಬುಡಿದಿ ಒಂದಿನ ಪಕ್ಕಗೆ ನೀರು ಅಂದ ಅವೇಟೆ ಈ ಆಲೋಚನೆ ಮನ್ಪು ನಿನ್ನ ಬಡೆದಿಗಲ ನಿನ್ನ ಅರಸಲಗಲ ಒಂಜಿ ಅಂಚ ಇಪ್ಪ ಉಂಡು ಒಂಜೀಸೆ ಅಂದಾದಿ ಆಯುಷ್ಯ ಬುಡ್ಕ ಒಂದನಂದ ಅತ್ತನ ನಿನ್ನ ಎನ್ನ ಅನುಮಾನ ಒಂಜಿ ಪುಷ್ಟಿ ಬರ್ಪಣಂಚಿನ ವಿಚಾರಣೆ ಅನುಮಾನ ಇತ್ತ ಮುರಾಣಿ ಇಡುಗರಿಯರ ಬತ್ತೆ ಆಯವರಿಯರ ದಂಡದೆ ತಂದ ಬತ್ತೆ ಅರಸನ ಮಾನ ಮರ್ಯಾದಿನ ಒರಿತೇ ಪಡ್ಪಡ ಕಾರಣಕ್ಕೂ ಆರೆಂದಿಯರ ಒಂಜಿ ಜವನ್ ಎಡ್ಡೆ ಬಿರ್ಸೆ ಮಾತ್ರ ಆಯೋಗ ವ್ಯವಸ್ಥೆ ಮಾಡ್ಪಡ ಜೊತೆಟ್ಟು ಆಯನ ನೂತಾಜಿಪ ಸಂಸಾರಗಳ ಒಳವ ಬೊಟ್ಟು ಚಿಟ್ಟೆ ಬುಡಾರೋಡು ಬಾರಿ ವ್ಯವಸ್ಥೆ ಆತನು ಪೂರ ವ್ಯವಸ್ಥೆ ಒಂದುಂಡು ಮೃಷ್ಟಾನ್ನ ಓಜನೆ ಎಂಕ್ಲ ಮಂತ್ರನಕ್ಲ ಅವು ತಿನ್ಪಣ ಅವೇನಿ ಒಣಸದ ವ್ಯವಸ್ಥೆ ಮೇಲೆ ಕೊಡು ಅಂತೀಯ ಇತ್ತೆ ತಾನೇತನು ನೀನು ಲೆಕ್ಕ ಹೋಗದೆ ಪೂಜಾರು ಇತ್ತೆ ವಾ ವಿಚಾರ ಇತ್ತಲ್ಲ ಮಾರೇ ಬರಡು ಮಾರಾಡ ಕೇಳುಗ ಆಡ ಕೇಳುಗ ಬೇಡ ಕೇಳುಗ ಮಂತ್ರಿ ಬೊಮ್ಮಣ್ಣಡೆ ಕೇಳುಗ ಅಂತ ಪೂಜಾರಿ ಮಂತ್ರಿ ಬೊಮ್ಮಣ್ಣ ಲೆಕ್ಕ ಹೋಗ ಮಾತ್ರ ತಾಯೇ ನುಡೆತ್ತಿ ಯಾರನೊಟ್ಟಿಗೆ ಉಳ್ಳಲತ್ತ ಅವೇಕ ಓಡಾತು ಇಂದು ಕ್ರಮೇಣ ಇಂಚನೆ ಆದು ಒಂಜತ್ತು ಒಂಜಿ ದಿನ ನಿನ್ನ ಮಂತ್ರಿ ಪದವಿಗೂ ಕುತ್ತು ಬರ್ಪುನಟ್ಟು ಬರ್ಪುಡಿ ನಿನ್ನ ಕಾರದ ಮುದ್ದೆರ್ಗೆ ನೀರು ಬರ್ಪುಡಾಮ దానికిలే ఓ ఇంక ఇత్తెందు అందు దాపండు అందా దయబండ కక్కే కుళ్ళు నెగల గెల్లు పొల్లి ఉండెగల కాకತಾಳಿಯ ಅಂತ ಅನಂದ ಯಾನಂದೆ ದುಂಬೆ ಎಣ್ಣೊಂದಿತ್ತೆ ಒಂದು ಅಂದ ಅತ್ತ ಗೊಂದಲ ಎತ್ತದೆ ಈರು ಪಣ್ಣಗ ಸರಿ ಸಂಖ್ಯೆ ರಡ್ಡಿ ಎದುರು ದಿಕ್ಕಿನ ಕವಿ ಇದು ಯಾನು ಪಂಡಿನ ಪಾತ್ರ ನಿಕ್ಕ ನಂಬಿಕೆ ಬರ್ತನ ಅಂದ ಅತ್ತಾಡತ್ತ ಅಂದೆ ವಿಷಯ ಅಂದ ಪುಜ ತನಿಕನೆ ಓ ಇತಿಂದು ವಿಷಯ ಅಂದೆ ಇತ ಬುಡೆದ್ದಿನ ಬುಕ್ಕತ್ತು ಕವೆನ್ನೆಲ್ಲದ ಇತ ಮಾರಿ ಉಲ್ಲೇತ ಆ ಇತ್ತುಲ ತೆಂಗ ಮರ್ಯಾದೆ ಕಮ್ಮಿ ನಮ್ಮ ಒಟ್ಟಿಗೆ ಅವಡು ಇರು ಯಾನಲ ಈಲ ದುಂಬುದಲಕನೆ ಒಟ್ಟಿಗೆ ಆಯಂದಾಂಡ ನಮ್ಮ ಒಟ್ಟಿಗೆ ಸೇರ್ದು ಬೇರೆ ಮಲ್ತಂದಾಂಡ ನಿಕ್ಕ ಏರ ಅಡ್ಡಕಾರದಿ ಒಂದು ನೆನ ಆ ಮಾರೆ ಮುಳ್ಪರ್ದೆ ಜಾರುವೆ ಯಾನು ದಾದ ಮಲ್ಪೊಡುವಲ್ಲಿ ಎನ್ನ ಜೀವ ಬಂಡಲ್ಲ ಬರುವೆ ಮಾರೆ ಮಾತ ತಾಯನ ಸಂತಾನ ವರಿಯರವಲ್ಲಿ ఆయన సంతానం వరిందన్న నమ్మ జీవనకు ఆపత్తి ನೇ ಕಡಲ್ಡಲ ಮಲ್ಲ ಮೀನು ಎಲ್ಯ ಮೀನನ್ನು ತಿಂದದೇ ಬದುಕುಣಿಗೆ ಅಂದೆ ಅಂಚಂದ ನಮ್ಮ ಏನು ಕೆರಿಯರ ಬಲ್ಲಿ ಅಂಡ ನಮ್ಮ ಬದುಕೋಡ್ದಾಂಡ ஒரு ಏನು ಕೆರೋಳಿ ಅಂದ ಅಂದ ಆಪತ್ತದ ಒಂದು ನ್ಯಾಯ ಅಂತ ಉಂಡು ಅಂಚಂಡಿದ್ದೆ ಆಪತ್ ಧರ್ಮವನ್ನು ಯಾನು ಬದುಕೋಡು ಏರೇನು ಎಂಚಿನ ಮಲ್ಪೊಡುವಲ್ಲಿ ಯಾರು ಮಾಡ್ಲಿಕ್ಕೆ ಏನು ಎಲ್ಲದ ದಿನ ನಿನ್ನ ಊರು ಒಂದು ಕಾರ್ಯಕ್ರಮ ಅರಸಲು ನಡಪೊಂದು ಗೊತ್ತಿಲ್ಲ ಇತ್ತ ಆ ನುತ್ತಾಜಿಪ ಸಂಸಾರಗಳ ಬೊಟ್ಟು ಚಿಟ್ಟೆ ಪಂಪನ ಊರುಡು ಭೂರಿ ಭೋಜನದ ವ್ಯವಸ್ಥೆ ಮಾಡ್ತದೆ ಅನ್ನದಾನ ವಸ್ತ್ರದಾನ ಎಣ್ಣೆದಾನ ಬುಕ್ಕ ಕಲ್ಪೆರ ಜೋಕುಳಿಗೆ ಎಂಚಿನ ಪುಸ್ತಕದಾನ ಬೊಟ್ಟು ದಿತ್ತೇರು ಪೂರ ಉಣ್ಣ ಅಂದ್ ಮಾತ ಅವೆಟ್ಟು ಭಾರಿ ಮಲ್ಲ ಕಾರ್ಯಕ್ರಮದ ಭೋಜನ ಅನ್ನದಾನ ಅನ್ನದಾನ ಭೂರಿ ಭೋಜನದ ವ್ಯವಸ್ಥೆ ಈ ಭೂರಿ ಭೋಜನ ಉಂಡು ನಂಚಿನ ಮಾರನ ಸಂತಾನ ಏರ್ಲ ಒರಿಯರ ಬಲ್ಲಿ ಅವಕ್ಕೆ ಬರೋದು ಯಾನ ಪಂಡಿನ ಕರಿನ ಮನ್ಪು ಅವನು ಭೂರಿ ಭೋಜನದ ವ್ಯವಸ್ಥೆ ಅವನು ಒಣಸದ ವ್ಯವಸ್ಥಾಪನತ್ತ ಆ ಒಣಸದ ಎಡ್ಡೆಡ್ಡೆ ಅಂತ ನಾವು ಉಂಡ ಜನಕ್ಕಳು ಬೂಟ ಅಂತೆ ಓವೇನು ತಿನ್ಪೇರ ಅವಕ್ಕೆ ಪೂರ ಗುಟ್ಟಡು ಒಂತೆ ವಿಷ ಬಾಡ್ಲ ಆ ಒಣಸ ಉಂಡ ಚಿನ್ನ ಮಾರನ ಸಂತಾನ ಪೂರ ಸೈತನಾಡು ನಿಸ್ಸಂತಾನಾಡು ಅಪಗ ಈಲ ಗಟ್ಟಿ ಯಾನನ ಗಟ್ಟಿ ಈತ ಬೇರೆ ಮಾಡ್ತದೆ ಯಾರಿಗೆ
ಯೋಚನೆ ಮಲ್ಪ ಎಂತ ನಮ್ಗೆ ಬಾರಿ ಖುಷಿ ಎಡ್ಡ ಸಲಹೆ ಕೊರಿಯರು ಗೊಂದಲಡುಲ್ಲ ಆಲೋಚನೆ ಅಲ್ಪ ಖಂಡಿತ ಗೊಂದಲದ ಈರುಳ್ಳಾರತ ಯಾನುಳ್ಳೆ ಈರು ಈಲ ಒರಿಯೋಡು ನಿನ್ನ ಪದವಿಲ ಒರಿಯು ಯಾಲ ಒರಿಯೋಡು ನಾನು ನಂಕಿಪ್ಪಣ ಸಾಧ್ಯ ಒಂಜಿ ಮಾರೆ ಮಾರಣ ಸಂತಾನ ದೂರ ಓಡು ವೀಸ ಮಾಡು ಎಂಕಂದು ದಾತ ಮಲ್ಪಡ್ದೇವ ತಾವ ಜೊತೆ ಇಂಚಿನೊಂಜಿ ಸಂದಿಗ್ಧ ಪರಿಸ್ಥಿತಿ ಎಂಕ್ ಬರು ನಿನ್ನಿಚ್ ಆತ ಪೂರ ಸೈಪುಜರ ಆತ ಪೂರ ಸೈಪೇರ್ನಲ್ಲ ಯಾನ್ ಬದುಕುಜ ಈಚಿನ 8 ಜನ ಬದುಕಾರ ಯಾನ್ ಸೈಪುಜ ನಮ್ಮ ಸ್ವಾರ್ಥನು ತೂವೋಡು ಏಪ ನಮ್ಮ ಸಮಾಜ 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 ಅಂದ ಪೋಪಣ ನಮ ಸೋಪುನಾನಿ ನಮ್ಮೊಟ್ಟಿಗೂ ಸಮಾಜ ಲೆಜ್ಜಿ ವಿಜ್ಞಾನ ಲೆಜ್ಜಿ ಗಣಿತ ಲೆಜ್ಜಿ ಇತ್ತೆ ಅವಕಾಶ ಇಪ್ಪನಾಗ ನಮ್ಮದನ್ನು ಸದುಪಯೋಗ ಮಲ್ತಂದು ನಂಕ ಬೋಡ್ತೇನೆ ಮಲ್ತದಿ ಓಡು ಸೈಯೊಡು ಸೈಯೊಡೆ ಅಕಲೆ ಈಸ ಪಾಡ್ನಿ ಪಾಡ್ನಿ ನೂತೈವ ಒಕ್ಕೇನೆ ಅಕಲೆಗೆ ಪೂರ ವ್ಯವಸ್ಥೆ ಬಲ್ತ ಉನಸ್ದೆ ವ್ಯವಸ್ಥೆ ಪೂರ ಎಂಚಾತಂಡೆ ಅವಂದು ಪಾಯಸ ಸೀಟ್ ಅಂದ ಅದ ಅಕಲೆಗೆ ನಮ್ಮ ಮನಸ್ಪೂರ್ವಕವಾದ ಕೊರ್ಪುರ ಎಂತ ಬಾರಿ ಖುಷಿ ಅಕಲೆಗೆ ಮನಸ್ಸಿಗೆ ಖುಷಿ ಅವಳು ಅಂದಂದೆ ಒಂದು ಮಸ್ತ್ ಜನ ಇತ್ತೇರಿ ಅಡ್ಡಾಟಿತ್ತೇರಿ ಪೊಡ್ತಾಣೆ ಬೊಮ್ಮಣ್ಣ ಪತ್ತಾರಕ್ಕೆ ಮುಗಿತ್ತಿನ ಬೋತೀರಿ ದಾದೆ ಒಂದು ಅಥವಾ ಒಣಸ್ ಇತ ನೂತ ಅಸ್ಪ ಇಲ್ಲದವನು ರಂದ ಇತ್ತನ ನಾನು ಒಂಜಿ ದಾದನರ ಸ್ವರಗೆ ನೋಡ್ಚ ಸ್ವರಗೆಂಡು ಒಂಜಿ ಇಲ್ಲಡನಲ್ಲ ಪುಗೆ ಲಕ್ಕುನ ಕೇನುಡ ತೋಜಿನ ಲಕ್ಕೆರ ಅಟಿಲ್ ನಮ್ಮ ಮೂಳು ಒಣಸದೆ ಅಲ್ಪದ ಇಲ್ಲದ ಸ್ವರ ಪಾತೆರ್ ನಡರಜಿ ಕೇನೋಡ್ಚ ಬೊಮ್ಮಣ್ಣ ಪಾತೆರ್ನ ಬಂಜಾರ ಉಂಡುಂಡ ಏರು ಪಾತೆರ್ ಪೆ ಮುಖ ಜೆಪ್ಪುಣ್ಣ ಎಂಕ ದಾದನ ಸಂಶಯ ಬಿಟ್ಟು ಒಂದು ನೆಟ್ಟಿ ಈ ದನಿಕ್ಕಿಲ್ಲ ದಾಲೆಜ್ಜಿ ಅವನ್ನೇ ದಾದವುತಂಡೆ ಈ ಉಣಂದನೆ ಬಂಜಾರ ಉಂಡೆನ ನಮ್ಮಂಡೆ ಏಪಲ್ಲ ಒಂಜೇಲಿ ಕೊನ್ನ ಒಣಸ ಮಲ್ಪುಡು ನಂಕ ವಿಶೇಷ ಪುಜಿ ಈ ದಾಲಾ ತಿಕ್ಕಂದ್ರೆ ಒರೋನಿ ಗಮ್ಮತ್ತು ತಿಕ್ಕಿ ಉಡ್ಲೆ ದಮ್ಮು ಅಟ್ಟುದುನ್ ಪೆರಂದ ಒಂದೇ ಕಾಡೇಗಿ ನಿದ್ರೆ ಆಡ್ಪುಡು ಇತ್ತ ಜತ್ತಿ ಪೇರು ನನ್ನ ಎಲ್ಲೆಲ್ಲ ಅಂಜಿ ಲಕ್ಕೇರ್ನ ಲಕ್ಕ ಬೊಮ್ಮಣ್ಣ ಇರು ದಾದ ಬೋಂಡಲ್ಲ ಪಲ್ಲೆ ಎಂಕ ದಾದನ ಮನಸ್ಸಕ್ಕೆ ಏನೊಂದು ಇಜ್ಜಿ ಎಂಕಿತ್ತ ವರ ಅಗುಲಿತ್ತನ ಒಕ್ಕೇಲ್ದಡೆಗೆ ಪೋಡು ಅವಳು ಪೋದು ಅಗುಲು ಎಂಚ ಅವಲೇರು ಆತ ತೂವೋಡು ಬಿರ ಬರು ಈರೆಗ ಆತ ಅನುಮಾನಿತ ತೂದು ಬಲ್ಲೆತ ಅಂದೆ ಬಿಡ್ಚೇರ್ ತೂಪೆ ತೂದು ಬಲ್ಲೆ ಇಲ್ಲ ಒಟ್ಟು ಮುಲ್ತೆ ಅಷ್ಟೇ ತೂಪೆ ಬಲೆ ಮುಲೆ ಎಲ್ಲ ಪ್ರಾಣುಲು ಕಾತಿ ಪುಣ್ಯ ಮಂದಿಗೆ ಮೂಲು ಮಣ್ಣು ಸೇರುವ ಕಾಲ ಆಣೆ ಎನಿಗಾದು ಕೊಡುಲ ಬೊಮ್ಮಯನೆಂದು ಜೊತೆ ಪೋಯಿನ ಮುಂದು ಓಲು ತೂಟಲ ಮನಿ ಮಂಪುಲ ತಾನೆ ಓಲು ತೂಟಲ ಮನಿ ಮಂಪುಲ ತಾನೆ ಸಾಲು ಸಾಲಡಿ ಉಂಡು ಕುದಿರೆ ಸಾಲಿ ಸಾಲಡಿ ಉಂಡು ಕುದಿರೆ ಸೋಲುದಾದವ ಎಂಕಿ ಪಂದಗ ಎನ್ನ ಮಾನ ಪ್ರಾಣನು ವರ್ತನ ಚಿತ್ತನ ಆ ಜನಕ್ರೇನೆ ವರ್ಪೋಡು ಬೋಡಾದು ಅದನ್ನೆಲ್ಲ ಬಡವುಗೂ ಬೋಡಾದು ನುಪ್ಪು ಕೊರ್ನ್ಯಾಯೆ ಬೊಟ್ಟು ಚಿಟ್ಟಡಗಳಿಗೆ ಉಂತರಂದು ವ್ಯವಸ್ಥೆ ಮಲ್ತು ಕೊರ್ನ್ಯಾಯನು ಕೋಡಿ ಜನಟ್ಟು ಈತ ಪುರಾದ ಸಂತೋಷರು ತೆಲ್ತೋದು ನಾಲ್ತೋ ನಿತ್ತಿನಗಲು ಒರಿಯಾಂಡಲ ಉಲ್ಲೆರ ಇನಿ ಏರ್ಲಾ ತೋಚಂದಿರಿ ಸಾಧಾರಣ ಬೊಮ್ಮಣ್ಣ ಒಂದು ತಾತ ಕತೆ ಪೂರ ಅಡ್ಡ ಬಿಡ್ದ
ഒരു ആണ്ടല നക്കದ ಪಾತೇರು ಬೇರ ಅದೇಲ್ಲ ಪೂರ ಪುನಾದ ಪೋತೇರು ಹೌದಲ್ಲ ಬಾಲೆ ಒಂಜಿ ಬುಲಿಪುನ ಸ್ವರಕ್ಕೆ ಏನೊಂದು ಬುಲಿಪುನ ಉಂಟ ಬಾಲೆನೆ ಅದಿಪೋ ಅತ್ತೆ ದಾದಾಡು ತೂಕ ಬೊಮ್ಮಣ್ಣ ಮೂಲ್ತುಲೆಗೆ ಬಾಲೆ ದೇ ಬಾಲೆನೆ ಮಂದಿರ್ತ ಬಾಲೆ ಸಂಶಯ ಉಂಟೆ ಅತ್ಯಂತ ಕಪ್ಪು ಅಪ್ಪದೋಜಿ ಒಲೆ ಗೊಂಡೆ ಒಂಜಿ ಬಾಲೆ ಒರಿದಿನಿ ಅತ್ತೆ ಒಂಜಿ ಒರಿದಿನಿ ಪುಣ್ಯ ಇರಗೆ ಬಂಗಾಡಿ ಅಂಚತ್ ಒಂಜಲ್ಲ ಒರಿದಿನ ತಾತ್ ಒಳ್ಳ ನಂಕ ನಾನಂಜಿ ನೆಂಪ ಅಂದಪ್ಪ ನಮ್ಮ ಮಲ್ತಿನ ಪಾಪದ ಒಂಜಿ ಫಲ ಉಂಡತ್ತೆ ಅವೇನು ತಿನ್ಪುನೇನೊಂತ ಕಮ್ಮಿ ಮಲ್ಪರ ನಮ್ಮನ್ನ ಋಣ ತೀರಿಸವರೆಗೋಸ್ಕರದ ಅದನ್ನ ಒಂಜಿ ಬಾಲೆ ಒರಿದಿನಿ ಮುಂದೇನು ನಮ್ಮನ್ನ ತಾಂಕೊಡು ಅಂಚಂದ ಅಂಡ ಈ ಪೊರ್ಲ ಗಂಡದ ಬಾಲೆಗೆ ಒಂಜಿ ಪುದರ್ ದಿವಡ್ಚೆ ಉದಾರ ಒಂಜಿ ದೀವೋಡು ಏರು ದೀಪುನು ಅವ ಅಪ್ಪೆಮ್ಮೆ ದೀವೋಡು ಪಾಪ ಬಾಲೆಗೆ ಅಪ್ಪೆಮ್ಮೆಜ್ಜಿ ಏರ್ಲೆಜ್ಜೇರಿ ಒಣಸು ಮಲ್ತು ಪೋಯೇರು ಈರು ಪುದರ್ ದಿಲಿ ಯಾನು ದಿವೋಲಿ ಮುಗೇರ ಕುಲಟ್ಟು ಬುಡದು ನಾಕುಲು ನೂತ್ತತ್ ಪೋಯ್ ಒಕ್ಕೆಲು ಇತ್ತೇರಿ ಅಂಡ ಒರಿಲಾ ಇನ್ನು ತೋಜೊಂದಿಜ್ಜೇರಿ ಅಂದು ಈ ಬಾಲೆಗೆ ಓಡಿ ಓಡಿ ಎಂದು ಪುದರ್ ದೀಪ ಒಂದೇ ಎಡ್ಡೆ ಪುದರ್ ಅತ್ತೆ ಅಂಚಂದ ಮೂಲೆ ಗೊಬ್ಬೊಂದು ಆಗ ಬೋಟೈನ ವಿದ್ಯೆದಾಲ ಕಲ್ಪರೈತನ ಕಲ್ಪೋಲಿ ಆಗಿ ಮೂಲ ಅರಮನೆಡೆ ಸಾಂಕಗ ಆವತ್ತೆ ದಯವಂಡ ಬೇತಿಗಿಡ್ ಬುಡ್ಪುನ ಅಪಾಯ ಬಾಕಿದ ಗಂಡ ಎಂಕ ಕೊರ್ರ ಮನಸ್ಸಿಜ್ಜಿ ಬಾಲೆ ನನ್ನ ಜವಾಬ್ದಾರಿ ಈರ್ನ ಈರೇ ಉಂತುದು ಈ ಬಾಲೆನದು ಓನು ದಾನೆ ಎಂಕ ಎಂಚಲ ಎನ್ನ ಬುಡಿಜಿಲ ಬಂಜಿನಾಲು ಅಂದ ಅಂದಪ್ಪ ಆವಡ ಚಂದ ಪೊರ್ಲುಡು ಬಾಲೆನು ತಾಂಕೋಡು ಓಡಿ ಬಂದನ ಪುದರ್ ದೀತೆ ಆವಡು ನನ್ನ ದುಂಬುಗು ಈ ಬಾಲೆನು ಪೊರ್ಲುಡು ಕಲ್ಲದ ಕೊಡಿಲು ಎಲ್ಲಿದೆ ಕಣ್ಣ ನೀರಿನ ಪಾಳು ಬೋರಿನೆ ತನ್ನ ಕಲ್ಲಿದ ಕೊಡಿಲು ಎಲ್ಲಿದೆ ಕಣ್ಣ ನೀರಿನ ಪಾಳು ಬೋರಿನೆ ಕಿನ್ಯ ಮಗಳ ಎನ್ನ ಸುಮತಿಯೇ ಬಂಜಿನಾಳು ಕಿನ್ಯ ಮಗಳ ಎನ್ನ ಸುಮತಿಯೇ ಬಂಜಿನಾಳೆಂದು ಬೋರಿನೆ ಕಲ್ಲಿದ ಕುಡಿದು ಎಲ್ಲಿದೆ ಈ ಬೋರನಾದ ಈ ಜನ್ಮೋಟು ಎಡ್ಡೆ ದಿನ ಇಚ್ಚಾನೆ ಎಡ್ಡೆ ದಿನ ಎಲ್ಲ ಬರ್ತಂಡಯ್ಯ ದೇವರು ಎಡ್ಡೆಲ್ಲ ಕೊರ್ಪೇರು ಹಳ್ಳ ಕೊರ್ಪೇರು ಅನ್ಬಿಟ್ಟು ಏನನ್ನು ತುತ್ತುಮದ ಕೂಡು ನಾನೇ ಗೊತ್ತುಂಟು ಎಣ್ಣ ಪುಳ್ಳಿ ಬಂಜಿನಲ್ಲತ್ತಿ ಸುಮತಿ ಬಂಜಿನಳಿ ಹಣ ಬಂದು ಹಣ ಅನ್ನೋದು ನಮ್ಮ ಮನಸ್ಸು ಉಂಡೆ ಅಂಡ ಬಂಜಿನಲ್ಲ ನಂಟನೆ ಬಿಟ್ಟಲ್ಲಿ ಹೂವು ಆಸೆ ಉಂಟಾಗಿ ಕೊರೊಚ್ಚೆ ಅಂಚೆ ಇನಿಯಾ ಎಳ್ಳೇನು ಅಂಚೆ ತೋಟುಳ್ಳೆಜ್ಜಿ ಮಲ್ಲ ಬುಳ್ಳಿಲೆಜ್ಜೆ ಅಕ್ಕಲ ಹಂಚಿ ಹೋಗ್ತೇನೆ ಅಂಡ ದಿನ ಎಣ್ಣ ಕ್ರಮ ಏನು ಮಾಡಿ ಕಣ್ಣುಗೂ ಮುಟ್ಟೊಂಡು ದುಂಬುದೇನ ಮಾತೊತ್ತಾನ ಏನೋ ದೊಂಕುದ ನಡಪೆರೆ ಬಿದಾಡಿಯಾನ ನಿನ್ನ ಪುಳ್ಳಿಲ ಈಲ ಅರಸುನೊಟ್ಟಿಗೆ ಸೇರಿದು ಏನಾರು ತೆಪ್ಪೋಡು ಎಂದು ಸಂತೋಷ ನಿರ್ಮೂಲ ಮಾಡ್ಬೋದು ಬಾರಿ ಬೇಜಾರೊಂದುಳ್ಳರಿಗೆ ತೀರ್ವಯ ತೀರ್ವಯ ಏನೋಡೆ ಹಗರನ ಸಂತಾನ ಮುತ್ತಾರೆ ನೀನಾರ್ದು ತೀರ್ವಯ
ಆಂಡೆ ಈ ಸಯ್ಯದ ಲೋಕ ಉದ್ಧಾರ ಒಂದು ನಿನ್ನಕ್ಕಲ ಒಂಜಿ ಗತಿ ತೋಜಾದ್ವೆ ಎನ್ನ ಆನಂದಿಗೆ ಏತಂದು ತೋಜಾದ್ವೆ ಓಡ ಸೊಸ ಬರ್ಬೇಡ ಮಾನು ಬಂಜಿನ ಅದು ಹೋಯ್ತಡ್ಯ ಬೊಚ್ಚಮ್ಮ ಬಂಜಿನ ಏತಾತ್ರ ಯಾನು ನೀನು ದಾನ ಮಾಡಿ ಬಂದೆ ಬಿಡ್ಪೆ ಆಂಡ ಈ ಬದುಕದಿತ್ತಂಡು ಅವು ಎಂಕ ಸಂಚಕಾರ ಅವೇಕು ಮಾಡೋದಿಲ್ಲ ಮಸನದ ಭಾಗ್ಯದ ಕೊರಿಗೆ ಹೆಕ್ಕಡೆಗಿನಿ ಕುಜಲಿನ ಕಥೆನಿ ಕಟ್ಟಿದುಲ ಪಿಸಿಮೇಲಾಗಿರೆ ಜೀವ ಕೆಂಪುವೆ ಪಡೆದುದು ಪಿಸಿರಿಡಲಾಗಿರೆ ಜೀವ ಕೆಂಪುವೆ ಪಡೆದು ಉದುಲು ಕಡೆ ಕೊರಿಯಾಳಾಲಿ ಏನೇನು ವಿಶ್ವಾಸಡಿ ಒಂದು ಆಕ್ಲಿನ ಪಾತ್ರ ಕೇಳಿದೆ ಮಲ್ಪಡ ಮಲ್ಪದ ಮರ್ಯಾದಿನ ಬೇಲಿನ ಪೂರ ಮಲ್ತರತ್ತೆ ಸ್ವಾಮಿ ಆಯನೇ ಇರಿಯೇ ಅಜ್ಜನ ಕೆರಿಯೇ ಆ ಕೆರ್ಪುರ ಬರ್ತುಗೆ ಅದು ಮತ್ತೆ ಬಂಜಿನ ಪೊಂಜವು ಬಡ್ಬಿಡಿದ ಕನಿಕರ ದೀವಂದೆ ಎನ್ನ ಮೆತ್ತು ಬಗೆ ಸಾಧನೆ ಮಲ್ಪ ಪಡೆದು ಎಲ್ಲ ಬಂಜಿಗಿರ ಪಾಡಿ ಈಗಿನ ಅರಸುಲಾರಿದ್ದರಂತ ದುಬ್ಬು ಆರೊಟ್ಟಿಗೆ ನೇಲುದಿತ್ತಾರಂತ ಈರಿ ಆರ್ಲ ಪಾತ ಆ ಹೆಗ್ಗಡೆ ಇರಿ ಸ್ಥಿತಿಗೆ ಕಾರಣ ಆಯನ ಪಾತ್ರ ಕೇಳದಂತೆ ಅರಸುನೆಗಳ ಎಂಕನ ದಾದನ ಸಂಬಂಧ ಉಂಡು ಪಂಪಿನಂಚಿನ ವಿಷಬೀಜನ ಮನಸ್ಸನ್ನು ಬಿತ್ತಿಯೇ ಆಯನ ಪಾತ್ರನ ಕೇಳಿದ ಬರ್ಚನ ಬೇರೆ ಮಲ್ತಾರತ್ತೆ ಈರೆ ಐತ ಪಾಪದ ಪದಯುತ್ತ ಉಣ್ಣೊಂದಿಲ್ಲ ಸ್ವಾಮಿ ಅರಸುನೆಗಳ ಎಂಕನ ದಾದ ಸಂಬಂಧ ಇಜ್ಜಿ ಈ ಕುಚ್ಚಿನ ನಾಡು ತಗೆದಂಗಡಿ ಸಂಬಂಧ ಲಡೈ ಮಲ್ಪಂಚಿನ ಪೊರ್ತುಡು ಆರಿಗೂ ಬೋಡ್ತಿನಂಚಿನ ಸಲಹೆಯನ್ನು ಕೋರ್ತಿನ ಕಾರಣಗೂ ಬೋಡಾದೆ ಈ ಎನ್ನ ಪಾತ್ರದ ನಾನು ಮಾನಿತೊಂದಿತ್ತೇನೆ ಎನ್ನ ಪಾತ್ರದ ನಾನು ಕೇಳೊಂದಿದ್ದೇನೆ ವಿನಃ ದೈಹಿಕವಾದ ಅನಾಚಾರ ಮಲ್ತೊಂದು ಆರನೊಟ್ಟಿಗೆ ಅನಿತ್ತಿನ ರತ್ತು ಸ್ವಾಮಿ ಇದರ ಬುಡಿದಿಯಾದ ಈತನೇಟ ಮರ್ಯಾದೆ ಬದುಕಿಯೇ ಯಾರು ನನಗೇನು ಮೂಲ ಮುಂತಿನ ಬಲ್ಲಿ ದೇವರೇ ನಾಯಿ ಪಂಡ ಎಂಕ್ಲಿಗೆ ಬತ್ತಿನ ಆಪತ್ತು ಈರೆಗಳ ಬರು ಅಂಚಾದ ಏರಿನ ಕೈಗಳ ತಿಕ್ಕಡೆ ಏರೆಗಳ ತೋಜಂದೆ ಮುಲ್ಪಡದು ಜಾಗಿ ಬಿಡ್ಲೆ ಒಡಗಾಳ್ಳ ಪೋಲೆ ಆಡವಂಜಿ ಒವ್ವೇ ಕಾರಣೊಗಲ ಈತು ಮಾತ ಅನ್ಯಾಯ ಮಲ್ತನಿತ್ತಿನ ಆಯನ ಬುಡಡೆ ಐಕೊಂಜಿ ಪರ್ತುನು ಕಾಪುಲೆ ಸಂದರ್ಭನು ತೂಲೆ ಇದನ್ನು ಬುಡದಿ ಯಾರು ಪೋವೊಂದಿಲ್ಲ ದೇವರೇ ಯಾರು ಪೋವೊಂದಿಲ್ಲ ಸ್ವಾಮಿ ಮಾಡಿದ್ದು ನೋ ಮಹಾರಾಯ ನಮ ಮಲ್ತನೆ ನಮ್ಮನ್ನೇ ಅರ್ಥೋಡತಿ ಈ ಪ್ರಪಂಚ ಏನೇನು ನಂಬುನಿ అంటే ఈతకు ప్రకారణ కామెంట్ కుడమర సినిమాల కట్టింది కోపడు మనకి కోపడే జా ಇನಿ ಮುಟ್ಟ ತತ್ತದಲಯ ನೀರಗಳ ಅನ್ಯಾಯ ಬಗೆದಜಿ ಆಂಡ ಕಾಲ ಚಕ್ರವು ತಿಕ್ಕನ ಏನನು ಬೋಡಿತ್ತಿಲೆಕ ಗೊಬ್ಬಯ ಆಂಡು ಮಗ ಆಂಡು ನಿನ್ನ ನೀರು ಮುಗಿಡು ಈ ಕತೆ ಕೊಂಚ ಮಂಗಳ ಮಲ್ತಜಿ ಯಾನು ಬೊಮ್ಮಲ್ಲಿನಂತ
ಮುಂದೆ ಪಡೆದು ಏನು ಪ್ರಯತ್ನ ಬತ್ತೇರ ಒರಿಯೊರಿಯನೆ ನಿರ್ಮೂಲ ಮಂತೊಂದು ಬತ್ತೆ ಎನ್ನ ಬೇರೆ ದಾದ ಹೊರಬೇಡಿ ಯಾನು ತಾಜದು ಕರಿಯೆ ಇದ್ದ ಏನನ ಮಾತಿರಲ ಮಾನಿವೇರು ಮಿಜಾರದ ಕಲೆ ಬತ್ತನತ್ತೆ ಮಿಜಾರದ ಭಾರಿ ಮಲ್ಲ ನೇಮಗೆ ಆ ನೇಮ ನೊಚ್ಚಿಡು ಭಾಗವಹಿಸೋಡು ಅನ್ನೇ ಬಂಡದು ಹೇಳಿಕೆ ಕಡಬಿಡ್ದೇರು ಮಿಜಾರದ ವೈದ್ಯರಚನೆ ಹೇಳಿಕೆ ನಮ್ಮ ಕಡೆಗಣಿ ಸೇರಾಪಜಿ ಅಂಚಾದು ಅಲ್ಪದ ನೇಮ ನೊಚ್ಚಿಡು ಭಾಗವಹಿಸೇರಬಾರದು ಮಿಜಾರ ಮಟ್ಟ ಬಂದು ಬರ್ಬೇಕು ತಪ್ಪು ಮಾಡ್ತೆ ದಾಳಿ ಮಾಡೋದು ಬಿರ ಉರ್ದು ಗೊತ್ತಿಯ ಯಾರಿಗೆ ಎನ್ನ ಪ್ರಾಣೋಂದಿಯನ್ನಿನೇ ಅನ್ನಿನನು ನೀನೋನ ಮಿತ್ತುಕೊಂಡಿರೋ ಈತ ಮಾತ ಪ್ರಯತ್ನ ಯಾನು ಮತ್ತೆ ಬಿರೋರ್ದು ವತ್ತದ ಕೊತ್ಯತ್ತ ವಾ ಭಾಗ್ಯ ಇದ್ದಲ್ಲ ಮೂಳಮ್ಮ ಮೂಳು ತಿಗಾಳೆಗೂ ಕೂತಾಡಮ್ಮ ತಿಗಾಳೆಗೂ ಕೂತಾಡು ಅವೇನು ಬೆರಿಕ್ಕ ಬೆರಿಸತಿ ಬಾಡಿಯರ ಬಲ್ಲಿಯಮ್ಮ ಎಂತ ತಪ್ಪು ಮಾಡ್ತೆ ಓ ಅಣ್ಣ ಕಲುವೆ ಧಾರ್ಮಿಕ ಉಪದೇಶ ಮಲ್ಪಿರವಲ್ಲಿ ನೆಪ್ಪಿಪಾಡು ಪಗೆ ಇತ್ತದೆ ಇದೇ ಕೂತ್ಕೊಂಡು ನೆಂಪು ಮಾಡ್ಬಿಡತ್ತ ದೋತಿಗಾಳೆ ಎದುರುಡ್ದು ಬೇನೆ ಎದುರುಡ್ದು ಬೇಲೆ ಮಲ್ಪು ಪಿರಾ ಉರ್ದು ತಲೆ ಖರ್ಚು ಮಲ್ತದ ಆ ಮುಗೇರ ಜವಣಿಯರಿಗೆ ಇಸವಾಡ್ ಪೈದೇರೆ ನಿನ್ನ ಎಟ್ಟೆಪ್ಪು ಗಾತ್ರ ಅಂತ ಉತ್ತು ಎಡ್ಡೆಪ್ಪನ ಬಂಡ ಜಾಗ್ರತೆ ಎನ್ನ ಬುಡದಿ ಬಂಜಿನಾಲ್ ಗೊತ್ತಿತ್ತದಲ್ಲ ಆಲ್ಲ ಮಿತ್ತ ಅನುಮಾನ ಬರ್ಪ್ಲೇಕ ಮಲ್ತನೆ ಏರೆ ನಿಕ್ಕು ಬೋಡ ಇಂದು ರಡ್ಡೆಲ್ಲ ಬುಡ್ಕ ಎನ್ನ ಒಂಜಿ ವಂಶದ ಕುಡಿನಿ ತೂದ ಆ ಮೂಲಕ ಯಾನು ನೆಮ್ಮದಿ ಪೊಡ್ದಿತ್ತನ ಎನ್ನ ಬಂಜಡಿತ್ರ ಬಾಲೆಲ್ಲ ಅಪ್ಪೆಲ್ಲ ಒಟ್ಟು ಕೆರಿಯಲತ್ತ ನನಲ ನಿಕ್ಲೇನು ಬದುಕ್ಯಾರ ಬುಂಡ ನಿಕ್ಲು ಇಂಚನೇ ಮಲ್ಪುಣತ್ತ ಯಾನ್ ಒಂಜಿ ಮನ್ಪೆ ಒಂಜಿ ಜೀವದೆತ್ತನಾಯದು ಒಂಜಿ ಪೊನ್ನನ ಜೀವನಡು ಗೊಬ್ಬುನಾಯದು ಆಯಾಗ ಬದುಕೇರ ಅವಕಾಶ ಕೊರ್ಂಡ ಆ ಪ್ರಪಂಚೋಡು ಆಪುನಾದ ಅನ್ಯಾಯ ಬೇತ ಒಲ್ಲಾಪಜಿಗೆ ಐಕಿ ಇತ್ತ ಮನ್ಪೆಗೆಲ್ಲಿ ಯಾನ್ ಉಜೇ ಕೂತುದನಂತ ಇದು ನಾಲ್ಕ ಪಾತಿರವತ್ತೆ ಸೈಪುಜ ಯಾನರ ಇಲ್ಲ ಒಂಜಾವಡಣ್ಣ ನಮ್ಮ ಇರುವೆರು ಒಟ್ಟಿಗೆ ಇತ್ತು ನಾವು ಬೇಲೆಲ್ಲ ಮಲ್ಪಲ್ಲಿ ಐವನ್ ಸಮಾಧಾನ ಈರೇನೇನು ತುಂಬು ಕಡಪುಡ್ದು ಎನ್ನ ಬೇಲೆ ಮೂರ ಮುಗಿತ್ತದ ಬುಕ್ಕ ಬತ್ತದ ಒಟ್ಟಾಕ ಈರು ಎನ್ನ ಬುಡೆದಿನ ಬಾಳೆಲ್ಲ ಕೆರಿಯರಪ್ಪ ಐಕ್ಕಿದ ಎನ್ನ ಬೋರಜ್ಜನ ಕೆರಿಯರಪ್ಪ ಐಕ್ಕಿದ ಎನ್ನ ಮೈತ್ರಿ ಪ್ರಣತಿನ ಬಲತ್ಕಾರ ಮಾತ್ರ ಗುಡ್ಡೆಡಾಣಿ ದಕ್ಕಿದಾರ ಆ ಬಣ್ಣನ ನೆಪ್ಪು ತಪ್ಪುದ ಬಿತ್ತು ತಪ್ಪು ಮಲ್ತೆ ಅವನು ಒಂಜಿ ಪಶ್ಚಾತ್ತಾಪ ಉಂಡು ಆಂಡಲ್ಲ ಅಕೇರಿಗೊಂಜಿ ಎಡ್ಡೆ ಬೇಲೆ ಮಲ್ತೆ ಮಣ್ಣ ನೆಮ್ಮದಿ ಉಂಡು ಆಂಡ ತಪ್ಪು ತಪ್ಪೆತ್ತ ಈ ತಪ್ಪುಗೂ ಪ್ರಾಯಶ್ಚಿತ ಆವೋಡಿ ದಾದಾ ಮಲ್ಪಡು ದೇವಸ್ಥಾನ ತಿರ್ಗದು ತೀರ್ಥಕ್ಷೇತ್ರ ಮೀದು ಅಲ್ಪ ಎನ್ನ ಪಾಪನು ಕಲೆವಣವೆ ನಾನ ನಿಕ್ಕಲು ನಾಂಡಲ ಈ ಬೊಮ್ಮಣ್ಣೆ ತಿಕ್ಕುಜೆ ಈತ್ನೇಡ ಸಹಕಾರ ಕೊಟ್ಟ ಮಾತೆಗಳ ಒಂದು ಸೊಲ್ಮೆ ಸಂದೈತ ಮಲ್ತೊಂದು ಯಾಣಕ್ಕಿದ್ದಾರೆ ಒಂದು ದಿನ
ನೆಮ್ಮದಿದ ಜೀವನ ಮಲ್ತೊಂದುಳ್ಳರು ಅಕ್ರಣ ನೆಮ್ಮದಿಯ ಸುಖ ಶಾಂತಿಯನ್ನು ಜೀವನದ ಪರಮಧ್ಯಾಯ ಪಡೆದು ತಿಳಿಯಾನೆ ಅವೇ ರೀತಿ ಅಧಿಕಾರರು ಅವೇ ರೀತಿ ಕೊರತೆಲ್ಲ ಇದ್ದಿ ಸಾಂಸಾರಿಕ ಮಾತುಲ ಯಾನು ತೃಪ್ತಿ ಆತುಳ್ಳೆ ಆಂಡ ಯಾನು ಅವೆನತ್ತ ಆಲೋಚನೆ ಮಲ್ಪನ ಇಂಕಿಪ ಒಂದು ನಡತನಂಚಿನ ಘಟನೆ ಗೋಳು ಶ್ರವಣ ಬೆಳಗೊಳೋಡು ನಡತನಂಚಿನ ಆರಾಧ್ಯ ಮೂರ್ತಿ ಆಯ್ನಂಚಿನ ಬಾಹುಬಲಿತ ಪ್ರತಿಷ್ಠಾಪನೆ ಜೈನ ಕುಲತಕ್ಕನ ಆರಾಧ್ಯ ಮೂರ್ತಿನ ಪ್ರತಿಷ್ಠಾಪನೆ ಆ ಶ್ರವಣ ಬೆಳಗೊಳೋಡು ನಡತನೆ ಐಕ್ಯ ಪೋಯ್ನೇ ಯಾನು ಮಾತ್ರ ಅತ್ತೆ ಎನ್ನ ಊರ್ದಕ್ಲ ಪೂರಾಪಾತಿರಿ ಅವಳು ಬತ್ತಿತ್ತಿನ ಜನಕ್ಕನ್ನು ತೂನಗ ಮನಸ್ಸಿಗೆ ಬಾರಿ ಖುಷಿ ಸಂತೋಷ ಆಗುವಂತಿತ್ತನು ಆಂಡ ಯಾನ್ಲ ಆಲೋಚನೆ ಮಲ್ಪನ ಶ್ರವಣ ಬೆಳಗೊಳೋಡು ನಡತನಂಚಿನ ಬಾಹುಬಲಿನ ಪ್ರತಿಷ್ಠಾಪನೆ ಈ ತುಳುನಾಡಿಟ್ಲ ಮಲ್ಪಡು ತುಳುನಾಡಿಟ್ಟು ಒಂದು ಆರಾಧನ ಕೇಂದ್ರವಾದ ಮಲ್ಪಡು ಆ ಮೂಲಕವಾದ ಎನ್ನ ಬುಧನು ಶಾಶ್ವತ ಮಲ್ಪಡು ಬಣ್ಣದು ಆಲೋಚನೆ ಮಲ್ತನೆ ಯಾನು ಐಕ್ಯ ಬಾಡತ್ ಆ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ತು ಕೆತ್ತಲೇ ಯಾರು ಆತ ಪೂರ್ಣತ ಮೂರ್ತಿನ ಕೆತ್ತದೆತ್ತ ಆಂಚಿನ ಕಲಾವಿದ ಏರು ఆయన ಕೈಚಲಕದಾದ ಇಂದನೆ ತಿರಿಯೋಡು ಬಣ್ಣದು ಮಂತ್ರಿಗಳ ಸಮಾಲೋಚನೆ ಮಲ್ತಿನ ಹೊರತುಗು ಆಯ್ ಪಂಡೆತ್ತ ಏರು ಕೆಲತ್ತಿ ಮಾರ್ನಾಡುತ್ತೆ ಅಂದೆ ಆಂಡ ಇನಿ ಆ ಮೂರ್ತಿನ ಕೆತ್ತರಂತೆ ಆ ಜೀವನ ಇದ್ದೆಗೆ ఆయన ಮಗೆವರಿ ಉಳ್ಳೆಗೆ ಮೂರ್ತಿನ ಕೆತ್ತನೆಯೇ ಶಂಭು ಕಲ್ಕುಡೆ ಅಪ್ರತಿಮ ಕಲಾವಿದೆ ಆತ ಐತೆದಲ್ಲ ಆ ಕೆತ್ತನಂಚಿನ ಆ ಮೂರ್ತಿಗೆ ತಪ್ಪನು ನಾಡ್ದು ಬತ್ತನೆ ఆయన ಮಗೆ ఆయనంచిన మగేಗೆ ఐక్య పడతే ఆయన ఇడగి లెప్పుడావుడు పండుత మంత్రిన పండే మంత్రులు దూతన కడపడితే కొడతేరు బత్తెగెత్త ಮುಮ್ಮಡಿಗೋ ಭಾಗ್ಯದ ಗರಿಯದಿ ರಾಜೇಂದ್ರನನ್ನು ಕಂಡು ಎರಗಿದನು ಅಲನಯದಿ ಅರಸುಲೆ ಕೈ ಮುಗ್ಗಂಡೆ ಇದು ಕಡಪಣಂಚಿನ ಓಲೆ ಎನ್ನ ಕೈಗೆ ದಿಕ್ಕಿಡು ಓಲೆನ ಓದುದು ಇಡಮುಟ್ಟ ಬೈದೆ ಕೆಲ್ಲತ್ತ ಮಾತನಾಡಿದ ಶಂಭು ಕಲ್ಕುಡನ ಮಗಿ ಯಾನಿ ವೀರ ಕಲ್ಕುಡಿ ತಾಯಿಗಳು ಎಪ್ಪಡೆ ಇருந்து ಗೊತ್ತಾಯಿತು ವೀರ ಕಲ್ಕುಡ ಕೇಳು ಬಾಹುಬಲಿ ವಿಗ್ರಹ ಅವಿನ ಪೊರ್ಲುನು ತೂತು ಮರ್ಲಾಯೇಯಾನು ಅಪ್ರತಿಮವೈನ ಸೌಂದರ್ಯಟು ఆయన ಕೆತ್ತನೆ ನಿಕ್ಲೆ ಆ ಕಲಾ ನೈಪುಣ್ಯತೆಗೆ ಬೆರಗಾಯಿನೆಯಾನು ಜೈನ ಕುಲದ ಕಣ್ಣ ಆರಾಧ್ಯ ದೈವದ ಪ್ರತಿಷ್ಠಾಪನೆ ಅವಳು ನಡುತ್ತುಂಡು ಆಂಡ ಮಾತಾ ಜನಕುಲ ಆಡಿಗಬೋದು ಆರಾಧನೆ ಮಲ್ಪಡಾಪುಂಡು ಅವು ಹತ್ತಿ ಈ ತುಳುನಾಡಿಟೆ ಐಕೊಂಜಿ ಅವಕಾಶ ಮಲ್ತು ಕೊರಡು ಒಂದನ ಉದ್ದೇಶ ದಿವನ್ನೇಯಾನು ಅವಳ ನಮ್ಮ ಈ ಕಾರ್ಲಟ್ ಆ ಬಾಹುಬಲಿನ ಪ್ರತಿಷ್ಠಾಪನೆ ಆವಡು ಐಕ್ ಬೋಡತ್ತಿ ನಿನ್ನ ನಿಡಗಿಲಿ ಪುಡಾಯಿನೇಯಾನು ಆಯ್ನ ಆತ ಬೇಕಾ ಆ ಬಾಹುಬಲಿನ ಮೂರ್ತಿನಿ ಕೆತ್ತನೆ ಬಂತು ಕೊರಡು ಬಂಡಿತು ಅರಸಲೆ ಏಕಲ ಕೆಲಸನೇ ಒಂದು ಮೂರ್ತಿನ ಕೆತ್ತನವು ಅಂಡ ಅಂಜಿನ ಮೂರ್ತಿನ ಅಲ್ಪಂಜಿ ಮಾತ್ರ ಕೆತ್ತೀನಿ ಅಂಚಂದು ಆಪುಜಿ ಇಜ್ಜಿದ ಪಂಪುಜಿ ಮೂರ್ತಿನ ಕೆತ್ತವೆ ದೇವರನ ದಯಲ ಇನ್ನ ಆಶೀರ್ವಾದಲ ಬೋಡು ಖಂಡಿತ ಕೆತ್ತ ಅವಡು ಜಾಗ ಒಲ್ಪಂದು ಐದು ಮಾಡಬಲ ವ್ಯವಸ್ಥೆನ ಪೂರ ಎಲ್ಲ ಬಂತು ಕೊರ್ಪೆ ಮನದೊಂದು ಉತ್ತಾಪದಲ್ಲಿ ಪದ್ಮ
ಈ ಪ್ರಪಂಚಡ್ ಶ್ರೇಷ್ಠವಾಯಿನ ಜನ್ಮವನ್ನು ಕೇಳಿದ ಮಾನವ ಜನ್ಮ ಐಟಲ ಪುಣ್ಯ ಜೋಕಲಾದ ಪುಟ್ಟುಡು ನಾಂಡ ಪೂರ್ವ ಜನ್ಮದ ಪುಣ್ಯದ ಫಲನೇ ಬೋಡುಗೆ ದಾಯಿಗೆ ಪಾತ್ರನ ಪಂಡೆ ಒಂದು ಪಡೆಯನಂಚಿತ ವಸ್ತು ಅಕೇರಿ ಮಿಟ್ಟ ಉರಿಯೋಡು ನಾಣ್ಯ ಯೋಗ ಪಂಪ್ ನೋವು ಬೋಡುಗೆ ಆ ಪಡೆಯನಂಚಿತ ವಸ್ತು ನಮ್ಮೊಟ್ಟಿಗೆ ಶಾಶ್ವತವಾದ ಇಪ್ಪಡು ನಾಣ್ಯ ಯೋಗ್ಯತೆ ಬಂತು ನೋವು ಬೋಡುಗೆ ಯೋಗ ಯೋಗ್ಯತೆ ಜೀವನ ರಡ್ಡುಲ ಪಡೆಯೋಡು ನಾಂಡ ಪೂರ್ವ ಜನ್ಮದ ಪುಣ್ಯದ ಫಲನೇ ಬೋಡಿ ಅಂಚಾದ ಮನಸ್ಸು ಕೊಂಚ ರೀತಿಯ ನೆಮ್ಮದಿಯ ಒಂದುಂಡು ಸತ್ಯ ಧರ್ಮದ ಅರಮನೆ ಒಂದು ಕೀಳು ನಾಂಡ ಒಂದು ಕಾರ್ಲದ ಅರಮನೆ ಮುಲ್ಪದ ಅರಸಲು ಭೈರವ ಅರಸಲು ಆರನ ಮೋಕಿದ ಮಗಳಾದ ಈ ಪ್ರಪಂಚದ ಬಲ್ಪುನತು ಈ ನಾಲಿಯ ಪದ್ಮಾಜಿ ಪನ್ಪುರ ಪುದರನ ದೀದು ಪ್ರೀತಿಡು ತಾಂಕೊಂದು ಬತ್ತೇರು ಮನಸ್ಸು ಕೊಂಚ ರೀತಿಯ ನೆಮ್ಮದಿ ಇತ್ತುಂಡಲ್ಲ ಇನಿತ್ತು ದಿನದ ಅದನ ದಾಂಡ ಮನಸ್ಸು ಕೊಂಚ ರೀತಿಯ ಬೇಜಾರು ದಾಯ ಪಣ್ಣು ದಾಂಡ ಆ ನೇಸರ ದೇವಿರು ನೆತ್ತಿಗೆ ಬತ್ತದುಂತದೇರು ಮಧ್ಯಾಹ್ನದ ಪೊರ್ತು ಭಾರಿ ಸೆಕೆ ಒಂದುಂಡು ಸದ್ಮಾಲ್ ಪನ್ನುಲೇನು ಪೂರ ಬರಿಯರ ಬಂತೆ ದಾಯಿಗ್ ನಮ್ಮ ಇತ್ತನ ಚಿತ್ನ ರಾಮ ಸಮುದ್ರಗ ಪೋಡು ಒಂತೆ ನೀರಾಟ ಗುಬ್ಬುಡು ಪೂತ ಬಿತ್ತಲಿನ ಪೂರ ತಿರ್ಗೊಂದು ಬರಡು ಆತ ಮಾತ್ರ ಅತ್ತಿಯೇ ಎನ್ನ ಅಪ್ಪಾಜಿ ಮಾಮಲ್ಲ ಒಂದು ಗುಮ್ಮಟ್ಟನ ಕೆತ್ತ ಒಂದು ಲೇರಿಗೆ ಐಲ್ಲ ತೋಡು ಮನ್ಪುನ ಆಶೆ ಇಂಕ ಅಪ್ಪಗಂಡ ಮುಲ್ಪನಿ ಪಾತ್ರ ನಿಂತ ತಡ ಮನ್ಪುನು ದಾಯಿ ಆಯ್ನತ್ತು ಬೇಗ ಹಂಚಿ ಪೋಪಿ ದುಃಖ ಪಂಡಿನ ದಿನದ ದುಂಬೆ ಈ ಮೂರ್ತಿಯನ್ನು ಕೆತ್ತದಾತಂದೆ ಪ್ರತಿಷ್ಠಾಪನೆಗೆ ದಿನದೀಲೆ ಅರಸುಲೆ ಆ ಮೂರ್ತಿನ ಅಲ್ಪದ ಇರಮುಟ ಗುಣಮ್ನ ವ್ಯವಸ್ಥೆ ಮಲ್ಪುಳೆ ಎಂದು ಪಂಡೆ ಪಂಡಿ ಬೆಟ್ಟಿಗೆ ಆಯ್ಕೆ ಬೋರ್ತಿನ ವ್ಯವಸ್ಥೆ ಅಂದ ಮೂರ್ತಿನ ಸರ್ತ ಉಂತಾರ ಪ್ರಯತ್ನ ಸರ್ತ ಉಂತು ಎತ್ತ ಅಂದ ಮಂಡೆ ಬಿತ್ತಿ ಅಮಲ್ ತೊಂದಿತ್ತನೆ ಅವೇ ಬೊತ್ತಿಗೆ ಧೈರ್ಯದ ಪಾತ್ರೆ ಅನ್ ಪಂಡೆ ಪಂಡ ಮೂರ್ತಿನ ಕೆತ್ತಿನೇ ಯಾನ್ ಮಾತೆರ ಪ್ರಯತ್ನ ಮಾತಾಡ್ದು ಇರ್ಪರ ನಿಖೇಳು ದಾಯಿಜಿ ಅಪಗಣ ದೇವರ ಸಂಕಲ್ಪ ದಾದೊಂಡ ಗೊತ್ತಿಜ್ಜಿ ಮೂರ್ತಿ ಕೆತ್ತಿನೇ ಮನಿ ಬಂದ ಉಂದದೆತ್ತ ಆಯ್ ಕೈ ಕೊಡ್ಕೆತ್ತ ಬಂಟ್ನ ಸಂಕಲ್ಪನ ದಾನ ಐಕ್ ಬಾಡದ ಮೂರ್ತಿ ಯಾನ್ ಕೈ ಕೊರ್ನ್ಯನೇ ಕೊರ್ನ್ಯ ಮೂರ್ತಿ ಸರ್ತ ಗುಂತುದುಂಡು ಬಾರಿ ಪೊರ್ಲು ಇರು ಮನಸ್ತ ಕೆಲಸ ಪೂರ ಬಾರಿ ಪೊರ್ಲು ರಾದು ಮೂರ್ತಿದ ಪ್ರತಿಷ್ಠಾಪನೆಲಾಂಡ್ ಮಾತಾ ಸಾಧು ಸಂತರ್ನ ಸಮ್ಮುಖಟು ಮಹಾಮಸ್ತಕಾಭಿಷೇಕ ಮನಸ್ಸು ಬಾರಿ ಸಂತೋಷ ಪಡೆಯುತ್ತೀರಿ ಅಗುಳ ಗೌರವದಿಂದ ಶಿಲ್ಪಿಯ ನುಡಿದಿ ಬಲು ವಿಧದ ಉಡುಗೊರೆಯದಿ ಬಲು ವಿಧದ ಉಡುಗೊರೆಯದಿ ಯೋತರಿ ಮನ್ನಿದಿ ವೀರ ಮಗಳ ಜಗವರಿಯ
ಬರುತ್ತೆ ಮನಸ್ಸಿಗೆ ಎನ್ನಿತೆ ಈ ಗೊಮಟೇಶ್ವರನು ಕೆತ್ತಾಯಿನೇ ಯಾನ ಪ್ರತಿಷ್ಠಾಪನೆ ಮಾಡ್ತಾನೆ ಆಡ ಆ ಶಿಲ್ಪನು ತುನಗ ಕಲಾವಿದ ಕೈ ಚಲಕ ಹೋಗುಂಡು ಕಲಾ ನೈಪುಣ್ಯತೆ ಹೋಗುಂಡು ಅವನು ತುನಗ ಮನಸ್ಸಿಗೆ ಬಾರಿ ಸಂತೋಷ ಆವಂತುಂಡು ಅವೆಟ್ಟಾರು ನಿನ್ನಂಚಿನ ಒಂಜಿ ಕಲಾವಿದಾಗ ಒಂಜಿ ಮಾನ್ಯತೆಯನ್ನು ಕೊರಡು ಮಾಲಿತಾವನು ಬನ್ನುತ್ತೆಯನ್ನ ಮನಸ್ಸಿಗೆ ಸಂಕಲ್ಪ ಮಾಡ್ತಾನೆ ಯಾನು ಕವಲ ಕಲಾವಿದರಿಗೆ ಆಗ್ಲಿಕ್ಕಿತ್ತಿನ ಕಲೆಕ್ಕೆ ಸರಿಯಾದ ಗೌರವವನ್ನು ಕೊರಡು ಆ ಮೂಲಕ ಮಾತಕ್ಕೆ ಪ್ರೋತ್ಸಾಹ ಕೊರಡು ಬಣ್ಣದ ಮನಸ್ಸಿಗೆ ಎನ್ನಿನೇ ಯಾನು ಆಯ್ತು ಮಾಡತ್ ನಿನ್ನಂಚಿನ ಕಲಾವಿದನು ಅಂಚನೆ ಬುಡ್ಪುಜಿಯಾನು ನಿನ್ನಂಚಿನ ಶ್ರೇಷ್ಠ ಕಲಾವಿದಗೆ ಸರಿಯಾದ ಹೊರತು ಒಂಜಿ ಸನ್ಮಾನ ಮಲ್ಪೋಡು ಬಣ್ಣದ ಮನಸ್ಸಿಗೆ ಎನ್ನಿತೆ ಆಯ್ತು ಮಾಡತ್ ಮಾತ ವ್ಯವಸ್ಥೆ ಎಲ್ಲ ಯಾನು ಮಲ್ಪೆ ಒಂಜಿ ಮೂಜಿ ದಿನ ಮೂರು ಉಂತುದು ಈ ವಿಶ್ರಾಂತಿನ ಬಡಲ ಆ ಮೂಲಕ ಮಾತು ಮಾನ್ಯತೆ ವ್ಯವಸ್ಥೆ ಪೂರ ಬಿಡಾರದ ವ್ಯವಸ್ಥೆ ಬಂತು ಉನ್ನತ ವ್ಯವಸ್ಥೆ ಬರು ಪೂರ ಬಂತು ಆವುಗಳ ಮುಖ್ಯವಾಗಿ ಕಳೆಯಲು ಮನನೊಂದು ತಾಪದಲ್ಲಿ ಪದ್ಮಾಜಿ ಮತ್ತೊಮ್ಮೆ ವೀರನ ಪದವಲಿ ಉತ್ಸವ ಪೂರ ಖರೀದಾಂಡ್ ಆನಿದ ದಿನ ಇನ್ನ ಬೆಲೆದಾಳು ಒಂಜಿ ಪಾತ್ರೆನ ಬಂದು ಕಡಪುರ್ದು ಕೊರಿಯೆ ಆ ಗುಮ್ಮಟ ಕೆತ್ತವನ ಚಿತ್ನ ವೀರ ಕಲ್ಕುಡಿ ಆಯ್ನ ಪೊರ್ಲುಂಡ ತೂದು ಮರ್ಲಾಯಿನಾಲಿ ಯಾನ್ ಪಾತ್ರೆನ ಬಂದು ಕಡಪುರ್ದು ಕೊರಿಯೆ ಆಯ್ನ ಈತ್ನೇಟಗಲ ಉತ್ತರ ಬೈಜಿ ಅಪ್ಪಗಂಡ ಒಂಜಿ ವಿಚಾರ ಆ ಬೇಲೆದ ಗುಂಗುಡು ಮರೆತು ಪೋದಿಪ್ಪು ಅಪ್ಪಗಂಡ ಆ ಪಾತ್ರೆನ ಅಂಚಿನ ಒರಿಪಾಂಡ ಆಪುಂಡ ಎನ್ನ ಅಭಿಪ್ರಾಯ ನಾಡನೆ ನೇರವಾದ ಪಂಡ ಬಾರಿ ಇಟ್ಟೆ ಅಪ್ಪಗಂಡ ತಡಮನ್ಪುನು ದಾಯಿ ಆ ಇತ್ನಡಿಗೆ ಅನ್ಕೋಪೆ ಬಂದಿರೇ ಬನ್ನಿ ಚಿಕ್ಕಮ್ಮಾಜಿ ಕೊಳ್ಳಿರೆ ಮನ್ನಿದೆ ಕೊಡೆನೋ ಇಲ್ಲೋ ಮಲ್ಲಪ್ಪೆ ಮೂಲು ಎಲ್ಲಿಯಪ್ಪೆ ಈರಿ ಎದುರು ಬಂದ ಕೈ ಮುಖ್ಯ ಮನೆ ಬಂದ ಆಪುಡ ಅವಂದು ಈರೇನೆಯನ್ನು ಏಪಲ ತೂಂದಿಪ್ಪೆ ಒಲ್ಪ ಗೊತ್ತುಂಡಿ ಚಾಕರಿ ಚಾಕರಿ ಮತ್ತ ಸೇರ್ಸ ಒಂದು ದಂಡಿಗೆ ಮಿತ್ತು ಕುಳ್ಳುದು ಅಲ್ಪ ದಾಡೆ ಮುಟ್ಟ ಬರ್ಬಿನಿ ಅಲ್ಪ ಬೀರ ಬೊಬ್ಬಿನಿ ಏಪಲ ಬಯ್ಯದ ಬರ್ತು ಅಂಡ ಇನಿ ಅಂಚತ್ತು ಮಧ್ಯಾಹ್ನದ ಬರ್ತು ನಟ ಮಧ್ಯಾಹ್ನ ದೊಂಬು ಕಾಯದುಂಡು ಮಿತ್ತಲ ಕಾಯಂಡು ತಿರ್ತಲ ಕಾಯಂಡು ಚಾಕರಿ ಚಾಕರಿ ಏರ್ಲ ಇಜ್ಜೇರಿ ಒಟ್ಟೆ ಬೈತಾರೆ ಅವಳು ನಡತ್ತೊಂದು ಬೈತಾರೆ ಖಾಲಿ ಕಾರಣಿ ಚೆ ಬತ್ತಿನ ಇದೇನು ಮುಲ್ಪಣೆ ಉಂಟದೆ ಆ ಪಾತ್ರದಲ್ಲ ಇಲ್ಲಡೆ ಉಲೈ ಬಲೆ ಎಂದು ಲೆತ್ತಿಜಿ ಬರಪ್ಪಿದೆ ಉಲೈ ಬಲೆ ಎಂದು ಅಪ್ಪೆ ಒಂದು ಎಂಟು ಕುಳ್ಳ ಮಂತನ ಮುಕ್ಕಲಿ ಕಲ್ಲದ ಮುಕ್ಕಲಿಗೆ ನೆಟ್ಟಿ ಅನುಕೂಲಡೇನ ಇದು ಭತ್ತದ ಬೇತ ಮನೆ ಕೊರಿಯರದ ಅಲಜ್ಜಿ ಈ ನೆಟ್ಟು ಕುಳ್ಳುನಪ್ಪೆ ಮಲ್ಲಿಜ್ಜಪ್ಪ ಅವಂದು ಈರೇನು ತೂನಗ ಎಂಗ ಆಶ್ಚರ್ಯ ಅಪ್ಪನಿ
ಒಂಜೆ ಇಂಚಾದಿಪ್ಪ ಎಂಚ? ಅರಸುಲೆಗೆ ನನದಾದನ್ನ ಪಾತೆರ ಇತ್ತನ ದಾನ್ನ ಆರೆಗೆ ಬರಿಯರ ಉಳ್ಸೋತಿ ಪಾಪೆ ಈ ವಿಚಾರಣೆ ಪಂಡದ ಬಲ ಈರೇನು ಕರಪುಡಿಯರ ದಾನ್ನ ಅಂಚ ಬತ್ತರ ದಾನ ದಾನೆ ಬತ್ತರನ್ನು ಮನಲಿ ಅರಸಲು ಕಡಪುರು ಗುರುನ ಬಕ್ಕ ಯಾನೇ ಪಾತ್ರೆಡುದು ಬತ್ತಿನ ದಾನೆ ಏನು ಅರುಹವೇನೆವು ಅವನರಿಯ ಸಖಿಯನ್ನು ಒರೆಯದೆ ಹಿಂಗಿದ್ದವನು ಸಖಿಯು ಒರೆಯದೆ ಹಿಂಗಿದ್ದವನು ಸ್ವಾಮಿ ಸ್ವಾಮಿ ಏನು ಕೈ ಮುಗ್ಗೊಂಡೆ ಇರೆಗೆ ಬನ್ನಿಯ ಈರೆಗೆ ಕೈ ಮುಗಿರ ಬಲ್ಲಿ ಅರಸು ಮಗಳೇರು ಅಂಚತ್ತು ಇರೆಗೆ ಕೊರ್ಪುನ ಚಿತ್ತ ಒಂದು ಗೌರವ ದಾಯಿ ಗೊತ್ತಾಂಡೆ ಅವೇತು ವಿದ್ಯೆಯನ್ನು ತೆರೆಯೊಂದು ನಾರಿ ಮಾಮಲ್ಲ ಶಿಲ್ಪಿಲ ಅಂದ್ ಐಕೋಸ್ಕರ ಇರೆಗೆ ಕೊರ್ಪುನ ಚಿತ್ತ ಗೌರವನಿ ಯಾನು ಕೊರಿಯೆ ಒಂದು ಯಾನು ಬತ್ತಿನ ಚಿತ್ತ ವಿಚಾರ ಬೇತೇವುಲತ್ ಆನದಿ ನಿನ್ನ ಬೇಲದಾಲಿನ ಕಡಪುಡು ಕೊರಿಯೆ ದಾದನ ಒಂಜಿ ವಿಚಾರನ ಪಂಡದ ಕೊರಿಯೆ ಆನಿ ಬೇರೆ ಮತ್ತೊಂದು ಸುಮಾರು ಜನ ಬತ್ತು ಪಾತಿರದು ಪೋಪಿರು ಅವನು ಪುರ ನೆನಪುದು ಹೇಳ ರಾಪುಡ ಎನ್ನ ಮನಸ್ಸು ಒಲ್ಪ ಮೂರ್ತಿನ ಕೆತ್ತು ನಲ್ಪ ಐತ ಬಗ್ಗೆ ನೆನಪಿಜ್ಜಿ ದಾದ ಬಂತಾರೆ ಈರಾದೆ ಬತ್ತರತ್ತ ಈರೆ ಬಲ್ಲೆ ಅಂದ ಯಾನ್ ಅಂದಜಿ ಮಲ್ತುಂಡೆ ಈರ್ ಮಲ್ಪುನಂಚಿತ್ತ ಬೇಲೆಡಾವು ವಿಚಾರ ಮರೆತು ಬೋದಿಪ್ಪು ಅಂದೆ ಬಿಷ್ಟುಗಳು ಊಜಿ ಬೇರೆ ಬೇರೆದ ಬಗ್ಗೆನೇ ಗಮನ ಬೋಡು ಬುಕ್ಕಂಜಿ ಕಡೆಗೆ ಮನಸ್ಸು ಬೋವರ ಬಲ್ಲಿ ಅಂದೆ ಐಕೋಸ್ಕರ ಮೆನ್ನ ಮನಸ್ಸು ಡಿಪ್ಪುನಂಚಿತ್ತ ಅಭಿಪ್ರಾಯ ನೇರವಾದ ಎರಡನೇ ಪನ್ನೋಡು ನೇರ ಬಂದದ್ದು ಎಡ್ಡೆ ಉದ್ದೇಶಡು ಬತ್ತಿನಾಲಿ ಯಾನ್ ಅಂಚಾದ ಬೇತೆವುಲತ್ತು ಆನಿದ ದಿನ ಈರಿನ ತೂನಗನೆ ಯಾನ ಮನಸ್ಸು ಹೊತ್ತು ಪೋತಿನಾಲಿ ಈರ್ನ ರೂಪಗೆ ಯಾನು ಮರ್ಲಾತ್ತೆ ಅಂದು ಅಂದ್ ಪುಣ್ಣಾಯಿನಾಲಿಗೆ ಒಂಜೊಂಜಿ ಆಸೆ ಇಪ್ಪುಡು ಎಡ್ಡೆ ಗುಣ ಇಪ್ಪುಡು ಎಡ್ಡೆ ರೂಪ ಇಪ್ಪುಡು ಎಡ್ಡೆ ಪಾತಿರುಡು ಪನ್ಪುನ ಆಸೆ ದೀವೊಂದು ಇಪ್ಪಿರು ಅತ್ತಿ ಆ ಆಸೆ ಪೂರ ಈರಡ ಉಂಡು ಪನ್ಪುನವು ಸತ್ಯ ಐಕೋಸ್ಕರ ಈರಡಕ್ಕೆ ನೋಡು ಎನ್ನ ಜೀವನದ ಇಂಕೊಂಜಿ ಬದುಕನ್ನು ಕೊರ್ದು ಎನ್ನ ಬಾಳನ್ನು ಉದ್ಧಾರ ಮಲ್ಪೊಡು ಎನ್ನ ಮಿತ್ತು ಕರುಣೆನು ದೀವಡು ಎನ್ನ ನೀರು ಮದಿಮೆ ಆವೋಡು
ಬರಂದುಂಡು ಈ ಪ್ರಯಾಣಡು ಆಣಗಾವಡು ಪೊಣ್ಣಗಾಡು ಮದ್ಮೆ ಆಪಣ ಆಸೆ ಮೂಡುನ ಸತ್ಯ ಅಂಚಂದು ಮದ್ಮೆ ಆಪನಲ್ಪ ನಾವಂತೆ ಆಲೋಚನೆ ಮಾಡ್ಪಡ ಈರು ಏರು ಯಾನಿ ಏರಿಂದು ಈರು ಏರು ಒಂಜೂರ್ದ ಅರಸು ಮಗಳು ಅಂಚ ಅಂದು ಈರೆಗೆ ಈರ್ನ ಅಪ್ಪೆ ಮಗಳು 10 ಜೋಕುಲಿಜ್ಜಿ ಇಪ್ಪನಿ ಒರ್ತೇ ಮಗಳು ಬಾರಂಜಿ ಮೋಕೆ ನೀರಿನ ತಾಂಕಿನಾರು ಇಡೆ ಮುಟ್ಟ ಈರ್ನ ಅಪ್ಪೆ ಮೀರಿ ಒಯ್ಕಲ ಕೊರತೆ ಮತ್ತು ಇಜಿರಿ ಅಂಚಿನಲ್ಪ ದಾಯಗೋದ ಅನ್ನ ಎನ್ನ ರೂಪಗ ಅತೆನ್ನ ಗುಣ ನಡತೆಗ ಅತೆನ್ನ ಬೇಲಿನ ತುವಿನಂಚಿನ ಈರು ಏನನೇ ಮದುವೆ ಬಂದ ಆಸಿರದಿ ಒಂದು ಬತ್ತಾರು ಈರ್ನ ಆಸೆ ಒಂದು ತಪ್ಪು ನಾನು ಪಂಪಿನಿ ಒಯ್ಕಲೊಂಜಿ ಸಮಾನತೆ ಪಂಪನ ಬೋಡು ತೂಲಗಿರಿ ಅರಸು ಮಗಲು ಯಾನು ಶಿಲ್ಪಿ ಈರ್ನ ಯೋಗ್ಯತೆ ಎಂಚಿನ ಎನ್ನ ಹಣೆ ಬರ ಎಂಚಿನ ಅವತ್ತಂದೆ ಈರ್ನ ಅಮ್ಮೆರಿಂಚಿನ ತೀರ್ಮಾನ ಮಂತಿಪ್ಪು ಎನ್ನ ಮಗಳೇನಂದು ಎಟ್ಟೆ ಅರಸು ಮಗಂದು ಮದ್ಮೆ ಅಂತ ಕೊಡು ಆ ಮೂಲಕ ಸಂತೋಷಗಳು ತಿಳಿತೊಂದು ನಣಿತೊಂದು ಇಪ್ಪಡು ಇಂಚಿನ ಆಸೆಯನ್ನು ಕಟ್ಟೊಂದಿಪ್ಪಿರು ಅಂಚಿನ ಅಲ್ಪ ಈರು ಪೋದ್ಬೋದು ಏನ ನೀರು ಮೋಕೆ ಮಂತಾರ ಆರ್ ನಮ್ಮ ಮನಸ್ಸಿಗೆ ಬೇಜಾರು ಬಂತಲೇ ಕತ್ತಿ ಐಕ್ಬೋಡಾದ ಬಂಟೆ ಇಂಚೆ ಮತ್ತೆ ಜೋಕ್ಲ ಅಡಿಗೆ ಪಾತಿರಚ್ಚಿ ಅವತ್ತು ನಿನ್ನ ಪೋಪಿನ ಸಾಜಿ ಸರಿಪ್ಪು ತಪ್ಪು ಸಾಜಿ ದೇಪಳ ಪೋರ ಬನ್ನಿ ಈರು ಭಕ್ತಿನ ಒಂದು ಸರಿ ಸಾಜಿ ಹತ್ತು ನೆನ್ ಗೊತ್ತಾ ಅಂದ್ರು ಇಂಚೆ ಮತ್ತೆ ಪಾತಿರ ಚಪ್ಪಿ ಪ್ರೀತಿಯ ವಿಷಯಕ್ಕೆ ಜಾತಿ ಪದವಿ ಸಿರಿಸೂತ ಕವಿ ಹೋದೆ ಜಗದಲ್ಲಿ ಜಾತಿ ವಿಚಾರನ ಬರುದಿಲ್ಲ ಯಾರು ಮಿತ್ತು ಬಿಟ್ಟಡುಲ್ಲೆ ಈರು ತಿತ್ತು ಬಿಟ್ಟಡುಲ್ಲೆ ಶ್ರೀಮಂತಿ ಪಂಪು ಶಾಶ್ವತನ ಬಲ್ಲೆ ಒಂಜಿತ್ತು ಒಂಜಿ ದಿನ ಆಯ್ ಬಡವೆ ಆದಿ ಪುಟ್ಟುಡು ಹತ್ರ ಶ್ರೀಮಂತಿ ಆದ ಪುಟ್ಟುವಿ ಒಂಜತ್ತು ದಿನ ಶ್ರೀಮಂತಿ ಆಯ್ನೆ ಬಡವೆ ಆವಡಿ ಬಡವೆ ಶ್ರೀಮಂತಿ ಆವಡಿ ಅವರ ಬಳ್ಳಿಂದ ದಾಳಿ ಅಂಚಾದ ಜೋ ನೀರಿ ಆ ಒಂಜತ್ತು ಒಂಜಿ ದಿನ ಅಂಚನೆ ಶ್ರೀಮಂತಿ ಆಯ್ನೆ ಲಂಚಿನಿ ಒಂಜತ್ತು ಒಂಜಿ ದಿನ ಬಡವೆ ಆವಡಿ ಬಡವೆ ಆಯ್ತನೆ ಶ್ರೀಮಂತಿ ಆವಡಿ ಅಂಚ ನೀರು ಪಡಮುಲ್ಲ ಜಾತಿ ವಿಷಯ ಅಡ್ಡ ಬರ್ಕೊಂಡು ಪ್ರೀತಿ ಕೆದುಟೂರಿ ಬೂರ್ದಿಪ್ಪೆ ಒರಿ ಸಾಧಿನ ಪೋದಿಪ್ಪೆ ಆ ಪುತ್ತುಗು ఆయన బచ్చమ్మని కూడా ఉందంట అంటే జాతికి పదవి ఉందికే నిన్న శ్రీమంతికి ఉన్నదికే రక్షణ బలుతుంది ನಮಕ್ ದೀಪ ಪುತ್ತಕ ನಚಿತ್ತ ಪೊತ್ತುಗು ಆ ದೀಪ ನಿನ್ನ ಪದವಿ ಉಂಡ ಜಾತಿ ಉಂಡಾದಕ್ಕೆ ಏನು ಉಂಡ ಏರು ಪುತ್ತಣ್ಣಲ್ಲ ಪದವಿ ಇಟ್ಕೊಂಡು ಅತ್ತೆ ಅಂಚಾದ ಈ ಪುತ್ತಗ ಈ ರೈತ ಬಗ್ಗೆ ಮಂಡಿ ಬೆಚ್ಚ ಮಲ್ಕೊಂಡು ಉಡ್ಚಿ ದಾಯಪಣ್ಣಂಡ ಒಲಿದು ಬತ್ತು ನಚಿತ್ತ ನೀರು ಒಲಿದು ಬತ್ತು ನಚಿತ್ತ ಭೂಮಿ ಒಲಿದು ಬತ್ತು ನಚಿತ್ತ ಪುಣ್ಣ ಏಪಲ ಕೈ ಮುಡಿಯಿರುವಲ್ಲಿ ಅವು ಪುರುಷಗ ಭೂಷಣ
ಅಂತ ಬಂದ್ಪೇರು ಅಂಚಾದು ಈ ಪ್ರೀತಿದ ವಿಚಾರ ಗೀರು ಮಂಡ್ಯ ವೆಚ್ಚ ಬಂದು ಕೊಡ್ಸಿ ಇತ್ರೇಟ್ ಏನ ಅಪ್ಪಾಜಿ ಹೂವೇ ಒಂಜಿ ವಸ್ತುನು ಕೇಳಿಂದಾಂಡ ಇಚ್ಚಿನ ಬಂದ ಯಾನು ಕೇಳಿಕ್ಕೆ ದುಂಬು ಆ ರೀತಿ ಕನಸು ಬಂದಿತ್ತು ಅಂಡ್ ಈ ವಿಚಾರ ಪಣ್ಣಂದಾಂಡ ಎನ್ನ ಅಪ್ಪಾಜಿ ಖಂಡಿತವಾದ ಇಚ್ಚಿನ ಬನೆಯರು ಇರಗಿಲ್ಲ ಖಂಡಿತವಾದ ಬದಿ ಬರ್ಪೇರು ಐತ ಬಗ್ಗೆ ಮಂಡ್ಯ ವೆಚ್ಚ ಬಂದು ಕೊಡ್ಸಿ ಆ ವಿಚಾರ ಪೂರ ಬರಿಕದಿಲೆ ಏನನ್ನು ಮದಿಮೆ ಆದೆ ಸರಿ ರಕ್ಷಣೆ ಮಾಡ್ಕೊಡು ಬೋರ್ಡ್ ಬೋರ್ಡೇ ಬದುಕು ಬೆಳಗು ನಾಟ ರಕ್ಷಣೆ ಮಾಡ್ಕೊಡ್ದು ಅಂಚೆನೆ ಈರ್ದುವರೆಗೆ ದಾಯ್ದು ದಾಣ್ಣ ಎಲ್ಲ ಬಂದು ಮಕ್ಕಳಾದರೆ ಏನನೇ ಮದುವೆ ಮಾಡಿದ ಆಲೋಚನೆ ಮಾಡ್ತಾರೆ ಏನ ಆಲೋಚನೆ ತಪ್ಪು ಗೊತ್ತದೆ ಅರಸನ ಯೋಗ್ಯತೆ ಇದ್ದೊಂದು ಮರ್ಯಾದೆ ಬದುಕಿನಾರ ಅಂಚಿನಪ್ಪ ಈ ಏನನ್ನು ಮದುವೆ ನಾಟ ಅರಸನ ಮರ್ಯಾದೆ ಓಡಿ ಹೋಗುದು ಇರೋ ಯೋಚನೆ ಮಾಡ್ತಾರೆ ಅಪ್ಪಮ್ಮೆ ಎದ್ದು ಬರೋಣ ತಾಕ್ಬೇಕು ಈರೇ ಪಂಡರೆ ಅಮ್ಮೆ ಊರು ಬೋರ್ಡು ಪಂಡ ನಾನು ಅಪ್ಪಣೆ ಕೂಡ ಕೊಡ್ಬೇಕು ಆತನಿ ಮೋಕೆ ತಿಪ್ಪನಾಗ ಆ ನಿಮಿತ್ತನೇ ಈರೆಗಿನ ಮೋಕೆ ಬೋಡಿ ಆತ ಮರ್ಯಾದೆನ ಒಯ್ದುಕೊಡು ಈ ನಂಬಿಕೆ ಈರೆ ಕೊಡು ಅಂಚಿನಪ್ಪ ಈರೇನ ಮದ್ವೆ ನಾಟ ಅರಸನ ಮರ್ಯಾದೆ ವಿಧಿ ಬಾರಿ ಮದ್ವೆ ಕಾಪಿ ಐದು ಕೊಡಾದ ಪಡೆದಲ್ಲೇ ಮದ್ವೆದ ಆದ್ರೆ ಗುರ್ತು ಬಲ್ಲ ಹಾಗೆ ಹಠ ಮಾಡ್ಕೊಳ್ಳಿ ಇರಡಿ ಏತಕ್ಕೆ ನಿನ್ನಲ್ಲಿ ಮದುವೆ ಆಪಜಿದ ಹಟ್ಟನೆ ಬತ್ತೊಂದು ಆಪಜಿ ಅವ ಆಪಜಿ ಈ ಮದುವೆ ಆವಡೆ ಮದುವೆ ಆಪುನು ನಿತ್ತನ ಜೀವನ ಇರೇನಿ ಮಾತ್ರ ಬೇತೇರು ಲ್ಯಾಂಡ್ ಮದುವೆ ಆಪಜಿ ಮದುವೆ ಆವಡೆ ಮದುವೆ ಮದ್ವೆ ಆಪುನ ಬಿಡ್ಲೆ ಈಗ ಮೋಡಿ ಮಾರೇಂಗ ಮಾಡದಿತ್ತು ಯಾರು ಕೊಡ್ಬಾರ್ದು ಇಚ್ಚನಿಗೆ ಜೀವನ ಮದಿಮೆನೇ ಅವರ ಬಲ್ಲಿ ಅಂತಿನ ಶಿಕ್ಷೆಯಾದೇನ ಅಪ್ಪಾಜಿನ ಕೊರಪಾವೆ ಒಂದು ವೇಳೆ ನಿಮಗೆ ಶಿಕ್ಷೆ ಕೊರಪಾಯಿದಿಂದ ಇನ್ನ ಪದರ ಪದ್ಮಾಜಿ ಅಂತ ಸರಿ ನಿಕ್ಕ ಶಿಕ್ಷೆನಿ ಯಾರು ಕೊರಪಾವೆ ನಿಕ್ಕ ಶಿಕ್ಷೆನಿ ಯಾರು ಕೊರಪಾವೆ ಅಪ್ಪಾಜಿ ಸರಿಯಾದ ಶಿಕ್ಷೆ ಹೋಗ್ಕೊಂಡ ಈ ಮುಲ್ಪಾಡ್ತು ಗರಿಬಾರ್ ಮಕ್ಕಳು ಬಂದು ಕಟ್ಟುಗೆರೆ ಹಾಕಿ ಬಂದಿದೆ ಓಲ್ಮೇಲೆ ಕಟ್ಟುಗೆರೆ ರಾಜಾಜ್ಯನ
ಜೀವನವಿಲ್ಲ. ಈ ಭೂಮಿಡು ಅವೇತೋ ವಿಸ್ಮಯನು ದಿನನಿತ್ಯ ನಡೆದೊಂದು ಅಂಚನೆ ಎಲ್ಲ ಉಡಲಿಲ್ಲ ಇತ್ತಂಜಿ ಆಸೆ ಬಿಟ್ಟುದುಂಡು ಬೇಡೂರದ ಊರುಡು ಮಾಮಲ್ಲ ಒಂಜಿ ಮೂರ್ತಿ ಆವಡು ಶಿಲ್ಪ ಕಲೆಕ್ಟಿ ನಮ್ಮ ಊರೇ ಕಿತ್ತೊತ್ತಡು ಐಕೆ ಕಾರಣ ಕಾರ್ನಾಡು ನಡೆತಿನಂಚಿನ ಘಟನೆ ವಿಸ್ಮಯ ಅವಳು ನಡೆತಿನಂಚಿನ ಗೋಮಠನ ಮೂರ್ತಿಗೆ ಮಹಾಮಸ್ತಕದ ಅಭಿಷೇಕ ನಡೆತಿದ್ರು ಐನು ಪೂರ ತೂದಾನಗ ಎನ್ನ ಮನಸ್ಸಿಲ್ಲ ಎನ್ನ ಊರು ಅಂಚಿನ ಒಂಜಿ ಆವಡು ಮನಸ್ಸಿನ ಅಯ್ಯಕ್ಕೆ ಬಿಟ್ಟುದುಂಡು ಅವರು ಏರಡ ಎಂಚ ಬಂದ್ರಾಣಿ ಮಂತ್ರಿಗಳ ಚರ್ಚೆ ಮಾಡ್ತೆ ಅಲ್ಪ ಏರು ಕೆತ್ತಿದೇನ ಅಂಚಿನ ಶಿಲ್ಪಿಲನೆ ಎತ್ತೊಂದು ಮಾರ್ಪೆ ಮಾಡಿದ್ರೆ ಮಂತ್ರಿಗಳು ಕಳೆಕೊಡ್ದು ಕೊಡ್ತೆ ಊರಿಗೂ ಬತ್ತದೇರಿಗೆ ಅತ್ತಿನ ವ್ಯಕ್ತಿಗಳ ಎತ್ತೊಂದು ಬರ್ತೇರಿಗೆ ಲಕ್ಕನಪ್ಪ ಮಂತ್ರಿಗಳು ಕಡಪಣೆ ವೀರ ಕಲ್ಪನೆಯ ವೀರ ಕಲ್ಪನೆ ಕಾರಣದ ಮೂರ್ತಿ ಕೆತ್ತಿನ ಈಯನ ಎಂಕೆ ನಂಬೇರ ಅಸಾಧ್ಯ ಆವತ್ತು ತಾನೇನು ವೀರಕಲ್ಪನ ವಿಚಾರಕ್ಕೆ ರಿಯಂತ್ರ ವ್ಯಕ್ತಿದ್ದೇನೆ ನಿನ್ನ ಮೋನನ ತೂನಗ ಆ ರೂಪ ಮಾತೆ ಮನಸ್ಸಿಗೆ ಬರೋದು ಆದ್ರೆ ನಿನ್ನ ಸ್ಥಿತಿನ ತೂನಗ ನಿನ್ನ ಕೈ ಇಜ್ಜಿ ಅರಸನೆ ನಂಬರಿಯ ಇರೇ ನಂಬಿಕೆ ಬರೆಯಲು ಸಾಧ್ಯ ಇರುವುದಕ್ಕೆ ಯಾರಿಗೆ ನಿಂಚ ಮತ ದಾಯ ದಾಯನೆ ಗೊತ್ತುಂಟು ಅರಸನ ಮೂರ್ತಿನ ಕೆತ್ತಿನ ಕೊನ್ನಿಂಜನಿಗೆ ಬಹುಮಾನ ಬಹುಮಾನ ಐದವರ ನಿನ್ನನ್ನು ತೂನಗ ನಿನ್ನನ್ನು ಬೆಲ್ಪವಡು ಆ ಮೂರ್ತಿನಿ ಅಲ್ಪಡುವ ವಿಚಾರ ನನ್ನ ಮನಸ್ಸಿದೆ ಓದು ಬಿಟ್ಟೆ ಯಾನ್ ಎನ್ನಿನೆಂಚಿನವೋ ಆಯನ ಹೆಂಚಿನವೋ ನನ್ನ ತುಂಬುಡು ತೂನಗ ಕಲಿಸರ ಪುಟ್ಟೊಂದು ಈ ಸಾಧ್ಯ ಉಂಟ ಈಗ ಉಡಲದ ಬೇರೆ ಬೇರೆ ವ್ಯಂಜನ ಮಾಡೋದು ಸರಿಯಾದ ಅರ್ಥ ಮತ್ತೊಂದೆ ಈ ವೇಣೂರು ಸೀಮೆಟ್ಲ ಮಂಗಂಜಿ ಗೊಮ್ಮಟನ ಮೂರ್ತಿನ ಕೆತ್ತಾಡುಂಡ ಆಸೆ ಇಲ್ಲ ಕೈ ಕೆತ್ತಿಲ್ಲ ಆಡ ಕೈಗಳಲ್ಲಿ ಈ ಶಿಲ್ಪಿ ಮೂರ್ತಿನ ಎಂಚ ಕೆತ್ತುವೆನಾದ ನಾನು ಯೋಚನೆ ಬಂದದ್ದು ಯೋಚನೆ ಮನಸ್ಪತ್ತಿ ಅರಸುದೆ ಯಾರು ಒರಿ ಎಂಬ ಸಂಘಟನೆ ಅಪ್ಪಿಲ್ಲ ಹಾಗಾಗಿ ಸಾಂಸ್ಕೃತಿಕ ಹೊಣೆಗಾರಿಕೆ ಅಂಚಾದು ಈ ಕೆಲಸನ ಯಾರು ಮನಸ್ಪು ಒಂದು ಕೈ ಕೊಂಡದಾನೆ ಒಂದು ಕೈಗೆ ಈ ಕೈಗೆ ಸುತ್ತು ಗುಡಿನ ಬರ್ತಂತೆ ಈ ಕೈಗೆ ಸುತ್ತಿ ಕಟ್ಟದ ಗುಡಿಯಲ್ಲಿ ಯಾರು ಮೂರ್ತಿನ ಯಾರು ಕೆತ್ತುವೆ ಅರಸುದೆ ಕೆತ್ತರ ಸಾಧ್ಯ ಉಂಟು ನೋಡ್ರೆ ವಿಚಾರ ಹೆಂಗಿತ್ತು ನಿನ್ನ ಮನಸ್ಸಿದ ಆ ಉಡಲಿನ ನಿನ್ನ ಸ್ವಾಭಿಮಾನ ಉರ್ದು ಬಾಪೂಜಿ ವಿಚಾರ ಇತ್ತದೆ ಬರ್ತದೆ ಆಂಡ ಜಾಗ ಅಲ್ಪ ಐದು ಗೋಡ ಮುಂಚಿನ ವ್ಯವಸ್ಥೆ ಮಾಡ್ತದೆ
ಗೊಮ್ಮಟನ ಮೂರ್ತಿನ ಬೇಡೂರ್ದ ತಿಮ್ಮಣ್ಣಾಗಿರಲಾಮಪುರ ಪ್ರಯತ್ನದಲ್ಲಿ ಮೂರ್ತಿ ಕೆತ್ತನ ಮಂತಂದುಲ್ಲಗೆ ಇದ್ದೆ ಇನ್ನಕ್ಕೆ ಅವಕಾಶ ಕೊಯ್ಯನ್ನೇ ಬಲ್ಲ ಈ ತುಳುನಾಡಿಟ್ಟು ಕಾರಣ ಕತ್ತಲು ಬೇತೆ ಹೋಗ ಗೊಮ್ಮಟನ ಮೂರ್ತಿ ಇಪ್ಪರಮಲ್ಲಿ ಐದು ಓಡಾತು ದಂಡನಗೆ ತೊಂದು ಹೋಗೇ ಬೇಡೂರು
Pero
ಕೆತ್ತ ಮಗ ಈಗ ಅಮರಿಗೆ ನೀ ಕೊಟ್ಟಿ ತಂಗಡಿ ಇಲ್ಲ ಮಗ ಆ ತಂಗಡಿನ ಪ್ರಾಯ ಬತ್ಲಿಗ ಮತ್ತೆ ಬರ್ತದೆ ಜವತ್ತರಿ ಕಿತ್ತಲು ಆ ಬಾಗಿ ಬಾರಿ ಇಕ್ಕಿ ಮಗ ಐದು ಕೊಡೋದು ಆ ಬಾರಿ ಮಲ್ಲ ಈ ಜವಾಬ್ದಾರಿ ನಿನ್ನ ಕೈಗಳು ಒಪ್ಪಿಸಾಗುತ್ತೆ ನಿನ್ನ ತಂಗಡಿನ ಪುರುಳುಡಿ ಮದ್ಮೇದು ಕೊಡು ಮಗ ಅಂದ ಬರ್ತೇವೆ ಆಡದಾದ ಮಕ್ಕಳ ಬಂದಗೆ ಒಂಜಿ ಕೈನಿ ಅನ್ಕಳೆ ಒಂದೆ ಬಾಲೆ ಈ ತಿಥಿ ಅನುಕೂಲಗೂ ಬತ್ತೆ ನಾಟ ನಿನ್ನ ಏರು ಮದ್ಮೆ ಹಾಕರಪ್ಪೆ ಕೈ ಬುಲ್ಲಿ ನಂಜಿನ ತಂಗಡಿ ಏರು ಮದ್ಮೆ ಹಾಕರೆ ಮಳೆ ಭಾಗ್ಯ ಬಾಲೆ ಆ ಭಾಗ್ಯ ನಾನು ಕರೆಯುಂಡಪ್ಪೆ ಅನ್ನು ಕರೆಯುಂಡೆ ನನಗೆ ಉತ್ತರ ಬಲ್ಲಿ ಮಗ ಅಣ್ಣ ಬೇಗ ಊರಿಗೆ ಓಡು ನಮ್ಮ ಅಪ್ಪನ ಈ ತಾಂಗಳಪ್ಪೆ ಈ ತಾಂಗಳ ಬಾಲ ಮಗ ಒಂಜಿ ಕೈಟ್ ತಿಪ್ಪಿ ಒಂಜಿ ಕೈಟ್ ಕೋರನ್ನು ಪತಂದು ಅಪ್ಪನ ನಡೆದಬಹುದು ಇಲ್ಲ ಇಲ್ಲ ನಟ್ಟಡ ಅಕ್ಕನ ಪುಜ್ಜಗ ನಾಯಕ ಬಾಣನ ತಿರಸನ ಒಂಜಿ ತಿರಸನ ಗೆತಂದು ಇನ್ನು ಅಪ್ಪನ ತಾಗ್ಲ ಬೇತಾಗ್ಲ ಏತು ಮಾಡಲ್ಲ ಏತೆ ಕಷ್ಟ ಬಂದಿಲ್ಲ ನಿನ್ನ ಮಾತ್ರ ಏನ ಬಿಡ್ತು ಪೋವೆ ಈ ನಟ್ಟಿಗೆ ಬರಡು ನಿನ್ನ ಬಿಡ್ತು ಪೋವೆ ಈ ಪೋವೆಲ್ಲ ಪೋವೆಲ್ಲ ಗುರುಪೀಠದ
ಪಡೆ ನಂಚಿನ ದೇವೇಂದ್ರೆ ನಾನು ಒಂದು ವಿಚಾರ ಬಂದಿದ್ದಾರೆ ಸರಿಯಾದ ನೆನಪು ಬಂದವನು ಅಪ್ಪಗೆ ಸತ್ತವಳು ಈ ಏರು ಯಾರು ಸರಿ ಆಲೋಚನೆ ಮಾಡ್ತಾರೆ
ಉಪಾಟು ಮನೆ ಉಳ್ಳರಿಗೆ ಭಾರಿ ಬಲವಂತವಾಗಿ ವೈಲಾಯರಿ ಆರ್ಗಾನಿಗಳಿಗೆ ಆರ್ನಿಗೆ ಬರ್ನಾದೆ ಆ ಕಲ್ಪಡ ಕಟ್ಟುಪಾಟ ವ್ಯವಸ್ಥೆ ಮಾಡ್ಕೊಡು ಐದು ಮಾಡೋದು ವೈಲಾಯರಿಗೆ ಯೂತರುಗಳು ನಮ್ಮ ಪ್ರಭಾವ ಗೊತ್ತಾಗತ್ತೆ ನಮಸ್ಕಾರ ನಮ್ಮ ಒಟ್ಟಿನ ನಮ್ಮ ಇದು ಭಾರಿ ಒಳ್ಳೆ ವಿಶೇಷ ಉಪಾಟ ವೈಲಾಯನದ ಒಳ್ಳೆ ಓಡೆ ಮುಟ್ಟ ಉದಾಹರಣೆ ಕೆಂದು ಮತ ಅಂತಪ್ಪ ಇದು ಕೂಡ ನಮ್ಮ ಕುಂಕು ಮಾಡಿದ ಉದ್ಯೋಗ ಉಂಟೆ ಅವ್ರು ಇಷ್ಟೇಟ್ ಮಾಡ್ತಾರೆ ಕಾರ್ಖಾನೆ ನಮ್ಮನ್ನೆಲ್ಲ ಜನಗಳ ಕೊಡ್ತೇನೆ ಸಾಧಾರಣ ತಾಪತ್ರೆ ಬರ್ತಿದ್ದ ಅಕ್ಕಿ ಅದೇ ಎತ್ತೋಡು ಒಂದು ಬಟ್ಟೆ ಆನ ಐಕಬೋಡ ಅದು ಇದ್ದ ನಮ್ಮ ಕಾರ್ಖಾನೆ ತುಂಬಕೊಂಡ ಆಪತ್ತು ಬರು ಎಂತ ಗುರುಕುಲನ ಪಟ್ಟಿಯರ ತಿಕ್ಕಿ ಮುಕ್ಕೊಂಡತ್ತೆ ಆಪತ್ತು ಕೂಡ ಈ ವೈಲಾಗಿ ತಿಕ್ಕುನಿಂದ ಸುರು ವಾಪತ್ತಿ ಆಪತ್ತ ಈ ಪತ್ತ ಇದು ಒಟ್ಟು ಒಜ್ಜಿ ಪತ್ತ ತಿಕ್ಕೊಂಡ ಏನು ನಾಟಕತೆ ಇಂಚಿನ ಸರಿಯಾದ ದೂರ ಭಕ್ತರಗಳ ಸಾಮಾನ್ಯಗಳತ್ತು ಕಲ್ಕುಡ ಕಲ್ಲುರ್ಟಿ ಕಲ್ಕುಡ ಕಲ್ಲುರ್ಟಿ ಕಲ್ಕುಡ ಕಲ್ಲುರ್ಟಿ ಕಲ್ಕುಡ ಕಲ್ಲುರ್ಟಿ ಉರೆಕ್ಕೊಂಜಿ ಪುಳ್ಳಿ ಜಾಸ್ತಿ ಆಗುಜಿ ಸಾವಿರ ಭೂತ ಎನ್ನಗ ಇಟ್ಟುಂಡು ಕಲ್ಕುಡ ಕಲ್ಲುರ್ಟಿ ಅದು ಹೊಸತ್ತು ಭೂತವು ಶುರುವಾಗುವ ಕರ್ನಾಟಕದ ಭೂತವು ತೊಂದರೆ ಅಂಚ ಕಲ್ಕುಡ ಕಲ್ಲುರ್ಟಿ ಬರಿಯರ ಕಾರಣದಾದ ಒಳ್ಳೆಗೆ ಭೈರವರಸಲಾಡಿಗೆ ಬಿದಾಡಿಯಲ್ಲ ಅನ್ಯಾಯ ಮತ್ತು ನ್ಯಾಯವಿಲ್ಲ ಆ ಕಾರಣಕ್ಕೆ ಆಯ ಜಾಗಿಗೆ ಯಾರು ನಿಕ್ಕಿಲೆಡೆ ಕೇಳಿದು ಹೋಗುದಿಯ ನಾನು ಈತು ಬೇರೆ ಬಂದಿದ್ದ ನಿಕ್ಕಿಲೆಡೆ ಕೇಳಿದ ನಾನು ಆಡೆ ಹೋಗೋಣ ಈಗ ಹೋಗೋಣ ಅಂತ ಕೇಳಿದು ಹೋಗುಣಿಯಕ್ಕೆ ಯಾನೆ ಎಲ್ಲ ಉದ್ಯೋಗ ಉಂಟುವೆ ಕೆಂಚೆಂಚಿನ ಈ ಓಟಂದ್ರ ದೈವಗಳು ಉಂಟು ಎಡ್ಡೆ ದೈವಗಳತ್ತು ಓಟಂದ್ರ ದೈವಗಳುಂಡ ಅವನ್ನ ಎತ್ತವಳಾಯಿ ಕುಳ್ಳದು ಐಕ್ಯ ಮಾಡಿದ್ರ ವ್ಯವಸ್ಥೆ ಮಾಡ್ಕೊಂಡು ಒರಿ ಸರಿ ಜಾತಿ ಸರಿ ಹೋದ ಕರ್ತವ್ಯ ನಮ್ಮವು ಸರಿ ಸಾಧ್ಯತೆ ಗೋಪ್ಯಗಂಡ ಸಾಧ್ಯತೆ ಕೊಟ್ಟು ನಂತರ ಬೇರೆ ನಮ್ಮವು ಆ ಪೂಜಿನಿಂದ ನಂತ ನೀರಿಗೆ ನುಗ್ದು ಮಾಡಿ ಕುಡುಕು ಅಂಚೆ ನಮ್ಮ ಅಭ್ಯಾಸ ಅಂಚೆ ಸರಿ ಚಂದ್ರ ದೈವಗಳು ಮತ ಇತ್ತಿಂದ ಸರಿ ಮಾಡ್ದು ಕೊಂಡು ಹೋಗಿ 10 ಜನಗಳು ನಂಬರ್ ಅಗ್ಲಿಗೆ ಇಂಬುದಿಕ್ಕರನ್ನ ಆಸೆ ವೈಲಯ ನಿನ್ನ ಮತ್ತಗ ದಿಕ್ಕುಳ ದೈವಲ ಎಂಕಲ ಇರುವರತ್ತು ಅವೇತ ದೈವಲೆಕ್ಕ ಎಂಕಲತ್ತು ಮಿತ್ತೆ ತುಲ್ಲದ ಅದೇ ತಿರ್ತಲೆಕ್ಕಲ ಕಾರ್ಣಿಕ ಐಕ ಬೋಡಾದ ಪಡದುಲೆ ಬೋವಡ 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 ಇತ್ತೆ ಬೋಡ ದಾದ ಮಾಡ್ಪಾರ ಬೋವನ ಪಾತ್ರನ ದಟ್ಟದ ಬೋವನ ತೂಲ ದಯ ಇಡೀ ವಿದ್ಯಾರ್ಥಿ ಬದುಕುಂಡತ್ತೆ ವೀರ ಶುದ್ಧ ನಾನು ವೀರ ಶುದ್ಧ ಇಲ್ಲಬಹುದು ಇದೆ ಅವರ ತುಗ ಇಲ್ಲ ನಂತೆ ಬೋದು ವಿಷಯ ಅಂತೆ ಯಾರು ಇದೆ ಇಲ್ಲ ಗೆದ್ದರೆ ಬುತ್ತೋಡು ತುಂಬಿ ಇಲ್ಲ ಗೊತ್ತದ ಎನ್ನ ಪುಣ್ಯ ಜಾಸ್ತಿ ಶುರು ಮಾಡ್ತಾರೆ ಬಾಬಾ ಆಳ ಬರ್ತದೆ ಬಂದ್ರೆ ಶುರು ಮಾಡ್ತಾರೆ ಒಳ್ಳೆಯ ಒಂದು ದೂರ ಇದ್ದಾಗೆ ಆಲಗಿಂತ ಗೊತ್ತಾಗ್ತದ ಆಲ ಗೊತ್ತವ್ರು ಈ ಬುತ್ತೋಡೆ ಶುರು ಮಾಡ್ಬಿಡತ್ತ ಎತ್ತೋಡಿ ದಾಸವು ಒಳ್ಳೆ ನಮಗೆ ದರ್ಶನ ವಸ್ತು ನಂದ ಇವತ್ತು ಕಾರ್ಮಿಕ ಅಜ್ಜಿ ಅಂಚಿ ಪಂಚಾಯತಿಯರ ಮುಗಿದೋಳು ಮಾರ್ಯಾರೆ ಏನ ಸುಧಾರ
ಇಂಥ ಮಾತ್ರ ಬಂದು ಕಡ್ಡಾಯ ಉದರ ಬಂಡಾಳದ್ದು ಒಯ್ಲೇರನ ಇಲ್ಲಾಟ್ಲ ಇಚ್ಛ ಪೂರ ಹಾಕುವಂತ ಮಾತ್ರ ಬರ ಮಲ್ಲಚ್ಚಿ ಭಾರಿ ಕಾರ್ಮಿಕ ಕೂತೋಳು ಈ ಕಾರ್ಮಿಕದ ಕೂತೋಳೆ ನಂಬುಂಡ ಬೆಕ್ಕಿಗೆ ದಾದ ಆವೋಡು ಕೇಳ ದಾದ ಅವರೊಂದು ನಿಖಿಲ ಕಾರ್ಮಿಕ ತೆರಿಗಂಟದ ಈ ಪೊತ್ತುಡು ಕಾರಣದ ಊರುಡು ಸೇರೋಡು ಆಯನ ಬೇಲೆ ಮಲ್ಪೆರತ್ತು ಎಕ್ಕಲ ಬೇಲೆ ದಾಯಿ ಈಯಾತು ಪೋಗೋಡು ಆಯನ ನಂಬುಲೆಕ ಬಂದ್ಪೋಡು ಕಲೆ ಕಾರ್ಮಿಕ ಬಂದೋಡು ಗುಡಿಗೋಪುರ ಕಟ್ಟವರಿಲ್ಲ ಈ ಪೊತ್ತುಡು ನಂಬುಲೆಕ ಒಂದು ವೇಳೆ ನಂಬಿಯ ದಂಡ ನಂಬುಲೆಕ ಭೈರವರ ಸುಲೇನೇನು ಮಾಡ್ತಿದ್ದಂಡ ಆನೆ ನಂಬವನ ನಿಕ್ಲು ಇದುಪುರ ಮಾಲ್ಸರಲ್ಲಿ ನಂಬಾರ ನಿಕ್ಲೆ ಬಲ್ಲ ನಂಬಾರ ನಂಡ ಏನನ್ನದು ಎನ್ನ ಮುದಲ್ ದಾದ ಮಾಡ್ಪಾರೆ ನಂಬುಲೆಕ ಇಂಬು ಕೊರ್ಪುರ ದೈವಲಿಕ್ಕದ ಇರುವರಾತ ಓ ನಿಕ್ಕಲ ನಂಬುಲೆಕ ಬಂದ ನಾಟ ಸೂರ್ಯ ಚಂದ್ರ ಇಬ್ರಾಡಿ ಗುಡ್ಡ ನಿನ್ನ ಪುದರ ಅದರ ಅಂಜನೆ ನಂಬುಳ್ವೆ ಯಾರು ನಿಕ್ಲು ಬಳ್ಳೆ ಬಳ್ಳೆ ಹೋಗ್ಬೆ ಯಾರು ಆರ್ನ ಆಲತ್ತೆ ನಿಕ್ಲ ಆರ್ನ ನಿಕ್ಲೆಗೋಸ್ಕರ ಯಾಡೆ ಬೋತಲ್ಲಿ ನಂಬುವೆ ನಂಬರು ಸೇವನೆ ನಂಬುಜಾರ ನಂಬುವೆ ಅಂತ ನಿಕ್ಲು ಮನಸ್ಸಲ್ಲ ಇಂತ ದೊಡ್ಡಲ್ಲ ಕಲ್ಕುಳಿ ಕುಲುವೆ ನಡುಟ್ಟು ಈ ಕುಲಲ ಓಡಲು ಒಚ್ಚಾದ ದುಂಬು ಸಾಕಾವ ದೈವಗಳೊಂದು ಹಂಗೆ ಓಡಲು ಎಂಚ ಓಡಲಿಕ್ಕೆ ಇರೆಟ್ಟು ಹೋಯಿನಿ ಎಂಚ ಈ ರಸ್ತೆಯನ್ನು ಮಂಡ್ಯ ಸಾಧ್ಯಕ್ಕೆ ನಾನು ಯಾರು ಹೋಗ್ನ ಊರು ಕಾರಣ ಈಗಲೂ ಸುಮಾರು ತಪ್ಪು ಮಾಡ್ತಾರೆ ಒಂದು ಪೂರ ತಪ್ಪು ಮಾಡ್ತಾರೆ ಕಾರಣ ಏನು ಗೊತ್ತದೆ ಈರೊಂದು ಗೊಬ್ಬರನ್ನು ಗೆತ್ತಾರೆ ಏನು ಕಲ್ಪನೆ ಗೆತ್ತಿನಂತ ಅದೇ ವೀರಗಲ್ಪಡೆ ಉಮ್ಮಡನ್ನು ಗೆತ್ತವೆ ಈರಿನ ಮಗಳಿಗೆ ಆಟ ಮನಸ್ಸಾಂಡು ಈರಿನ ಮಗಳು ಒಂದಾದ ಆಯ ವೈದ್ಯರವತ್ತೆ ಎಂದು ಈರು ಕೇಳಂದೆ ಐದ ಈಗ ಅರಸು ಒಂದು ಪಾತ್ರೆಯಲ್ಲಿ ಆಯ್ತದ ಕೇಳು ನೋಡಂడి ಈರು ಕೇಳಂದೆ ಮಾಡ್ತಾನೆ ತಪ್ಪು ಒಂದು ಈತ ಕೂಡ ತಪ್ಪು ಮಾಡಿದ್ರೆ ಕಾರಣ ಇಂತ ಈರಿನ ವಿಧಿ ಈತ ಆವಡಾತಿ ನಮ್ಮ ತಪ್ಪು ಮಾಡ್ತಾನೆ ನಾವು ಈಗಾಯ್ತು ಆಯ್ತು ಪರಿವರ್ತನೆಯಿಂದ ಆವಡತ್ತೆ ಆವಡ ಈ ಕಲ್ಲುಟ್ಟಿಗಳು ಕೂಡ ನಂಬುಲೆಗೆ ಇಚ್ಚಿನಕ್ಕೆ ನಕ್ಕೆ ಸರಿಯಾವುದಂತ ಇಲ್ಲ ನಂಬೋಡಾತಿ ನಂಬುಲೆಗೆ ಇಚ್ಚಿಕೊಂಡು ಬೇದ ಸಹಕಾರದಂಡ ಯಾರು ಉಬ್ಬರಬೇಕು ಈರ್ನಲ್ಲಿ ಎಕ್ಕೋಟೇ ಅಲ್ಪ ನಂಬುನಲ್ಲ ಅಂಚ ಈಗ ಕಲ್ಪುಡ ಕಲ್ಲುತ್ತಿನ ನಂಬುದು ಐದು ಕೊರ್ಪುನ ಒರ್ಸೋಡೊಂದು ನೇಮದ ಖರ್ಚು ಕೂಡ ಈರು ನಂಬರೇ ದೇವಸ್ಥಾನ ಪಡೆಯುತ್ತಾ ಅವಾಗ ಸ್ವಾಮಿ ದೈವನೇ ಕಲ್ಪುಡ ಕಲ್ಲುತ್ತಿ ಈರು ನಿಂತು ಮಾತಿನ ದಿನಕ ಕಾರ್ಮಿಕ ಎಕ್ಕಲಿಗೆ ಪೂರ ತೆರಿದು ಬರ್ತದೆ ಅವತ್ತು ನನ್ನ ಬೇರೆ ಮಾತಿನ ದಿನ ತಪ್ಪು ಅವು ತಪ್ಪು ತಿಂತಲ್ಲ ಐದು ಈರು ಮಾಪು ನಿಖಿಲ್ ಮಾಡ್ತಿದ್ದೆ ನಿಖಿಲ್ ಬೇರೆ
ಕುಟುಂಬ ಸಂಸಾರನು ನಾನ ದುಂಬುಗು ನಿಖಿಲ ಹೂವನ್ನು ಉಪದ್ರಜ್ಯಾದ ಲೆಕ್ಕ ದುವೆ ಊರುಗಳು ನಂಬವ ಲೆಕ್ಕ ಕಾರ್ಕಳದ ರಸೂಲ್ ಮಾಡ್ಕೋಬೇರು ಈ ನಂಬರಷ್ಟೇ ಮಾತೆಲ್ಲ ಸೇರ್ತೀನಿ ನಮ್ಮದಾಗಿ ನಮ್ಮ ಅಂತೆ ಉಳ್ಪದೆ ಬಾರಿ ಕಟ್ಲೆ ಹಿಂಗೆ ಆಯನ ಆಯನ್ ಮುಚ್ಚುಂಟೆ ಆಯ ಬಂಜದಾಯಿ ಪುಸ್ತಕಗಳೆಲ್ಲ ಕಟ್ಲೆ ಇಡುವಾಗಿದೆ ತಾಳೆಂದು ಬಂದ ಇನ್ನಿದ್ದೆಲ್ಲಮ್ಮ ಎಟ್ಟೆ ದಿನದೂತು ಕೊಂಚ ನೇಮ ನಡ್ಕೊಂಡಿ ಗಟ್ಟಿ ಜನ ಲೆಕ್ಕಕ್ಕೆ ನೇಮ ಬರ್ತಾ ಈ ಕೊರ್ನಂಚಿನ ನೇಮ ಕೊರ್ನಂಚಿನ ಬಟ್ಟಿನ ಶಾಸ್ತ್ರಾರ್ವಗಿದ್ದ ತಪ್ಪಿಪ್ಪು ತಪ್ಪುಡು ಪೂರ ಕುಡುಬತ್ತದ ಕಾಯಿ ಪಿಂಚಿ ದೊಂಬು ಬಿಚ್ಚಿ ಬಿಚ್ಚಿ ಗಾಳಿ ರೆಟ್ಟತ್ತಂದೆ ಮುಗಿದಟ್ಟನ ಲೆಕ್ಕ ಎಡತು ಬಡತು ದುಂಬು ಬಿರೋವ್ರ ಕಾತೊಂದು ಪೆತ್ತಟ್ಟು ಗಂಜಿ ಬೆಳಗ ಬೆಟ್ಟ ತೊಟ್ಟು ಗಿಣ್ಣಿ ಬೆಳಗ ಸುಜಿ ತೊಟ್ಟು ನೂಲು ಬೆಳಗ ನಾಲ್ಕು ದುಂಬುಗಿ ಎಂಕಲಿಗೆ ನೇಮ ಕೊರ್ಪುನಂಚಿನ ಒದಗದ್ದು ಕೊರಡು ಅವತ್ತಂದೆ ಈ ಕಲ್ಲುಟ್ಟಿದ್ರು ಕೂಡ ಉಳಾಯ್ತಪ್ಪೆ ನಿಚ್ಚದ ಮದುವೆಗಳ ಬೆತ್ತಲು ತೊಟ್ಟು ಕುಡಿದು ಬೆಂದ್ರ ಬೀತಿಲ ಮದುವೆಲಟ್ಟು ಕುಡಿದು ಚಂದ್ರ ಬೀತಿಲ ಬಂದಿದ್ದಂತೆ ಮಾಯಗಾಡ್ತಿದ್ದು ಹೊರಡಿ ಅಂಚನೆ ಈಗ ಕಲ್ಕುಡೆ ಕಲ್ಲುಟ್ಟಿದ್ದು ಶಾಸ್ತ್ರ ಹೆಂಗೆ ಅಂದ್ಕೊಂಡ ಒಂದು ಮೂಜೆ ಅಜ್ಞಾನ ಮಾಡ್ತಿದ್ದ ಐತೆ ಈ ನಡುತ್ತ ಕಣ್ಣು ಕರಿಯಾಟನ್ನು ಕಟ್ಟಿದು ಬಾಡು ದಾಯನ್ಕೊಂಡು ನಾವು ಕಲ್ಲುಟ್ಟಿ ಕಲ್ಕುಡೆ ಅಂತ ಲೆಕ್ಕಗೆ ಅಪ್ಪ ಕಲ್ಲುಟ್ಟಿಗೆ ಅಗೇಲ್ಕೊಂಡು ಗೆದ್ದೊಂಜಿ ಕಣ್ಕೊಡಗಳ ಒಟ್ಟಿಗೆ ಅಗೇಲ ಹೊಡೆದ ನಡುತ್ತ ಅಗೇಟ್ ಕಣ್ಣು ಕರಿಯಾಟನ್ನು ಕಟ್ಟಿದು ಬಾಡು ಲೆಕ್ಕ ಮದಿಮಾಲ ಬರದೆ ಕಣ್ಣು ಕರಿಯಾಟನ್ನು ಕಟ್ಟಿದು ಬಾಡ್ದು ಮೂಜಿ ಅಗೇಲಬಾರ್ದು ಕೊರ್ನುಡಿ ಕೊನ್ನಂಚಿನ ಅಗೇಲು ಕೊರ್ನುಡಿ ಗೆದ್ದೊಂದು ಮಾಡ್ತಿನ ಅಡಿಲ್ದಾಡು ಮಾಡ್ತೀನಿ ಪಡ್ಪುಡಂಚಿನ ಪಾತ್ರೆಗಳು ಸಹಸ್ರಾರ ಬಗ್ಗೆ ತಪ್ಪಿಪ್ಪು ತಪ್ಪು ಕೂಡ ಬಿಡುವಂಥದ್ದು ನಾಲ್ಕು ಮೂರು ಐದು ಪತ್ತಿರನ್ನು ಕೊರ್ಪಾವಳಿನ ಭಕ್ತಿದ ಸೇವೆ ಮಾಯ ದೃಷ್ಟಿ ಜನ್ಮ ದೃಷ್ಟಿ ಅನೇಕ ತಪ್ಪಿಪ್ಪು ಬರುದ ಸೇವೆನ ಕೊರಿಯರು ಆವಡು ಈಗಳಿಗೆ ಬರುದ ಸೇವೆನ ತುಳಿಚಿನ ನಿಗ್ಲೆ ರಟ್ಟು ಬರುದ ಮದಿಪ್ಪು ಪೋಲೆಚ್ಚಿನ ಸಾಧುಡಾವಡ ಬರ್ಪಿಚ್ಚಿ ಕಷ್ಟలను ಪೂರ ದೂರ ಬಂತದ ಸುಖತ್ತ ಸಂಪತ್ತಿನ ನಿಗ್ಲೆನ ಮಟ್ಟರಿಗೆ ಪಾಡ್ ನಚ್ಚಿದ ಕೈಗಳಾತು ಮೆರಪ ನಮ್ಮ ಈ ಕಲ್ಕುಡ ಕಲ್ಲು ಪ್ರಸಂಗ ಮಹಿಮೆದ ಕಲ್ಕುಡ ಈ ಕತೆ ಏರು ಕುಯ್ಯರ ಏರು ಕೊಬ್ಬಿಯರ ಏರು 10 ಜನ ಸೇರ್ತು ಗೊಬ್ಬರ ಅಕ್ಕಲಿಗೆ ನಮ್ಮ ನಮ್ಮನಂಚಿನ ಈ ಕೆಚ್ಚೆಗಿರ್ತಪ್ಪೆ ಅವತ್ತಂದ್ರೆ ಆದಿ ಧೂಮಾವತಿ ಉಪ್ಪೆ ಬಂಜೂರಿ ಕೋಟಿ ಚೆನ್ನೈರು ಏಯಿ ವೈದ್ಯಕಿ ಆರೋಗ್ಯ ಕೊರಡು ಭಾಗ್ಯ ಕೊರಡು ಅದು ಮಾಲ್ಪಂಚಿನ ಬೇರೆ ಹೋಗುವಲ್ಲಿ ದುಷ್ಟಶಕ್ತಿ ದೃಷ್ಟಿಯಿಂದ ಇದು ಪೂರ ಮಾಡ್ತು ಕೊಟ್ಟು ನಾನು ಅಂದೇರ್ತು ಬರ್ಪೇ ಸಂಸ್ಕೃತ ಕೌಚಿನ ಕೊಪ್ಪ ಮಾಡ್ತೀನ ಮಾರಿವಲ್ಲ ಕೊಳಬಂತಿನ ಜೇನನು ಆ ಅಪ್ಪೆ ಅಂಗಲಿಗೆ ಹತ್ತು ಮಾಲ್ಪಂಚಿನ ಬೇರೆ ಹೋಗುವಲ್ಲ ಕೊರತೆ ಮಾಡ್ತು ಕೊಟ್ಟು ಅಪ್ಪೆ ಕಾತಂತ Thank you.
पब्लिक कुटा नहीं ना लास्ट तक सतीश में मानना पड़ेगा सतीश में कभी कभी ये भी करने का शॉर्ट वीडियो करना निकलने का भी निकलने का भी कहानी सिद्धेश में बराबर आ रहा है ना? कितना पूरा सो कितना देर हो गया? 11 शाम को कल शाम को तो 2 बजे भी है कल अच्छा हुआ बाद में उनका लास्ट में अच्छा हुआ बाद में शाम को भी अच्छा है प्रमोट उसका काम अच्छा करता है प्रमोटर उसका अच्छा करते हैं
करुणा दोस्त है लेकिन आदमी अच्छा है सुदेश मधु भी बोलते हैं एक बार बिल्ला बॉल में दोनों को भी रखे तुम भी वो भी पूरा स्वामी महागणपति दुर्गावरणेश्वरी अप्यादेवी राम लक्ष्मण सुदर्शन ಗುರುನಾಶ್ವರದಕ್ಕಾದ ಇನಿತಾದಿನಟ್ಟು ಬೋರುಡಿದು ಈ ಮುಂಬೈದ ಮಹಾನಗರವು ಗೆಜ್ಜೆಗೆರಿತ ಆಮೇಲೆ ಮೈಗೆ ನಿಬಡಾದ ರವೀಂದ್ರ ಕರ್ಕೇರ ಇಂಚನೆ ಜಿಕೆ ಇಂಚನಕೆರೆ ಬನ್ಪುಣ ಸದ್ಭಕ್ತಿಯರು ಇನಿತಾದಿನಟ್ಟು ಅಪ್ಪೆನ ಗೆಜ್ಜೆ ಸೇವೆ ಬಂದು ಮಲ್ಪಾಯ ಆ ಮಲ್ಪಾಯಿನ ಸೇವೆನ ಸಂತೋಷಗಳು ಸರ್ವಶಕ್ತಿಲ್ಲ ಸ್ವೀಕಾರ ಬಂದು ಮಲ್ಕೊಂಡು ಮಹಾಗಣಪತಿನ ಈ ತಲಪ್ರಸಾದ ಅಗಲನ ಕೈಕ್ಕೆ ಬಂಪುನ ಕೊರ್ಪಿತ್ತಿನ ಸಮಯ ಆ ತಲಪ್ರಸಾದಳು ಸರ್ವಶಕ್ತಿಯನ್ನ ಆಶೀರ್ವಾದ ಬಂದ್ಪುಣ ಇದ್ದಿದೆ ಅಕ್ಲೆಗೆ ಆರೋಗ್ಯ ನೆಮ್ಮದಿ ಸುಖದಾದಿನ ಒದಗಾದ ಕುರಿತು ಉಡಲ್ ಬರ್ಪುನ ವಾಂತರತಲ ಬಾಧದೋಷೆತ್ತಂಡಲ ಅಪ್ಪನ ಗಿಂಡೆದ ತೀರ್ಥೆಡ್ ನರನಾಡು ಬರ್ಪುನ ಕಷ್ಟೆತ್ತಂಡಲ
ಅಪ್ಪೆ ಅವೇನು ಗುರುಮಲ್ಪ ಅದು ಕೊಡ್ತು ಅಕಲು ಮಲ್ಪಿಚ್ಚಿತ್ತಿನ ವ್ಯವಹಾರ ಉದ್ಯೋಗ ತಿಪ್ಪತ್ತು ಉತ್ಪತ್ತಿತ ತಾದಿನ ಒದಗಾದು ಕೊಡ್ತು ಅಕಲನ ಜೋಕ್ಲಿಗಳ ವಿದ್ಯೆ ಬುದ್ಧಿ ಏತನ ಆರೋಗ್ಯನ ಒದಗಾದು ಅಪ್ಪೆ ಸರಸ್ವತಿಯಾದ ಜೋಕ್ಲಿಗೆ ವಿದ್ಯಾವಂತ ಗಮನಿಸಾದ ಕೊಡ್ತು ಈ ಮನ್ನಡು ಅಪ್ಪೆನ ಇನಿತಾದಿನೊಟ್ಟು ಗೆಜ್ಜೆ ಸೇವೆ ಆಯ್ನೊಂದಿಗೆ ಅಕಲು ಅಪ್ಪೆನ ಕಾರ ಮುದಲಿಗೆ ಬತ್ತದು ಭಕ್ತಿಡಿ ಕೈ ಜೋರ್ದು ಪ್ರಾರ್ಥನೆ ಬಂತು ನಮ್ಮ ಅವಿಕಿನೊಂದಿಗೆ ಅಕಲ ಮನಸ್ಸದ ಬೇನೆನಪ್ಪೆ ಕಿವಿಯಾರಿಕೆಯನ್ನು ಮನಸಾರ ಮಂಪಾದು ಕೊರಿಯರಿಗೆ ಮನ್ಪವನ್ನು ಪುಣ್ಯಕೀರ್ತಿನ ಒದಗಾದು ಸ್ವಾಮಿ ಮಹಾಗಣಪತಿ ದುರ್ಗಾ ಪರಮೇಶ್ವರಿ ಅಪ್ಪೆ ದೇವಿ ವೈದ್ಯದಿ ಸರ್ವ ಕಷ್ಟಗಳ ನಿವಾರಣ ಮಲ್ಪಾದು ವಾಂತರತಲ ಕಷ್ಟತ್ತನ್ನಲ ಕರ್ಪೂರಾಸಿ ತೂಕುರ್ದಿ ಎಂಚ ಮಾಯಾದು ಕೊಬ್ಬರ ಅಂಜನಗಲ ಕಷ್ಟವನ್ನು ಪರಿಹಾರ ಮಲ್ಪಾದು ಕೊಡ್ತು ಆ ಹೆಣ್ಣೆಡು ನಂದಾದಿ ಪೆಂಚ ಬೆಳಗುಣ ಅಂಜನಗಲ ಬಾಳುವೆ ಎಡ್ಡ ರೀತಿಯ ಬೆಳಗಣಿಗೆ ಅಕಲ ಸಂಸ್ಕಾರ ಬೆಳಗಣಿಗೆ ಬಂತವನು ಪುಣ್ಯಕೀರ್ತಿ ಒದಗಾದು ಅಕಲಿಗೆ ನನಾತ್ ಈ ಮನ್ನಡು ಸೇವೆ ಮತ್ತು ಭಾಗ್ಯ ಆರೋಗ್ಯ ಸುಖದ ಸಂಪತ್ತದ ತಾತಿನ ಒದಗಾದು ಅಕಲು ನಮ್ಮೊಂಬತ್ತು ಚಿತ್ತನ ಕುಟುಂಬದ ದೇವದೇವರು ನಾಗದೇವರು ಇಷ್ಟದೇವರು ಗ್ರಾಮದೇವರನ್ನ ಆಶೀರ್ವಾದಲ ಈ ಪ್ರಸಾದದ ಬಾಲ್ಗೆ ತಿಂಗಿ ಬಂಪಾದ ಪರ್ಯ ಪ್ರಸಾದವನ್ನು ಗುರು ಕೊಡ್ತು ದೇವರ ಬಂಪಾದ